ಎಟ್ಟೆ ರೀತಿ ಮಾಡ ನಿರ್ಮಾಣ ಪ್ರತಿ ನಮ್ಮ ಕಣ್ಣೆಲ್ಲ ಪೂಜೆ ಪುರಸ್ಕಾರ ಅವಳು ನಿಮಿತ್ತ ವೇದ ಅವಾಗ ಆರಾಧನೆ ಕ್ರಮಣ ಸಂಗತಿ ವೇದ ಅವಿರವರ ವಿರ ಮಾಡುತ್ತಲ್ಲ ಅರಸತ್ವ ಇದನ್ನ ಆ ಪುಸ್ತಕದಲ್ಲಿ ಯಾವುದಕ್ಕೂ ಒಂದು ಮಿತ್ರ ಮಾತ ಸಂಸಾರ ಜೀರ್ಣೋದ್ಧಾರ ಮುತ್ತೂರು ಬಳ್ಳಿ ಒಕ್ಕ ಐಕ್ಯ ಸಂಬಂಧಪಟ್ಟು ಅರಸೂರಿನ ಕಾಲ ಮಾತ ಆ ಕಾಲಗಳು ದೇವರನ್ನ ನೈವೇದ್ಯ ಅರಸತ್ವ ನ್ಯಾಯ ತೀರ್ಮಾನವಂತಿ ಮಣ್ಣು ఒక కోర్టు అక్కడ కోర్టు బిడ్డు వల్ల ఉల్లజ్జ ఒక 10 గ్రాములు 10 ವರ್ಷ ಮಂಡ ಅವು ಎಲ್ಲರಿಗೂ ಕೂಡ ಇಂದು ಪಂಚಾಯತಿಗೆ ಒಂದು ನಿರ್ಣಯ ಕೊಡ್ತೀವಿ ಅವು ಏನು ನಿರ್ಣಯ ಕೊಡ್ತೀವಿ ಮಂಡ ಗುರ್ತದಾಕು ಇದು ಕೂಡ ಸಂಬಂಧಪಟ್ಟ ಹಾಗೂ ನಿರ್ಮಾಣ ಬರ್ತಾನೆ ಹಾಗೂ ಇಲ್ಲದ ಕಾರ್ಯಕ್ರಮ ಮಾತಿತ್ತು ಪಡಿತೀರಿಡ ಹಾಗೆ ಕೊಡುವುದು ಅರಸಲ್ಲಿ ಮುಗಿಯೋದು ಸ್ವಲ್ಪ ಧರ್ಮದಿಗಳು ಮುಗಿಯೋದು ನ್ಯಾಯ ತೀರ್ಮಾನವನ್ನು ಕಾಲ ಇತ್ತೆ ಪ್ರಜಾಪ್ರಭುತ್ವ ಮತ್ತೆ ನ್ಯಾಯ ವೇತನೆ ರಂಜಿತ್ ಕರ್ನಾಟಕ ಸಾನ್ನಿಧ್ಯ ನಂತರತೆ ಅವ ಜಾಗ ಆಯಾ ಗೌರವಡೆ ಆ ಸಾನ್ನಿಧ್ಯ ಉಂಟು ನಮ್ಮ ಎಷ್ಟು ಆರಾಧನೆ ಮುಂದೊಂದು ಎಷ್ಟು ಗೌರವ ಅವು ನಮಗೂ ತೆಪ್ಪಣೆ ಒಳಗೆ ಸಾನ್ನಿಧ್ಯವು ಆ ಕಾಲದೊಂದಿಗೆ ತುಂಬಲ್ಲ ಇತ್ತೆ ಐಕೆ ಕೂಡ ಹಿಂಗೆ ಬರ್ತದೆ ಅನ್ನ ಪ್ರತಿ ಕಾಲಗಳು ಅಜೀರ್ಣತ್ವ ಬರ್ತದೆ ದಯಗೆಂಡ ಜೀರ್ಣೋದ್ಧಾರ ಅವರು ನಾನು ಅಜೀರ್ಣತ್ವ ಬರು ಮತ್ತು ಜೀರ್ಣೋದ್ಧಾರ ಒಳ್ಳೆಯ ರೀತಿಯ ಮತ್ಯಲೋಕರು ಶಾಶ್ವತ ಬಂಧುಗಳಿಗೆ ನಂಕಲ ಶಾಶ್ವತ ಅಂಜನೆ ದೇವರಿಗೆ ಮಾತ್ರ ಶಾಶ್ವತ ಅಥವಾ ಭೂಮಿಲಿಕ್ಕೆ ಅಥವಾ ಆಕಾಶ ಅಂಜನೆ ಸೂರ್ಯ ಚಂದ್ರ ಆಡಳಿತ ಸಂಗೀತ ಸಾನ್ನಿಧ್ಯ ಅವರು ಸ್ಥಿರವಾದ ಸೂರ್ಯರೇ ಮಾತ್ರ ನಂತರ ಆರೂಢ ಮಾತೇನು ನಮ್ಮ ಇಚ್ಛ ವಾತಾವರಣ ಅದೇ ರೀತಿ ದೇವರಿಗೆ ದೇವಸ್ಥಾನ ದೈವಗಳಿಗೆ ಮಾಡ ಬಂದಿದ ಅಂದರೆ ದೇವಸ್ಥಾನ ಬಂದು ಯಾಕೆ ಮಾತಾಯಿತುಕೊಳ್ಳ ಅದು ಬಾಕಿದವರು ಜಾಗರೆ ಮಾತ್ರ ನಮ್ಮ ಜೀವನ ಮತ್ತು ಪದ್ಧತಿ ಅಂಜಿತು ತಮ್ಮಡು ದೈವಗಳಿಗೆ ಮಾಡಲು ಮಾತ ಕಟ್ಟಿದ್ದಾರೆ ಒಂದು ಕಾಲು ಕೈ ಮಾಡಾಗಿತ್ತು ಆಡಳಿತ ಮತ್ತೊಂದು ದೇವತಾ ಕರ್ಮ ಮತ ಮತ್ತೊಂದು ಇಷ್ಟೇ ಹೊರಿಯಂತ್ರದಲ್ಲಿ ಜಾಲ ದೇವಸ್ಥಾನ ಕಟ್ಟೇರ ಸಾಧ್ಯ ಯಾಕೆಂದ್ರೆ ಕೈ ಜೋಡಿಸಾಣ ಮಾತ್ರ ಓವೇಜಿ ಸತ್ಕರ್ಮ ಅಂದ್ಕೊಳ್ಳಿ ನಮ್ಮ ಸಂಪತ್ತಿಲ್ಲ ನಮ್ಮ ಒಲಿ ಮಾಡಲ್ಲ ಕೆಲಸದ ನನಗೆ ಮತ್ತೆ ಉಂಟು ಕೋಟಿ ಯಾಕೆಂದ್ರೆ ಒರಿಯದ್ದು ರಾಲ ಮಂತರ ಸಾಧ್ಯ ಬಿರಿಯಲ್ಲ ಭಕ್ತ ಕೈ ಕೆಲಸ ಒಟ್ಟು ಗಂಡ ಮಾತ್ರ ನನ್ನ ಕೈ ಮುಗಿಯಲ್ಲ ಆಗ್ತಿತ್ತು ಆ ಕೆಲಸ ಹೋಗ್ಲಾಗ್ತದೆ అయితే ಎಲ್ಲಿಯ ಮಲ್ಲ ಎಷ್ಟು ಉಂಟು ತಾರತಮ್ಯ ಹಿರಿಯಲ್ಲ ಮಾತ್ರ ಒಗ್ಗಟ್ಟಾದರೆ ಅಭಿಮಾನ
ಟಿಕೆಟ್ ಅದು ಉಳ್ಕೊಂಡೇನೆ ಯಾಕೆ ನಾವು ಓಡು ಬರ್ತೇನೆ ಈ ಊರಿಗೆ ಬರ್ತದೆ ಸಂಬಂಧ ಇದು ಬರ್ತಿಲ್ಲ ಬಂದ ಬಂದ ಕೇಳೋದು ಆಗ್ತದೆ ನನ್ನ ಕಾಲಲ್ಲ ಯೋಗಲ್ಲ ದೇವರ ಮುಂದೆ ಬರ್ತೇವೆ ನಿಮ್ಮ ಮಾತೆಲ್ಲ ಕೈಗೆ ಕೂಡ ಇಟ್ಟು ಸ್ವಾಮಿಗಳ ಮಾರ್ಗದರ್ಶನ ಉದ್ಧಾರ ದೇವದೇವನ ಕಾರ್ಯ ಒಂದು ಕಾರಣ ಆತರ ಪಕ್ಷದ ಬಡವ ಗಾಜಿನ ಏನ ಮೂಢತೆಯನ್ನು ಕೂಡ ನಮ್ಮ ಕ್ಷೇತ್ರ ಪ್ರಭಾವ ಮಾದೆಲ್ಲ ಕೈಗೊಳಿಸುವ ಫಲನೇ ಇನಿ ನಮ್ಮ ಎದುರು ಒಳ್ಳೆಯವಾಗಿ ಮಾಡ ನಿರ್ಮಾಣ ಯೋಗಲ ಭಾಗ್ಯ ಅನುಗ್ರಹ ಕೊಡ್ತೇವೆ ನನ್ನ ಇದು ಕೂಡ ಆರಾಧನೆ ಕೋಡೆನೆ ತೊಂದರೆ ಅವೇ ರೀತಿ ದೇವಿ ಒಳ್ಳೆಯ ಸಾನ್ನಿಧ್ಯ ಮಾತ ನಮ್ಮ ಬರುವುದು ತನಾವಡಾಗ ನಿತ್ಯ ನಿಮಿತ್ತಿಗೆ ಆರಾಧನೆ ಅವಾಗ ಅಸ್ತಿತ್ವ ಬಂದ ಹಾಕಿ ಕೂಡ ನಮಗೆ ಕಮ್ಮಿ ಆಗಬೇಕು ಇದು ಮಾತ್ರ ನಮ್ಮ ಕೊಡೋದು ಆಟ ಮಾತಾಡಿದ್ರೆ ಸಾಧ್ಯ ಅವಾಗ ನನಗೆ ವಿಧಿಲ ಬಂದು ಇದರ ನಂಬಿಕೆಯನ್ನು ತೀರುವುದು ಮಾತೇ ನಾವು ಮನ್ಕರೆ ಹೋಗಲಾಗ್ತದೆ ಹೆಚ್ಚಿಗೆ ನಂಗೆ ಮನ್ಕರೆ ಸಾಧ್ಯ ಇದೆ ಯಾಕೆಂದ್ರೆ ಇನಿ ಮನ್ಕೋಡಿ ಮನ್ಪಣ ಮಲ್ಲ ವಿಷಯದಲ್ಲಿ ಮಲ್ಲ ಬ್ರಹ್ಮಗಳ ಕಂಡು ಬಂದು ಮಲ್ಲ ಭೌತಿಕ ನೋಡಿ ಪಣ್ಣವು ಶಾಶ್ವತವಾದ ನಡಪಿನ ಕಷ್ಟ ಸಾಧ್ಯತೆ ಯಾಕೆಂದ್ರೆ ದೇವಾಲಯ ಪಣ್ಣ ಅಂಚಿನ ದೇವಸ್ಥಾನ ಅಂತಿಲ್ಲ ನಮ್ಮ ಸ್ವಾಗಲೇ ಹೊಂದಿದ್ದೇನೆ ದೇವಸ್ಥಾನ ಜೀರ್ಣೋದ್ಧಾರ ಮಂತ್ರದ ಬಗ್ಗೆ ಎಷ್ಟು ಕಷ್ಟ ಉಂಟು ಎಷ್ಟು ಸುಖ ಆಗ್ತಾ ಹೋಗ್ತಾರೆ ಕ್ರಮಗಳಶವಂತದ್ದು ಮನದಲ್ಲಿ ಮನೆ ಒಟ್ಟೆ ಜನ ಜಾತಿ ವಿಧಿ ವಿಧಾನ ಬಂತು ವಾಡಂದಾಂಡ ಅವು ನಡಪೇರೆ ಅಂತ ಕಷ್ಟ ಯಾಕೆಂದ್ರೆ ನಾನು 16 ವರ್ಷ ಅವು ನಿರಂತರವಾದ ನಡಪು ಬಕ್ಕ ನಮ್ಮ ಪಿರಬೇಕರ ಇಷ್ಟಪಟ್ಟು ಅಂತೇವೆ ಯಾಕೆಂದ್ರೆ ದೇವಸ್ಥಾನ ಸರಿ ಸಮಾನವಾದ ಯಾಕೆಂದ್ರೆ ಸಾನ್ನಿಧ್ಯವೃದ್ಧಿಗೋಸ್ಕರವಾದ 16 ವರ್ಷ ಬರ ಅಷ್ಟಬಂಧ ಬ್ರಹ್ಮಗಳ ರಾಜ್ಯದ ಸಾನ್ನಿಧ್ಯ ಬ್ರಹ್ಮಗಳ ನಿರ್ಣಯ ಕೊಡ್ಲಿ ಯಾಕೆಂಡ ಏರ್ಲ ಇಂಚಲ ಮನ್ಪುಣೆ ದೈವ ಅರಸುಲಂತವನಾಗ ಆಗ್ತಾನೆ ಒಂದು ವಿಧಿ ವಿಧಾನ ಒಬ್ಬೊಂದು ಕ್ಷೇತ್ರಕ್ಕೆ ಮಾದರಿ ಯಾವ ಯಾಕೆಂಡ ಅರಸುತ್ವಗೂ ಮಾತೆಲ್ಲ ಬಗ್ಗೆ ಮಾತಿ ಮಾಡೋದು ಈಗ ಮಾತ್ರ ಪದ್ಧತಿ ಯಾಕೆಂಡ ಈ ಮೂಡು ಹೆಚ್ಚೆ ಪದ್ಧತಿನೇ ಗೊತ್ತು ಕೆಲವರಿಗೆ ಕುಟುಂಬ ಯಾಕೆಂಡ ಬಟನಾಟು ಕೂಡ ಅವರಿಗೆ ಅರಸುಲು ಕೂಡ ಕ್ಲೇಮ್ ಮಾಡ್ತಾರೆ ವೇದ ಎಲ್ಲ ಕೂಡ ಬ್ರಹ್ಮಕ್ಕೆ ಅರಸುಲು ಮಾಡಿಸ್ತಾರೆ ಕೆಲವು ಖರ್ಚು ಮೈದಾನ ಎಲ್ಲ ಕಲೆಕ್ಷನ್ ಎಲ್ಲ ರೆಡಿ ಜನ ಮೀಪಾಗುತ್ತೆ ಅವರೆಲ್ಲ ಮೀಪಾಂಡ ಮತ್ತೆ ತೊಂದರೆ ಇವಾಗ ತೀರ್ವಾರ ಮತ್ತೆ ಅರಸು ತೀರ್ವಾರ ಕೊಂಚ ಮಹತ್ವ ಅವ್ರ ಮಹತ್ವ ಒಬ್ಬೊಂದು ಕ್ಷೇತ್ರಕ್ಕೆ ಎಂಟು ಮಾದರಿ ಆಗಲ್ಲ ಯಾಕಂದ್ರೆ ಒಬ್ಬೊಂದು ಇದಕ್ಕೆ ಹತ್ರ ಬೋಣದಲ್ಲಿ ಅರಸು ನಡೆಯಲ್ಲ ಅರಸು ಮಾಡು ಅವಾಗ ಆ ಕ್ಷೇತ್ರದ ವಿರುದ್ಧವಾದ ಅವಾಗ ಉದರ ಬೇತೆ ಬೇತೆ ಫುಲ್ ಹಾಕಬೇಕು ಮತ್ತೆ ಇದಲ್ಲ ಶಕ್ತಿಗಳು ಮೆಗ್ಗೆ ಬಲ ನಮ್ಮಡೆಲ್ಲ ಆಯಾ ದೇಶಾನುಸಾರವಾದ ಇದಕ್ಕೆ ಕೂಡ ಪ್ರಮುಖರು ಉದ್ಯಾನ ರಡ್ಡು ಗಿರುವಳು ಬೇತೆ ಬೇತೆ ರಡ್ಡು ಗಿರುವ ಬೇತೆ ಬೇತೆ ಇಂಚೆ ಕಲ್ಲಡಿಗೆ ಬಾರಿ ನಂಡ ರಡ್ಡದ ಒಂಜಿ ಮೆಗ್ಗಿಯಲ್ಲ ಬಲ ಒಂಜೆಗಿರುವ ರದ್ದನೆ ಮನ ಅಂಚಿನ ಮೂಲ ಅಂಚೆ ನಂಗೆ ರಾಯಗಣ್ಣ ಮನ್ಪೂರ್ಣ ಮಲ್ಲ ಬರ್ತದೆ ಸಂರಕ್ಷಣೆ ಕೂಡ ನಮ್ಮಲ್ಲ ಕೆಲಸ ಇದರ ಇರುವಾರ ಮಾತ್ರ ನೀವು ಅಂತನಲ್ಲ ಶಕ್ತಿ ರಡ್ಡು ಬೇಕೆ ಬಲ ಹೆಚ್ಚಿಗೆ ಮಾಡ್ಬೋದು ಸಂಕ್ರಾಂತಿ ಇಂಚೆಲ್ಲ ನಂಗೆ ಕಾವಡಿಸ್ತೇನೆ ಕೊಳ್ಳುದು ಇಂಚನ್ನು ಕೇಳುದು ಇಕ್ಲೆಗಳ ಬಾರ ಆರವಲ್ಲಿ ಸತ್ತುಗಳಿಗೆಲ್ಲ ಕಮ್ಮಿ ಆರವಲ್ಲಿ ಮೂವರು ಸ್ವಲ್ಪ ಪೂಜೆ ಸರ್ ಭಕ್ತಿ ಮುಖ್ಯ ಆಡಂಬರ ಜೀವನ ಮುಖ್ಯ ಭಕ್ತಿ ಸ್ವಲ್ಪ ಸತ್ತು ಸಂತೋಷ ಆದ್ದರಿಂದ ಇಲ್ಲಿದೆ ಗೌಜಿ ಮಂತ್ರಿ ತಗೊಂಡಿದೆ ನಮ್ಮಡೊಬ್ಬನ ಉಡಲದ ಭಕ್ತಿ ಕೂಡ ಆ ಭಕ್ತಿ ಬಂದು ಅಡ್ಡ ಹೋಗ್ತಾನೆ ಇತ್ತ ಫಲ ಖಂಡಿತವಾದ್ರು ಯಾವ ರೀತಿ ಕೂಡ ಈ ಮಾತನ್ನು ಇದು ಕೂಡ ವ್ಯವಸ್ಥಿತವಾದ ವ್ಯವಸ್ಥೆ ಶಾಶ್ವತವಾದ ನಡಪುವಂಥವು ಪಟ್ಟಣ ಏರು ಮಂತ್ರಿ ಈ ಸಮಯ ಯಾಕೆಂದ್ರೆ ಮನ್ಪುಣ ಪನೋಡ ಯಾಕೆಂದ್ರೆ ಭಕ್ತಕ್ಕೆ ಬೇಜಾರಬಹುದು ಎರಗಾ ಮಾಡುವಂಥದ್ದು ಗೊತ್ತು ಆಯ್ತು ಅಂತೆ ಮಾತ್ರ ಮೂವರು ನಾಲ್ಕು ಸುತ್ತ ಅನುಭವಿಸಿದೆ ಇದರ ಮಾತ್ರ ನಮ್ಮ ನೋಡ ಉದಾಹರಣೆ ಒಂದು ಅವು ಮನ್ಪಡ ನಾವು ಪನೋಡ ಐದು ಮಾತ್ರ ಕೂಡ ವ್ಯವಸ್ಥೆ ಮಾಡ್ತದೆ ಯಾಕೆಂದ್ರೆ ಅವಕ್ಕೆ ಎಲ್ಲ ಗಿಡ ಮಾಡಿ ಬರ್ತದೆ ಬಕೋರಿಯನ್ನು ಮಾಡುವಂಥ ಸಂಕ್ರಾಂತಿ ಕೆಲಸ ಮಾಡ್ತಾರೆ ಒಂದು ಯಾನು ಪುಣ ಬಡಗೆ ಪಟ್ಟಣದ ಜನವು ಕೆಲಸ ಇದಕ್ಕೆ ಒಂದು ಶಾಶ್ವತ ಜವಾಬ್ದಾರಿ ಪ್ರತಿಷ್ಠಾನ ಅಂತಿರತ್ತ ಎಡ್ಡೆ ಹಾಲ ರಡ್ಡಲ ಉಂಡತ್ತೆ ಹೋಟೆಲ್ ಹೋಗುದು ಪ್ರತಿಷ್ಠಾವಂತನ ತಂದೆ ಪ್ರತಿಷ್ಠಾವಂತ ಯಾವ ಪಾಪ
ಇರುವರೆ श्रीधराय नमः श्रीकेशाय नमः भक्तनाभाय नमः दामोदराय नमः ओम श्री गुरवे नमः गुरु ब्रह्मा गुरु विष्णु गुरु देवो महेश्वरः गुरु साक्षात् परब्रह्म कलशाचरञ्जकरिष्ये वरसस्तुभ्ये विष्णुकण्ठे रुद्रसमाशिवः मूले तत्र श्लो ब्रह्मा मध्येमानास्ता उक्षौत्सागरासुरवेशुद्धीभासुन्द्राः ऋग्वेदोर्वेदस्सां वेदोत्रमणः अङ्गेष्टकर्षकायत्रे सावित्रिकान्ते वृष्टेकर आजान्तु ममान्दपदं दुरिदक्षणकाः सर्वे समुद्रातीर्थाजराः गङ्गे जमुने देवा गोदावरी सरस्वती नर्मदे सिन्धुगा विजयेष्टन्दनं कुरु कलशदेवताभ्यो नमः ध्यानावाहना षोडशोपचारपूजा समर्पयामि सिद्धमकरण्णां शुभ्रवर्णां त्रिनेत्रां सुदृष्टां विरूपां सिन्धुकोटिरचूडां रसगुणं जाह्नवीं नमामि कलशदेवताभ्यो नमः ध्यानावाहना षोडशोपचारपूजा समर्पयामि शुक्लां वरदं विष्णुं शशिवर्णं चतुर्भुजं प्रसन्नवदनं ध्याये सर्वज्ञोपशान्ते स्वस्तिश्चेतष्टाद्यपगोतो महापुरुषस्य वासुदेवस्य विष्णोराख्या प्रवर्तमानस्य आद्यब्रह्मणो द्वितीयपराध्ये श्वेतपराकृते दैवस्परमन्त्रैकलुद्यामृतोपादेर्मोद्वेदे भारतवर्षे वरदखण्डे मेरुदक्षिणवार्षे गौराष्ट्रदेशे गोकर्णमण्डले परशुरामक्षेत्रे जालिवार्षिकाब्दे अस्मिन्वर्तमानदिवार्षे श्वासरामसंवत्सरस्य उत्तरायणे संस्कृते चैत्रमासे शुक्लपक्षस्य क्षेत्रस्य जयराम रईनामनीयस्य प्रभाविशां नक्षत्रे कुम्भराशिजातस्य गीतानां याः सर्वाष्टिशां दत्तं दत्तम् अस्माकं सह कुटुम्बानां समस्तभक्तजनानां सह कुटुम्बानां क्षेमस्थैश्वर्ये वेदजयाभय आयुरारोग्यानन्दैश्वर्यावत्यर्थं धर्मार्थकामं प्रतिष्ठितोविद्याति षोडशकलप्रावर सिंहासनकुल्लूं सत्यगुरु कुटुंब संसारकल ग्रामराष्ट्रंग उद्यानवनभागुడు अवेरिख्यात अष्टकुल नागराजदेवी विशेषवाद बिंदुడు आवाहनैकैలు ధ్యానావాల షోడశోపచార పూజారాధనల బ్రహ్మకలశాభిషేకారాధనల సంబరారాధనల వంటివల్ల మల్పిరంచన సేవారాధన తత్తదేవతల సంతోషణ స్వీకారవంతుడు సత్కర్మాచరణ సంపూర్ణ పుణ్యప్రసాదం ప్రసాద రూపడ అనుగ్రహిపాదగురుడు ಅಂತ ಪ್ರಾರ್ಥನೆ ಅಕೌಂಟ್ ಸೌಖ್ಯ समस्त मंगल योगदात भोनः प्रार्थनां समर्पयामि अल्पं जपे मुकुंदी
समस्तैश्वर्य वेदयामय आयुरारोग्यामैश्वर्यावत्यर्थं धर्मार्थकाममोक्षान्ति प्रतिष्ठितोन्नस्ति अवेदित्यादि षोडशकलर्तावರ ಸಿಂಹಾಸನಗೊಳ್ಳುವ ಸತ್ಯಗಳು ಪ್ರತಿಯೊಬ್ಬರು ಕುಟುಂಬದ ಸಂಸಾರಗಳ ಗ್ರಾಮ ರಾಷ್ಟ್ರಗಳ ವಿಚಾರಗಳ ಅವೇದಿತ್ಯಾದ ಅಷ್ಟಗಳು ನಾಗರಾದೇವಿಯರು ವಿಶೇಷವಾದ ಬಿಂದುಗಳು ಆವಾಹನಗಳು ಧ್ಯಾನಾವಾರ ಷೋಡಶೋಪಚಾರ ಪೂಜಾರಾಧನ ಬ್ರಹ್ಮಕಲಶಾಭಿಷೇಕಾರಾಧನ ಕಂಬಳಾರಾಧನ వంటిಲ್ಲ ಮಲ್ಪಿರಂಚನ ಸೇವಾರಾಧನ ತತ್ತದೇವತೆಗಳು ಸಂತೋಷದ ಸ್ವೀಕಾರವಂತುವುದು ಸತ್ಕರ್ಮಾಚರಣ ಸಂಪೂರ್ಣ ಪ್ರಸಾದ ರೂಪದ ಅನುಗ್ರಹಿಕಾರಗೊಂಡು ಅಂತ ಪ್ರಾರ್ಥನೆ ಒಂದು ಸಂಪೂರ್ಣ समस्त मंगल देवता दोनों प्रार्थना समर्पयामि अल्पनिं जाते
तस्य प्रकृतिरेण परस्य महेश्वरः ಬಸ್ ತಗೊಂಡಾಯ್ತಲ್ಲ ನವಮಂತೆ ಕರ್ಮವು ಮಾತ ವರ್ತಿಸಿ ವಿಘ್ನೋಗಳ ನಿವಾರಣೆಯನ್ನು ಕೊಟ್ಟು ಈ ಮಣ್ಣೆ ಸಾನ್ನಿಧ್ಯ ವೃದ್ಧಿಯಾದ ಯಜಮಾನಸ್ಸ ಕುಟುಂಬ ಐಕ್ಯಮತ್ಯರು ಆ ದೈವ ಕಾರ್ಯವನ್ನು ನಿರಂತರವಾದ ಮನಪಾದ ಯೋಗವಾದ್ಯಗಳನ್ನು ಅನುಗ್ರಹ ಮಹಾಗಣಪತಿಗೆ ಯಥಾಶಕ್ತಿ ಅಷ್ಟದ್ರವ್ಯ ಮುಖಾಂತರವಾದ ಮಹಾಗಣಪತಿ ಹೋಮ ಕೊರಿಯ ಪೂರ್ವಾಜ್ಯ ಪರಾಜ್ಯ ಸಹಿತ ಅಷ್ಟೋತ್ತರ ಯಾವತ್ತಿಲ್ಲ ಒಂದೊಂದು ಯಾವತ್ತಿನ ಸಹಸ್ರ ಸಂಖ್ಯೆಯನ್ನು ಯಜಮಾನಸ್ವರ್ವೇಶಾನಂ ಸಹ ಕುಟುಂಬ ಸಲ ಗ್ರಹ ವಿಮಾನ ಕ್ಷೇತ್ರ ರಸ್ತೆ ಕ್ಷೇತ್ರ ಕರ್ಮಾಂಗ ಕ್ಷೇತ್ರದ ಬರ್ತಿನ ಸಮಸ್ತ ದುರಿತ ದೋಷ ಕಷ್ಟ ನಷ್ಟೋಗ್ಲಿಕ್ಕೆ ಮಾಸ ದೇವರ ಪರಿಪೂರ್ಣವಾದ ಪರಿಹಾರವನ್ನು ಆ ಸೂರ್ಯನ ಸಾನ್ನಿಧ್ಯ ದಿನೇ ದಿನೇ ಶುಕ್ಲ ಪಕ್ಷದ ಚಂದ್ರನ ಕೈ ಮಣ್ಣಡೆ ಸಾನ್ನಿಧ್ಯ ವೃದ್ಧಿಯಾದ ಯಜಮಾನಸ್ಥ ಕುಟುಂಬನ ಭಕ್ತಿಯನ್ನು ಅಭಿವೃದ್ಧಿಯನ್ನು ಕೂಡ ಮಾತ್ರ ಅಂತಂದ್ರೆ ಮೇಲುಗಳ ಈ ಮಣ್ಣೆಡು ಮತ್ತು ನೀವು ಆಯ್ತಾ ಇಷ್ಟಾರ್ಥವಾದ ಈ ಕೂಡ ಪ್ರಾರ್ಥನೆಗಳನ್ನು ಕೂಡ ಐದು ಸತ್ಯಗಳು ಕ್ಷಣ ಮಾತ್ರ ಅನುಗ್ರಹಿಕಡೆ ಮಾತ್ರ ಅಂತಂದ್ರೆ ಈ ಕ್ಷೇತ್ರ ಮಹಾಕ್ಷೇತ್ರ ಆದ ಅಭಿವೃದ್ಧಿ ಆಡು ಐತ ಸಂಪೂರ್ಣ ಬಲ ನಮ್ಮ ಜೀವನಗಳ ಪ್ರಾಪ್ತಿಯಾದ ಈ ಮಣ್ಣಿನಲ್ಲಿ ಆದ ದೇವತಾ ಕಾರ್ಯ ಮತ್ತೊಂದು ನಮ್ಮ ಮೇಲೆ ಜನಲ ದೇವತಾ ಕಾರ್ಯ ಕರ್ಮ ಕಾರ್ಯವನ್ನು ಮಾತ್ರ
ಇಲ್ಲ ದೇವರ ಮಾತನಿಲ್ಲ ಕೈತೆ ಕೊರ್ಲು ರೈತರು ತುಂಬುದ ಕಾಲು ಡೆಂಚ ಕಡಿದ ಕುತ್ತೂರು ಕೊರ್ಲು ರೈತರು ಸಾನ್ನಿಧ್ಯರು ಮಾತ ಮತ್ತು ಬೆಳಗೊಂದಿದ್ದ ಅವೇ ರೀತಿಯ ಸಾನ್ನಿಧ್ಯ ಮಾತ ದೇವರ ಅಭಿವೃದ್ಧಿ ಹೊಂದಿಕೊಂಡು ಕಮಲ ಸ್ಥಾನ ಮಾನ ಗೌರವ ಒವ್ವೇ ರೀತಿಯ ಲೋಪದೋಷಗಳು ಬರಂದ್ರೆ ಸರ್ವ ರೀತಿಯ ದೇವರ ರಕ್ಷಣೆಯನ್ನು ಪಡೆದುಕೊಳ್ಳುತ್ತದೆ ಸೂರ್ಯ ಚಂದ್ರ ಪರ್ಯಂತ ಕೀರ್ತಿವಂತರಾದ ಜೀವನ ಯೋಗವಾಕ್ಯ ಕರ್ಮಾಂಚಡು ಪ್ರಸಾದ ರೂಪಡು ಮಹಾಗಣಪತಿಯ ಸಂತೇಶ್ವರಿಯ ಗ್ರಾಮದೇವಿಯಲ್ಲ ಗ್ರಾಮದೇವರು ಆರೋಗ್ಯ ಅನುಗ್ರಹಿತಗೊಳ್ಳುವ ಬಡದ ದೇವ ಸಾನ್ನಿಧ್ಯಗಳು ಭಕ್ತಿಪೂರ್ವಕವಾದ ಒಂದು ಬಿಚ್ಚು ಪ್ರಾರ್ಥನೆ ಮಹಾಗಣಪತಿಯ ಪ್ರಾರ್ಥನಾಂಗಳು ಯಾಕೆ ಸ್ವಸ್ತಿ ಶಬ್ದಾಂ ಮೇಧಾಂ ಯಶಃ ಪ್ರಜ್ಞಾಂ ವಿದ್ಯಾಂ ಬುದ್ಧಿಂ ಶ್ರಿಯಂ ಬಲಂ ಆಯುಷ್ಯಂ ತೇಜಃ ಆರೋಗ್ಯಂ ದೇಹಿ ಮೇ ಗಣನಾಯ ಯಾವಕುಲ ಜೀವ ಯಾವಕುಲ ಸತ್ವೇಂದ್ರಿಯಗಳ ಕುಲ ಬೇಡಿದೆಯ ಆತ್ಮಾಂತರಾತ್ಮ ನೆಲೆಯಾದಿ ಕೇಶವ ಆಸರಿದ ಮೇಲೆ ಯಾತರ ಕುಲವಯ್ಯ ಕುಲವ್ಯಾವುದು ಸತ್ಯ ಸುಖವುಳ್ಳ ಜನರಿಗೆ
ವೀರಮಾರ್ಗನ ಮಾಡೋದು ಪುನಃ ಪ್ರತಿಷ್ಠಾ ಧರ್ಮಕಲಶಾಭಿಷೇಕ ನೇಮೋತ್ಸವದ ಈ ಶುಭ ಸಂದರ್ಭಗಳು ಬೇನೆರಾದ ಪತ್ತಿನಚ್ಚಿನ ಮಾತಾ ಬಂಧುವಿಗೆ ಉಡಲೊಡನೆ ಸೊನ್ನೆ ಸಂಘವನ್ನು ನಿಮಗೆ ಉಡದೀಗಿನ ಸ್ವಾಗತ ಬಯಸುವುದಿಲ್ಲ. ತಾಂಡೆ 7 ಗಂಟೆಗೆ ಗಣಪತಿ ಹೋಮ ಆಗಿದೆ. 7:20ಕ್ಕೆ ವೃಷಭ ಲಗ್ನ ಸಿಂಹೂರ್ತೋಡು ಶ್ರೀ ಛತ್ರಪತಿ ವೀರಮಾರ್ಗನ ದೈವರಿನ ಪ್ರತಿಷ್ಠೆ ಬ್ರಹ್ಮಕಲಶಾಭಿಷೇಕ ಬಡಾಜಬೇಡು ಬ್ರಹ್ಮಶ್ರೀ ಗೋಪಾಲಕೃಷ್ಣ ತಂತ್ರಿನ ನೇತೃತ್ವಗಳು ಬಾರಿ ಪೊರ್ಲೊಡೆದಿದ್ದೀನಿ. ಅಂಚನೆ ಆದರೆ ಪ್ರಸಾದ ಮಾತ್ರ ಸ್ವೀಕಾರ ಮಾಡ್ತಿದ್ದಾರೆ. ದುಬ್ಬದ ಕಾರ್ಯವಾದ 11 ಗಂಟೆಗೆ ಸರಿಯಾದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ನಮ್ಮ ಈ ವೇದಿಕೆ ನಡಪರಗೊಂಡು ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನದ ಪರಮ ಪೂಜ್ಯರಾಯಿನ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ದಿವ್ಯ ಉಪಸ್ಥಿತಿ ಅಂಚನೆ ಆಶೀರ್ವಚನ ಕೊರವರೆ ಸಾಧ್ವಿ ಶ್ರೀ ಶ್ರೀ ಮಾತಾನಂದಮಯಿ ಕೂಡ ದಿವ್ಯ ಉಪಸ್ಥಿತಿ ಹೇರಮ್ಮ ಇಂಡಸ್ಟ್ರೀಸ್ ಪ್ರೈವೇಟ್ ಲಿಮಿಟೆಡ್ ಮುಂಬೈ ನೆತ್ತ ಆಡಳಿತ ನಿರ್ದೇಶಕರಾಯಿನ ಶ್ರೀ ಸದಾಶಿವ ಕೆ ಶೆಟ್ಟಿ ಕೂಳೂರು ಕನ್ಯಾನ
ಶಶಿ ಕ್ಯಾಟರಿಂಗ್ ಸರ್ವಿಸಸ್ ಪ್ರೈವೇಟ್ ಲಿಮಿಟೆಡ್ ಬರೋಡಾ ನೆತ ಆಡಳಿತ ನಿರ್ದೇಶಕರಾಯಿನ ಶ್ರೀ ಶಶಿಧರ್ ಬಿ ಶೆಟ್ಟಿ, ಶ್ರೀ ರಾಜರಾಜೇಶ್ವರಿ ದೇವಸ್ಥಾನ ಮುಂಡಪಳ್ಳ ನೆತ ಆಡಳಿತ ಮುಕ್ತೇಸರಾಯಿನ ಶ್ರೀ ಕೆ ಶೆಟ್ಟಿ, ಒಡಿಯೂರು ಶ್ರೀ ವಿವಿಧೋದ್ದೇಶ ಸೌಹಾರ್ದ ಸಹಕಾರಿ ಸಂಘ ನಿಯಮಿತ ನೆತ ಅಧ್ಯಕ್ಷರಾಯಿನ ಸಹಕಾರ ರತ್ನ ಲಯನ್ ಎ ಸುರೇಶ್ ರೈ, ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಐಲ ನೆತ್ತ ಆಡಳಿತ ಮುಕ್ತೇಸರಾಯಿನ ಶ್ರೀ ನಾರಾಯಣ ಹೆಗ್ಡೆ ಕೋಡಿಬೈ, ಲೈಫ್ ಲೈನ್ ಫೀಡ್ಸ್ ಚಿಕ್ಕಮಗಳೂರು ನೆತ್ತ ಶ್ರೀ ಕಿಶೋರ್ ಕುಮಾರ್ ಹೆಗಡೆ, ಶ್ರೀ ಅರಸು ಸಂಕಲ ದೈವ ಕ್ಷೇತ್ರ ಸಂತಡ್ ಕಮಾಡ ನೆತ್ತ ಅಧ್ಯಕ್ಷರಾಯಿನ ಡಾಕ್ಟರ್ ಶ್ರೀಧರ್ ಭಟ್ ಉಪ್ಪಳ, ಶ್ರೀ ಶಂಕರ ನಾರಾಯಣ ದೇವಸ್ಥಾನ ಶಿರಿಯ ನೆತ್ತ ಆಡಳಿತ ಮುಕ್ತೇಸರ್ ಶ್ರೀ ಪ್ರಶಾಂತ್ ಶಿರಿಯ, ಬದಿಯಡಿಕ್ಕದ ಹಿರಿಯ ಉದ್ಯಮಿ ಶ್ರೀ ಬಿ ವಸಂತ ಪೈ, ಶ್ರೀ ಕ್ಷೇತ್ರ ಉದ್ಯಾವರ ಮಾಡದ ಅಣ್ಣ ದೈವದ ಪಾತ್ರಲು ಶ್ರೀ ರಾಜ ಬೆಳ್ಚಪ್ಪಾಡ, ಒಡಿಯೂರು ಶ್ರೀ ಗುರುದೇವ ಸೇವಾ ಬಳಗ ಪುಣೆ ನೆತ್ತ ಅಧ್ಯಕ್ಷರಾಯಿನ ಶ್ರೀ ಪ್ರಭಾಕರ್ ವಿ ಶೆಟ್ಟಿ ವಾನಂದೆ, ಅಂಚನೆ ಕರ್ನಾಟಕ ರಾಜ್ಯ ಧಾರ್ಮಿಕ ಪರಿಷತ್ತದ ಸದಸ್ಯರಾಯಿನ ಶ್ರೀಮತಿ ಮಲ್ಲಿಕಾ ಪ್ರಶಾಂತ್ ಪಕ್ಕಳ ಮಲಾರ್ಬೀಡು, ಅಡ್ಕ ಶ್ರೀ ಭಗವತಿ ಕ್ಷೇತ್ರದ ಅಧ್ಯಕ್ಷರು ಶ್ರೀ ಕೃಷ್ಣ, ಅಂಚನೆ ಶ್ರೀ ಚಾಮುಂಡೇಶ್ವರಿ ಕ್ಷೇತ್ರ ಅಂಬಾರ್ ಮಂಗಲ್ಪಾಡಿ ನೆತ್ತ ಡಾಕ್ಟರ್ ವಿಜಯ ಪಂಡಿತ್ ಮುಕ್ಲು ಮಾತೆರ್ಲ ಮಲ್ಲ ಬಿನೆರಾದಿ ಈ ಧಾರ್ಮಿಕ ಸಭಾ ಕಾರ್ಯಕ್ರಮಡು ಪಾಲ್ಪಡೆರಲಿದ್ದಾರೆ. ಮಧ್ಯಾಹ್ನ 1 ಗಂಟೆಗೆ ಮಹಾಸಂತರ್ಪಣೆ ನಡಪೆರುಂಡು. ಮಧ್ಯಾಹ್ನ 3 ಗಂಟೆಗೆ ಸರಿಯಾದ ಅಣ್ಣ ದೈವದ ಅಂಚನೆ ತಮ್ಮ ದೈವದ ನೇಮೋತ್ಸವ ಬುಕ್ಕ ಪ್ರಸಾದ ವಿತರಣೆ. ಬಯ್ಯಡಿ 7 ಗಂಟೆಗೆ ಸರಿಯಾದ ಡಾಕ್ಟರ್ ಚಂದ್ರಹಾಸ್ ಜಿ ಗಣಮತೀರ್ಥ ಬೆನ್ನ ಸಂಯೋಜನೆ ನಿರ್ದೇಶನಡು ದತ್ತಾಂಜನೇಯ ಕಲಾ ಬಳಗ ರಾಮಾಡಿ ಕಣ್ಮತೀರ್ಥ ಮುಕುಲು ತುಳುನಾಡ ವೈಭವ ಪಂಪನ ಪಾರಿಪುರ್ಲುದ ನಾಟಕನು ಮುಲ್ಪ ಪ್ರಸ್ತುತಪಡಿಸಾರವುಳ್ಳೇರಿ. ಬತ್ತನಂಚನ ಬಿನ್ನೆರಿನ ಮಾತೆರಿಲ್ಲ ಮೋಕೆಡು ಎತ್ಕೊನ್ವ ನಿಕ್ಲೆಗೆ ಪ್ರೀತಿಪೂರ್ವಕ ಸ್ವಾಗತ. ನನ್ನ ಕೆಲವೇ ಪುರ್ತುಡು ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ನಮ್ಮ ಈ ವೇದಿಕೆ ನಡಪೆರಗೊಂಡು ಬತ್ತನಂಚ ಮಾತಾ ಬಿನ್ನೆರೆ ವೇದಿಕೆದ ಎದುರುಡು ದೀನಂಚಿನ ಆಸನವನ್ನು ಸ್ವೀಕಾರ ಮಾಡಿಕೊಡುವುದು ವಿನಂತಿ ಮತ್ತೊಂದಿಲ್ಲ.
ಹರಿ ಓಂ. ಸಭಾ ಕಾರ್ಯಕ್ರಮ ಕಾಂಡ 11 ಗಂಟೆಗೆ ಸರಿಯಾದ ಪ್ರಾರಂಭ ಆಪಡು ಅಂಚಾಡ್ದವರ ಬತ್ತನ ಬಿನ್ನೇರಿ ಇತ್ತೇನೆ ಬತ್ತಾಲ ದೊಂಪದ ಕುಲ್ಲೋಡು ನಿಜಿ ಆರಾಮ ಮಾಡಿಕೊಳ್ಳೋಣ. ಸಭಾ ಕಾರ್ಯಕ್ರಮಡು ಪಾಲ್ ಪಡಿಪಿನಂಚಿನ ಬಿನ್ನೆರೆಗೆ ಗೌರವಾರ್ಪಣೆ ಮಲ್ಪರೆ ನಮ್ಮ ಕೆಲವೊಂಜಿ ಬಂಧುಲೇನೆ ನಮ್ಮ ಆಯ್ಕೆ ಮಲ್ತದ ಅಕ್ಕಲು ದಯ ಮಲ್ತದೆ ಸಭಾ ಕಾರ್ಯಕ್ರಮ ಪ್ರಾರಂಭ ಆಪಿನ ಪೊರ್ತುಗು ವೇದಿಕೆದ ಕೈತಲ್ ಬತ್ತುಕೊಳ್ಳೋಡು ವಿನಂತಿ ಮಲ್ತೊಂದಿಲ್ಲ. ಶ್ರೀ ಗಿರಿಧರ್ ವೀರನಗರ, ಶ್ರೀ ಅಜಿತ್ ನಾಥ್ ಶೆಟ್ಟಿ, ಶ್ರೀ ಶಶಿಧರ್ ಎಸ್ ಶೆಟ್ಟಿ ಜಮ್ಮದ ಮನೆ, ಶ್ರೀ ಭಗವಾನ್ ದಾಸ್ ಶೆಟ್ಟಿ, ಶ್ರೀ ರಮಾನಂದ ಹೆಗಡೆ ಶಿರ್ವಾ, ಅಂಚನೆ ಶ್ರೀ ಬಾಲಕೃಷ್ಣ ವೀರನಗರ, ಶ್ರೀ ವಿವೇಕ್ ರಾಜ್ ಶೆಟ್ಟಿ ಅಡಕದ ಗುತ್ತು, ಶ್ರೀ ಶಂಕರ ಅಡ್ಕ, ಶ್ರೀ ಆನಂದ ವೀರನಗರ, ಶ್ರೀ ಉದಯ್ ಶೆಟ್ಟಿ ಬೆಳ್ತಂಗಡಿ, ಶ್ರೀಮತಿ ಸಾಯಿ ಲಕ್ಷ್ಮಿ ಜಿ ಶೆಟ್ಟಿ, ಶ್ರೀ ಜ್ಯೋತೀಂದ್ರನಾಥ್ ಭಂಡಾರಿ, ಅಂಚನೆ ಶ್ರೀ ಅಮೃತರಾಜ್ ರಾಯ್ ಅಡಕದ ಗುತ್ತು ಮೆಕ್ಲು ಮಾತೆಲ್ಲ ಸಭಾ ವೇದಿಕೆದ ಎದುರು ಬರ್ತದೆ ಕಾರ್ಯಕ್ರಮ ಪ್ರಾರಂಭನಾಗ ಉಪಸ್ಥಿತಿ ಉಪ್ಪೊಡೊಂದು ವಿನಂತಿ ಮಲ್ತೊಂದಿಲ್ಲ. ಅಂಚನೆ ಶ್ರೀಮತಿ ಪುಷ್ಪಲತಾ ಬಿ ಶೆಟ್ಟಿ, ಶ್ರೀಮತಿ ರತ್ನಾಮಣಿ ಶೆಟ್ಟಿ, ಅಂಚನೆ ಶ್ರೀಮತಿ ಸುಜಾತಾ ಕೆ ಶೆಟ್ಟಿ, ಅಂಚನೆ ಶ್ರೀಮತಿ ರಂಜನಿ ಸಿ ನಾಯಕ್ ಮೊಕುಲ್ಲ ವೇದಿಕೆದ ಕೈತಲ್ ಬರ್ತದೆ ಆಸೀನರಾವೊಂದು ವಿನಂತಿ ಮಲ್ತೊಂದಿಲ್ಲ. ನಿಕ್ಲ ಮಾತೆರನ ಸಹಕಾರಕ್ಕೆ ನೊಂದು ಬಯಕೊಂದು ನಿಕ್ಲಿಗೆ ಮಾತೆರೆಗಳ ಸ್ವಾಗತ ಸುಸ್ವಾಗತ.
ಸೇರ್ನಂಚಿನ ಬಂಧುಗಳಿಗೊಂದು ಸೂಚನೆ. ಸಭಾ ಕಾರ್ಯಕ್ರಮ 11:30 ಗಂಟೆಗೆ ಸರಿಯಾದ ಪ್ರಾರಂಭ ಮಾಡು. ಐಕು ತುಂಬು ಪೂಜಾ ವಿಧಿ ವಿಧಾನಗಳು ನಡೆಪರಬಹುದು. ನೇಮೋತ್ಸವ ಮಧ್ಯಾಹ್ನ ಬುಕ್ಕ 3 ಗಂಟೆಗೆ ಸರಿಯಾದ.是好好好好是好。好好好是好好。是好好好好是好好好。ವೇದಾಂತ ಅರ್ಶಟಿ ಎಲ್ಲಿದ್ರು ಕೂಡ ದಯವಿಟ್ಟು ವೇದಿಕೆ ಹತ್ತಿರ ಬರಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ.是好好好是好好好好是。
ಹಾಗೆಲ್ಲ ನಿಮಗೆ ಬೇಕಾದ ಡೌನ್ಲೋಡ್ ರೈಟ್. ಅದಕ್ಕೆ ಮಾಡ್ತೀನಿ. ಆರೋಗ್ಯ ಪುತ್ರಾಪ್ತಿ ಮಾತೇನು ಜೀವನಲ್ಲ ಮಲ್ಲ ಸೌಭಾಗ್ಯ ಆರೋಗ್ಯ ಭಾಗ್ಯ ಆರೋಗ್ಯನ ಇಪ್ಪನ್ನೆಕೊಂಡ ಏದು ಕೋಟಿಗಟ್ಟ ಸಂಪತ್ತಿಟ್ಟಲ್ಲ ಬಯವರ ಪ್ರಯೋಜನ ಅಂದಿದ್ದೆ ಎಂಕಾರ್ತನಾಗ ಆರೋಗ್ಯ ಭಾಗ್ಯದ ಸದಾ ಕಾಲ ನಾಗದೇವರು ಒಡಿಮಾರಿ ಕೊಡ್ತಾರೆ ಪುತ್ರಾಪ್ತಿ ಎಡ್ಡ ಸಂತತಿ ಸೌಭಾಗ್ಯ ಒಂದೇ ಮಾತು ಅನುಗ್ರಹ ಬರ್ತದೆ ನಮ್ಮ ದುಂಬರ ಪೀಳಿಗೆಲ್ಲ ಎಡ್ಡೆ ರೀತಿಯ ಅಭಿವೃದ್ಧಿ ಆವಡಂದ ಅಂಡ ನಾಗದೇವರನ್ನ ಆರಾಧನೆ ಮಾಡ್ತದೆ ಕಲ್ಪನೆ ಮಾಡ್ತದೆ ರಂಗಾರ್ಪಣಗ ಆ ವಿಶೇಷವಾದ ಮೂರು ನಾಗದೇವರನ್ನ ಆಶ್ಲೇಷಾವರಿ ಸೇವೆ ಅಂತ ಮಾಡ್ತಾರೆ ರಾಯಬಣ್ಣಗ ದುಂಬರ ಕಾಲಡು ಜನಮೇಜಯರಾಜನ ಒಪ್ಪಗೆ ತಕ್ಷಕೆ ಮಾಡ್ಕೊಳ್ತಿತ್ತು ಸರ್ಪ ಇತ್ತು ಮರಣ ಬತ್ತಿಡ್ದ ಅವರ ಆಗ ಸರ್ಪಗಳೊಟ್ಟು ದೇಶ ಬರ್ತದೆ ಸರ್ಪಯಾಗ ಪ್ರಾರಂಭವಾಗುತ್ತದೆ ಆ ಸರ್ಪಯಾಗ ಆ ವಿಶೇಷವಾದ ಋತ್ವಿದೇವರ ಮಕ್ಕಳು ಮಾತ್ರ ಒಂದೊಂದು ಮಂತ್ರ ಬಂದಾಗ ಒಂದೆಂಟು ಕುಲದ ನಾಗದೇವರ ಮಕ್ಕಳು ಮಾತ್ರ ಭಕ್ತರ ಆಹುತಿ ಅವನು ಹೊಂದಿರ್ತಾರೆ ಎಂತಾರ್ಪಣಗ ಐಟು ವಿಶೇಷವಾದ ಇಂಚಿತ್ತ ಯಾಗ ನಡ್ಕೊಂಡಿಕೊಂಡು ಒಂದೇ ಮಾತು ತಗೊಂಡಿದ್ರು ಅಂತಿತ್ತ ಆಸ್ತಿಕೆ ಮಾಡ್ಕೊಂಡು ಒಂದು ಬ್ರಹ್ಮಚಾರಿಗೆ ಮಸ್ತ್ ಮನಸ್ಸಿಗೆ ನಾಡಾಪಣಿಗೆ ರಾಪಣ ಇಂಚನೆ ಬಿಡುಂಡ ನಿಮಗೆ ಸರ್ಪ ಕೊಲನೆ ಇದ್ದಿಂದ ಅವರ ಅವಕಾಶ ಉಂಟು ಐಕೋಸ್ಕರ ರೆಂಜಾಳ ಒಂದೇನು ಉಂಟಾಡುವುದು ಉಪಾಯ ಮಲ್ಪೆ ಸರ್ಪಯಾಗನ ಉದ್ದೇಶವಾದ ದಿನಾಲ ಐಕ್ಯಮೋಡ ನಿಂತಿತ್ತ ದಾನ ದಕ್ಷಿಣ ಧರ್ಮಾದಿನ ಮಾತು ಬಂದ್ಕೊಂಡಿದ್ದೇವೆ ಅವಾಗ ಆ ಸಭೆಟ್ಟು ವಿಶೇಷವಾದ ಆಸ್ತಿಕೆ ಮಾಡ್ಕೊಂಡು ಬ್ರಹ್ಮಚಾರಿ ಭಕ್ತರ ಬಂದವರಿಗೆ ಏನು ಕೇಂದ್ರದಾನ ಇರು ಗೋರ್ಪಾರಂದಾಂಡ ನೆದ ನೋಡಿ ಮಾಡಿದ್ರು ಇಡೀ ಸಭೆಟ್ಟು ಬಂದಾಗ ರಾಜಗಳ ಆಪುಂಜಿ ಬಂಡ್ರ ಮರ್ಯಾದೆ ಬರುತ್ತೆ ಅದಕ್ಕೋಸ್ಕರವಾದ ಹೆಂಚಿನ ದಾನಗಳ ಗೋರಲ್ಲಿ ಬಂದು ಪಾತ್ರೆ ಕೊಡದು ಕೊಡ್ಪೆ ಆ ದಾನ ಕೊರ್ಪಣ ಸರಣಿ ಬಂದಾಗ ಹೆಂಚಿನ ಇವರಿಗೆ ದಾನ ಕೊಡೋದು ಎನ್ನಾಗ ಈ ಸರ್ಪಜಾಗ ಉಂಟಾಡ್ಬೋದು ಒಳಗೆ ಹೆಂಚು ಕೊರ್ಪಣ ಮಲ್ಲ ದಾನ ಮಾಡಿದ್ರೆ ಆಸ್ತಿಗೆ ಬಂದ ಬ್ರಹ್ಮಚಾರಿ ಪಡೆದು ಬಿಡ್ತಾರೆ ಹೇಳಿದ ಅವರ ಸರ್ಪಜಾಗ ಅಡಗೆ ಉಂಟಾಡಿ ಬಿಡ್ತೆ ಆತು ದಿನ ನಡೆದ್ರೆ ಆಗಡ ಮಾತ ಅಪ್ಪ ಕುಲತ್ತ ನಾಗನ ಮಾತ ಐಟ್ ಆಹುತಿ ಅನುಭವಿಸ್ತಾರೆ ಅಕಲೆ ಮಾತ ಆಶ್ಲೇಷ ಬಲಿದಾನಡೆ ಮಲ್ಲ ಮಂಡಲ ಬರೆದು ಅಕಲೆ ಮಾತ ಆವಾಹ ಮಾಡ್ತಾರೆ ಅಕಲೆ ಮಾತ ಬಲಿದಾನ ಮಾಡುವ ಐದು ಭಕ್ತ ವರ್ಮ ಕುಲತ್ತ ನಾಗನ ಮಾತ್ರ ಇಲ್ಲಿ ಉಲ್ಲೇರಿ ಬಂದ್ಕೊಳ್ತಾರೆ ಅಕಲೆ ಮಾತ ನವಪರ ಮಂಡಲ ಅವರ ಪ್ರತ್ಯೇಕ ಮಂಡಲ ಬರೆದು ಅಕಲೆಗಳ ತೃಪ್ತಿಕ್ರಿಯೆ ಮಂತ್ರ ಅವರ ಸರ್ಪ ಜಾಗಡೆ ಆಹುತಿ ಅನುಭವ ನಾಗದೇವ ಮಕ್ಕಳಿಗಳ ಇತ್ತೀಚಿನ ನಾಗದೇವ ಮಕ್ಕಳಿಗೆ ಮಾತ ಸಂತೋಷ ಹೇಳಿದ ಅವರ ನೈಕ ನಾಗದೇವರ ದಾನ ಶಾಪ ಕೋಪ ತೊಂದರೆಗಳಿಂದ ಭಗವಾನ ದೂರವಾದ ನಾಗದೇವರ ಪರಮಾನುಗ್ರಹ ಪ್ರಾಪ್ತಿಯಾಗುವಂಚಾರ ಅಂಚಾರ ಅಂಚಿತ ಸರ್ಪ ಆಶ್ಲೇಷ ಬಲಿದಾನಲ್ಲ ಲಿಂಬೋಪಾಲಿತ ದೇವರೇ ಪಂಚಾಮೃತಾಭಿಷೇಕ ಪುರಸ್ಸರವಾದ ಸ್ತಂಭಿಲಾದಾದರೆ ಮಾತ ಮಾಡ್ತಾರೆ ಪಂಚಾಮೃತ ಮಂತ್ರವಾದ ಸೇವರದವರ ದೇವರನ್ನ ಬಿಂಬಡ ವಿಶೇಷ ಚೈತನ್ಯ ಪ್ರಾಪ್ತಿ ಅವರು ತನ್ನ ಮೂಲಕವಾದ ನಮ್ಮನ್ನು ಮತ್ತು ನಿಂತಿದ್ದ ಯಜಮಾನ ವರ್ಗ ಅವಳು ಭಕ್ತ ವರ್ಗ ಅವಳು ಮಾತರೆಗಳು ದಾನವನ್ನು ಬರ್ಕೊಂಡಿದ್ದ ಸರ್ವಾರಿಷ್ಟರು ಆಪತ್ತರು ಕಷ್ಟಗಳು ನಿಜವಾದ ಪರಿಹಾರ ಕೊಡೋದು ಆ ದಾನವನ್ನು ನಮ್ಮ ದಾನವನ್ನು ಅಭಿಷ್ಟ ಅಂತಲ್ಲ ಭಕ್ತಿಯಿಂದ ಅವರ ಭಕ್ತರು ಪ್ರಾರ್ಥನೆ ಮಾಡ್ತಾರೆ ಅದರ ಮಾತ ಅಭಿಷ್ಟವು ನೆರವೇರುವಂತಿದ್ದ ಚೈತನ್ಯ ಮೂಲ ಸಮೃದ್ಧಿ ಆದ ತನ್ನ ಮೂಲಕವಾದ ಮಾತರೆಗಳ ಕ್ಷೇಮ ಆಯುಷ್ಯ ಆರೋಗ್ಯ ಸುಖ ಶಾಂತಿ ನೆಮ್ಮದಿ ಇತ್ಯಾದಿ ಸೌಭಾಗ್ಯ ಅನುಗ್ರಹವನ್ನು ನಣದುಂಬು ಕ್ಷೇತ್ರಡಾಗುವಂತ ಮಾತಾ ಕಾರ್ಯಗಳ ನಾಗದೇವರನ್ನೆಲ್ಲ ಪರಮಾನುಗ್ರಹ ಪ್ರಾಪ್ತಿಯಾದ ಸಂಪತ್ತಿಗೆ ಅವಳು ವೈಕ್ಲ ಮೂಲ ಬರದೆ ಪನ್ನೆ ಮಾತಾ ಕಾರಣ ಸಸೂತ್ರವಾದ ಮಾತೆಯರ ಸಹಕಾರ ಅಂತ ಅವರ ಕೊಲ್ಲುಡಾಗುವಂತ ಯೋಗವಾಗಿಯೇ
ನಾಗದೇವಿಯ ಪರಮಾನುಗ್ರಹ ಮಂತ್ರ ಪಡೆದುಕೊಂಡು ಮಂತಂಚಿತ್ತ ಸೇವೆದ ಸಂಪೂರ್ಣ ಪುಣ್ಯ ಫಲನೆ ನಾಗದೇವಿಯ ಅನುಗ್ರಹ ಮಂತ್ರವನ್ನು ಪಡೆದು ನಾವು ಆಚರಿಸಲು ಶ್ರದ್ಧಾಭಕ್ತಿಯಿಂದ ಅವರ ದೇವರನ್ನ ಪೂಜನ ಪ್ರಸನ್ನ ಕಾರಣವಂತ ಪ್ರಾರ್ಥನೆ ದೇವರೇ ಅನಂತಾನಂತರೇಶ ಅನಂತಪರನಾಯಕ ಅನಂತಮೂರ್ಧೇಶ್ವಾತ್ಮನ್ ಅನಂತಾಯ ನಮೋ ನಮಃ ವಾಸುಕಿ ಮಹಾನಾಗರಾಜಾಯ ನಮಃ ಪ್ರಾರ್ಥನಾ ಸಮರ್ಪಯಾಮಿ ಗೋವಿಂದಾನಿ ಗೋವಿಂದ ಹಾಗಾದ್ರೆ ಒಳಗೆ ಒಟ್ಟಿಗೆ ಕೊಡ್ತಾರೆ ಅಲ್ಲೇ ಮಿಕ್ಸ್ ಮಾಡಿ ಪಂಚಾಮೃತ ತಗೊಂಡು ಹೋಗಿದ್ದಾರೆ. ಹಾಂ ತಗೊಂಡೋಗಿದ್ದಾರೆ. ಅಮ್ಮ ಯಜಮಾನರು ನೆಂಚು ಬರ್ತವಲ್ಲ ಜಯರಾಮಣ್ಣ ಜಯರಾಮಣ್ಣ ಅಂಚಲೆ ಮಲಾರ್ ಒಳ್ಳೆ ಯಜಮಾನರು ಒಳ್ಳೆ ಮಲಾರ್ ಜಯರಾಮಣ್ಣ ಅಲ್ಲೇ ಮುಂದೆ ಪ್ರಸಾದ ಕೊಡ್ಬಿಡ್ತಾ ಆಡು ಮತ್ತ ಮತ್ತ ಸೇವಾರಾಧನೆ ದಾಬರ ನಾಗದೇವರ ತೃಪ್ತರಾದ ನಾಗದೇವರನ್ನ ಸಾನ್ನಿಧ್ಯ ಸಮೃದ್ಧಿ ತನ್ನ ಮೂಲಕವಾದ ಆ ವಿಶೇಷ ಮಾರ್ಗ ಮಾತರೆಗಳ ದಾರಿನ ಪರಪರ ಸರ್ವಾರಿಷ್ಟು ಆಪತ್ತು ಕಷ್ಟಗಳಿದ್ದಲ್ಲ ಮಾತ ದೇವೇರ ಪರಿಹಾರ ಮಲ್ಪುರದ ಆರೋಗ್ಯ ಆಯುಷ್ಯ ಸುಖ ಶಾಂತಿ ನೆಮ್ಮದಿದ ಅವರ ಆ ಜೀವನ ಮಲ್ಪನ ಸಕಲ ಸೌಭಾಗ್ಯ ದೇವರನ್ನ ಆ ದೈವಳ್ಳ ಮೂಡ ಇಲಕ್ಕ ಅವರ ಪ್ರತಿಷ್ಠೆ ಬ್ರಹ್ಮಕಲಶ ಮಾತ ಮತ್ತು ನಾಗದೇವರನ್ನ ಪ್ರತಿಷ್ಠೆ ಬ್ರಹ್ಮಕಲಶ ಮಾತ ಮತ್ತು ದೇವರನ್ನ ಅನುಗ್ರಹ ಮಲ್ತನ ಪಡೆಯುವವರೆಗೆ ನಾಗದೇವರನ್ನ ಸಾನ್ನಿಧ್ಯಲ ಆ ಮೂಲ ಆರಾಧನೆ ದೈವರ ಸಾನ್ನಿಧ್ಯಲ ಮಾತ ಸಮೃದ್ಧಿಯಾದ ಮಾತರೆಗಳ ಆ ನಮ್ಮನ್ನು ಬತ್ತನ ಮಾತರೆಗಳ ಕ್ಷೇಮಾಂಡಿಗೆ ಆ ಬ್ರಹ್ಮಕಲಶ ಆಡಿದ ಒಕ್ಕ ಆ ವಿಷಯ ನಮ್ಮ ರತ್ನಗಳಿಗೆಲ್ಲ ಊರುಗಳ ಮಾತ ಎಡ್ಡಾಂಡಿಗೆ ಬಂದ ಪುಣ್ಯ ಪಾತ್ರ ನಾಗದೇವರಲ್ಲ ಮೂಲ ಆರಾಧನೆ ಉಂಟು ದೈವಳ್ಳ ಪರಮಾನುಗ್ರಹ ಮಂತ್ರನ ಪಡೆದು ಕೊರಡು ಪಡೆದು ದೇವರ ಪ್ರಾರ್ಥನೆ ಮಂತ್ರ ಕೊರಪಣ ಕೊಡಬಾರ ಸ್ವಾಮಿ ಗೋವಿಂದ ಗೋವಿಂದ ಪ್ರಸಾದ ಸ್ವಲ್ಪ ದನವಲೇ ಕೊಡ್ಬೋದು ಅದೇ ಕನ್ನಡ ಮಾತಾಡೇ ಬೋಲಿ ಮುಂಪನೆ ಕಾರ್ಯಕ್ರಮ
ಕೊಟ್ಟು ಆ ಕಡೆ ಬಂದು ಹೋಗ್ಬಿಟ್ಟು ಮತ್ತೆ ಡಬಲ್ ಕ್ಲಿಕ್ ಆಪ್ನ ಇದು ಮಾಡಿ ಮಾಡಿ ಬರ್ತೀನಿ. ಇದನ್ನು ಮಾಡೋ ಕಳ್ಸೋದು ಯಾರು ಮಾಡಿಲ್ಲ, ನಾವು ಮಾಡುವ ಇದನ್ನು ಕಳ್ಸೋದು ಮಾಡುವ ಅಂತ.
ಶಿವರೇ ಸಾಕಾರ ಸಮಸ್ತ ಭಕ್ತರಿಂದ ಮಣ್ಣು
ಒಟ್ಟಿಗೆ ಕೂಡ ಬರ್ತೀರಾ ಎവിടെ ನನಗೆ ಇರುವಲ್ಲ
ಅಂತ ಕೇಳ್ಕೊಳ್ತಾ ಇದ್ದೇವೆ. KA 19 MC 79 ಈ ಗಾಡಿಯನ್ನ ಆದಷ್ಟು ಬೇಗನೆ ಶೀಘ್ರವಾಗಿ ನಿಲ್ಲಿಸಿದಲ್ಲಿಂದ ತೆರವುಗೊಳಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಓಮ್ನಿ ಗಾಡಿ KA 19 MC 79.
ಹರಿ ಓಂ. ಮುಖ್ಯದ ಮಹಾಜನ ಬಂಧುಲೆ ದಯಮಲ್ತಿದೆ ದೈವದ ಕೊಡಿಯಡಿತೆ ಪುಂಜನಕಲಿ ಏರ್ಲ ಆಯ್ನಾತ್ ದೈವದ ಕೊಡಿಯಡಿತೆ ಏರ್ಲ ಬತ್ರಡೆ ನನ್ನೈತೆ ಒಂತ ಪೊರ್ತುಡು ಬಂಡಾರಿ ಜಪ್ಪೇರ ಉಂಡು ಐದು ಒಕ್ಕ ದೈವದ ನೇಮ ನಡಪೇರ್ಲ ಉಂಡು ಆಯ್ನಾತ್ ತೆರಿದುಪ್ಪಂತ ಏರೆಗ್ಲ ಐಕ ಬೋಡಾದ ಒಂಜಿ ಎಲ್ಲ ಒಂಜಿ ನಿಕ್ಲೆಗೆ ಒಂಜಿ ಪಿಂದಾಣಿಕೆ ಬರೊಂದುಳ್ಳೆ ದೈವದ ಕೊಡಿಯಡಿತೆ ಆಯ್ನಾತ್ ಜನಕಲು ಅಡ್ಡ ಕಡಪುನೇನು ನಿಕ್ಲಿ ಒಂಚೂರು ಉಂತಾಲೆ ದಾಯ ಪಂಡ ಇತ್ತೆ ನನ್ನ ಒಂತ ಪೊರ್ತುಡು ಬಂಡಾರ ಏರಿಯರ ಉಂಡು ಐಡ್ದವರ ಪುಂಜನಕಲು ಆಯ್ನಾತ್ ಜಾಗೃತಿ ಅವಂತೊಳ್ಳೆ ದೈವದ ಕೊಡಿಯಡಿತೆ ಬತ್ರಡೆ ಸೊಲ್ಮೇಲು
हरि ओम।
ಒಂಜಿ ಧೂಪ ಹತ್ತಿರ ಅಂದು ಧೂಪ ಹಾಂ ಹಾಂ
ಯಾಕಂದ್ರೆ ಬಳ್ಳಿ ಗಿಡದಲ್ಲಿ ಆ ಇಂಚು ಕೊರೋಡ
ಅಡ್ಕ ಶ್ರೀ ಬೀರಮಾರ್ಲರ್ನ ಮಾಡದ ಪುನಃ ಪ್ರತಿಷ್ಠಾ ಬ್ರಹ್ಮಕಲಶಾಭಿಷೇಕದ ಧರ್ಮಸಭೆಗೆ ಪೂಜ್ಯ ಒಡಿಯೂರು ಸ್ವಾಮೀಜಿಲು ಅಂಚನೆ ಬಡಾಜೆ ಬೂಡು ಬ್ರಹ್ಮಶ್ರೀ ಗೋಪಾಲಕೃಷ್ಣ ತಂತ್ರಿಲು ಮಾತಾನಂದಮಯಿ ಅಂಚನೆ ಮಲ್ಲ ಬಿನ್ನೇರ್ ನಕಲು ಸಭೆತ ಗುರುಕಾರ್ಮ ವಹಿಸಿದ್ರೆ ಪುನಃ ಮಲಾರ್ ಜಯರಾಮ್ ರೈಕುಲು ಕೋಳೂರು ಕನ್ಯಾನ ಸದಾಶಿವ ಶೆಟ್ಟಿ ಡಾಕ್ಟರ್ ಸದಾಶಿವ ಶೆಟ್ಟಿ ಶಶಿಧರ್ ಬಿ ಶೆಟ್ಟಿ ಬರೋಡ ಕೆ ಶೆಟ್ಟಿ ನಾರಾಯಣ್ ಹೆಗ್ಡೆ ಕೋಡಿಬೈಲ್ ಕಿಶೋರ್ ಕುಮಾರ್ ಹೆಗ್ಡೆ ಡಾಕ್ಟರ್ ಶ್ರೀಧರ್ ಭಟ್ ಉಪ್ಪಳ ಪ್ರಶಾಂತ್ ಸಿರಿಯ ಬಿ ವಸಂತ್ ಪೈ ರಾಜ ಬೆಲ್ಚಪ್ಪಾಡ ಪ್ರಭಾಕರ ವಿ ಶೆಟ್ಟಿ ವಾನಂದೆ ಶ್ರೀಮತಿ ಮಲ್ಲಿಕಾ ಪ್ರಶಾಂತ್ ಪಕ್ಕಳ ಮಲಾರ್ಬೋಡು ಡಾಕ್ಟರ್ ವಿಜಯ್ ಪಂಡಿತ್ ಆತ್ಮೀಯ ಬಂಧುಲೆ ಶಿರಿಯ ಶ್ರೀ ಶಂಕರನಾರಾಯಣ ದೇವರನ್ನ ಸುಗಿತೊಂದು ಐಲ ಶ್ರೀ ದುರ್ಗಾ ಪರಮೇಶ್ವರಿ ಅಪ್ಪನ ನೆನವರಿಕೆ ಮಲ್ತೊಂದು ಅಡ್ಕ ಶ್ರೀ ಬೀರಮಾರ್ಲರ್ನ ಮಾಡ ಉಳ್ಳಾಕ್ಲ ಮಾಡ ವೀರನಗರ ಅಡ್ಕ ನೀರೆ ಗ್ರಾಮ ಮಂಜೇಶ್ವರ ತಾಲೂಕು ಕಾಸರಗೋಡು ಜಿಲ್ಲೆ ಕುಂಬ್ಳೆ ಸೀಮೆ ಒಂದು ಐತಿಹಾಸಿಕ ಕುಂಬ್ಳೆ ಸೀಮೆ ಶಿರಿಯ ಗ್ರಾಮದ ಈ ಪುಣ್ಯದ ಮಣ್ಣೆಡು ನಿಲೆಯಾಯಿನ ಆ ಸತ್ಯೋಲು ನಮ್ಮ ಕರಾವಳಿದ ಆರಾಧನಾ ಕ್ಷೇತ್ರಲು ದೇವಸ್ಥಾನ ದೈವಸ್ಥಾನ ಮಾಡ ಗುಂಡ ಬನ ಇಂಚ ಬೇತೆ ಬೇತೆ ವಿಭಾಗಡೆ ನಮ್ಮ ಪೂಜಾ ಆರಾಧನೆದ ಸ್ವರೂಪ ನಮತೂಪ ದೇವತಾರಾಧನೆ ದೈವಾರಾಧನೆ ಭಗವತಿ ಆರಾಧನೆದ ಒಂಜಿ ಸ್ವರೂಪ ಒಂಜಿ ಲೆಕ್ಕಡಿತ್ತಂಡ ಉಳ್ಳಾಲ್ತಿ ಉಳ್ಳಾಕ್ಲನ ಆರಾಧನೆದ ಸ್ವರೂಪ ನನೊಂಜಿ ದಿಕ್ಕಿಡು ಮೈಮೆ ಪಂಪಿನಂಚಿನ ಸ್ವರೂಪದ ಆರಾಧನೆಲ ಉಂಟು ಸಿರಿ ಆರಾಧನೆದ ಒಂಜಿ ವೈಶಿಷ್ಟ್ಯ ಅವು ಬೇತೇನೆ ಅಂಚಿನಲ್ಪ ಈ ಕುಂಬ್ಳೆ ಸೀಮೆಡು ಅಡ್ಕದ ಗುತ್ತೊಂದು ಪಂಡ 500 ಪಟ್ಟ ಈ ಒಂಜಿ ಪುರಾಪ ಐತ ಹಿನ್ನೆಲೆ ಒಂದೇನು ಪೂರ ನೆನಪು ಮಲ್ತೊನ್ನ ಪುರ್ತು ಈ ಧರ್ಮ ಸಭೆಟ್ಟು ಪೂಜ್ಯ ಒಡಿಯೂರು ಸ್ವಾಮೀಜಿಲೆನ ಉಪಸ್ಥಿತಿ ನಡಪುನಂಚಿನ ಈ ಧರ್ಮ ಸಭೆಟ್ಟು ನಂಗೆ ಈ ಮಾಡದ ಬಗ್ಗೆ ಉಳ್ಳಾಕ್ಲಿನ ಬಗ್ಗೆ ಬೀರ ಮಾರ್ಲೇರ್ನ ಬಗ್ಗೆ ಅವಳಿ ವೀರ್ಯರ್ನ ಬಗ್ಗೆ ಆ ಬಾಕುಡ ಸಮುದಾಯದ ಆ ಇರುವೇರ್ ಬೀರ್ಯರ್ನ ಒಂಜಿ ಸಂಬಂಧ ಈ ಕ್ಷೇತ್ರಗೆ ವಾ ನಮ್ನೆಡು ಇತ್ತಿಡು ಕೈತಡೆ ಉಪ್ಪುನಂಚಿನ ಕಡಲು ಪರಪುನಂಚಿನ ಸುದೆ ಈ ಸುದೆ ಕಡಲದ ಸಂಬಂಧ ಅಂಚನೆ ಮುಳುಪುನ ಅಡ್ಕದ ಕೋಟೆ ಒಂದೇನು ಪೂರ ಅವರ ನೆನಪು ಮಲ್ಪುನಂಚಿನ ಪುರ್ತು ಇನ್ನಿತ ಈ ಧರ್ಮ ಸಭೆತ ಗುರ್ಕಾರ್ ಮೇನೆ ಮಲಾರ್ ಜಯರಾಮ್ ರೈಕುಲು ಅಡ್ಕದ ಗುತ್ತು ಅಡ್ಕ ಶ್ರೀ ಬೀರಮಾರ್ಲ ಉಳ್ಳಾಕ್ಲು ಮಾಡ ಟ್ರಸ್ಟ್ ರಿಜಿಸ್ಟರ್ಡ್ ನೆತ್ತ ಗುರ್ಕಾರ್ ಆರ್ ಇನ್ನಿತ ಸಭೆತ ಗುರ್ಕಾರ್ಮೆ ವಹಿಸೊಂಡ್ರಲ್ಲೇರು ಅಂಚನೆ ಮುಲ್ತ ಧಾರ್ಮಿಕ ವಿಧಿವಿಧಾನಗಳನ್ನು ನಡಪವನಾರು ಬಡಾಜೆಬೂಡು ಬ್ರಹ್ಮಶ್ರೀ ಗೋಪಾಲಕೃಷ್ಣ ತಂತ್ರಿಲು ಅರ್ನ ಉಪಸ್ಥಿತಿ ಇಟ್ಟು ಈ ಅಡ್ಕದ ಗುತ್ತು ನೆಕ್ಕೆ ಸಂಬಂಧ ಉಪ್ಪುನಾರು ಮಾತಾಜಿ ಅರ್ನ ಪೂರ್ವಾಶ್ರಮದ ಈ ಇಲ್ಲಿ ಒಡಿಯೂರು ಕ್ಷೇತ್ರ ಬೊಕ್ಕ ಈ ಅಡ್ಕದ ಗುತ್ತುದ ಆ ಒಂಜಿ ಸಂಬಂಧ ಬಂಧ
ಅನುಬಂಧ ಅವು ನಂಗೆ ಮಾತ್ರೆಗಳ ಗೊತ್ತುಂಡು. ಪೂಜ್ಯ ಒಡಿಯೂರು ಸ್ವಾಮೀಜಿಲಿನ ಮಾರ್ಗದರ್ಶನಡೆ ಎತೋ ವರ್ಷದಿಂಚಿ ಒಂಜಿ ಪಾರ್ಪಡಿಲು ಬೂಡ್ದಿನಂಚಿನ ಒಂಜಿ ಮಾಡ ಅವು ಪುನರ್ ನಿರ್ಮಾಣ ಆವುಡುಂದಾಂಡ ಪೂಜ್ಯ ಒಡಿಯೂರು ಸ್ವಾಮೀಜಿಲಿನ ಮಾರ್ಗದರ್ಶನ ನಂಗೆ ಉಂಡು. ಅರ್ನ ಆಶೀರ್ವಾದಡ್ ಮಾರ್ಗದರ್ಶನಡ್ ಈ ಮಾಡ ಪುನರ್ ನಿರ್ಮಾಣ ಆಯ್ನ ಆ ಒಂಜಿ ಐತಿಹಾಸಿಕ ಘಟನೆದ ನೆಂಪು ಮಲ್ಪುನಂಚಿನ ಪುರ್ತು ಕಾರ್ಯಕ್ರಮನ ಸುಗಿಪದ ಒಟ್ಟಿಗೆ ಆರಂಭ ಮಲ್ಪುಗ ಶ್ರೀಮತಿ ರೇಣುಕಾ ಎಸ್ ರೈ, ಶ್ರೀಮತಿ ಸಾಯೇಶ್ವರಿ ಡಿ ಶೆಟ್ಟಿ, ಶ್ರೀಮತಿ ದೀಪ್ತಿ ಪಿ ಶೆಟ್ಟಿ ಸುಗಿಪು ಗಾತ್ರ ವೇದಿಕೆ. जय जय हे भगवती सुरभारती तव चरणौ प्रणमामः। जय जय हे भगवती सुरभारती तव चरणं प्रणमामः। नाद ब्रह्ममयी जय वागीश्वरी, नाद ब्रह्ममयी जय वागीश्वरी, शरणं ते गच्छामः। जय जय हे भगवती सुरभारती तव चरणं प्रणमामः। त्वमसि शरण्या त्रिभुवनधन्या सुरमुनिवन्दितचरणा, त्वमसि शरण्या त्रिभुवनधन्या सुरमुनिवन्दितचरणा, नवरसमधुरा कविता मुखरा, नवरसमधुरा कविता मुखरा, स्मितरुचिरुचिरा भरणा। जय जय हे भगवती सुरभारती तव चरणं प्रणमामः। जय जय हे भगवती सुरभारती तव चरणं प्रणमामः। नाद ब्रह्ममयी जय वागीश्वरी, नाद ब्रह्ममयी जय वागीश्वरी, शरणं ते गच्छामः। जय जय हे भगवती सुरभारती तव चरणं प्रणमामः। तव चरणं प्रणमामः। तव चरणं प्रणमामः। धार्मिक सभे सभेत गुरुकार में यजमान मलार जयराम रैक्लेना ಜಯರಾಮಣ್ಣನ ಪುದರ್ದ ಒಟ್ಟಿಗೆ ಮಲಾರ್ ಬಣ್ಣದು ನಮ್ಮ ತುಳುನಾಡು ಪುಟುದಿನ ಇಲ್ಲೆ ಬೊಕ್ಕ ಕುಟುಂಬದ ಇಲ್ಲೆ ಈ ರಡ್ಡು ಸಂಬಂಧ ಬಂದಲೇನೆ ನಮ್ಮ ಇತ್ತೆ ಧಾರ್ಮಿಕ ಕ್ಷೇತ್ರಡ್
ಒಂಜಿ ವಿಶೇಷ ಒರುಟು ತೂಪ ನಮ್ಮ ಕೂಡುಕಟ್ಟು ಪಂಪಿನ ಆ ಒಂಜಿ ವಿಶಿಷ್ಟ ಸಾಂಪ್ರದಾಯಿಕ ಆಚರಣೆಲು ಇತ್ಯದ ಆಧುನಿಕ ಯುಗಟ್ಟು ಅಪ್ಪೆ ಇಲ್ಲಿ ಬೊಕ್ಕ ಅಮ್ಮೆರ್ನ ಇಲ್ಲಿ ಈ ರಡ್ಡು ಮೇಯ್ತಲ ಆ ಒಂಜಿ ಸಂಬಂಧಲಿನದಿ ಒಂದು ಧಾರ್ಮಿಕ ಕ್ಷೇತ್ರದ ದುಂಬು ಪೋಪಿನಂಚಿನ ಒಂಜಿ ಧನಾತ್ಮಕವಾಯಿನ ವಿಚಾರಲು ನಡತೊಂದುಪುನ ಸಂದರ್ಭಡ್ ಈ ಜಾಗೆಡೆ ಒಂಜಿ ಐತಿಹಾಸಿಕ ಕ್ಷೇತ್ರ ಪುನರ್ನಿರ್ಮಾಣ ಆತಂಡ್ ಐತ ಒಂಜಿ ಅವಲೋಕನ ಮಲ್ಪುನಂಚಿನಲ ಪೊರ್ತುಯಿನಿ ವೇದಿಕೆಡ್ ಬಿನ್ನೆರುಲ್ಲೇರು ಆ ಬಿನ್ನೆರೆಗ್ಲ ಈ ಕ್ಷೇತ್ರಗಳ ಉಪ್ಪುನ ಸಂಬಂಧನ ಅಕೆಲ್ನ ಸ್ವಾಗತದ ಒಟ್ಟಿಗೆ ನೆನಪು ಮಲ್ಪುವೇರು ಧರ್ಮಪ್ರಸಾದ್ ರೈಕೋಯಿ. ಮಾತೆರೆಗಳ ಕಾಂಡದ ಸೊಲ್ಮೆಲಿನ ಸಂದ ಒಂದು ಸ್ವಾಮೀಜಿನ ಮಾತಾಜಿನ ತಂತ್ರಿವರಿಗೆ ನಮಸ್ಕಾರ ಮಲ್ತೊಂದು ವೇದಿಕೆ ಹಿಡಿತನ ಮಾತಾ ಗಣ್ಯರೆಲ್ಲ ಬೊಕ್ಕ ತಿರ್ತುಪ್ಪನ ಮಾತಾ ಬಿನ್ನೆರೆಲ್ಲ ಮೋಕೆಡಿ ಎತ್ಕೊನಿರೆ ಎಂಕೊಂಚ ಅವಕಾಶ ತಿಕ್ಕದಂದು ಐಕಾದ ನಿಕಲ ಎದುಡುಂತದೆ ಪ್ರಥಮ ಅದು ಈ ಇಡೀ ಕಾರ್ಯಗೂ ಒಂಜಿ ಚಾಲನಾ ಶಕ್ತಿ ಆದ ನಮಕ್ ಮಾತೆರೆಗಳ ಪ್ರೇರಣೆ ಕೊರ್ನಂಚಿನ ಒಡಿಯೂರುದ ಪರಮಪೂಜ್ಯ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಶ್ರೀ ಕ್ಷೇತ್ರ ಒಡಿಯೂರು ಮೇರೆಗೆ ನಮ್ಮ ಮಾತೆರ್ನಲ ಪರವಾದ ಈ ಸಭೆಗೆ ಪ್ರೀತಿ ದಿಂಚಿನ ಸ್ವಾಗತನು ಆಶೀರ್ವಾದನ ಕೇಂದೊಂದು ಬೇಡೊಂದಿಲ್ಲ ಸ್ವಾಮೀಜಿಗೆ ನಮ್ಮ ಕಾರ್ಯಕ್ರಮದ ಅಧ್ಯಕ್ಷರಾಯಿನ ಮಲಾರ್ ಜಯರಾಮ್ ರೈ ಫಲಪುಷ್ಪ ಸಮರ್ಪಣೆ ಮಲ್ತದೆ ಎತ್ಕೊಂಡು ಒಂದು ಕೇನೊಂದಿಲ್ಲ. ಮಲಾರ್ ಜಯರಾಮ್ ರೈ ಬಕ ಗೀತಾ ಜಯ ರೈ ದಂಪತಿಲು ಸ್ವಾಮೀಜಿನ ಪ್ರೀತಿ ನೀಡ್ಕೊಂಡು ನೋಡೊಂದು ಕೇನೊಂದಿಲ್ಲ. ಅಂಚನೆ ನಮ್ಮ ಮಾತೆರ್ನೊಟ್ಟುಗಲ ಈತ ದಿನಲ ಈತ ವಾರಲ ಈತ ತಿಂಗೊಲ್ಲ ವರ್ಷಗಳ ಸಮಯ ನಮ್ಮ ಮಾತಾ ಜವನೇರ್ನೊಟ್ಟುಗು ಅಪ್ಪೆನ್ನಕಲ್ನೊಟ್ಟುಗು ಪಿರೌಡು ಶಕ್ತಿಯಾದ ಇಡೇ ಅದಗದಗ ಬರೊಂದು ನಂಗೆ ಮಾರ್ಗದರ್ಶನ ನೀಡೊಂದು ಕೊರೊಂದು ಇತ್ತಿನಂಚಿನ ಸಾಧ್ವಿ ಮಾತಾನಂದಮೈ ಮೇರೆನು ನಮ್ಮ ಮಾತೆರ್ನ ಪರವಾದ ಈ ಕಾರ್ಯಕ್ರಮಗೂ ಸ್ವಾಗತ ಮಲ್ತೊಂದುಲ್ಲೆ. ಪುಷ್ಪಲತಾ ಬಿ ಶೆಟ್ಟಿ, ರಂಜನಿ ಸಿ ನಾಯಕ್ ಬಕ ಸುಜಾತ ಮಕ್ಕಳು ಬತ್ತಿದ ಮಾತೇನು ಪ್ರೀತಿಪೂರ್ವಕ ಸ್ವಾಗತ ಮಲ್ಪಡೊಂದು ಕೇನೊಂದಿಲ್ಲ. ಸುಜಾತ ಕೆ ಶೆಟ್ಟಿ, ರಂಜನಿ ಸಿ ನಾಯಕ್ ಬೇಗ ಬೇಗ ಬರೋಡೊಂದು ಕೇನೊಂದಿಲ್ಲ. ಅಂಚನೆ ಗಿರಿಧರ್ ವೀರನಗರ, ಅಜಿತ್ನಾಥ್ ಶೆಟ್ಟಿ, ದಿನೇಶ್ ವೀರನಗರ, ಭಗವಾನ್ ದಾಸ್ ಶೆಟ್ಟಿ, ದಿನೇಶ್ ಪಟ್ಲ, ವಿವೇಕ್ ರಾಜ್ ಒಂಚೂರು ಬರಿಟ್ ರೆಡಿ ಆದ ಪೊಡುಂದ್ರೆ ಏನೊಂದಿಲ್ಲ. ರೇಣುಕಾ ಹೆಸರೈ, ರಂಜನಿ ಪಿ ನಾಯಕ್, ಸುಜಾತಾ ಶೆಟ್ಟಿ, ಚಂದ್ರಹಾಸ್ ನಾಯಕ್ ಮಕ್ಕಳು ಮಾತಿನ ಎತ್ಕೊಂಡೊಂದು ಏನೊಂದಿಲ್ಲ. ನಮ್ಮ ಕಣ್ಣೆದುರು ಪುನರ್ನಿರ್ಮಾಣ ಅದು ಬಾರಿ ಪೊರ್ಲುಡು ಉಂತನಂಚಿನ ಮಾಡದ ಪುನಃ ಪ್ರತಿಷ್ಠಾ ಬ್ರಹ್ಮಕಲಶಾಭಿಷೇಕನು ಬಾರಿ ಪೊರ್ಲುಡು ಸಾಂಗವಾದ ನೆರವೇರಾದ ನಂಗೆ ಮಾತೆರೆಗಳ ಆಶೀರ್ವಾದ ಮಲ್ತನಂಚಿನ ಬಡಾಜ ಬುಡ್ಡದ ಬ್ರಹ್ಮಶ್ರೀ ಗೋಪಾಲಕೃಷ್ಣ ತಂತ್ರಿ ನಮ್ಮೊಟ್ಟಿಗೂ ವೇದಿಕೆಡುಲ್ಲೇರು ಆರೇನು ನಮ್ಮ ಮಾತೆರ್ಲ ಪ್ರೀತಿ ಪೂರ್ವಕವಾದ ಈ ವೇದಿಕೆಗೆ ಸ್ವಾಗತ ಮಲ್ತಂದುಲ್ಲೆ. ವಿವೇಕರಾಜ್ ಶೆಟ್ಟಿ ಬತ್ತದ
ಬಚ್ಚಿರ ಬಜ್ಜೆ ಕೊಡ್ತು ತಂತ್ರಲಿಯನ್ನು ಸ್ವಾಗತ ಮಲ್ಪಡುವುದು ಕೇನೊಂದಿಲ್ಲ. ಇನ್ನಿತ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಾಯಿನಂಚಿನ ಮಲಾರ್ ಜಯರಾಮ್ ರೈ ಹಿರಿಯ ಸಾಹಿತಿಲು ಹಿರಿಯ ಪತ್ರಕರ್ತರು ಬೇರೆನು ಯಾನು ಈ ವೇದಿಕೆಗೆ ಆತ್ಮೀಯವಾದ ಸ್ವಾಗತಿಸ ಒಂದಲ್ಲ. ಗಿರಿಧರ್ ವೀರನಗರ ಬತ್ತದು ಬಚ್ಚಿರ ಬಜ್ಜೆ ಕೊಟ್ಟು ಸ್ವಾಗತ ಮಲ್ಪಡುವುದು ಯಾನು ಏನೊಂದಿಲ್ಲ. ನಮ್ಮೊಟ್ಟಿಗೆ ಇನಿ ವೈಯಕ್ತಿಕ ಸೋಷಿಯಲ್ ರೆಸ್ಪಾನ್ಸಿಬಿಲಿಟಿ ದಾದ ಕಾರ್ಪೊರೇಟ್ ಸೋಷಿಯಲ್ ರೆಸ್ಪಾನ್ಸಿಬಿಲಿಟಿ ದಾದ ಅಂದು ನಮ್ಮ ಇಡೀ ಊರಿಗೂ ತೆರಿಪಾದ ಕೊರ್ನಂಚಿನ ನಮ್ಮ ಮಾತೇನಲ್ಲ ಜವನೇರ್ನ ಮಾತೇರ್ನ ಪ್ರೀತಿದ ಸದಾಶಿವ ಕೆ ಶೆಟ್ಟಿ ಕುಳೂರು ಕನ್ಯಾನ ನಮ್ಮೊಟ್ಟು ಗುಲ್ಲೇರು ಆಡಳಿತ ನಿರ್ದೇಶಕರು ಹೇರಂಬ ಇಂಡಸ್ಟ್ರೀಸ್ ಮುಂಬೈ ಬೇರೆನೆ ನಮ್ಮ ಮಾತೇರ್ನ ಪರವಾದ ಪ್ರೀತಿ ಪೂರ್ವಕವಾದ ಯಾನು ಸ್ವಾಗತ ಮಲ್ತೊಂದುಲ್ಲೆ. ಅಜಿತ್ನಾಥ್ ಶೆಟ್ಟಿ ಬತ್ತದು ಸದಾಶಿವ ಕೆ ಶೆಟ್ಟಿ ಕುಳೂರು ಕನ್ಯಾನ ಬೇರೆನೆ ನಮ್ಮ ಮಾತೇರ್ನ ಪರವಾದ ಎತ್ಕೊಂಡು ಕೇನೊಂದಿಲ್ಲ. ನಮ್ಮ ಮಾತೆರೆಗ್ಲ ಅಪಗಪಗ ಬೆರಿಬೊಟ್ಟೊಂದು ಈ ವೀರನಗರ ಅಡ್ಕಶ್ರೀ ಬೀರಮಾರ್ಲರ ಉಳ್ಳಾಕ್ಲು ಮಾಡ ಪ್ರತಿಷ್ಠಾಪನಾ ಮಹೋತ್ಸವದ ಸಮಿತಿದ ಅಧ್ಯಕ್ಷರಾದ ನಮಗ ಮಾರ್ಗದರ್ಶನ ಕೊರೊಂದು ನಮ್ಮೊಟ್ಟಿಗೆ ಇನಿ ಕಾಂಡೆಡ್ದಿಂಚೆ ನಮ್ಮೊಟ್ಟಿಗೂ ಉಪ್ಪು ನಂಚಿನ ಶಶಿಧರ್ ಬಿ ಶೆಟ್ಟಿ ಬರೋಡ ಆಡಳಿತ ನಿರ್ದೇಶಕರು ಶಶಿ ಕೇಟರಿಂಗ್ ಸರ್ವಿಸಸ್ ಬರೋಡ ಮೇರ್ ನಮ್ಮೊಟ್ಟು ಗುಲ್ಲೇರು ನಮ್ಮ ಭಾಗದ ಮಸ್ತ್ ಆಧ್ಯಾತ್ಮಿಕ ಬುಕ ಧಾರ್ಮಿಕ ಕೆಲಸಲೆಗ್ ಆರ್ನ ಸಹಾಯನು ನೀಡೊಂದು ಆಕ್ಲೆಗ್ ಗೈಡೆನ್ಸ್ ಮಲ್ತೊಂದು ಮಸ್ತ್ ಜವನರಿಗೆ ಹುರಿದಿಂಬಿಸ ಒಂದು ಉಪ್ಪು ನಂಚಿನ ಏತೋ ಸಾವಿರ ಜನಕಲೆಗ್ ಬೇಲೆ ಕೊರ್ದು ಅಕ್ಲೆಗ್ ನುಪ್ಪುದ ಸಾಧಿ ತೋಜವನ್ನಂಚಿನ ಶಶಿಧರ್ ಬಿ ಶೆಟ್ಟಿ ಬರೋಡ ನಮ್ಮ ಒಟ್ಟು ಗುಲ್ಲೇರು ಆರೇನು ನಮ್ಮ ಮಾತೆರ್ನ ಪರವಾದ ಈ ವೇದಿಕೆಗೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಶಶಿಧರ್ ಶೆಟ್ಟಿ ಜಮ್ಮದ ಮನೆ ನಮ್ಮ ಈ ಶಶಿಧರಣ್ಣನ ಎತ್ಕೊಂಡು ಒಂದು ಯಾನ ಕೇನೊಂದುಲ್ಲೆ. ಒಂಜಿ ಧಾರ್ಮಿಕ ಕ್ಷೇತ್ರನು ಎಂಚ ಜನಕುಲೆನ ಒಯ್ತನಲ್ಲಿ ಜನಕುಲೆನ್ ಸೇರ್ಸಾವಂದು ಅದಕ್ಕೆ ಸಂಬಂಧಪಟ್ಟನ ಮಾತೆರೆಲ್ಲ ಸೇರ್ಸಾವಂದು ಎಂಚ ಬೆಳಗಿಸಾವುಲೆಂದು ಉದಾಹರಣೆ ಆದ ನಮ್ಮೊಟ್ಟಿಗೂ ನಾರಾಯಣ್ ಹೆಗ್ಡೆ ಕೋಡಿಬಾಯಿಲ್ ಆಡಳಿತ ಮುಕ್ತೇಶ್ವರರು ದುರ್ಗಾ ಪರಮೇಶ್ವರ ದೇವಸ್ಥಾನ ಐಲ ಬೇರೆ ನಪ್ಪಟ್ಟು ಗುಡ್ಲೇರು ಆರೇನು ಯಾನು ಪ್ರೀತಿ ಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲೆ. ರಮಾನಂದ್ ಹೆಗ್ಡೆ ಬತ್ತದ ನಾರಾಯಣ್ ಹೆಗ್ಡೆ ಎತ್ಕೊಂಡು ಒಂದು ಯಾನು ಕೇನೊಂದಿಲ್ಲ. ಇಂಚಿನನೇ ಕುಡಂಜಿ ಕ್ಷೇತ್ರ ಶ್ರೀ ಅರಸು ಸಂಕಲ ದೈವ ಕ್ಷೇತ್ರ ಸಂತರ್ಕ ಮಾಡ ಮುಲ್ಪದ ಅಧ್ಯಕ್ಷರಾಯನಂಚಿನ ನಮ್ಮ ಮಾತೆರ್ನಲ ಪ್ರೀತಿದ ಡಾಕ್ಟರ್ ಶ್ರೀಧರ್ ಭಟ್ ಉಪ್ಪಳ ನಮ್ಮೊಟ್ಟು ಗುಲ್ಲೆರು ಆರೇನು ಬಾಲಕೃಷ್ಣ ವೀರನಗರ ಬತ್ತದು ನಮ್ಮ ಮಾತೆರ್ನ ಪರವಾದ ಈ ವೇದಿಕೆಗೆ ಎತ್ಕೊಂಡು ಒಂದು ಯಾನ ಕೇನೊಂದುಲ್ಲ. ರವಿರಾಜ್ ಶೆಟ್ಟಿ ಬತ್ತದು ಡಾಕ್ಟರ್ ಎತ್ಕೊಂಡು ಒಂದು ಯಾನ ಕೇನ. ನಮ್ಮ ಗ್ರಾಮದ ದೇವಸ್ಥಾನ ಶಂಕರನಾರಾಯಣ ದೇವಸ್ಥಾನ ಶಿರಿಯ ನೆತ್ತ ಆಡಳಿತ ಮುಕ್ತೇಶ್ವರ ರಾಯನಂಚಿನ ಪ್ರಶಾಂತ್ ಶಿರಿಯ ಎಲ್ಲಿಯ ಪ್ರಾಯೋಡು ಈ ಜವಾಬ್ದಾರಿನಿಗೆ ತಂದು ಆ ದೇವಸ್ಥಾನ ಬಾರಿ ಎಡ್ಡೆ ರೀತಿದ ದುಮ್ಮು ಕೊನೆಯರೆ ಪುಣ್ಯ ಒಂದುಲ್ಲೇರು ಆರೇನೆ ಈ ವೇದಿಕೆಗೆ ಯಾನು ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ದಿನೇಶ್ ಪಟ್ಲ ಬತ್ತದ ಪ್ರಶಾಂತ್ ಶಿರಿಯ ಎತ್ಕೊಂಡು ಒಂದು ಯಾನು ಕೇನೊಂದಿಲ್ಲ. ನಮ್ಮೊಟ್ಟಿಗೂ ಶ್ರೀ ಕ್ಷೇತ್ರ ಉದ್ಯಾವರ ಮಾಡದ ಅಣ್ಣದೈವದ ಪಾತ್ರಿಯಾಯಿನಂಚಿನ ಶ್ರೀ ರಾಜಬೆಳ್ಚಪಾಡ ವೇದಿಕೆ ಡೊಲ್ಲೆರು ಆರೇನು ನಮ್ಮ ಮಾತೆರ್ನ ಪರವಾದ
ದಿನೇಶ್ ವೀರನಗರ ಬತ್ತದು ಎತ್ಕೊಂಡು ಯಾನಕ್ಕೇನೊಂದಿಲ್ಲ. ಎನ್ನ ತಿದ್ದಿ ಕೆ ಶೆಟ್ಟಿ ನಮ್ಮ ಮಾತೆರೆಗಳ ಮಸ್ತ್ ಮೋಕೆದ ಯಾರು ಒಂಜಿ ಲೈನ್ ಸ್ಕಿಪ್ ಮಲ್ತೆ ಅನ್ನ ಕ್ಷಮೆನ ಬೇಡೊಂದು ತಿದ್ದಿನ ಕೆ ಶೆಟ್ಟಿ ಅಹಮದ್ ನಗರ ನಮ್ಮ ಊರ್ದ ಬಾರಿ ಪೊರ್ಲುದ ಕ್ಷೇತ್ರ ರಾಜರಾಜೇಶ್ವರಿ ಕ್ಷೇತ್ರ ಮುಂಡಪಳ್ಳ ದೆನ್ ತಿದ್ದಿನ ಮಸ್ತ್ ಪ್ರೀತಿಪೂರ್ವಕವಾದ ಯಾನ ನಮ್ಮ ಮಾತೆರ್ನ ಪರವಾದ ಮೋಕೆಡ್ ಯಾನ ಎತ್ಕೊಂಡೊಂದುಲ್ಲೆ ಬೇರೆನು ಭಗವಾನ್ ದಾಸ್ ಶೆಟ್ಟಿ ಬತ್ತದ ಬಚ್ಚೆ ಬೂರ ಕೊರ್ದು ತಿದ್ದಿಗೆ ನನರ ಕ್ಷಮಕ್ಕೆ ನಂದು ಬೋಡಂದ ತಿದ್ದಿ ಬೈ ಮಿಸ್ಟೇಕ್ ಅಂಚ ಅದು ನನರ ಎನ್ನ ವೈಯಕ್ತಿಕ ನೆಲೆಟ್ಟು ಈರಿನ ಸ್ವಾಗತ ಮಾಡ್ತಂದಿಲ್ಲ. ನಮ್ಮೊಟ್ಟಿಗೂ ಒಡಿಯೂರು ಗುರುದೇವ ಸೇವಾ ಬಳಗ ಪುಣೆ ನೆತ್ತ ಅಧ್ಯಕ್ಷರಾಯನಂಚಿನ ಪ್ರಭಾಕರ್ ವಿ ಶೆಟ್ಟಿ ವಾನಂದೆ ನಮ್ಮ ಊರ್ದಾರೆ ಆರೇನು ಈ ಕಾರ್ಯಕ್ರಮಗೂ ಪ್ರೀತಿಪೂರ್ವಕವಾದ ಯಾನು ಸ್ವಾಗತ ಮಲ್ತಂದಿಲ್ಲ. ಆರೇನು ಉದಯ್ ಶೆಟ್ಟಿ ಬೆಳ್ತಂಗಡಿ ಬತ್ತದ ಬಚ್ಚಿರ ಬಜ್ಜೆ ಕೊಡ್ದು ಎತ್ಕೊಂಡು ಏನೊಂದಿಲ್ಲ. ಡಾಕ್ಟರ್ ವಿಜಯ್ ಪಂಡಿತ್ ಚಾಮುಂಡೇಶ್ವರಿ ಕ್ಷೇತ್ರ ಅಂಬಾರ್ ಮಂಗಲ್ಪಾಡಿ ನಮ್ಮ ಮಾತೆನೊಟ್ಟಿಗೂ ದಿನ ರಾತ್ರಿ ಈ ಕೆಲಸಡು ಕೈ ಜೋಡಿಸ ಒಂದು ಮಾರ್ಗದರ್ಶನ ಕೊರೊಂದು ಐತೊಟ್ಟಿಗೂ ಕೈ ಸೇರ ಒಂದು ನಮ್ಮೊಟ್ಟುಗುಲ್ಲೇರು ಆರೇನು ಈ ವೇದಿಕೆಗೆ ಪ್ರೀತಿಪೂರ್ವಕವಾದ ಯಾನು ಸ್ವಾಗತ ಮಲ್ತೊಂದುಲ್ಲೆ. ಶಾಂತಾರಾಮ್ ಶೆಟ್ಟಿ ಅಡ್ಕ ಹೊಸಮನೆ ಬತ್ತದ ಆರೇನು ನಮ್ಮ ಮಾತೆನ ಪರವಾದ ಎತ್ಕೊಂಡು ನೋಡೋದಕ್ಕೇನೊಂದಿಲ್ಲ. ಅಂಚನೆ ಇನ್ನಿತ ಕಾರ್ಯಕ್ರಮದ ನಿರೂಪಣೆ ಮಲ್ಪುನಂಚಿನ ನಮ್ಮ ಪ್ರೀತಿದ ಕದ್ರಿ ನವನೀತ್ ಅಣ್ಣೆ ನಮ್ಮ ಒಟ್ಟುಗುಲೇರು ಕದ್ರಿ ನವನೀತ್ ಶೆಟ್ಟಿ ಬರೀ ಇನ್ನಿತ ಲೈವ್ ಪ್ರೋಗ್ರಾಮ್ ಲ ಆರ್ ಲಂಕ್ ಸಹಾಯ ಮಲ್ತೊಂದುಲ್ಲೇರು ಐನ ಮ್ಯಾನೇಜ್ ಮಲ್ತೊಂದುಲ್ಲೇರು ಆರೇನು ನಮ್ಮ ಮಾತೆನ್ನ ಪರವಾದ ಯಾನ್ ಎತ್ಕೊಂಡೊಂದುಲ್ಲೆ. ಸಂಜೀವ ಬತ್ತದ ಆರೇನು ಬಚ್ಚಿರ ಬುಲೆ ಕೊಡ್ದು ಎತ್ಕೊಂಡು ನೋಡೊಂದು ನಮ್ಮ ಮಾತೆನ್ನ ಪರವಾದ ಕೇನೊಂದುಲ್ಲ. ಇನಿ ಈ ಕಾರ್ಯಕ್ರಮಗೂ ನಮ್ಮ ಊರುದ ಪರ ಊರುದ ಕೈತಲ್ದ ಅನೇಕ ಯುವಕ ಯುವತಿ ಮಂಡಲದ ಮಾತಾ ಸದಸ್ಯರು ಬತ್ತದುಲ್ಲೇರು ಈ ಕ್ಷೇತ್ರಗೂ ಮಸ್ತ್ ದೇಣಿಗೆನ್ ಕೊರ್ನಂಚಿನ ಏತೋ ದಾನಿಲು ಮುಲುಲ್ಲೇರು ಎನ್ನ ಆಂಟಿ ಸುಗುಣ ಆಂಟಿ ಮುಲುಲ್ಲೇರು ಕ್ಷೇತ್ರಗೂ ಮಸ್ತ್ ಸಪೋರ್ಟ್ ಮಾಡ್ತಿನಾರು ಅಕ್ಲೆ ಅರೆಲ್ಲ ಯಾನ ಈ ಕಾರ್ಯಕ್ರಮಗೂ ಎತ್ಕೊಂಡೊಂದು ನಿಕ್ಲಿಗೆ ಮಾತೆರೆಗಿಲ್ಲ ಸುಗುಣ ಆಂಟಿ ವೇದಿಕೆಗೆ ಬರೋಡೊಂದು ಏನೊಂದಿಲ್ಲ. ಸೊ ಬತ್ತಿನ ಮಾತೆರೆಗಿಲ ಕುಡರ ಸ್ವಾಗತ ಮಲ್ತಂದು ಏತೋ ಹಿರಿಯರುಲ್ಲರು ಅಕಲ ಮಾತೆನೆಲ್ಲ ಪುದರ್ ಯಾನು ಪನೆರೆ ಪೊಪ್ಪುಜಿ ಜವನೇರು ಅಪ್ಪೆಲ್ಲು ಜೋಕುಲು ಮಾತೆಲ್ಲ ನೆತ್ತ ಪಿರವುಡು ಬೆಂತರು ನಿಕ್ಲಿಗೆ ಮಾತೆರೆಗಳ ಕುಡರ ಉಡಲ್ ದಿಂಜಿ ಸೊಲ್ಬೆಲೆನ್ ಸಂದ ಒಂದು ಕುಡರ ಸ್ವಾಗತ ಮಲ್ತಂದು ಬಾಂಬೆ ಬತ್ತಿನ ಹಿರಿಯರಾಯಿನ ದಯಾನಂದ್ ಹೆಗ್ಡೆ ಕಂಜಾರ್ ನಮ್ಮೊಟ್ಟುಗುಲ್ಲಿರು ಅರೇನು ಯಾನು ವೇದಿಕೆಗೆ ಬರಡೊಂದು ಏನೊಂದಿಲ್ಲ. ಸುಗುಣ ಆಂಟಿನ ಪರವಾದ ವಿಜಯಣ್ಣ ಸ್ಟೇಜಿಗೆ ಬರಡೊಂದು ಅಮ್ಮ ಪನ್ನೊಂದುಲ್ಲೇರು ಈರಪ್ಪ ಸ್ಟೇಜಿಗೆ ಬಲೆ ಬಲೆ ಬಲೆ
ನಮ್ಮ ಹಿರಿಯ ಚಾರ್ಟರ್ಡ್ ಅಕೌಂಟೆಂಟ್ ಕುಡ್ಲದ ಲೀಡಿಂಗ್ ಚಾರ್ಟರ್ಡ್ ಅಕೌಂಟೆಂಟ್ ವಿಜಯ್ ಕುಮಾರ್ ಶೆಟ್ಟಿ ಕುದುರೆಪಾಡಿ ನಮ್ಮ ಟುಗುಲ್ಲೇರು ಅರೇನು ಯಾನು ವೇದಿಕೆಗೆ ಎತ್ಕೊಂಡೊಂದುಲ್ಲೆ ಸಾಯಿಶ್ವರಿ ಅರೇನು ಬಚ್ಚಿರ ಬಚ್ಚೆ ಕೊಡ್ದು ಎತ್ಕೊಂಡೊಂದು ಕೇನೊಂದು ದಯಾನಂದ್ ಹೆಗ್ಡೆರಿನ ಬಾಲಕೃಷ್ಣ ವೀರನಗರ ಬತ್ತದ ಬಚ್ಚಿರ ಬಚ್ಚೆ ಕೊಡ್ದು ಎತ್ಕೊಂಡೊಂದು ಕೇನೊಂದಿಲ್ಲ ಸೊ ಕುಡೋರ ಮಲಾರ್ ಜಯರಾಮ್ ರೈ ಅಡ್ಕದಗುತ್ತು ಅಧ್ಯಕ್ಷರು ಪದಾಧಿಕಾರಿಗಳು ಸದಸ್ಯರು ವೀರನಗರ ಅಡ್ಕಶ್ರೀ ಬೀರಮಾರ್ಲರು ಉಳ್ಳಾಕ್ಲು ಮಾಡ ಟ್ರಸ್ಟ್ ಮತ್ತು ಜೀರ್ಣೋದ್ಧಾರ ಸಮಿತಿ ಊರ 10 ಸಮಸ್ತರು ಬೊಕ್ಕ ಶಶಿಧರ್ ಬಿ ಶೆಟ್ಟಿ ಬರೋಡ ಅಧ್ಯಕ್ಷರು ಮತ್ತು ಪದಾಧಿಕಾರಿಗಳು ಸದಸ್ಯರು ವೀರನಗರ ಅಡ್ಕಶ್ರೀ ಬೀರಮಾರ್ಲರ ಉಳ್ಳಾಕ್ಲು ಮಾಡ ಪ್ರತಿಷ್ಠಾ ಮಹೋತ್ಸವ ಸಮಿತಿ ನೆತ್ತ ಪರವಾದ ಕುಡೋರ ಮಾತ ಬಿನ್ನೆರೆಲ್ಲ ಬತ್ತಿನ ಮಾತೆರೆಲ್ಲ ಎತ್ಕೊಂಡೊಂದು ಎನ್ನ ಸ್ವಾಗತ ಭಾಷಣಗೂ ಮುಗಿದಲ್ಲದ ಚುಕ್ಕಿದೀಪೆ ನಮಸ್ಕಾರ ಬಂಧುಲೆ ವೇದಿಕೆಡೆ ತ್ರಿಮೂರ್ತಿರುಲ್ಲೆ ಅಕಲು ಉದ್ಯಮಿಲಾದ ಧಾರ್ಮಿಕ ಕ್ಷೇತ್ರಡ್ ಅಕಲ್ನ ಕೊಡುಗೆ ಅನನ್ಯ ಕುಳೂರು ಕನ್ಯಾನ ಸದಾಶಿವ ಶೆಟ್ಟಿ ಶಶಿಧರ್ ಶೆಟ್ಟಿ ಬರೋಡ ಅಂಚನೆ ಕೆ ಶೆಟ್ಟರ ಆ ದೇವಸ್ಥಾನದ ಒಂಜಿ ಸ್ವರೂಪ ನಮ್ಮ ಮಾತ ಕಡೆಟ್ಲ ಒಂಜಿ ಮಾದರಿಯಾದ ತೊನ್ನಂಚಿನ ಒಂಜಿ ಕ್ಷೇತ್ರನ ನಿರ್ಮಾಣ ಮಲ್ದಿನಂಚಿನ ಒಂಜಿ ಪುಣ್ಯಾದಿಗೆ ಉಳ್ಳೂರು ಕನ್ಯಾನ ಸದಾಶಿವ ಶೆಟ್ಟಿನ ಬಗ್ಗೆ ನನಗೆ ಮಾತಾಡಲು ಗೊತ್ತುಂಟು ಅರ್ನ ಕಾಸರಗೋಡು ಜಿಲ್ಲೆ ದಕ್ಷಿಣ ಕನ್ನಡ ಜಿಲ್ಲೆ ಅರ್ನ ಒಂಜಿ ಧಾರ್ಮಿಕ ಕ್ಷೇತ್ರದ ಅರ್ನ ಕೊಡುಗೆ ನಂಗೆ ಗೊತ್ತುಂಟು ಆ ಸೇವೆಯನ್ನು ಗುರ್ತು ಮಲ್ತದೆ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಅವರಿಗೆ ಗೌರವ ಡಾಕ್ಟರೇಟ್ ಅವೇನೆ ಪ್ರದಾನ ಮಲ್ದಡು ಬಹುಶಃ ಆಮಂತ್ರಣ ಪ್ರಿಂಟ್ ಆನಾಗ ಶ್ರೀ ಸದಾಶಿವ ಶೆಟ್ಟಿ ಇಂದಿತ್ತಂಡು ಐದು ಬೊಕ್ಕ ಆ ಡಾಕ್ಟರೇಟ್ ಅರೆಗೆ ಬತ್ತಿನ ಹಿಡ್ದ ಹತ್ರ ಆಮಂತ್ರಣ ಪತ್ರಿಕೆ ಶ್ರೀ ಇಂದುಂಡು ಅಂಚದರೆನೆಗಳು ಡಾಕ್ಟರ್ ಶಶಿಧರ್ ಸದಾಶಿವ ಶೆಟ್ಟಿ ಕುಳೂರು ಕನ್ಯಾನ ಅಂದ್ರೆ ಶಶಿ ಅಣ್ಣೆ ನಮ್ಮ ಈ ಪ್ರತಿಷ್ಠಾ ಮಹೋತ್ಸವ ಸಮಿತಿ ಐತ ಅಧ್ಯಕ್ಷರು ಮುರಣಿ ಅಡ್ಯಾರದ ವೀರಾಂಜನೇಯ ದೇವಸ್ಥಾನ ಅವು ಪುನರ್ ನಿರ್ಮಾಣ ಐತ ಅಧ್ಯಕ್ಷರಾದ ಒಂಜಿ ಅಭೂತಪೂರ್ವವಾದ ಆ ಕ್ಷೇತ್ರ ನಿರ್ಮಾಣ ಬೊಕ್ಕ ಅಲ್ತ ಬ್ರಹ್ಮ ಕಲಶೋತ್ಸವನ ಒಂಜಿ ಅರ್ಥಪೂರ್ಣವಾದ ನಡಪಾಯಿನಾರ್ ಶಶಿಧರಣ್ಣ ಅರ್ನ ಪುಟ್ಟೂರು ಅವು ಬೆಳ್ತಂಗಡಿ ಗುರುವಾಯನಕೆರೆ ಕಾರ್ಯಕ್ಷೇತ್ರ ಬರೋಡ ಅವು ಮಾತ್ರ ಭಾರತ ದೇಶದ ಮೂಲೆ ಮೂಲೆಡ್ ಸಾವಿರಾರು ಜನಕ್ಲೆಗೆ ಉದ್ಯೋಗ ಕೊರ್ಪಿನ ಒಂಜಿ ಯಜಮಾನೆಯಾರು ಇಂಚ ತೂಂಡ ಏರ್ಲ ಅರಡನೆ ಕೇಂದುಪ್ಪೇರು ಮೂರು ಶಶಿಧರ್ ಶೆಟ್ಟಿ ಬಂಡ ಏರು ಬಂಡ ಆತ ಸರಳ ಸಜ್ಜನಿಕೆದ ವ್ಯಕ್ತಿ ಇಂಚ ಮಾತ ದಾನಿಲು ಉಪ್ಪುನಂಚಿನ ಈ ಧರ್ಮ ವೇದಿಕೆ ನಮ್ಮ ಈ ಧರ್ಮ ಸಭೆತ ಆಶಯ ಎಂಚಿನ ಈ ಧರ್ಮ ಸಭೆತ ಒಂಜಿ ತುಲಿಪುದ ಆ ವಿಚಾರ ಎಂಚಿನ ಪಂಪಿನೇನು ನಮ್ಮ ಮಾತ ನಿರೀಕ್ಷೆ ಮಲ್ತೊಂದುಲ್ಲ ನನ್ನ ನಡಪುನಂಚಿನ ಕಾರ್ಯಕ್ರಮಲು ಸ್ವಾಮೀಜಿಲು ನಂಗೆ ಕೊಲ್ಪಿನಂಚಿನ ಆಶೀರ್ವಚನ ಒಂದು ಪೂರ ಪೊರ್ಲೋಡು ನಡಪಡು ಪಂಡದೆ ತುಡರ್ ಅರ್ಲಾದ ಆ ಕಾರ್ಯಕ್ರಮಗೆ ವೇದಿಕೆದ ಸ್ವಾಮೀಜಿಲು ತಂತ್ರಿಲು ಮಾತಾಜಿ ಬೊಕ್ಕ ಬಿನ್ನೇರು ಒಟ್ಟಿಗೆ ಸೇರುವೆ आरोग्यं धनसम्पदः शुभं कुरुध्वं
ಬಂಧುಲೆ, ಈ ಕಾರ್ಯಕ್ರಮ ಕಡಿದ ತುಳು ವಾರ್ತಾ ವಾಹಿನಿ ನಮ್ಮ ಕುಡ್ಲಡೆ ನೇರ ಪ್ರಸಾರ ಒಂದುಂಡು. ಬಂಧುಲೆ, ನಮ್ಮೊಟ್ಟಿಗೆ ಪುನರ್ ಪ್ರತಿಷ್ಠೆ ಬ್ರಹ್ಮಕಲಶಾಭಿಷೇಕದ ಆ ವೈದಿಕ ವಿಧಿವಿಧಾನವನ್ನು ನಡಪಾದಿನ ಬಡಾಜೆ ಬೂಡು ಬ್ರಹ್ಮಶ್ರೀ ಗೋಪಾಲಕೃಷ್ಣ ತಂತ್ರಿರುಳ್ಳೇರು ಆರು ತಂತ್ರಿಲು ಈ ಪ್ರದೇಶದ ಮಾತ್ರ ತೆಂಕಲ್ನ ಕುಡ್ಲಡ್ ಬೋಳಾರ ಹಳೇಕೋಟೆ ಮಾರಿಯಮ್ಮ ದೇವಸ್ಥಾನದ ತಂತ್ರಿಲ್ಲ ಆರೆ ಅರ್ನ ಮಾರ್ಗದರ್ಶನಡ್ ಏತ್ ಕ್ಷೇತ್ರಲು ಪುನರ್ನಿರ್ಮಾಣ ಆತಂಡು ಏತ್ ಕಡೆಟ್ ಬ್ರಹ್ಮಕಲಶ ಆತಂಡು ಆ ಕ್ಷೇತ್ರದ ಅಭಿವೃದ್ಧಿಗೆ ಆರು ಕೊರ್ತಿನಂಚಿನ ಕೊಡುಗೆ ಎಂಚಿನ ಮಾರ್ಗದರ್ಶನ ಎಂಚಿನ ಬಂದದು ನಂಗೆ ಮಾತ ಪ್ರತ್ಯಕ್ಷ ಅನುಭವಿಸಿದ ಐತ ಪೊಲಬು ನಂಕೊಂಡು ಪೂಜ್ಯ ತಂತ್ರಿ ರಡ್ಡು ಆಶೀರ್ವಾದದ ನುಡಿ ಪಂಡದು ಎಂಗೆಲ್ಲ ಟ್ರಸ್ಟ್ದ ಗೌರವವನ್ನು ಸ್ವೀಕಾರ ಮಲ್ಪಡು. ಎನ್ನ ಆದ್ಯ ದೇವರಾಂಚಿತಿ ಮಹಾಗಣಪತಿ ಇಲ್ಲ ಸರ್ವೇಶ್ವರಿ ಇಲ್ಲ ಒಂದರೆ ಮತ್ತೊಂದು ಕ್ಷೇತ್ರ ಸಾನ್ನಿಧ್ಯ ದೇವರಾಂಚಿತಿ ಗ್ರಾಮದ ಶಂಕರನಾರಾಯಣ ದೇವರಿಲ್ಲ ಜರೆ ಮಹಾಗಣದ ದುರ್ಗಾ ಪರಮೇಶ್ವರಿ ಇಲ್ಲ ಒಂದರೆ ಮತ್ತೊಂದು ಈ ಮಣ್ಣಡೆ ನೀಲ ಅಂಚಿತಿ ವಿರಾಮರು ಜರೆ ಉಳ್ಳಾಕು ಅರಸು ದೈವಗಳ ಸಾನ್ನಿಧ್ಯವು ಒಂದರೆ ಮತ್ತೊಂದು ವೇದಿಕೆಡೆ ಹುಲಿಂಚಿತಿ ಒಡಿಯೂರು ಸಂಸ್ಥಾನದ ಸ್ವಾಮೀಜಿಯರ ಅಂದರೆ ಮಾತಾನಂದಮಯ ಸ್ವಾಮಿ ವೇದಿಕೆಡೆ ಹುಲಿಂಚಿ ಮಾತಾ ಎನ್ನ ಆತ್ಮೀಯ ಗಣ್ಯ ವ್ಯಕ್ತಿಲೆ ಇನಿ ನಂಗೆ ಮಾತಾ ಒಂಜಿ ಪುಣ್ಯದ ಸಮಯ ಅಂದ್ರೆ ಮಾಡೋದು ದಯಗೆಂಡ ಏತೋ ವರ್ಷದ್ದು ಈ ಮಣ್ಣಡು ಅಜೀರ್ಣ ಸ್ಥಿತಿ ತಿಚ್ಚಿ ಉಳ್ಳಾಕ್ಲಿನ ಮಾಡನು ಜೀರ್ಣೋದ್ಧಾರ ಮಾಡ್ಕೊಳ ಚಿತ್ರ ಸ್ಥಿತಿನಿ ದೇವೇ ನಂಗೆ ಅನುಗ್ರಹ ಅಂತ ಕೊಡ್ತೀರಿ ದಯಗೆಂಡ ಈ ಸಾದಿಡು ಸುಮಾರು ವರ್ಷ ಅನುಭವ ಒಂದುಳ್ಳೆ ದಯಂಡೆತ್ತು ಬನ್ನಿ ತಿತ್ತಿ ಅನ್ನೊಂಜಿ ತರವಾಡು ಅಡ್ಕಾಗ ಸಂಬಂಧಪಟ್ಟ ಆ ತರವಾಡು ಹೋನಾಗ ಈ ಕ್ಷೇತ್ರನ ಪ್ರತಿದಿನಲ ಒಂದು ಓಪಣೆ ಒಂಜಿ ಕಾಲಡು ಒಂಜಿ ರೀತಿ ಇತ್ತುಂಡಲ್ಲ ಇನಿ ವ್ಯವಸ್ಥಿತವಾದ ವ್ಯವಸ್ಥೆ ಯಾಕೆಂಡ ಒಡಿಯೂರು ಸಂಸ್ಥಾನದ ಈಡೆಗಳ ನಿಕಟವ ಸಂಬಂಧ ಇನ್ನು ಪಂಡದು ಪನೊಡೊಂದು ಮಾತೆರೆಗಳ ಗೊತ್ತಿತ್ತು ನನಗೆ. ಇವಾಗ ಆರೆಗಳ ಸ್ವಾಮಿಲೇಗಳ ದುಂಬರ್ದು ಹಾಸ್ಯ ಇತ್ತು ಯಾಕೆಂಡ ಜೀರ್ಣೋದ್ಧಾರ ಮಾಡ್ಕೊಡು ಎರಡ ಪದೇ ಪದೇ ಹೋಯ್ನಲ್ಪ ಪಣೊಂದಿತ್ತಿನಂದಾನೆ ಅವಾಗ ಇನಿ ಅಂಚತ್ ಇನಿ ಮಾತೆರ್ನ ಮಾರ್ಗದರ್ಶನ ಒವೆಂಜಿ ಕ್ಷೇತ್ರ ಓಡುನಾಂಡ ಐಕ್ ಮುಂದಾಲತ್ತೋಬೋಡು ಮಾರ್ಗದರ್ಶನ ಬೋಡು ಅವಿಜ್ಜಿನಾಂಡ ಕ್ಷೇತ್ರ ಆಪುಷ್ ಅವಾಗ ಆರ್ನೊಂಜಿ ಮಾರ್ಗದರ್ಶನಡು ಜಯರಾಮರೈಕಳು ಈಗ ಬೋಡ ಇಂಚಿತಿ ಸ್ಪಷ್ಟನು ಮಾತ ಬಂತೊಂದು ನಾವು ಶಾಶ್ವತ ನಡಪೆರೆ ಬೋಡ ಇಂಚಿತಿ ವ್ಯವಸ್ಥೆ ಐ ಬೋಡ ರೀತಿಯ ವ್ಯವಸ್ಥೆಗೆ ಬಂತೊಂದು ಆರ್ನ ಮಾರ್ಗದರ್ಶನಡು ಜತ್ತನಂಚಿನ ಕೆಲಸ ಇನಿ ಭವ್ಯವಾಂಚಿತಿ ಮಾಡ ನಿರ್ಮಾಣ ಆತ ದೆಕ್ ಸಂಶಯನೇ ದಾಲಚ್ ಹೇಗೆಂಡ ಐಟು ಇನಿ ಹೊರಿಯನತ್ತು ಮಾತೆನ್ನ ಕ್ಷಮಲ ಉಂಟು ಮಾತೆಲ್ಲ ಕೈ ಕೈ ಜೋಡಿಸ ನಿರ್ಧಾರ ಇನಿ ಜೀರ್ಣೋದ್ಧಾರ ಪುನರಪಿ ಪ್ರತಿಷ್ಠೆ ಬ್ರಹ್ಮಕಲಶ ನಂಗೆ ಕಣ್ಣಾರೆ ತೂಪಣ ಚಿತ್ರ ಯೋಗ ಹೇಗೆಂಡ ಇಂಚಿತಿ ಒಂಜಿ ಸತ್ಕರ್ಮ ಮಾಡ ಉಂಡ ಇಜ್ಜ ಮನ್ಪುಣ ನಂಗೆ ಏರೆಗಳ ಗೊತ್ತುಚಿ ನೇಮ ತೂತನ ಇಜ್ಜ ಅವಾಗ ದಾನ್ನ ಇನಿ ಒಂಜಿ ಪೊರ್ಲು ತೂಪಣ ಚಿತ್ರ ಸ್ಥಿತಿಗತ್ತಿತ್ತು ಅವಾಗ ಇನ್ನು ಮಾತ ಪೊರ್ಲು ರೀತಿ ನಡಪಾದು ಕೊಡ್ತೇವೆ ಐದಾರ ಈ ಕ್ಷೇತ್ರ ಮಹಾಕ್ಷೇತ್ರ ಅವಳು ಹೇಗೆಂಡ ಒಂಜಿ ಕಾಲಗು ಹಡಕದ ಗುತ್ತುಗೂ ಸಂಬಂಧ ಪಟ್ಟಿಂಚಿ ಕ್ಷೇತ್ರ ಆಡಲ್ಲ ಅದಕ್ಕೆ ಬೋಡನ ತುಂಬಳಿ ಇನಿತೆ ತುಯರ ಬಣದ ತಂಡ ಎದುರು ಜಪ್ತಂಡ ಬಕ್ಕೋರಿನ ಜಾಗ ಆ ಪರಿಸ್ಥಿತಿ ಬರ್ತದೆ ಅಂಡ ಅವು ನಂಗೆ ಮಲ್ಲ ವಿಷಯ ದಯಗೆಂಡ ದೈವೋಳು ದೇವಿಯರು ಮನಸ್ಸು ಬಂತಂದ ಈ ಕ್ಷೇತ್ರ ದುಂಬುದ ಸ್ಥಿತಿಗೆ ಬರೋಡಿ ಅವಾಗ ಅವು ಬರ್ರೆ ನಮ್ಮ ಐಕ ಬೋಡ ಅಂಚಿ ವ್ಯವಸ್ಥಿತವಾದ ವ್ಯವಸ್ಥೆ ಮನ್ಕೊಡು ಅವಾಗ ಆಕ್ಲೇನು ಬೋಡಾಯಿ ರೀತಿದ ಪ್ರತಿಷ್ಠೆ ಕ್ರಿಯೆಗ್ಲೇನು ಬಂತದ್ದು ಆಕ್ಲೇನು ಸಾನ್ನಿಧ್ಯ ಕೊಡ್ತು ಆಕ್ಲೇನು ಬೋಡಾಯಿ ರೀತಿ ವ್ಯವಸ್ಥೆ ಅವು ನನ್ನ ಮುಂದಲತ್ವಗಾದು ಈ ಕ್ಷೇತ್ರ ಮಹಾಕ್ಷೇತ್ರ ಅದು ಬೆಳಗುಂಡು ಬಣ್ಪಣಿಗೆ ಸಂಶಯದ ಅಲಜಿ ದಯಗೆಂಡ ಆಯ್ತಾ ಕರ್ಮದ ಚಟುವಟಿಕೆ ಮುರಾಣಿ ದಿನಿ ಮುಟ್ಟ ವಾವ ರೀತಿ ಹೆಂಚಿ ಆತನ ಗೆಂಡ ಅವು ಪೊರ್ಲುಡು ವಾವು ಎಂಜಿ ರೀತಿ ವಿಘ್ನಗೊಳಿಸಿ ದಯಗೆಂಡ ನಂಗೆ ಮುರಾಣಿ ಚೂರು ಬರ್ಸವತ್ತು ಅಂಚೆ ಕೋಡೆ ಮುಂಜಾಗ್ರತೆ ಅದು ಕಲಶದ ಪೂರ ಟರ್ಪಲ್ ಬಾರ್ದೆ ಹೋತನೆ ಅಂಡ ಟರ್ಪಲ್ದ ಅವಕಾಶ ಹೆಜ್ಜೆ ಬರ್ಸಲಜಿ ದಾಲಜಿ ಅವಾಗ ಐಟ್ ದೈವಾನುಕೂಲ ಅಂಚಿನ ಮನಿ ತಲಪಾಡಿ ಕರ್ನಾಟಕಕ್ಕೆ ಕೊಂಡು ನಾಂಡ ಈ ವರ್ಷ ಪೂರ ಅವಳಿ ಅವಾಗ ನಮ್ಮ ಊರಿಗೂ ಬೈಜಿ ದಾಯಿಗೋಸ್ಕರ ಬತ್ತಂದಾಂಡ ಕಲಶ ಖಂಡಿತ ಒರಿದ್ವ ಅಂಜಿತಿ ಎದ್ದು ನಮ್ಮ ಜಾಗ್ರತೆ ಬಂತಲ್ಲ ಐಟ್ ನಮ್ಮ ಅರ್ಥ ಬಂತುಂಡು ದೈವಳಿನ ಅನುಗ್ರಹ ನಂಗೆ ಎತ್ತುಂಡು ಈ ಮಣ್ಣಿಗೆ ಎಂಚಾತಂದು ಅವಾಗ ಐಟ್ ಪ್ರತ್ಯಕ್ಷದ ಸಾಕ್ಷಿಯ ಕೋಡೆದ ಐನು ಸತ್ಯಗಳು ಪೊರ್ಲು ನಡಪಾದ ಕೊಡ್ತೇರಿ ದಿನ ಹೆಚ್ಚ
ಆತನ ಜನಕನ ವೈದಿಕ ಕಾರ್ಯಕ್ರಮಗಳು ಉಂಟು ಎಂತಾರೆ ಬೇತೆ ಫಾರ್ ಎತ್ತನ ಹಿಡ್ದಾರ ತೆಪಿರ ಕೀರುವಾಳು ದಿಯರೆ ಬರ್ರ ಎತ್ತನ ಹಿಡ್ದಾರ ಎಂಕ ಪನೀತ ದುಂಬು ಪೋಂದುಳ್ಳ ಅದಕ್ಕೋಸ್ಕರ ಅದು ಬೇಜಾರ ಅನ್ಪೋಚೆ ಇಲ್ಲಾರ ಈ ಕ್ಷೇತ್ರ ಮಹಾಕ್ಷೇತ್ರ ಆದ ಬೆಳಗಡು ನನಲ ಇಂಜಿತ್ತಿ ಸತ್ಕರ್ಮ ಈ ಕ್ಷೇತ್ರೋಡು ಪೊರ್ಲು ನಡತೊಂದು ಬರಡು ಸದಾಕಾಲ ಮಹಾಗಣಪತಿನ ಸರ್ವೇಶ್ವರನ ಶಂಕರನಾರಾಯಣಲ ಅರಸುರೆಲ್ಲ ಸಂಪೂರ್ಣ ಅನುಗ್ರಹ ಈ ಕ್ಷೇತ್ರ ಪ್ರಾಪ್ತಿಯಾದ ಮಾತೆರೆಗಳ ದೇವರು ಎಡ್ಡೆಮನ್ ಪಡವಂಡು ಎಂಕರಡು ಮಾತೆರ ಅವಕಾಶ ಅಂತ ಮಕ್ಕಳ ಮಾತೆರೆಗಳ ಧನ್ಯವಾದ. ಪೂಜ್ಯ ತಂತ್ರಿಲೆಗೆ ಗೌರವಾರ್ಪಣೆ. ಬಡಾಜಿಬೂಡು ಬ್ರಹ್ಮಶ್ರೀ ಗೋಪಾಲಕೃಷ್ಣ ತಂತ್ರಿಲೆಗೆ ಗೌರವಾರ್ಪಣೆ. ತಂತ್ರಿಲು ದುಂಪು ಒಂದು ಲೇರು ಮಧ್ಯಾಹ್ನ ಬೊಕ್ಕ ನೇಮ ನಡಪರೆ ಐತಿಹಾಸಿಕ ನೇಮ ಪೂಮಾಣಿ ಕಿನ್ನಿಮಾಣಿ ಅರಸು ಮಂಜೇಶ್ನಾರ್ ತೋಡಕುಕ್ಕಿನಾರ್ ಅಣ್ಣ ದೈವ ತಮ್ಮ ದೈವ ಈ ಬೇತೆ ಬೇತೆ ಪುರಪುಡು ಈ ಉಳ್ಳಾಕ್ಲು ನಮ್ಮ ತುಳುನಾಡು ಕಲೆ ಕಾರ್ಮಿಕನ ತೋಜಾವನ ಶಕ್ತಿಲಾದ ಮೇರೆ ಒಂದುಲ್ಲ ಅಕ್ಲೆನ ಕಥೆನು ಶ್ರದ್ಧಾಭಕ್ತಿಡು ತೆರೆಯೊಂದು ಕುಲ ಕಸಬುನು ಆ ಕಸುಬುಗು ನ್ಯೂನ್ಯತೆ ಬರಂದಿ ಲೆಕ್ಕ ಒರಿ ವಿದ್ಯಾವಂತೆ ಎಂಚ ದುಂಬು ಕೊನೋಲಿ ಪನ್ಪಿನ ತೋಜಾದು ಕೊಡ್ತಿನಾರು ಡಾಕ್ಟರ್ ರವೀಶ್ ಪರವ ಅರಿನ ವೇದಿಕೆಗೆ ಆಹ್ವಾನ ಮಲ್ತೊಂದುಲ್ಲ. ಡಾಕ್ಟರ್ ರವೀಶ್ ಪರವ ಆರು ಸಿವಿಲ್ ಇಂಜಿನಿಯರ್ ಐಟ್ ಡಾಕ್ಟರೇಟ್ ಮಲ್ದೇರ್ ಅಂಚಾದಾರೆ ಡಾಕ್ಟರ್ ರವೀಶ್ ಪರವ ಉಜಿರೆ ಇಂಜಿನಿಯರಿಂಗ್ ಕಾಲೇಜ್ ಆರು ಮುಖ್ಯಸ್ಥರಾದ ಸಿವಿಲ್ ಇಂಜಿನಿಯರಿಂಗ್ ವಿಭಾಗದ ವಿದ್ಯಾರ್ಥಿಗಳಿಗೆ ಶಿಕ್ಷಣ ಕೊರ್ಪಿನಂಚಿನ ಗುರುಲಾನ್ ಶ್ರದ್ಧಾಭಕ್ತಿಡೆ ಈ ಸೇವೆನಾರು ಮಲ್ತೊಂದುಲ್ಲೇರು ಅಂಚನೆ ಟ್ರಸ್ಟ್ದ ಪದಾಧಿಕಾರಿನ ಕೆಲೆಗೆ ಬೇತೆ ಬೇತೆ ಸಂದರ್ಭಡ್ ಮಾರ್ಗದರ್ಶನಲ ಕೊರೊಂದು ಈ ಕುಟುಂಬದ ಒಂಜಿ ಸದಸ್ಯರ ಲೆಕ್ಕ ಒಂಜಿ ಪೂರ್ಣ ಪ್ರಮಾಣದ ಸೇವೆನ ಮಲ್ತೊಂದು ಪುನಾರ್ ಡಾಕ್ಟರ್ ಗಿರೀಶ್ ಪರವ ಬಂದುಲೆ ವೇದಿಕೆಡೆ ಮೂಲ ಎದುರುಡೊಂಜಿ ಚಿತ್ರ ತೋಜುಂಡಂಕ ಆ ಚಿತ್ರ ಏರ್ನ ಚಿತ್ರ ದಾದ ಚಿತ್ರ ಆ ಕಥೆ ಎಂಚಿನ ಅಂದ್ ನಂಗೆ ಸಮ ಅರ್ಥ ಆವಡುಂದಾಂಡ ಒಂಜಿ ಪ್ರಸ್ತಾವನೆ ಅಂದು ಬೋಡು ಪ್ರಸ್ತಾವನೆಯ ಫಲ ಆರಂಭಡೆ ಮಲ್ಪು ನಾವು ನಮ್ಮ ಇಡೀ ಇನಿ ಧರ್ಮ ಸಭೆತ್ತ ಬಿನ್ನೆರ್ನಕಲು ಪಾತಿರನು ಸ್ವಾಮೀಜಿಲು ಪಾತಿರನು ಆ ಹಿನ್ನೆಲೆ ಪ್ರೊಫೆಸರ್ ಚಂದ್ರಪ್ರಭಾ ಆರ್ ಹೆಗಡೆ ಆರ್ ಪ್ರಸ್ತಾವನೆದ ಒಟ್ಟಿಗೆ ಅಡ್ಕ ಶ್ರೀ ಬೀರಮಾರ್ಲೆರ್ನ ಉಳ್ಳಾಕ್ಲೆನ ಈ ಜಾಗೆದ ಹಿನ್ನೆಲೆ ಚರಿತ್ರದ ಒಂಜಿ ನೆಂಪುನು ಮಲ್ಪರೆ ಬರ್ಪೇರು. गुरुर्ब्रह्मा गुरुर्विष्णुः गुरुर्देवो महेश्वरः गुरुः साक्षात् परब्रह्मा
तस्मै श्री गुरवे नमः। अखण्डमण्डलाकारं व्याप्तं येन चराचरं तत्पदं दर्शितं येन तस्मै श्री गुरवे नमः। हरिः ओम्। ನಮ್ಮ ನಂಬುದಿನ ಮಾತ ದೈವ ದೇವರೆಲ್ಲ ಸದ್ಗುರುಕುಲೆಲ್ಲ ಅನನ್ಯವಾದ ಸ್ಮರಣೆ ಮಲ್ತೊಂದು ಇನಿ ದೈವ ಸ್ವರೂಪಿ ಆದ ನಮ್ಮ ಒಟ್ಟಿಗೆ ಉಪ್ಪು ನಂಚಿನ ನಂಕ ಮಾರ್ಗದರ್ಶನ ಆಶೀರ್ವಾದ ಅನುಗ್ರಹನು ಮಲ್ಪು ನಂಚಿನ ಪರಮ ಪೂಜ್ಯ ಸ್ವಾಮೀಜಿನ ಪಾದಗೂ ಅಡ್ಡಬೂರೊಂದು ಅಂಚನೆ ನಮ್ಮ ಪೂಜ್ಯ ಮಾತಾಜಿಲೆಲ್ಲ ಪ್ರೀತಿಡ್ ಆಶೀರ್ವಾದಕ್ಕೇನೊಂದು ಇನಿತ ನಮ್ಮ ಈ ಧರ್ಮ ಸಭೆಟ್ಟು ಮಾತ ವ್ಯಕ್ತಿಲು ಮೆನ್ಕೊಂದುಲ್ಲೇರು, ಕೆಲವರು ಮಿತ್ತುಲ್ಲೇರು, ಕೆಲವರು ತೀರ್ತುಲ್ಲೇರು. ನಮ್ಮ ಮೂಲಭೂತವಾದ ಮಾತ ಒಂಜೇ ಶಕ್ತಿ ಆಡ ಈ ಜೀವನಡು ನಮ್ಮ ನಡತೊಂದು ಪ್ರಯಾಣ ಮಲ್ತೊಂದು ಪೋವೊಂದು ಪುನಗ ನಂಗೆ ಏತೋ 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 ಅನುಭವಲು ಆವೊಂದು ಉಪ್ಪುಂಡು ಅಂಚಾದ ಆದರ್ಶಲು ಬೋಡಾಪುನ ನಂಗೆ ಮಾರ್ಗದರ್ಶನಲು ಬೋಡಾಪುಂಡು ನಂಗೆ ಆತ್ಮವಿಶ್ವಾಸನು ನಂಗೆ ದೆತನೋಡಾಪುಂಡು ಮಾತ ಮೂಲೆ ಮೂಲೆ ಎಡ್ದಲ ಅಂಚಾದ ಮುಲ್ಪ ಇತ್ತು ನಕ್ಲು ಮಾತೆಲ್ಲ ನಂಗೆ ಕೊಂಚ ಆದರ್ಶ. ಇಡೀ ಸಮಾಜಗೊಂದು ನಮಗೆ ಜನ್ಮ ದೇತೊನ್ನಗೆ ಋಣನು ಬೂಟಾಯರಿಗೆ ಋಣಮುಕ್ತ ಜೀವನದ ಒಂದು ಪರಿಕಲ್ಪನೆ ನಮ್ಮ ಎದುರುಡು ಪೊಡುಗೆ ಪೊಕ್ಕಡೆ ನಂಗೆ ದೇವರ ಜನ್ಮ ಕೊರ್ತು ಚೇರು ಆ ಜನ್ಮ ದಾಯೆ ಒಲ್ತು ನಮ್ಮ ಬೈದ ಎಂಚ ನಮ್ಮ ಪೋವಂದುಲ್ಲ ಓಡಿಗೆ ನಮ್ಮ ಪೋವಂದುಲ್ಲ. ಆ ಆದರ್ಶಲು ನಂಗೆ ಬೋಡಾಪುಂಡು, ಆ ಅನುಭವಲು ನಂಗೆ ಬೋಡಾಪುಂಡು. ಆ ಹಿನ್ನೆಲೆಡೆ ನಮ್ಮ ಜೀವನ ನಮ್ಮ ಸಾರ್ಥಕ ಮಲ್ತು ನೋಡಿಗೆ ಅಂಚಾದ ಇಡೀ ಸಮಾಜದ ಒಂದು ಋಣ ನಮ್ಮ ಎದುರುಂಡು. ಆ ಸಮಾಜನ ಎಂಚ ಅಭಿವೃದ್ಧಿ ಮಲ್ಪೋಡು ಒಂದು ಬೇತೆ ಬೇತೆ ಆಂಗಲ್ಡ್ ದೃಷ್ಟಿಕೋನಡು ನಂಗೆ ಪ್ರೇರೇಪಣೆ ಕೊರ್ದು ಮಾರ್ಗದರ್ಶನ ಕೊರ್ದು ಆದರ್ಶನ ಕೊರ್ಪುನ ವ್ಯಕ್ತಿಲು ನಮ್ಮ ಎದುರುಲ್ಲೇರು. ಅಕಲು ಸಾಮಾಜಿಕವಾದ ಆದುಪ್ಪು, ಮಾನವೀಯತೆಡ ಆದುಪ್ಪು, ಮೌಲಿಕವಾದ ಆದುಪ್ಪು, ಬೌದ್ಧಿಕವಾದ ಆದುಪ್ಪು, ಆಧ್ಯಾತ್ಮಿಕವಾದ ಆದುಪ್ಪು ಮಾತ ರೀತಿಡ್ಲ ನಂಗೆ ಮಸ್ತ್ ಸಂಪನ್ಮೂಲನ ನಮ್ಮ ಎದುರು ದೀಪೇರಕಲು ಅಂಚಾದ ಯಾನು ಒಂಜೇ ಪಾತೆರಡು ಸಭೆಟತನ ಮಾತೆರೆಗಲ ತರೆ ತಗ್ಗ ಅದು ಅಭಿನಂದನೆ ಮಲ್ತೊಂದುಲ್ಲೆ. ನನ್ನ ಸಭೆತ ಎದುರಿತ್ತು ನಕಲು ಮಾತೆರ್ನಲ್ಲ ಸಹಕಾರ ಇಜ್ಜಂದೆ ವಾ ಕೆಲಸಲ ಆಪುಜಿ ಅದೇ ಐನ ಬಿರೇಲಿಡು ವಾ ಬಿರೇಲು ಮತ ಪಂಡಗೆ ಯಾನು ಶ್ರೇಷ್ಠ ಯಾನು ಶ್ರೇಷ್ಠ ಯಾನು ಶ್ರೇಷ್ಠ ಅಂತ ಈ ಮಾತ ಇತ್ತಣ ಮಾತ್ರ ನಂಗೆ ಮುಷ್ಟಿ ಪತ್ತೊಲಿ ಒಂಜಿ ಕೆಲಸನು ಸಾರ್ಥಕತೆಡು ಮಲ್ಪೊಲಿ ಪರಿಪೂರ್ಣತೆಡು ಮಲ್ಪೊಲಿ ಅಂಚ ಇನಿ ನಮ್ಮ ಮಾತೆರ್ನಲ ಊರ ಪರ ಊರದ ಮಾತೆರ್ನಲ ಸಹಕಾರಡು ನಮ್ಮ ಇನಿ ವಿಶೇಷವಾಯಿನ ಒಂಜಿ ಹಂತೊಡು ಇನಿ ಭಾರಿ ಹೆಮ್ಮೆಡು ಭಾರಿ ಖುಷಿಟ್ಟು ಭಾರಿ ಅಭಿಮಾನುಡು ನಮ್ಮ ಇನಿ ಉಂತದ ನಮ್ಮ ಇನಿ ಉಲ್ಲ ಕಾಂಡೆ ಆ ಮಾತ ಶಬ್ದಲು ಮಾತ ಶಬ್ದ ಅನಗ ವಾದ್ಯ ಮಾತ ಮೊಳಗನಗ ನಮ್ಮ ವೀರಭದ್ರನ ಗುಂಡದ ಉಲಾಯಿ ಬೊಲ್ಪು ಪೊತ್ತನಗ ಗಂಟೆ ಜಾಗಂಟೆ ಶಂಖ ಬಾರ್ಸನಗ ನಮ್ಮ ಹೃದಯ ನಮ್ಮ ಉಡಲು ದಿಂಜಿದು ಬತ್ತಂಡು ಇಂದು ನಮ್ಮ ಅಡ್ಕದ ಗುತ್ತದುಳ್ಳ ಯಾನೊಂಜಿ ಗುತ್ತದ ಅವನ ಮನೆತನಗ ಸೇರ್ದು ಬಾರಿ ಒಂಜಿ ಅಭಿಮಾನಲೆ ಯಾನು ಪಡೆ ಒಂದು ಉಲ್ಲೆ ದಾಯ ಪನ್ನಗ ಎಲ್ಲಿಯ ಬಾಲೆಡ್ದೆ ನಮ್ಮ ಈ ಒಂಜಿ ಪರಿಸರದ ಮಾತ ಕಾರಣಿಕನು ಸಂತೋಷನ ಪ್ರತಿಷ್ಠೆನ ಗಂಭೀರತೆನ ಮಾತ ತೂದು ನಮ್ಮ ಬಳತನಕಲು ನಮ್ಮ ಅಪ್ಪನಕಲು ಎಂಕಲ್ನ ಹಿರಿಯಾಕಲು ಮಾತೆಲ್ಲ ನಮ್ಮಡ ಧರ್ಮದ ಒಂದು ಜಾಗೃತಿನ ನಮ್ಮಡ ಪುಟ್ಟಾದೇರು ನಮ್ಮ ಐಲೋದಿಗೆ ನಮ್ಮ ಜೂಮಾದಿಗೆ ನಮ್ಮ ಭಗವತಿಗೆ ನಮ್ಮ ಉಳ್ಳಾಲ್ತಿಗೆ ನಮ್ಮ ಸೀರೆ ದೇವಿಯರಿಗೆ ನಮ್ಮ ಬೀರ ಮಾರ್ಲಿಯರಿಗೆ ಅಂತ ಒಂದು ಬಾರಿ ಪ್ರಾಸೋಡು ಬರ್ತದೆ ಐಲೋದಿ ಜೂಮಾದಿ ಭಗವತಿ ಉಳ್ಳಾಲ್ತಿ
ಸೀರೆ ದೇವೇರು ಬೀರ ಮಾರ್ಲೇರು ಅಂದ ಅವು ಪೂರ ಎಂಕ್ಳಿಗೆ ಬಾಯಿಪಾಠ. ಆ ಪ್ರೀತಿನ, ಆ ಗೌರವನು, ಆ ಪೂಜನೀಯ ಭಾವನೆ ಎಂಕ್ಲನ ಮನಸ್ಸು ಸಂಸ್ಕಾರನು ಎಂಕ್ಲನ ಹಿರಿಯಾಕಲಿ ಎಂಕ್ಲಿಗೆ ದಿಂಜಾದೇರು. ಎಂಕ್ಲ ಅಪ್ಪ ಅಮ್ಮೇರ್ಲ ಎಂಕ್ಲನ ಹಿರಿಯಾಕಲ್ಲ ದಿಂಜಾದೇರ ಆಂಡ ಮನುಷ್ಯದಾದ ಮಲ್ಪಣ್ಣ ಸರಿಯಾದ ಅರ್ಥ ಮಲ್ತಾನಂದ್ರೆ ಎಂಚನೋ ಕೆಲವು ಸತ್ಯ ಸಿಕ್ಕಾಪಟ್ಟೆ ಜೀವನ ಮಲ್ಪೆ ಅಕಲ್ನ ಕರ್ತವ್ಯ ಅಕಲ್ನ ಧರ್ಮ ಎಂಚಿನಾದ ಏನು ಮರತದ ಪೋಪೆ. ಸೊ ಅಂಚಾದ ಎಂಕ್ಲೆಗಳ ದಾದಾಂಡು ಬಂದಾಗ ಎಂಕಲ್ನೇ ಉದ್ಯೋಗನ, ಎಂಕಲ್ನೇ ವಿದ್ಯಾಭ್ಯಾಸ, ಎಂಕಲ್ನ ಸಂಸಾರನೋ ತಾಪತ್ರಯನೋ ಕೆಲವೊಂದು ಸಮಸ್ಯೆಲು ನಂಗೆ ಎದುರಾಂಡು. ಐನು ಕ್ಷೇತ್ರಲು ಬಾರಿ ಪೊರ್ಲುಡು ನಡತೊಂದುಂಡು ಆಂಡ ನಮ್ಮ ಬೀರ ಮಾರ್ಲೇರ್ನ ಮಾಡ ಅವು ಅಂಚನೆ ಇತ್ತು. ಅವು ಇತಿಹಾಸ ಒಂಜಿ 1000 ವರ್ಷದ್ದು ದುಂಬುದ ಇತಿಹಾಸಡು ಅಕಲ್ನ ವೀರ ಕಥೆಕುಲೇನು ಕಲೆ ಕಾರಣಿಕನು ಅಕಲ ಮಹಿಮಾ ಅತಿಶಯನು ನಮ್ಮ ಕೇಂಡದು ಪಾಡ್ದನಡು ಕೇಂಡದು ಅಧ್ಯಯನ ಕೇಂಡದು ತೆರಿತ. ಗಣಪತಿ ರಾವಾಯಿಗಳು ಆರ್ನ ಅಧ್ಯಯನಡು ಶುರುಟು ಪ್ರಾರಂಭಡು ಅರ ಏನು ಉಲ್ಲೇಖ ಮಲ್ಪೇರು. ಅವಳಿ ದೈವಲು ಬೀರ ಮಾರ್ಲೇರ್ನಕಲು ಕುಂಬಳೆ ಸೀಮೆ ನಂಡ ನಂಗೆ ಇತ್ತೆ ಪಂಡ್ರೆ ಆಪುಜಿ ಆಪಗ ಆ ಕಾಲೋಡು ಕುಂಬಳೆ ಸೀಮೆ ಎಂದು ಪಂಡ ಭಾರಿ ವಿಸ್ತಾರ ಆದಪ್ಪು. ಆ ಕುಂಬಳೆ ಸೀಮೆದ ದೈವಲು ಒಂದಲ್ಪ ತೋಜಾಬೇರು. ಮಸ್ತ್ ಜನ ವಿದ್ವಾಂಸರ್ನಕಲು ಸಂಶೋಧಕರ್ನಕಲು ಇಂದು ಕೇರಳ ಕರ್ನಾಟಕದಲ್ಲ ಒಂಜಿ ಸಂಯೋಗ ಆಪುನಂಚಿನೊಂದು ಒಂಜಿ ಈ ಭಾಗ ನೆಟ್ಟು ಕರ್ನಾಟಕದ ಸಂಸ್ಕೃತಿ ಮಸ್ತ್ ಉಂಡು, ಕೇರಳದ ಧಾರ್ಮಿಕ ಹಿನ್ನೆಲೆಲ ಮೂಲುಂಡು, ಒಂದು ಮಾತ ಮಿಶ್ರವಾದುಂಡು. ಆಂಡ ದೈವ ಶಕ್ತಿ ಒಂಚೆ ಅವು ಏತು ವೈವಿಧ್ಯತೆ ಇತ್ತಂಡಲ್ಲ, ಆ ಶಕ್ತಿ ಆ ಭಕ್ತಿ ಅವು ಮಾತ ಒಜ್ಜೆ ಅಂಚಾದ ಈ ಬೀರ ಮಾರ್ಲೇರ್ನ ಕತೆ ಪಾಡ್ದ ನೋಡಿ ಎಂಕಲಿ ಕೇಂದ ಅವು ಇತ್ತೆ ನೆನಪಿನಕಲ ಎಂಕ್ಲಿಗೆ ರೋಮಾಂಚನ ಆಪುಂಡು. ಎಂಕಲ ಮಾತ ಮನಸ್ಸುಡ ಆ ಕನ ಇತ್ತುಂಡು, ಎಂಕ್ಲೊಂಜಿ ಕನ ಕಟ್ಟದಿತ್ತ. ಅವಳಿ ಸಹೋದರರ್ನಕಲಿಗೆ ನಿಕ್ಲೆ ತೋಷಣು ಮೂಲ ಒಂಜಿ ನಮ್ಮ ಕಲಾವಿದರು ಎಲ್ಲಿ ಎಳೆಯ ಕಲಾವಿದರು ಒಂಜಿ ಫೋಟೋ ಆರ್ನ ಒಂಜಿ ಕಾಲ್ಪನಿಕವಾಯಿನ ಒಂಜಿ ಚಿತ್ರ ವಿಚಾರನು ಆ ಫೋಟೋ ಟಾರ್ ಆ ಭಾವಚಿತ್ರೋಡು ಪ್ರಕಟ ಮಲ್ತದೇರು. ಅಕಲು ಅವಳಿ ಸಹೋದರರಿಗೆ ಅಕ್ಲೇನು ಭಾರಿ ಪ್ರೀತಿಡು ಕರ್ತ ಸೋದರರಿಗೆ ಅಕ್ಲೇನು ಭಾರಿ ಪ್ರೀತಿಡು ಸಂಕನಕಲಿಗೆ ಬಪ್ಪಣಿ ಒಡೆಯರ್ಲಾರ್ನ ಬುಡಿದಿಲಗೆ ತನ್ನ ಜೋಕು ಲೆಕ್ಕನೆ ಜೇರ್ಲೆ ಜೋಕ್ಲೆ ಅಂತ ಅಕ್ಲೇನು ಕೊಂಡಾಟ ಮತ್ತು ಸಂಕೊಂದಿತ್ತಿರಿಗೆ ಅಕ್ಲಿಗೂ ಬಂಗ ಬತ್ತಣಿಗೆ ಕಡಲ ಪರಂಗಿಲೆ ತೊಂದು ಪೋದು 7 ಸಮುದ್ರದ ಅಂಚಲೆ ತೊಂದು ಪೋದು ಮೋಸೋಡು ಅಕ್ಲೇನು ಕೆಲಸ ಮಲ್ಪಾಯರಿಗೆ ಆಡ ಅಕ್ಲೆಲ್ಲ ಮೆಕುಲು ಮುಗುಲು ಸೋಪಾದು ಕಣ್ಣ ತಪ್ಪಾದ ಆ ಸಪ್ತ ಸಾಗರದ ಇಂಚಿ ಬತ್ತೇರಿಗೆ ಬನ್ನಗ ನಮ್ಮ ಜೂಮಾದಿನ ನಮ್ಮ ಬೀರಮಾರ್ಲಿ ನೆನೆತೊಂಡಿರಿಗೆ ಅಕ್ಲಿಗೆ ಪರಕೆ ಪಾಡಿಯರಿಗೆ ಎಂಕ್ಲಿನ ರಕ್ಷಣೆ ಮತ್ತು ನಾಡ ಜೂಮಾದಿ ಬೀರಮಾರ್ಲಿರ ಎಂಕ್ಲು ಬೀರಮಾರ್ಲಿರಿಗೆ ಇರ್ಲಿ ಪಗೆಲ ಹೊಡುಂದಾಂಡ ಎಂಕ್ಲು ಮಾಡಗಟ್ಟ ಹಬ್ಬ ಅಂದ್ಪಂಡಿರಿಗೆ ನಂಗೆ ಮತ್ತೆ ಎನ್ನನಗ ನಿಜವಾದಲ್ಲ ಮೈ ಪುಳಕಿ ತಾಪುಂಡು ರೋಮಾಂಚನ ಆಪುಂಡು ಅಂಚಿನ ಪರಾಕ್ರಮಿಲಕಲು ಅಂಚನೆ ಬೀರ ಮಾರ್ಲೇರು ಬಂಡದಾದ ಅಕಲು ಸಾಹಸಿಲು ಪರಾಕ್ರಮಿಲು ಅಕ್ಲೆಡ್ದು ಆ ಒಂದನ ಕೆಲಸ ಇಜ್ಜಿ ಅಂಚ ಆ ನೆನೆಪುಡು ಆ ಹಿನ್ನೆಲೆಡು ಅಕಲು ಪ್ರಾಣಾರ್ಪಣೆ ಮಲ್ತೆರಿಗೆ ಬತ್ತದ ಪಂಡೇರಿಗೆ ಬಲೆ ಜೋಕಲೆ ಓಲುತ್ತಾರೆ ನಿಕಲು 10-14 ವರ್ಷ ನಿಕಲು ಇತ್ತು ಜರದು ಪಂಡೇರಿಗೆ ಅಪ್ಪೆಲ್ಲ ಒಡೆಯರ್ಲ ಬಪ್ಪಣಿ ಒಡೆಯರ್ಲ ಬಲೆ ಗಂಜಿ ತಳಿ ಪರ್ಲೆ ಶುರು ಒಂದು ಪಂಡೇರಿಗೆ ಅಪ್ಪಗ ಕರ್ತ ಸಹೋದರರು ಪಂಡೇರಿಗೆ ಇಜ್ಜಪ್ಪ ಎಂಕಲು ಪರಕೆ ಪಾಡ್ದ ಇತ್ತೆ ಗೊಲ್ಪ ಆವಡಂದಾಡ ಮಾಡ ಕಟ್ಟು ಬಾ ಅಂದು ಪರಕೆ ಪಾಡ್ದ ಕತೆ ಮಾರಿ ಶೋಕುಂಡು ಒಂದು ಎಂಕ್ಲು ಎಲ್ಲಿ ಅಪ್ಪನಾಗನೇ ಪಾಡ್ದ ನಡಿಕೆ ಇಂಡನ ಜುಮಾದಿನ ನೇಮ ಕಟ್ಟನಾಗ ಎಂಕ್ಲನ ಬಳ್ಳು ನೆನಪು ಮಲ್ಪೊಡಾಪುಣ ಭಾರಿ ಪರ್ಲುದ ಒಂಜಿ ನರ್ತನ ಆವೇಶ ಅವು ಮಾತ ಎಂಕ್ಲಿಗೆ ಅವು ಶಾಶ್ವತವಾದ ಎಂಗ್ಲ ಮನಸ್ಸುಡುಂಡು ನರ ನಾಡಿಡುಂಡವು ಅಂಚಾದು ಅಂತ ಮಾಡ ಕಟ್ಟೆರ ಆಯ್ಜತ್ತ ಆ ಮಾಡ ಕಟ್ಟೊಡಾಂಡತ್ತ ಅಂದ ಎಂಕ್ಲ ಎಳೆ ಮನಸ್ಸು ಬುಲ್ತೊಂದುತ್ತುಂಡು ಆ ಕನ ಇತ್ತಣ ಎಂಕ್ಲ ಮನಸ್ಸು ದೌಲಾಯಿ ಅಪ್ಪಗ ಪಂಡೇರಿಗೆ ಅಪ್ಪ ಎಂಕ್ಲು ಇತ್ತೆ ತೆಳಿ ಪರ್ಪಲೆ ಕೈಜ್ಜಿ ಎಂಕ್ಲು ಉಪವಾಸಡುಲ್ಲ ರಾತ್ರಿ ಕಾಂಡ ಆವಡುಂದಾಂಡ ಎಂಕ್ಲು ಮಾಡ ಕಟ್ಟುಡು ಅಂದ ಅಂಚ ಇಜ್ಜೇರ್ಲೆ ನಿಕಲ ಉಪವಾಸವನ್ನು ಯಾನದೆ ತುಂಬೆ ನಿಕಲ ಗಂಜಿ ತೆಳಿ ಪರ್ಲೆ ಎಂದು ಪಂಡ ಅಂಚಿನ ವಾತ್ಸಲ್ಯ ಎಂಚಿನ ಪಂಡ ಈ ಧರ್ಮ ಶ್ರದ್ಧಾ ಕೇಂದ್ರಲು ಮಾತ ಒಂದು ಒಂಜಿ ಸಾಮರಸ್ಯದ ಕೇಂದ್ರಲು ನಮ್ಮಡೆ ಏತೋ ವೈವಿಧ್ಯತೆ ಏರು ಪೇರು ಮಿತ್ತು ತಿರ್ತಂದು ಉಪ್ಪು ಆಂಡ ಪ್ರೀತಿಗು ಧರ್ಮಗು ಮೌಲ್ಯಗು ಉಪಕಾರಗು ಅತೆ ಸೌಜನ್ಯಗು ವಾ ವೈವಿಧ್ಯತೆಲ ಇಜ್ಜಿ ಬಡವು ಮಾತೆರಿಗಲ ಒಂಜೆ ಬಾಜಲು ಮಾತೆರಿಗಲ ಒಂಜೆ
ನೆತ್ತೇರು ಮಾತೆರ್ನ ದೇಹೋಡು ಪರಿಪುನ ನೆತ್ತೇರು ಒಂಜೆ ಅಂಚಾದ ಆ ವಾತ್ಸಲ್ಯ ಆ ಪ್ರೀತಿ ಆ ಮಾನವೀಯ ಮೌಲ್ಯಲೇನು ನಮ್ಮ ಈ ವೀರಮಾರ್ಲೇರ್ನ ಈ ಕರ್ತ ಸೋದರರ್ನ ಈ ಒಡೆಯರು ಒಡತಿನಕಲ್ನ ಜೀವನಡು ನಮ್ಮ ತೂಪ ಒಂದು ಇತಿಹಾಸ ಅಂಚಾದ ಬಕ್ಕ ಆ ಸಮಯಡು ಆ ರೀತಿದ ಒಂದು ಪರಿಸ್ಥಿತಿ ಮೂಲ ಇತ್ತಂಡ ನಂಕೈನು ಕಲ್ಪನೆ ಮಲ್ಪೆರ ಆಪುಜಿ ಸ್ವಾತಂತ್ರ್ಯ ಸಂಗ್ರಾಮ ನಡೆದೊಂದು ಉಪ್ಪು ಬಲಿದಾನ ಆದುಪ್ಪು ಪ್ರಾಣಾರ್ಪಣೆ ಆದುಪ್ಪು ದಾಯಗೋಸ್ಕರ ಅನ್ನೋದು ಒಂದು ಮೌಲ್ಯಗೋಸ್ಕರ ಮನುಷ್ಯ ಮೌಲ್ಯಗೋಸ್ಕರ ಬದುಕೊಡು ಆಸೆಗೋಸ್ಕರ 1000 ಜನ ಉಪ್ಪೇರು ಈ ಜೀವನಡು ಈ ಬದುಕಡು ಆಂಡ ಆದರ್ಶಕ್ಕೋಸ್ಕರ ನಮ್ಮ ಬದುಕೊಡಾಪುಡು ಅಪಗನೇ ನಮ್ಮ ಜೀವನ ಸಾರ್ಥಕ ಆಪುನೆ ಎಂದು ಅಂಚಾದ ಆ ರಡ್ಡು ಜೋಕ್ಲೆನ ಜೀವನಡು ನಮ್ಮ ತೂಪುನೆ ಎಂಚಿನ ಅಂಡ ಆ ಶಾಶ್ವತವಾಯಿನ ಮೌಲ್ಯಲು ಆ ಶಾಶ್ವತವಾಯಿನ ಆದರ್ಶಲು ಅಕ್ಲೇನು ಪ್ರೀತಿ ಮಲ್ತಿನಂಚಿನ ಆ ಒಡೆಯರು ಒಡತಿ ಅಕಲ್ದ ಇಪ್ಪುನಂಚಿನ ಮೌಲ್ಯಲು ಆ ವಾತ್ಸಲ್ಯ ಅವೇನು ನಮ್ಮ ತೂಡು ಸೊ ಆ ಮೌಲ್ಯಲೇನು ಬೆರ್ತ ಪತ್ತು ನಂಚಿನ ಶ್ರದ್ಧಾ ಕೇಂದ್ರ ಇನಿ 1000 ವರ್ಷದಿಂಚಿ ಪಾಳು ಬರುದುತ್ತಂಡು ಎಂಕ್ಲು ಎಲ್ಲಿ ಪುರಗ ನೆಟೆನೆ ಬಲ್ತೊಂದು ಬಂದಿತ್ತ ಅಡ್ಕದ ಕೋಟೆ ಎಂದು ಕೋಟೆಗೆ ಪೋಪನೆ ಪೆತ್ತಲೆಂದೇರೊಂದು ಪೋಪನೆ ಭಾರಿ ಖುಷಿ ಎಂಕ್ಲಿಗೆ ಮಾಡದಡೆ ಪೋಪನೆ ಎಂದು ಪನ್ಪನೆ ಎಂಕ್ಲು ಇಡೆ ಪನಿಪನೆ ಎಂಕ್ಲು ಮಾಡದಡೆ ಪೋಪನೆ ಎಂದು ಅವು ಬಕ್ಕ ಬಕ್ಕದಾದನ ಮತ ಜಿಜ್ಞಾಸೆಲು ನಡತಲು ವಿಚಾರ ವಿಮರ್ಶೆಲು ಆಂಡು ಅವು ರೂಪಾಂತರ ಆಂಡು ವೀರಭದ್ರ ದೇವಸ್ಥಾನ ಅಂದು ಹೊರ ನಡತಲು ಅವಲ ಮುಲ್ಪ ಆಂಡು ಕಟ್ಟಡ ಜೀವನ ಐತೆ ಜೀವನ ಅಂದು ಪಂಡ ಪ್ರಯತ್ನ ಜೀವನ ಅಂದು ಪಂಡ ಸಾಧನೆ ಆತೆ ಆಯ್ತ ಪರಿಣಾಮ ನಂಕ ಗೊತ್ತುಜ್ಜಿ ಭಗವದ್ಗೀತೆಡು ಒಂದು ಎಡ್ಡೆ ಪಾತೆರ ಬರ್ಕೊಂಡು ಕರ್ಮಣ್ಯೇವ ಅಧಿಕಾರಸ್ತೆ ಮಾ ಫಲೇಶು ಕದಾಚನ ಅಂದ್ ನಂಗೆ ಕರ್ಮ ಮಲ್ಪನ ನಂಗೆ ಕರ್ತವ್ಯ ಮಲ್ಪನ ಇನ್ನು ಕಾಂಡಿಡ್ದ ರಾತ್ರಿ ಮುಟ್ಟ ನಮ್ಮ ಏತು ಪೊರ್ಲುಡು ನಮ್ಮ ಒಂಜಿ ಕ್ಷಣಗಳ ಕರಿಯೋಡು ಒಂದು ಪನ್ಪನಂಚಿನ ಒಂಜಿ ಪರಿಕಲ್ಪನೆ ನಮ್ಮ ಎದುರುಪ್ಪೋಡು ಆಯ್ತ ಫಲ ಎಂಚಿನ ನಂಗೆ ಗೊತ್ತು ಜವು ಭಗವಂತಗೂ ಗೊತ್ತುಂಡು ಅಂಚನೆ ವೀರಭದ್ರ ದೇವಸ್ಥಾನ ಅಂತ ಒಂದು ಆತ ವರ್ಷ ನಡತಳು 25 ವರ್ಷ ಮುಟ್ಟಲ ಮೂಲು ಏತು ಭಜನೆ ಆಂಡು ಏತು ಸತ್ಸಂಗಲು ನಡತಳು ಏತು ಕ್ರೀಡಾಕೂಟಲು ನಡತಳು ಏತೇತು ಜನ ವಿದ್ವಾಂಸನ ಕ್ರೀಡೆ ಬತ್ತೇರು ಯಾನ ಅಣ್ಣನ ನೆನೆಪಡ ಹಾಕೊಂಡು ಅವ್ರನ್ನ ಜೀವನೊಡ್ಲ ಮಸ್ತ್ ಆದರ್ಶನ ಎಂಕಲು ತೂತ ಈ ಮೌಲ್ಯಗೋಸ್ಕರ ಈ ಆಧ್ಯಾತ್ಮಿಕ ಸಾಮಾಜಿಕ ಮೌಲ್ಯಗೋಸ್ಕರ ಆರು ಕಾಂಡ ರಾತ್ರಿ ಆರು ಪುನೆತೇರು ಆತ ಜನನು ಅಕ್ಲೇನು ಬಂಧುಲೇನು ಮಾತಾಡಲೆತ್ತದೇರು ಇಲ್ಲಡೆ ಹೋದು ಒಣಸ್ಬಾರ್ದೇರು ಅಂಚ ಈ ಒಂದು ಅಡ್ಕದ ಈ ಒಂದು ಇತಿಹಾಸ ಇಂಕ ಭಾರಿ ಅಭಿಮಾನೋಡಿ ಯಾನಿನಿ ನಮ್ಮ ಮಾತೆರ್ನ ಎದುರ್ಲ ಉಂತದೆ ಈ ಪಾತಿರನ್ನು ಮಾತ ಯಾನು ಸ್ವಾಮೀಜಿನ ಪದ ತಲೊಟ್ಟು ಪಾಡೊಂದು ಯಾನು ಈ ಪಾತಿರನ್ನು ಪಂಡೊಂದುಲ್ಲೆ ಆಂಡ ಈ ಕೆಲಸ ನಮ್ಮಡಿದು ಸಾಧ್ಯನಾ ನಮ್ಮಡಿದು ಸಾಧ್ಯನಾ ಆ ಕೆಲಸ ನಮ್ಮ ನಾವು ಅವು ಪನ್ಪನೆ ನಮ್ಮ ಭ್ರಮೆ ಆತೆ ಅಕಲು ಮಲ್ತೇರಿಗೆ ಮೊಕಲು ಮಲ್ತೇರಿಗೆ ಖಂಡಿತ ಇಜ್ಜಿ ನೆತ್ತ ಹಿನ್ನೆಲೆಡು ಉಪ್ಪನೆ ಭಗವಂತನ ಸಂಕಲ್ಪ ಸದ್ಗುರುಕುಲೇನ ಕೃಪೆ ಭಗವಂತನ ಇಚ್ಛೆ ಗುರುಕುಲೇನ ಕೃಪೆ ಅನುಗ್ರಹ ಇಂಕ್ಲು ಸತ್ಯಸಾಯಿ ಸೇವಾ ಸಂಸ್ಥೆಡು ಕೆಲಸ ಮಲ್ತೊಂದಿಲ್ಲ ಏತೋ ವರ್ಷದಿಂದ ಚೌದಾಲ ಪ್ರಚಾರ ಇಜ್ಜಿ ಐಟ್ ಕೇವಲ ಸೇವಾ ಚಟುವಟಿಕೆಲು ನಮ್ಮ ಆತ್ಮಾನಂದಕ್ಕೋಸ್ಕರ ಕೆಲಸ ಮಲ್ತೊಂದಿಲ್ಲ ಐಕ ಎಂಕ್ಲೆಗ ಎಡ್ಡೆ ಒಂಜಿ ಆಯಾಮನ ಕೊರ್ನಾರು ನಮ್ಮ ಸ್ವಾಮೀಜಿಲ ಮಾತಾ ಸ್ವಾಮೀಜಿ ಅನ್ನಗ ಈ ಪ್ರೇರಣೆ ಸ್ವಾಮಿ ಪನ್ನ ನೆನೆಪಾಪುಣ ಎಂಕ್ ಒರ ಕೊಲ್ಲೂರುಡಿತ್ತ ಎಂಕುಲು ಅಪ್ಪ ಪಂಡೇರು ಯಾನ್ ಜಾಸ್ತಿ ಅಪ್ಪನದಂದ ಪಾತಿರುನ ವಿಷಯಲು ಬರೊಂದುಂಡು ಅಕ್ಕೆ ತೂಲೆ ನಮ್ಮ ತರವಾಡೊಂದು ಪಂಡ ಅವು ಅಪ್ಪನ ಒಂಜಿ ಲೈನ್ ಅವು ಮಾತೃ ಪ್ರಧಾನ ಆ ಮಾತೃ ಪ್ರಧಾನವಾಯಿನ ಪರಂಪರೆನು ನಮ್ಮ ಒರಿಪುಡು ಅವು ಪೋಯರ ಬೆಲ್ಲಿ ಎಂಕಲ್ನ ತರವಾಡಡು ಮಸ್ತ್ ಸಮಸ್ಯೆಲುಂಡು ಆ ತರವಾಡದ ಇಲ್ಲಡು ಎಂಕಲ ಕುಟುಂಬದ ಇಜ್ಜ ಇಂದು ಮಾತರೆಗಳ ಗೊತ್ತಿತ್ತಿನ ಸತ್ಯ ನೆಟ್ಟು ಗುಟ್ಟುದ ಆಲಲ ಇಜ್ಜಿ ಎಂಕ್ಲಿಗೆ ಎಂಕಲ್ನ ಕರ್ತವ್ಯಗಳನ್ನು ಚಟುವಟಿಕೆಗಳು ಮಲ್ಪುನಂಚಿನ ಆಶ್ರಯ ಎಂಕ್ಲಿಗೆ ಅಲ್ಪ ಇಜ್ಜಿ ಅಯ್ಯಪ್ಪಗ ಸ್ವಾಮಿ ಪಂಡೇರು ಸ್ವಾಮೀಜಿ ಪಂಡೇರು ತರವಾಡು ಆಂಜನಕಲ್ನ ಮಿತ್ತು ಹೊಂದ್ಯಾರಂದ್ರ ಬಲ್ಲಿ ಅವು ಪುಂಜನಕಲ್ನ ಕೆಲಸ ಅಂದು ಒಂಜ ಮಲ್ಲ ಅಕ್ಕೆ ಮಲ್ಪೊಡು ಇಸನ ಎಲ್ಲಿ ಅಕ್ಕೆ ಮಲ್ಪೊಡು ಅಂತ ಪಂಡೇರು ಎಂಕ್ಲಿಗೆ ಮತ್ತ ದಾರಲ ಗೊತ್ತುಜ್ಜಿ ಅಂಚ ಸ್ವಾಮಿ ಎಂಕ್ಲಿಗೆ ಪ್ರೇರೇಪಣೆ ಕೊರಿಯರು ಯಾನ್ ಎಂಕಲ್ನ ಅಪ್ಪನ ಎಲ್ಲಿಯ ಮಗಲು ಎನ್ನ ಮಲ್ಲ ಅಕ್ಕೆನ ಮಗಲು ಎಂಕಲ್ನ ಅಭಿಮಾನದ ಎಂಕಲ್ನ ಮಾತಾಜಿ ಮಲ್ಲ ಅಕ್ಕೆನ ಕುಡಿಯಾರು ಎಂಕಲ್ನ ಕುಟುಂಬದ ಮಗಲಾರು ಸೊ ಸ್ವಾಮೀಜಿ ಮಾತಾಜಿ ಮೊಕಲ್ನ ಒಂಜಿ ಪ್ರೇರೇಪಣೆಲ ಮಾರ್ಗದರ್ಶನಲ ಪ್ರೀತಿಲ ವಾತ್ಸಲ್ಯಡ್ಲ ಇನಿ ಬಹುಶಃ ಈ
ಬೀರಮಾರ್ಲಿರ್ನ ಭವಿಷ್ಯತ್ತನ್ನು ಮಾತೆರ್ಲ ನಮ್ಮ ಅನುಭವಿಸ್ತನ ಸತ್ಯ ಇನ್ನು ಬೀರಮಾರ್ಲಿರ್ನ ಒಂಜಿ ಒಂಜಿ ಗುಡಿ ಮಾಡ ಇನ್ನು ಲಕ್ಕದು ಉಂಟದ್ದು ಇನ್ನು ಆ ಬಲ್ಪುನ ನಮ್ಮ ತುಯ್ಯ ನಮ್ಮ ಅಪ್ಪನಕ್ಕಲು ಪನೊಂತೇರು ಬೀರಮಾರ್ಲಿರ್ನ ಗುಂಡೊಡು ತುಡರು ತೋಡತ್ತ ಮಗ ಬೊಲ್ಪು ಬತ್ತೊಡತ್ತ ಅಂದ್ ಅಂಚ ಅವು ಇನಿ ನಮ್ಮ ಈ ಒಂಜಿ ಸಮಕಾಲೀನ ನಮ್ಮ ಮಾತನ ಮಾಯ್ಕ ಸಾಕ್ಷಿ ಆಗುಲ್ಲ ನಮ್ಮ ಮಾತಿರ್ಲ ಬಾರಿ ಅಭಿಮಾನೋಡು ಇನಿ ಕೃತಜ್ಞತೆನ ಭಗವಂತಗಲ ಅರ್ಪಿಸಾವುಡು ಸ್ವಾಮೀಜಿನಕ್ಲೆಗಲ ಅರ್ಪಿಸಾವುಡು ಆ ಮೂಲಕ ನಮ್ಮ ಋಣನು ಸಲ್ಲಿಸಾವಲಿಗೆ ನಮ್ಮ ಇತಿಹಾಸಡು ಬರ್ಪುಂಡು ಒಂಜಿ 14ನೇ ಶತಮಾನಡು ಒಂದು ಶಾಸನ ಬನ್ಪುಂಡು ಆಚಾರಕ್ಕೆ ಅರಸಾಗು ನೀತಿಗೆ ಪ್ರಭುವಾಗು ಮಾತಿನಲ್ಲಿ ಚೂಡಾಮಣಿಯಾಗು ನನ್ನ ಕಂದ ಲೋಕಕ್ಕೆ ಜ್ಯೋತಿ ನೀನಾಗು ಒಂಜಿ ಬಾಲ್ಯನ ತೊಟಿಲ್ ತೂಂಕನಾಗ ಅಪ್ಪೆ ಪನ್ಪುನಂಚಿನ ಪದ್ಯವು ಬಾಲ್ಯ ಈ ಸಾಧಾರಣದ ಬಾಲ್ಯ ಅತ್ತು ಈ ಶ್ರೇಷ್ಠ ಬಾಲ್ಯ ಅವಡು ಅಂಚದ ನಮ್ಮ ಮಾತ ಅಪ್ಪೆಲು ಎನ್ನು ನೋಡು ನಮ್ಮ ಜೋಕುಲು ಅಕಲು ನಮ್ಮ ಜೀವನಡು ಬದುಕಡು ಸಂಪತ್ತಾವಡು ಕೆರೆಯನ್ನು ಕಟ್ಟಿಸು ಬಾವಿಯನ್ನು ಸವೆಸು ದೇವಾಗಾರವನ್ನು ನಿರ್ಮಿಸು ದೀನ ದಲಿತರಿಗೆ ಆಶ್ರಯದಾತನಾಗು ಕೆರೆನು ಕಟ್ಟಾಲ ನೀರದ ಆಶ್ರಯನು ಕೊರ್ಲ ಅಂಚ ಈ ಸಂಸ್ಕಾರ ಗುವೇಲಿನ ತೋಡ್ಲ ದಯಪನಕ ಅವು ಮೂಲ ನೆಲೆ ಅಂಚನೆ ದೀನ ದಲಿತರಿಗೆ ಸಹಾಯ ಮಲ್ಪಲ ಇನ್ನು ದೀನ ದಲಿತರ ನಕ್ಲೆಗೆ ಧಾರ್ಮಿಕ ಶ್ರದ್ಧಾ ಕೇಂದ್ರಗಳಿನ ಲಕ್ಕದ ಉಂತಾದು ಏತೋ ಜನಕ್ಕೂ ಆಶ್ರಯ ಕೊರ್ಪುನಂಚಿನ ವ್ಯಕ್ತಿಗಳು ಇನ್ನು ನಮ್ಮೊಟ್ಟಿಗೆ ಉಳ್ಳೇರು ಅಂಚ ನಮ್ಮ ಮಾತೆರ್ಲ ಒಂದು ಕಿಂಚಿತ್ತಾಣಲ ಆ ಕೆಲಸನ ಮಲ್ತಂಡ ಬಹುಶಃ ದೇವಋಣ ಋಷಿ ಋಣ ಸಮಾಜ ಋಣ ಮಾತಾಪಿತರ ಋಣ ಸಮಾಜ ಋಣ ಭೂತ ಋಣ ನಿನ್ನ ಮಾತ ನಂಗೆ ತೀರಿಸಾದು ಒಂತಾಣಲ ತೀರಿಸಾವುದು ನಮ್ಮ ಜೀವನವು ಸಾರ್ಥಕತೆಗೆ ಕೊಂದರೆ ಸಾಧ್ಯ ಆಪನೊಂದು ಪನ್ನೊಂದು ಈ ಒಂಜಿ ಕೆಲಸಡು ಮಹಾ ಕಾರ್ಯಂದು ಈ ಕಾರ್ಯಡು ನಮ್ಮ ಮಾತೆರ್ಲ ಭಾಗ್ಯಾತ ಇಂದು ಎಂಕ್ಲೊಂಜಿಗೆ ಒಂದು ಸ್ಮರಣ ಸಂಚಿಕೆ ಕನಪನಲ್ಲ ಒಂಜಿ ಪ್ಲಾನ್ ಉಂಡು ಐಟು ಬಹುಶಃ ಈ ಮಾತ ವಿಷಯ ಎಲ್ಲ ನಮ್ಮ ಲೇಖನದ ಮೂಲಕ ಅಧ್ಯಯನದ ಮೂಲಕ ಸಂಶೋಧನೆದ ಮೂಲಕ ಮತ್ತು ಪ್ರಯತ್ನ ಮಲ್ತೊಂದು ಉಳ್ಳೇರು ಅವು ಬರ್ಪುನು ನಾನು ನಮ್ಮ ಕೈಗೆ ಸ್ವಾಮೀಜಿನ ಆಶೀರ್ವಾದಡು ನನ್ನ ದುಂಬುಗಳ ನಂಗೆ ಮಸ್ತ್ ಕೆಲಸನ ಟಯರುಂಡು ಮಾತೆರ್ಲ ಎಂಕ್ಲಿಗೆ ಸಹಕರಿಸೋಡು ಒಂದು ಪನೊಂದು ಈ ಕೆಲಸೋಡು ಎಂಕ್ಲಿಗೆ ಗುರು ಬಂಧುಲು 2 ಜನ ನಾನು ನೆನಪು ಮಲ್ತು ಜಿಂದಾಂಡ ಕೃಷ್ಣ ಅವು ತಪ್ಪಾಪುಡು ಪನ್ನಗ ಆ ಗುರು ಕೃಪೆ ಎಂಚ ಕೆಲಸ ಮಲ್ಪುಡು ನಂಗೆ ಗೊತ್ತಾಪುಜಿ ನಮ್ಮ ಕುಟುಂಬದಕ್ಕಲು ಮಸ್ತ್ ಜನ ಉಲ್ಲ ಬಟ್ ನಂಗೆ ಒಗ್ಗಟ್ಟದ ಕೊರತೆ ಬತ್ತುಂಡು ಈ ಮುಲ್ಪ ಮಸ್ತ್ ಸವಾಲು ಬತ್ತುಂಡು ಪನ್ಪೇರು ಸರ್ಕಾರಿಯಗು 108 ವಿಘ್ನಗಳು ಒಂದು ಯಾನು ಪನೋಡೆ ಒಂದು 5 ಮೀಟಿಂಗ್ ನಾವು ಮುಲು ಮಲ್ತದುಪ್ಪ ಬಹುಶಃ ಯಾನು ಬರೆತೆ ಮಾತರ ಬರೆದಿದ್ದೆ ವಾವಾ ದಿನ ಎಂಚಿನ ಸಭೆ ಆತನೊಂದು ಪ್ರತಿ ಆದಿತ್ಯವಾರ ನಮ್ಮ ಸಭೆ ಸೇರಡು ಮುಲು ಒಂದು ಶ್ರಮದಾನ ಮಲ್ಪಡು ಒಂದು ಆಂಡ ಎಂಕ್ಲಿಗೆ ಪೂರ್ಣ ಸಹಕಾರ ಮಾತಿರಗಳ ಬರ್ಪುನಂಚಿನ ಮನಸ್ಸು ಬರ್ತಜಿ ಮಸ್ತ್ ಸವಾಲು ನಂಗೆ ಬತ್ತುಂಡು ಮಸ್ತ್ ವಿಘ್ನಲು ಬತ್ತುಂಡು ನಂಗೆ ಆಂಡ ಅವು ಮಾತ ಬಹುಶಃ ಯಾನು ಎತ್ತೋ ವಿಷಯಗಳು ಇತ್ತು ನೆನಡ 2013 2025 ಜೂನ್ ಬತ್ತಂಡ ನಮ್ಮ ಈ ಕೆಲಸನ ಶುರು ಮಾಡ್ತದ್ದು 16 ವರ್ಷ ಅಂಡ 2013 ಜೂನ್ ತಿಂಗಳು ನಮ್ಮ ಅಷ್ಟಮಂಗಲ ಪ್ರಶ್ನೆ ಮುರುದೀನೆ ಎಲ್ಲಂಜಿ 2025 ಜೂನ್ ಬತ್ತಂಡ 16 ವರ್ಷ ಅಂಡ ಸ್ವಾಮೀಜಿ ಪಂಡೇರು ಅವು ಬ್ರಹ್ಮ ಕಲಶದ ಒಂಜಿ ಅವಧಿ ಐಡು ದುಂಬವು ಆವುಡ ಅವು ಆಂಡ್ ಆ ಇಚ್ಛೆಡು ಭಗವಂತನ ಗುರುಕುಲೇನ ಇಚ್ಛೆಡು ಆ ಕೆಲಸ ಭಾರಿ ಕ್ಲಪ್ತ ಸಮಯಡವಾದ ಬತ್ತಂಡು ಭಾರಿ ಒಂಜಿ ಖುಷಿತ ಅವು ನಮ್ಮ ಕೆಲಸ ನಾವು ಅವು ದೈವೇಚ್ಛೆ ದೈವ ಸಂಕಲ್ಪ ಗುರು ಕೃಪೆ ಈತೆ ಪನೊಲಿಯಾನ ಅಂಚ ಎಂಕ್ಲ ಕೆಲಸೋಡು ಎಂಕ್ಲಿಗೆ 2 ವ್ಯಕ್ತಿಲು ತಿಕ್ಕಿಯರು ಎಂಕ್ಲಿಗೆ ಒಂಜಿ ಜಮ್ಮದ ಮನೆ ಶಶಿಧರಣ್ಣೆ ಒಂಜಿ ಅಜಿತ್ನಾಥ್ ಶೆಟ್ರು ಅಕಲು 2 ಜನ ಅಕಲು ನಮ್ಮ ಕೆಲಸ ಅಕಲ್ನ ಕೆಲಸ ಅಂದು ಮಲ್ತದು ಜೇರು ಅವು ಎಂಕಲ್ನ ಗುರುಕುಲ್ನ ಕೆಲಸ ಎಂಕಲ್ನ ಗುರು ಮಾಯಿನ ಕೆಲಸ ಅಂದು ಪಂಡದು ಆತ ಶ್ರದ್ಧೆಡು ಆತ ಬದ್ಧತೆಡು ಆತ ಪ್ರೀತಿಡು ಆತ ತ್ಯಾಗ ಮಲ್ತದು ಎಂಕಲ್ನೊಟ್ಟಿಗೆ ಇರ್ತೀರಿ ಅಕ್ಲೆದು ಯಾನ ಈ ಸಂದರ್ಭಡು ನಿಜವಾದ ಊಡಲು ದಿಂಚಿನ ಅಭಿನಂದನೆಯನ್ನು ಸಲ್ಲಿಸಾ ಒಂದುಲ್ಲೆ ಬಂಧುಲೆ ನಿಖಲ್ ಮಾತೆರ್ಲ ನಿಕ್ ಸಾಕ್ಷಿ ಆತರು ಇಡೆಗೆ ನಮ್ಮ ತಂತ್ರದಾರ ಬಾರಿ ಶೋಕ ಪ್ರಾರ್ಥನೆ ಮಲ್ತೀರಿ ಇಡೆಗೆ ಮುಗಿಜಿ ನಮ್ಮ ಲಕ್ಕಾತನೆಗೆ ದೇವರೇನ ನಿದ್ರೆ ಮಲ್ತನಾರೆ ನಮ್ಮ ಲಕ್ಕಾತನೆಗೆ
ಲೆಕ್ಕಾದ ಗುಲ್ಲಾಯಿ ನೋಡಿದಕ್ಕೆ ಆಗ ಬಡಾಪುಣಿಗೆ ಆಗ ಬಾಜಲಾಪುಣಿಗೆ ಅಂಚಾದ ಅವನ ಮಾತ ನಮ್ಮ ಒದಗಿಸಾವುಡು. ಸೊ ನನ್ನ ನೆಕ್ ಸಂಬಂಧಪಟ್ಟನ ಕೆಲಸಲು ಮಸ್ತ್ ಆಯರೆಂಡು ತಿಂಗಳು ತಿಂಗಳು ಆವುಡಾವು ವರ್ಷ ವರ್ಷ ಆವುಡಾವು ನೇಮೋತ್ಸವ ಇನಿ ನಡತೊಂದುಂಡು ಪ್ರಥಮ ಬಾರಿಗೆ ನಡತೊಂದುಂಡು ನಮ್ಮ ಮಾತ ಭಾರಿ ಖುಷಿಟ್ಟು ಭಾರಿ ಕುತೂಹಲುಡ ನಮ್ಮ ನಿರೀಕ್ಷಣೆ ಮಲ್ತೊಂದುಲ್ಲ ನಂಗೆ ಕೊಂಚ ಎಡ್ಡೆ ವ್ಯಕ್ತಿಲ ತಿಕ್ಕದೇರು ಆದ್ರೆ ಡಾಕ್ಟರೇಟ್ ಆ ಜ್ಞಾನ ಸಂಪಾದನೆ ಮಲ್ತದು ಆ ಹಿನ್ನೆಲೆಡಿ ಸಂಪ್ರದಾಯವನ್ನು ಬಳಸ ಒಂದು ಮಾತ ವಿಶೇಷವಾಯಿನ ಒಂದು ಅನುಗ್ರಹ. ಸೊ ಮಾತ ಸಾಮರಸ್ಯಲ ನಮ್ಮ ಮೂಲ ಕುಡಿದು ಬೈದಲು ಅಪ್ಪೆ ಉಳ್ಳಾಂತಿಲ್ಲ ಮೂಲೆ ಉಳ್ಳೇರು ಧರ್ಮದೈವ ಜುಮಾದಿಲ್ಲ ಮೂಲೆ ಉಳ್ಳೇರು ಶಿರ ದೇವರು ಉಳ್ಳೇರು ಐಲೋದಿ ಉಳ್ಳೇರು ಆಕ್ಳು ಮಾತಿರ್ಲ ನಮ್ಮನ್ನು ಕಣ್ಣು ನಮ್ಮನ್ನು ದೃಷ್ಟಿ ಪಾಡ್ದೇರು ನಮ್ಮನ್ನು ಮಾತಿರ್ಲ ಬೆಳಗಾವುಡು ನಮ್ಮ ಇಡೀ ಪರಿಸರ ಸಮಾಜ ದೇಶ ವಿಶ್ವ ಶಾಂತಿಗೆ ಅವು ಸಹಕಾರ ಎಡೆಯಾದ ಕೊರಡು ಅಂದು ಪಡೆದು ನಮ್ಮ ಪ್ರಾರ್ಥನೆ ಮಲ್ತಂದು ಯಾನೇನ ರಡ್ಡ ಪಾತಿರಲಿನ ಸ್ವಾಮಿನ ಪದತಲಕ್ಕೆ ಅರ್ಪಣೆ ಮಲ್ತಂದು ಎನ್ನ ಪಾತಿರಗು ಚುಕ್ಕಿದಿ ಒಂದುಲ್ಲೇ ನಮಸ್ಕಾರ ಮಾತಿರಗಿಲ್ಲ. ಚಂದ್ರಕ್ಕ ಅರ್ನ ಉಡಲ್ಡಿತ್ತಿನ ಭಾವನಲಿನ ಶಬ್ದರೂಪಡೆ ಬಾರಿ ಪುರ್ಲುಡು ಅನಾವರಣ ಮಲ್ತೇರು ಒಂಜಿ ವಿದ್ಯಾವಂತ ಕುಟುಂಬ ಆಧ್ಯಾತ್ಮಿಕ ವಿಚಾರಡೆ ಬಾರಿ ಗಟ್ಟಿಯಾಯಿನ ಒಂಜಿ ಪಂಚಾಂಗ ಉಪ್ಪುನಂಚಿನ ಅಡ್ಕದ ಗುತ್ತು. ಈ ಅಡ್ಕದ ಗುತ್ತುಡು ಕೆಲವು ಚರಿತ್ರೆಗಳು ಈ ಮಾಡ ಪುನರ್ನಿರ್ಮಾಣ ಆಯ್ನ ಈ ಚರಿತ್ರೆಯದ್ದು ದುಂಬು ನನೊಂಜಿ ಚರಿತ್ರೆ ಸಮಾಜಗೆ ಒಂಜಿ ಸಾಧ್ವಿನ ಕೊರ್ತಿನ ಕುಟುಂಬ ಅವು ಅಡ್ಕದ ಗುತ್ತು. ನಮ್ಮ ಮಾತೆಲ್ಲ ನಮ್ಮ ಇಲ್ಲಡೆ ಟಾಟಾ ಪುಟ್ಟೋಡು ಬಿರ್ಲಾ ಪುಟ್ಟೋಡು ಒಂದು ಬಯಕುವೇರು ಏರ್ಲ ಎಂಕೆ ನಿಲ್ಲಡೆ ವಿವೇಕಾನಂದರ ಪುಟ್ಟೋಡು ಒಂದು ಬಯಸುಜೇರು ಏರ್ಲ ಸಾಧ್ವಿ ಮಾತಾನಂದಮಯಿ ಆರು ಸನ್ಯಾಸ ಜೀವನದ ಆ ಯೋಜನೆ ಬರ್ಪುನ ಸಂದರ್ಭಡೆ ಅರ್ನ ತಮ್ಮಲೆ ಮಲಾರ್ ಜಯರಾಮ್ ರೈಕುಲು ಅಕಲ್ನ ಇಡೀ ಪರಿವಾರ ಅಕುಲು ಕೊಡ್ತಿನಂಚಿನ ಒಂಜಿ ನೈತಿಕ ಬೆಂಬಲ ಬೊಕ್ಕ ಅವಿನೊಂಜಿ ಬಾರಿ ಅಭಿಮಾನ ಪೂರ್ವಕವಾದ ಇತ್ತೆ ಸಂಬಂಧದ ನಮ್ಮ ಪೂರ್ವಾಶ್ರಮದ ಸಂಬಂಧದ ತೊಂಡ ಚಂದ್ರಕ್ಕ ಮಗಲ ಆಂಡ ಆರ್ ಪನ್ನಗ ಯಾನರ್ನ ಆಶೀರ್ವಾದ ನಟ್ಟೊಂದುಲ್ಲೆ ಬಂದು ಆರಂಭ ಒಂದು ನಮ್ಮ ಆಧ್ಯಾತ್ಮ ಜೀವನದ ಒಂಜಿ ಪನ್ಯರ ಆವಂದಿನ ಒಂಜಿ ವಿಶೇಷ ಅನುಭೂತಿಯವು ಅಂಚಾದ ಅಡ್ಕದ ಗುತ್ತುದಕಲು ಪುಣ್ಯವಂತೇರು ಅಂಚಿನ ಸಾಧ್ವಿ ಆರ್ನ ಕರ್ತವ್ಯನ ಸಾಧ್ವಿ ಆದಿತ್ತನಲ್ಲ ಆರ್ ಧಾರ್ಮಿಕ ಕ್ಷೇತ್ರದ ಆಧ್ಯಾತ್ಮಿಕ ಕ್ಷೇತ್ರದ ಉಪ್ಪು ನೆಡ್ದ ಅವರ ಈ ಕ್ಷೇತ್ರದ ಒಂಜಿ ಪುನರ್ನಿರ್ಮಾಣಗೆ ಪೂಜ್ಯ ಒಡಿಯೂರು ಸ್ವಾಮೀಜಿಲಿನ ಮಾರ್ಗದರ್ಶನದ ಒಟ್ಟಿಗೆ ಗುರು ಬಳಗದ ಕೆಲ್ನ ಒಂಜಿ ಸಹಕಾರ ಗುರು ಬಳಗ ಅಂದ ಬಂಡ ಒಂಜಿ ಫ್ಯಾಮಿಲಿಯ ಕುಟುಂಬನೇ ಅಂಚ ಕುಟುಂಬದ ಸದಸ್ಯರನ್ನ ಪೂರ ಒಂಜಿ ಒಟ್ಟಾದ ಈ ಕ್ಷೇತ್ರ ಪುನರ್ನಿರ್ಮಾಣ ಆತಂಡೆ ಈ ಪುನರ್ನಿರ್ಮಾಣದ ಒಂಜಿ ಯೋಜನೆಗೆ ಶಶಿಧರ್ ಶೆಟ್ಟಿ ಬರೋಡ ಆರು ಒಟ್ಟು ಸೇರಿಯರು ಇನ್ನು ಎಕಡೆ ಕಾರ್ಯಕ್ರಮ ಆರಂಭನಾಗ ಸ್ವಾಮೀಜಿಲು ಬತ್ತೇರು ಆರು ಏತ ಇನ್ವಾಲ್ವ್ ಆತಿರ್ ಬಂಡ ಸ್ವಾಮೀಜಿಲು ಬಂದಾಗ ಅರ್ನ ಸ್ವಾಮೀಜಿಲಿನ ಕಾರಿಗೆ ನೀರು ಮೈ ಪುನಾಗ ಕಡೆ ಕಾರ್ಯಂಡಿ ಆಯ್ತು ಅರು ತುಯ್ಯರವೆನು ಅಪ್ಪಗನೆ ಚೊಂಬುದೆ ತೊಂದಾರವೆನು ಪೂರ್ತಿ ಮಲ್ತೇರು ಪಂಡ ಅರೆಗ್ಲ ಜವಾಬ್ದಾರಿ ಉಂಡು ಪನ್ಪಿನೇನು ಆ ಒಂಜಿ ದೃಶ್ಯಡ್ ನಂಗೆ ತುಯ್ಯರ ಸಾಧ್ಯ ಆಂಡ ಮಲ್ಲ ಉದ್ಯಮಿ 10,000 ಹೆಚ್ಚ ಜನ ಉದ್ಯೋಗಿಲ ಅರ್ನ ಕೈತ ತಿರ್ತು ಬೇಲೆ ಮಂತೊಂದುಲ್ಲೇರು 10 ಜನಕ್ಕೆ ಉದ್ಯೋಗ ಕೊಡ್ತಿನಾರ ಅಣ್ಣ ಇಂಚಿನ ಧಾರ್ಮಿಕ ಕ್ಷೇತ್ರದ ಬಂದಾಗ ಒಂಜಿ ಸರಳ ಸಜ್ಜನಿಕೆಡೆ ಪೂರ್ತಿ ಆಯ್ತು ಆರೆ ಇನ್ವಾಲ್ವ್ ಪಂಡ ತಿಲಕ ನಡುಟು ಬತ್ತದ ಕೆಲವು ಸೂಚನೆಗಳು ಕೊರಿಯರು ದಯಪಂಡ ಒಂದು ಎನ್ನ ಕಾರ್ಯಕ್ರಮ ಪಂಡ ಮುರನೆ ಅಡ್ಯಾರಡು ನಡೆದಿತ್ತಿನ ವೀರಾಂಜನೇಯ ದೇವಸ್ಥಾನದ ಅವು ಕ್ಷೇತ್ರ ನಿರ್ಮಾಣ ಆದ ಬ್ರಹ್ಮಕಲಶಾಪಿನ ಸಂದರ್ಭಡ್ಲ ಕೆಲವು ಮಾದರಿ ಚಟುವಟಿಕೆ ನಾವು ಮಲ್ತೇವೆ. ಸುವಾಸಿನಿ ಪೂಜೆ, ಕನ್ನಿಕಾ ಪೂಜೆ ಅವು ಸಭೆಟ್ 5 ದಿನ ಅಕೆಲ್ಲ ಆರಾಧನೆ ಮಲ್ಪುನಂಚಿನ ಒಂಜಿ ವ್ಯವಸ್ಥೆ. ಆರ್ಲ ಪಾದ ಪೂಜೆ ಮಲ್ತೀರಿ ಏರೆಗೆ ರಾತ್ರಿ ಮಾತೆರ್ಲ ವಿಶ್ರಾಂತಿ ದತ್ತಿನ ಮನೋರಂಜನಾ ಕಾರ್ಯಕ್ರಮ ತೂವೊಂದು ಪುನಗ ಆ ಕ್ಷೇತ್ರಕ್ಕೆ ಬರ್ತದೆ ಕಜವು ಪೆಜ್ಜುನಂಚಿನ ಬೇಲೆ ಮಲ್ಪುನಂಚಿನ
ಆ ಒಂಜಿ ಸೇವಾಕರ್ತೆರ್ನ ಪ್ರಮುಖರಿಗೆ ಪಾದ ಪೂಜೆ ಮಲ್ತದು ಗೌರವ ಕೊಡ್ತಿನ ಶಶಿಧರನ್ನೇ ಈ ವ್ಯವಸ್ಥೆ ಪ್ರತಿಷ್ಠಾ ಮಹೋತ್ಸವ ಸಮಿತಿ ಐತ ಗುರ್ಕಾರ್ಯರಾದ ಕಾರ್ಯನಿರ್ವಹಣೆ ಮಲ್ದಿರು ಶಶಿ ನಡೆದು ರಡ್ವಾದ ಹರಿ ಮಾತರೆಗಳ ನಮಸ್ಕಾರ. ಸುರುಕಾದೆ ಸ್ಥಳ ಸಾನ್ನಿಧ್ಯ ದೇವರಿಗೆ ವಂದಿಸಬಹುದು. ಈ ಕ್ಷೇತ್ರ ನೆಲೆಯಂಚಿನ ಸರ್ವಶಕ್ತಿಗಳ ತರತಗ್ಗಾದೆ ವೇದಿಕೆದ ಮಿತ್ತಿರಿಪಣಿ ಗುರುಕುಲ ನಂಚಿನ ಒಡೆಯೂರು ಶ್ರೀಗಳ ಪಾದೋಗು ವಂದಿಸಬಹುದು. ಮಾತಾನಂದಮೈನ ಚರಣವರಿಂದ ವಂದಿಸಬಹುದು. ವೇದಿಕೆದ ಮಿತ್ತಿಡು ಅನೇಕ ಗಣ್ಯಾತಿ ಗಣ್ಯರಲ್ಲಿ ಇಂಥ ಕಾರ್ಯಕ್ರಮದ ಅಧ್ಯಕ್ಷರಾದ ಜಯರಾಮ್ ಶೆಟ್ರೆ, ಹಿರಿಯರು ಮಾರ್ಗದರ್ಶಕರ ಕೊಡುಗೈ ದಾನಿ ಅಂಚಿತ್ನ ಕೂಲೂರು ಕನ್ಯಾನ ಸದಾಶಿವ ಶೆಟ್ರೆ, ಆತ್ಮೀಯರ ಹಿರಿಯರ ಅಂಚಿತ್ನ ಕೆ ಶೆಟ್ರೆ, ಮಾತೆರೆಗಳ ಮಸ್ತ್ ಜನ ವೇದಿಕೆಗಳು ಹಿರಿಯರು ಉದ್ಯಮಿಗಳು ಮಸ್ತ್ ಬೊಂಬೆ ಹಿಡಿದು ಪೂ ನೋಡು ಪೂರ ಬೈದೇರು ಮಾತೆರೆಗಳ ತರತಕ್ಕ ಒಂದು ವೇದಿಕೆದ ದುಂಬುಡು ಈ ಊರದ ಸದ್ಭಕ್ತಿಯರು ಅಂಚೆನೆ ಮಾತಾ ಗ್ರಾಮಸ್ಥರಿಗಳ ವಂದಿಸ ಒಂದು ನವನಿತಾನೆ ಪಂಡೇರು ಕಾರ್ಯಕ್ರಮದ ಬ್ರಹ್ಮಗಳ ಸಮಿತಿಯ ಅಧ್ಯಕ್ಷರು ಏನನ್ನು ಮಲ್ತೆ ನಾಲ್ಕು ಮಾತ್ರ ಯಾರು ಬರ್ತೀನಿ ನೀ ಕಾಂಡೆ ದಾದಾ ಒಂದು ದಾದಾ ಓದು ತೂತು ಜಾಂಡ ಹಿಂಗೊಂದು ಧೈರ್ಯ ಇತ್ತು ದೈವದ ಓ ಕೆಲಸ ಎಲ್ಲ ಏರ್ಲ ಜಾತ್ರೆ ಇನ್ಬಿಟ್ಟ ಓಲ್ಲ ಒರಿದಿನ ಹೆಚ್ಚು ಅಂಚ ಬರೀ ಪೊರ್ಲುಡಿ ಕಾರ್ಯಕ್ರಮ ನೆರವೇರು ಅಧ್ಯಕ್ಷರ ಅಪ್ಪನ ಒಂಜಿ ಯೋಗ ಒಬ್ಬ ಭಾಗ್ಯ ಅಂಡ ಅಧ್ಯಕ್ಷನಿಲ್ಲ ಅಕ್ಲ ಮಾಯನ ಕರ್ತವ್ಯ ನಾವನೇ ತನ್ನೆ ಪಂಡೇರೆ ಇನಿ ನಮ್ಮ ದೇವರನಲ್ಪ ತೂನ ಕಾರ್ಯಕ್ರಮ ನನಂಕಂತೂ ಓಡ್ ನಾವು 12 ವರ್ಷ ದಿಕ್ಕೋಡು ಎರಡು ಬುಕ್ಕ ನಾವು ತೀವ್ರ ಸಾಧ್ಯ ದೈವಲಿ ಎಂಚ ಅಂತ ಕೇಳಿದಾಂಡ ನಮ್ಮ ತುಳುನಾಡ ಅತ್ತನ್ನ ಈ ಬಾರ್ಡರ್ ಮುಟ್ಟ ಬತ್ತ ತೂಂಡಲ್ಲ ನಮ್ಮ ಪೂರ ಭೂಮಿ ಅವು ನಾಗರದ ಬುಕ್ಕ ದೈವಲ್ನ ಭೂಮಿಯಿಂದ ಸುರುಕು ನಾಗಾರಾಧನೆ ಬುಕ್ಕ ದೈವ ಆರಾಧನೆ ಬುಕ್ಕ ದೇವರನ್ನ ಪೂಜಾ ಪುರಸ್ಕಾರ ಇತ್ತೇನೆ ಮೂಲು ಪ್ರಾಸ್ತಾವಿಕರು ಪಂಡೇರು ಎಂಚಾಂದ ಕೇಂದ್ರ ದುಂಬು ಒಂದು ದೈವಲ್ನ ಒಂದು ಕಾಲೋಡು ಎತ್ತೋ 1000 ವರ್ಷಕ್ಕೂ ದುಂಬು ಮೂಲು ಒಂದು ದೈವಲ್ನ ಜಾಗ ಮಾಡಾದಿತ್ತು ಹಿಡ್ಬೇಕ ವೀರಭದ್ರ ದೇವರನ್ನ ಸಾನ್ನಿಧ್ಯ ಹೊರತ ಮಟ್ಟಿಗೆ ಆಣ ಎಂದು ಪಂಡೆ ಆದಿಪರ ಸಾಧ್ಯತೆ ಬಂದು ದೈವಂತ ಪಂಡದಂಡ ದೈವಲ್ ಪೂರ ಶಿವಾಂಶ ಸಂಭೂತಿ ಇರಕ್ಲು ಮಾತಿರಲ್ಲ ಅಂಚ ದೇವರ ಬರ್ತದೆ ಒಂದ ಸಮಯ ನೆಲ ಆಡಲ್ಲ ದೈವಲ ಬಿಡ್ತು ಗೊರ್ಪ ದೈವಳ ಆತ ಶಕ್ತಿ ಐಕ ನಮ್ಮ ದೈವಲ್ ದುಂಬು ದೇವರ ಬುಕ್ಕ ಅಂತ ಅನ್ಪುನ ಅಂಚ ದೇವರು ಒಂದ ಸಮಯ ನೆಲ ಇಂತಿನ ಜಾಗಡೆ ಕೂಡ ನಮ್ಮ ಬೀರಮಾರ್ಲನ ಉಳ್ಳಾಕಲ್ನ ದೇವಸ್ಥಾನ ಬಾರಿ ಪೊರ್ಲುಡು ಮೂಲು ಕುಂಭ ಕಲಶಾಭಿಷೇಕ ಆದ ದೇವಲ್ನ ಸಾನ್ನಿಧ್ಯನಿ ಪ್ರತಿಷ್ಠೆ ಆಗ್ತದೆ ಅಣ್ಣ ನಮ್ಮ ಪ್ರತಿಷ್ಠೆ ಅಂತ ಊರುದಾಕಲ್ಲ ಎಂಗ್ಲ ಕಾಂಡೆ ಬಂದಾಗ ಒಂಜಿ 10 ಜನ ಇತ್ತು ಪ್ರಾಸ್ತಾವಿಕ ಪಾತ್ರ ನೆನ ಪಾತಿರೋದು ದಯಾನ್ ಪಂಡ ನಮ್ಮ ಜೋಕಲಿಗೆ ಪಂಡಿತ ಅಂದಾಣಿತಾರ ಪಂಡೇರು ಎಂಕ್ಲಿಗೆ ಪೂರ ಇಂಚಿತ್ತನ ಸಂಸ್ಕಾರ ಕೊರನಂಚಿತ್ತನ ಒಂಜಿ ಗುತ್ತದ ಇಲ್ಲಿ ಆ ಸಂಸ್ಕಾರ ಕೊರಪನ ಕೆಲಸ ಏರ್ನಾಕಂಡ ನಮ್ಮ ಅಪ್ಪ ಮನ ಪುಲ್ಯಕಾಂಡೇನಿ ದೇವರಿಗೆ ಮುಗುಲಿ ಏರಿದು ದೇವರನ್ನ ಪ್ರತಿಷ್ಠೆ ಏತ ಜನ ತುಯಾರ ನಿಗುಲು ದೇವರೇನಿ ಇನಿ ಕಾಂಡೆ ಮುಗುಲಿ ಏರ್ನಂಚಿನ ಸಂದರ್ಭಡು ಈ ಊರುದಾಕಲಿಗೆ ಏತ ಜನ ತುಯಾರ ನಿಖಿಲ ಏನೇ ಆತ್ಮವಿಮರ್ಶನ ಮನ್ಪಲೆ ನಿಖಿಲಿಗೆ ಬರ್ರೆ ಎತ್ತಿಂದ ಖಾಲಿ 10 ನಿಮಿಷಡು ಕಾಂಡಲಕ್ಕದ ಆರಾಮ ಬೈದು ಯಾನು ಗುರುವೇನ ಕೇಳಿದ ಪತ್ತನ ಪುಲ್ಯ ಕಾಂಡ 4 ಗಂಟೆಲಕ್ಕೊಂದು ಬೈದೆ ದಯಂತ ಕಾಂಡದ ಒಂಜಿ ವ್ಯವಸ್ಥೆಗೆ ನಮ್ಮ ಒತ್ತೊಂಡಂದಾಂಡ ಆಯ್ತು ಪೂರ ಅರ್ಥಪೂರ್ಣವಾದ ಭಾವಪೂರ್ಣವಾದ ಆಯ್ತು ಒಟ್ಟಿಗೆ ಇಪ್ಪೋಡು ನಮ್ಮ ಎಂಚ ದೇವರನ್ನು ತೂಪನ ದೇವರು ನಮ್ಮನ್ನು ಅಂಚೆನೆ ತೂಪೇರು ನಮ್ಮ ಒಂಜಿ ಗಲಿಗೆ ಪೂರ್ಣ ದೇವರ ಗಲಿಗೆ ಮಾತ್ರ ತೂಪನ ಇವರು ಪೂರ್ಣ ಪ್ರಮಾಣಡು ಇನೋಲ ಆನಂದ ದೇವರ ಪೂರ್ಣ ಪ್ರಮಾಣ ನಮಗೆ ಮಾತ ಸಿರಿ ಸಂಪತ್ತಿ ಐಶ್ವರ್ಯ ಆರೋಗ್ಯ ಭಾಗ್ಯನ ದೇವರು ಕೊರ್ಪೇರು ಐಕೋಸ್ಕರವಾದ ಅಂಚಿತನ ಕಾರ್ಯಕ್ರಮ ಅಂಚಿತನ ದೇವರನ್ನ ಪೂಜೆ ಪುರಸ್ಕಾರ ಮನ್ಪುನ ನಮ್ಮ ಪ್ರಥಮ ಕರ್ತವ್ಯ ಎಂಚಿನ ಅಂತ ಕೇಳಿದಂಡ ನಮಗೆ ಬರ್ಪುನ ಬೊಕ್ಕ ಕೊರ್ಪುನೋ ಬುಕ್ಕದ ವಿಷಯ ಬರ್ಪನ ಕೆಲಸ ನಾವು ಮಲ್ಪುನ ಐದು ಬೊಕ್ಕ ಮೂಲ ದೇವರಿಗೆ ಕುಂಭ ಕಲಶಾಭಿ ಪ್ರತಿಷ್ಠೆ ಆಗ್ಬೇಕ ಕುಂಭ ಅಭಿಷೇಕ ಬಹುಶಃ ವಿಡಿಯೋದಾರ ಉಳ್ಳೇರು ಮೂರು ವಿಡಿಯೋದಾಕ್ಲ ಏನು ಏಪಲ ಪಂಡ್ರು ಎಂಕ್ಲನ ಫೋಟೋನು ದೇವರನ ಫೋಟೋನು ದೆಪ್ಪು ನೋಡಿ ತುಂಬು ಅವ್ರು ನಡಪನ ಅಂಚಿತನ ಕಲಾಕಾರನಿಗಿದ್ದೇನೆ ದೆಪ್ಪುಲೆ ಇನಿ ಮೂಲು ಕುಂಭ ಕಲಶದ ಅಭಿಷೇಕ ಅನಗ ಒಂದು 3 ನಿಮಿಷ ಸೂರ್ಯನ ಬೆಳಕು ಬೈದ್ರು ಇನ್ನು ವಿಡಿಯೋ ಉಂಡ ಜಗತ್ತು ಉಂಡು ಉಂಡುಗೆ ತೂತಿರ
ಆ 3 ನಿಮಿಷ ಅವು ಸೂರ್ಯರಶ್ಮಿ ಪ್ರವೇಶ ಅಂತ ಅನ್ಪೇರು ನಿಖಲು ತರ್ಪಲ್ಲ ಪಾಡ್ತಾರೆ ಮಾಡಲ ಕಟ್ಟದ ದೇವರ ದೊಂಬು ಬರ್ಪುನ ನೋಡಿ ಖಾಲಿ 3 ನಿಮಿಷ ಅವು ಎಂಚ ಅನ್ನಿಕೆಂಡ ಕಲಾಕಾರಣಿಕ ತೋಜನೇಪ ಅನ್ನಿಕೆಂಡ ಅಂಚಿತನ ಭಾವೈಕ್ಯತೆ ನಮ್ಮ ನಾಡೋನಿಪ್ಪುಡು ದಾದಾ ಮಾತ ಮೂಲ ಆಪು ನಾಡೋನಿಪ್ಪುಡು ದೇವರಿಗುಲೈ ಭಟ್ರು ನಿಖಲು ಮಸ್ತ್ ಜನ ದೇವರನ್ನ ತುಯರಿ ಗೋಪಾಲಕೃಷ್ಣ ತಂತ್ರಿನ ಪೂರ ತಂತ್ರಿ ವರ್ಗ ಆಚಾರ್ಯ ವರ್ಗ ನಕಲು ಬಾರಿ ಪೊರ್ಲುಡೆ ದೇವರನ ವಿಧಿ ವಿಧಾನ ಪೊರ್ಲು ಮಂತದು ದೇವರಿಗೆ ಆ ಕುಂಭ ಕಲಾಶ ಅಭಿಷೇಕನ ಮಂತಿರು ಅವಳು ಮನಪನಗಲ ಪ್ರಸಾದ ಅವಳ ಆರ್ನ ವಿಡಿಯೋ ಡಿಪ್ಪು ಇದು ದಾಯಿಗೆ ಪನ್ಪೆಂದು ಕೇಂದ್ರಂಡ ನಮ್ಮ ಒಂಜಿ ದೈವದ ಕಡೆಗೆ ಪೋಂಡಂಡ ದೇವರನ ಕಡೆಗೆ ಪೋಂಡಂಡ ಐಟು ಪೂರ್ಣ ಪ್ರಮಾಣ ಪೋಂಡ ಅಪಗಾಣ ನಂಗೆ ಮಾತ್ರ ಅವು ಗೊತ್ತಾಪನ ಒಂದು ದಾದ ಪೂಜದ ಇಂಚಿತನ ವಿಶೇಷ ಮಂತ್ರನ ಪೂಜೆ ಪಾಲ್ಪಂಡ ದಾದ ನಂಗೆ ಲಾಭ ನಮ್ಮ 12 ಗಂಟೆಗೆ ಸಭಾ ಕಾರ್ಯಕ್ರಮ ಅಂತ ಬರುತ್ತೇವೆ 12 ಗಂಟೆಗೆ ಬತ್ತಲ ಪೋಲಿ ಆತ ನನ್ನ ಬೈಯಾಡ 3 ಗಂಟೆಗೆ ದೇವರನ ನರ್ತನ ಸೇವೆ ಅಂತ ಬಂತೇವೆ ಐಂತೂದಲ ಪೋಲಿ ಅಂಡ್ ಮುಲ್ತಾಕಲ್ನ ಬಾರಿ ವಿಶೇಷ ರೀತಿಯಲ್ಲಿ ಇನಿ ಮಾಡನ ಕಟ್ಟಿದ್ದಾರೆ ಮಾಡ ವೈಕಾಪನ ಅಂದ್ಕೊಂಡು ಅರಸು ದೈವಲು ರಾಜನ ದೈವಲಿಗೆ ಮಾಡ ಬಾಕಿ ದೇವಗಳಿಗೆ ಚಾವಡಿ ಗುಡಿ ನಂಚ ಪನ್ಪುನಂಚಿನ ಸಂಪ್ರದಾಯ ಕೇಂದ್ರ ತೆರಿ ನಂಚನ ಪಾತ್ಯ ಬಾರಿ ಪೊರ್ಲುದ ಮಾಡ ನಿರ್ಮಾಣ ಆತನ ನಮ್ಮ ಊರು ನನ್ನ ನಮ್ಮ ಕರ್ತವ್ಯ ದಾದ ಅಂತ ಕೇಳಿದಂಡ ಈ ದೇವರನ ಪೂಜಾಕ್ಕೆ ಪ್ರಾರ್ಥನೆ ಮಲ್ಪನ ಆ ಪ್ರಾರ್ಥನೆ ವೈಕ ಮನ್ಪುನ ಕೇಳಿದಂಡ ಈ ತಂತ್ರಿದಾರ ಪಂಡ್ಲೆಗೆ ಅಕ್ಕೆಲ್ಲ ಪಂಡೆ ದೇವರೇನೆ ಫಸ್ಟ್ಗೆ ಪ್ರಶ್ನ ಮುಖಾಂತರವಾದ ಅಷ್ಟಮಂಗಳ ತೂದು ಓವೋ ದೈವಲುಲ್ಲ ಐನು ಪೂರ ತೂದು ನಮ್ಮ ಬ್ರಹ್ಮಕಲಸಗೂ ದಿನ ನಿರ್ಧಾರ ಅಂತ ಬ್ರಹ್ಮಕಲಸ ಮನ್ಪುನಾಗ ದೇವರೊಂದು ಚರಸಿಟ್ಟಿಡಿದು ದೀಪ ಐದು ಬಕ್ಕ ಐಕ ಬೋಡ್ತ ನಂಚನ ಯಜ್ಞ ಯಾಗಾದಿಲೇನು ಮಂತದು ದೇವರನ್ನ ಪ್ರತಿಷ್ಠೆ ಮಲ್ಪ ದೇವರನ್ನ ಚರಮಂತ ದೀನೊಳೈತೆ ಜವಾಬ್ದಾರಿ ನಂಗೆ ದೇವರೇನೆ ಉಲೈ ಪ್ರತಿಷ್ಠೆ ಮಂತದ ಆಯ್ವಕ್ಕ ನಮನ ಕಾಪ ನಂಚಿನ ಜವಾಬ್ದಾರಿ ದೈವ ದೇವರಿಗೆ ತಂತ್ರಿ ವರ್ಗದ ಗುರು ಹಿರಿಯರೇ ಪಂತ ನಂಚಿನ ಪಾತ್ಯಾರ ಅಣ್ಣ ಐದು ಬುಕ್ಕಲ್ಲಿ ನಂಕಲ ಜವಾಬ್ದಾರಿ ಉಂಟು ನಮ್ಮ ಒಂಜಿ ಪೊಣ್ಣನ ಮದ್ಮೆ ಮಂತ ಕೊರಂಡ ಆತನ ಒಂಜಿ ಬಾಲೆನೊಂಜಿ ಕೋಡಿ ಕಡಪುಣ್ಯನ ಬಾಲೆನೊಂಜಿ ಕೆಲಸ ಕೋಡಿಗೆ ಬೊಂಬಾಯಿಗ ಆತನ ದುಬಾಯಿಗೆ ಅವರ ಕಡಪುಂಡ ಅಕ್ಲನ ನಿರಂತರವಾದ ಪ್ರತಿದಿನ ಪ್ರತಿ ವಾರ ಅಕ್ಲ ನಿರಂತರವಾದ ನಮ್ಮ ಮಕ್ಕಳ ಫೋನ್ಡ ಸಂಪರ್ಕ ಕೊಡಿಪ್ಪ ಎಂಚೊಲ್ಲ ಮಗನ ಅಂಚ ಆತೇ ಜವಾಬ್ದಾರಿ ನಂಕಲು ಉಂಟು ಪ್ರತಿಷ್ಠೆ ಮಂತದ್ದು ನಮ್ಮ ಕಾಂಡು ನನಂಗದಲ್ಲ ತೊಂದರೆ ಇಜ್ಜಿ ಎಷ್ಟೋ ವರ್ಷದ ಒಂಜಿ ಕನಸು ನನಸಾಂಡ ಹಿಡಿದು ಬುಕ್ಕದ ಜವಾಬ್ದಾರಿ ನಮಗೆ ಜಾಸ್ತಿ ಇತ್ತು ದೈವಸ್ಥಾನಕ್ಕೆ ಬತ್ತದ ಪೋದಿಪ್ಪೋಡು ಪಂಡರೆ ಕಡೆ ಪ್ರಾರ್ಥನಾನಗ ಅವು ಸಂಕ್ರಾಂತಿ ದಾನಿ ಬುಕ್ಕ ಚೌತಿ ದಾನಿ ಪರ್ಬ ದಾನಿ ದೈವಗೂ ವಿಶೇಷವಾಗಿ ನಂಚಿತನ ಪೂಜೆ ನಡಪು ನಂಚಿತನ ಕ್ರಮ ಐಟ್ ನಮ್ಮ ಪಾಲು ಪಡವಡೆ ಸಂಕ್ರಾಂತಿ ಪೂಜೆಗೆ ದೇವರಿಗೆ ದಾಲ ಬೊಡ್ಚಿನಂಗೆ ದೈವಲು ಎಂಚ ಅಂದು ಕೇಂದ್ರ ಇರಗೆ ಬಟ್ಟನಾಗ್ಲ ಜ್ಯೋತಿಷ ತೂಪು ನಂಚಿದ ಒಂಜಿ ನಮ್ಮ ಒಂಜಿ ಕ್ರಮ ಉಂಟು ತುಳುನಾಡು ದಾಲ ಹೆಚ್ಚಿಗೆ ಹೋದು ಬಟ್ಟಡ ಜ್ಯೋತಿಷ ಕೇಂದ್ರ ಓಲು ಕೇಂಡಲ ರಡ್ಡು ನಂಗೆ ದೋಷ ಅಂತ ಬಂದ್ಪೇನು ಒಂಜಿ ನಾಗನ ದೋಷ ಬೊಕ್ಕ ದೈವಗೂ ಸಮಯಜಿದ್ದು ದೇವರಿಗೆ ಸಮಯಜಿದ್ದು ಓಲ ತೋಜಿದ್ದು ದೇವರಿಗೆ ನಿಕ್ಲ ಊರ್ದ ದೇವರ ಸರಿಜ್ಜೇರಿ ನಿಕ್ಲ ದೇವರ ನಿಗಳ ಕೋಟ್ಪಂಡು ಬಂದ್ಪುನ ತೋಜುನೇ ನಮ್ಮಡ ಮೋಕೆಪ್ಪನ ಏರ ಇಂದ್ಕೊಂಡ ದೈವವು ಆಂಚ ಅವು ಸಮ ಉಂಡ ಸಮಯಜ್ಜ ಅಂತ ತಂದಿದ್ದಾರೆ ಪಂಡೇನಲ್ಲ ಆಗ ನಮಗೆ ಮನ್ಪಡ ಏನು ಎಂಚಿತನ ಎಂಚಿನ ಮನ್ಪೋಡು ಕೇಂದ್ರ ಒಂಜಿ ಪರ್ವ ಖರ್ಚೆ ಐತಿ ಒಂಜಿ 4 ತುಂಡು ಬಾರದೆ ಒಂತ ಪೊದ್ದೋಲು ಮಂತ ಒಂದು ತುಂಡು ಪೂ ಪಿಂಗಾರನ ದೇವನಿದ್ದು ದೀದು ಒಂಜಿ ಬೊಂಡನ ಕೆತ್ತು ದೇವನ ನಟ್ಟಿ ಅಂದ ನಮ್ಮ ಪೂರ ದೋಷಲ ಪರಿಹಾರ ಪೂರ ಇಷ್ಟ ಅರ್ಥಲ ಸಿದ್ಧಿಯಾಬ ಅವು ಏತು ಮಲ್ಪ ನಮ್ಮ ಐಕ ನಂಗೆ ಬಟ್ರನಗಲ್ದಲ್ಲ ಬೋಡೊಂದಿಜ್ಜಿ ನಮ್ಮನೆ ಗುರು ಹಿರಿಯರು ಇತ್ತು ಅಂದ್ರೆ ಪ್ರಾರ್ಥನೆ ಮಂತ ಅಂಚಿನ ಒಲಿಯು ನಂಚಿನ ದೈವಗಳು ಐ ನಮ್ಮ ಏತು ಮಲ್ಪ ನಮ್ಮ ತೆರೆಯೋಡು ಪಂಡರ ಇತಿಹಾಸ ಸಾಧಾರಣ ಕೆಲವು ವರ್ಷ ಹೊಡೆದ ಇನಿ ಮೂಲು ಮಾಡಡು ದೈವಸ್ಥಾನ ಆಂಡ ಈ ಪ್ರತಿಷ್ಠಾ ಆಂಡ ಈತ ಪೊರ್ತು ಬೋಡ ಅಂತ ಕೇಳಿದ ಖಂಡಿತಲವು ದೈವ ಸಂಕಲ್ಪ ಯಾನು ಮಸ್ತ್ ಕೊಟ್ಟು ಬ್ರಹ್ಮಕಲಸೋಗು ಎಂಗ್ಲ ಊರ್ದಾರ್ಲ ಉಳ್ಳೇರ್ಮೂರು ಎಂಗ್ಲ ಕೋಟಿ 11 ಹತ್ತು ನಲತೂತ ಇಜ್ಜಿ ಎಂಗ್ಲಿಗೆ 11 ದುಡ್ಡು ತುರು ಒಟ್ಟು ಮಂತದ್ದು ಆಜಿ ತಿಂಗಳದಲ್ಲಡೆ ಎಂಗ್ಲಿಗೆ ದೇವಸ್ಥಾನ ಆವಡು ದೇವಸ್ಥಾನ ಆವಡು ವಾತಿಜವು ಬೇತೆ ವಿಷಯ ಬೇತೆ ತೊಂದರೆಗಳು ಬರ್ತಾವು ಕೊರೋನಾ ಬರಡು ಓಲ ಬರಡು ಪೂರ ಕಲ್ಲು ದಿಕ್ಕಿಜೆ ಎಂಗ್ಲಿಗೆ ಆ ಮೂಮೆಂಟ್ ಕಲ್ಲು ದೆಪ್ಪರ ಆಯ್ತು ಪಂಡ ಅವು ದೇವರ ಸಂಕಲ್ಪದ ಅಂತೆ ದುಡ್ಡು 11 ನಮ್ಮ ದೇವಸ್ಥಾನ ಮನ್ಪರ ಆಪುಜಿ ದುಡ್ಡದ ಒಂಜಿ ವಿಷಯದಲ್ಲ ಲೇಟ್ ಆಪುನತ್ತೆ ದೇವರಿಗೆ ಏನ ಬೋಡ್ನ ಭಕ್ತಿ ಮುಖ್ಯ ಅಂತ ದೈವಲು ಎಂಚ ಅಂತ ಕೇಂದ್ರ ನಿಕ್ಲು ದೈವದ ನೇಮನ ಆತನ ಕುಡೊಂಜ ಕಾರ್ಯಕ್ರಮ ಮಸ್ತ್ ಕೊಟ್ಟು ನಿಕ್ಲು ಐಟು ಭಾಗ್ಯ ಆತಾರೆ ಅವು ಭಾಗ್ಯ ಒಂದಾಗ್ಲು ಭಾರಿ ಕಮ್ಮಿ ಹೊರ ಶ್ರದ್ಧಾ ಭಕ್ತಿಡ ಆತನ ತೊಂದರೆ ತೋಜನ ರಡ್ಡು ವಿಧಟ್ಲ ಜನಕ್ಕಲು ಬರ್ಪಣೆ ಅಂತ ತೂತೇನೆ ಅಂಚ ದೈವ ಪನ್ಪುನು ಬರನ್ ನಕ್ಲೇನು ಬರ್ಪವೆ ಕೊರನ್ ನಕ್ಲೇನು ಕೊರ್ಪವೆ ಅವು ದೈವದ ಸಂಕಲ್ಪ ದಾಂಡಲ ದೈವ ಎಂಚಿನ ಮನ್ಪುಣ್ಣದ ಕೇಂದ್ರ ದೈವಕ್ಕೆ ಬೋರ್ಡ್ ಎಂಚಿನ ಕೇಂದ್ರ ಪಿಂಗಾರಲ್ಲ ಬೊಂಡಲ ನಮ್ಮ ದೇವಸ್ಥಾನಕ್ಕೆ ಪೋನ ಕೊನಂಪು ನೆಂಚಿನ ಒಂಜಿ ಬೊಂಡ ಬೊಕ ಪಿಂಗಾರ ದೈವಕ್ಕೆ ಆತೆಯವು
ನಮಕ್ ಒಂದು ಕೃಷಿ ಮಂತಂದ ಸುರುಟ್ ನಮ್ಮ ದೇವಡ ನಟ್ಟೋನ್ ಬಾ ಎಂಕಲ ನೆನ ಪೂರ ಒರ್ತುದು ಕೊರ್ಪುಂಡು ಪೂರ ಅದು ನಮ್ಮ ದೈವ ಕೊರ್ನಂಚಿತ್ತಿನ ಸಂಪತ್ತನ್ನು ದೈವಕ್ಕೆ ಸಮರ್ಪಣೆ ಬೊಂಡದ ಮುಖಾಂತರ ಮಂತನಲ್ಲ ಬೊಂಡ ಏರಕ್ಕೆತ್ತದು ಕೊರ್ನಲ್ಲ ದೈವ ಗೆತ್ತೋನುಜಿ ಓಲಾಂಡ ನಿಕಲ್ ತೂಲೆ ಒರಿ ಸೀದಾ ಬೋದು ಬೊಂಡ ಕೊರ್ನಂದ ದೈವ ಗೆತ್ತೊನ್ನೇಜು ಐನು 10 ಜನ ಮುಟ್ಟದು ಕೊರೋಡು ಐನು 10 ಜನ ಮುಟ್ಟದು ಕೊರ್ನಂದ ಮಾತ್ರ ದೈವ ಗೆತ್ತೋನು ನಿಖಿಲು ಮುಟ್ಟದು ಕೊರಿ ಬುಕ್ಕ ಬೊಂಡವನ್ನು ಕೈಟ್ 11 ರಟ್ಟು ಕೈಟ್ಲ 11 ದೈವ ಕೇಂಡು ನಿಖಿಲೆಗೆ ಮಾತ್ರ ಎಲ್ಲ ವ್ಯವಸ್ಥೆ ಆತನ ಅನ್ನ ಸಂತರ್ಪಣೆ ಆತನ ದೈವ ಹೆಚ್ಚಾನ್ ಕೇಂದ್ರಂಡ ಆತ ಮಾತ ಕೊರ್ನಲ ಅವು ನಮ್ಮ ಕೈಟ್ ಪಿರ ಗೆತ್ತೊಂಡ ನಮನ ಪೊರ್ಲು ತೂದೆ ಗೆತ್ತು ನಂಚಿತ ಒಂಜಿ ಸಂದರ್ಭ ಇಂಚಿತ ಸಂದರ್ಭ ಆತ ಮಲ್ಲ ಅಭಿನವ ಸಂಬಂಧ ನಂಕಲ ದೈವಗಳ ಅಂಚ ದೈವಡ ಪೋಡಿಯರೆಜ್ಜಿಯರೆಗಳ ದೈವಡ ಮೋಕೆ ಮನ್ಪೋಡ್ ನಮ್ಮ ಇತೆ ಮೂಲು ಸಂಕ್ರಾಂತಿ ಬುಕ್ಕ ಚೌತಿ ಪರ್ಬನ ಬುಡ್ನಂದಾಂಡ ಬುಕ್ಕ ಉಲಯ ಪೋರಜಿನ ಖಂಡಿತ ಪೋಲಿ ಹೋಯ್ತೋಲೈ ಈ ಎದುರುದ ಮಾಡ ಅದೇ ಪಡಿಪಿರೆಗೆ ಮೂಲು ಬೀಗದಲ್ಲ ಪಾಡು ಜೀರು ಆಯ್ತಾ ಉಲಾಯ್ತ ಗರ್ಭಗುಡಿಗೆ ಅವು ಸಂಕ್ರಾಂತಿನ ಚೌತಿ ದಾನಿಯ ಆಯ್ತಾ ಬಾಕಿಲ್ ದೆಪ್ಪರ ಸಾಧ್ಯತೆ ಅವನಾಯ್ತಾ ದುಂಬದ ದಿನೋಡು ಆಯ್ತಾ ವಿಷಯ ಮಲ್ಪೋಲಿ ನಮ್ಮ ಶ್ರದ್ಧಾ ಭಕ್ತಿ ಮಡಿಡಿತ್ತ ಅಂದಾಂಡ ನಮ್ಮ ಆಯ್ತೋಲೈ ಪೋಲಿ ಆಯ್ತೋಲೈ ಪೋದು ಅವಳು ಒಂಜಿತ್ತ ದೀಪ ಹಾಕಿಡ್ಬೇಕು ದೀಪ ಹಾಕಿದಾಗ ಎಣ್ಣೆಲ್ಲ ದೀಪ ಅಲ್ಲ ಇಪ್ಪ ಅಲ್ಪ ಐಕೊಂಜಿ ನಿನ್ನೆ ಪೊತ್ತದು ಪೋರ ವಾ ತೊಂದರೆಲ್ಲ ಇಜ್ಜಿ ಏರೆಗಳ ಕತ್ತಲದ ಪೊರ್ತು ನಡಿರದ ಪೊರ್ತುಡತ್ತು ಕಾಂಡಿಡ್ದು ಬತ್ತನ ಅಂಚಿನ ಭಯದ ಪೊರ್ತು ಮುಟ್ಟ ದೈವ ದೇವಸ್ಥಾನಕ್ಕೆ ಹೋದು ಒಂಜಿ ನಿನ್ನೆ ಚಂಡಿವಿನ ಮಂತ್ ಪೊತ್ತದು ನಮ್ಮ ಪ್ರಾರ್ಥನೆ ಮನ್ಪುನಕ್ಕೆ ಓ ತೊಂದರೆಲ್ಲ ಇಜ್ಜಿಂದು ಹೆಂಗ್ ತೋಜು ರಥ ಸ್ವಾಮಿಲ ಅವು ನಮಕ್ ಸಂದನ ಅಂಚಿನ ವಿಷಯ ಇಲ್ಲಡು ಬಾಲದ ಬರ್ತ್ಡೇ ಇಪ್ಪು ಆತನ ಮದ್ಮೇಲೆ ದಿನ ಇಪ್ಪು ಮೂಲ ಏರ್ಲ ಇಜ್ಜಿನ ಮಲ್ಲೆಜ್ಜಿ ನಮ್ಮೂರ್ದ ದೈವ ಅಂಚ ಒಂದು ಮಾಡದ ಗುತ್ತುದಕ್ಕಲ್ಲ ಮೂಲು ದೈವ ಆದಿತ್ತನಲ್ಲ ದೈವ ಏರ್ನ ಅದಿ ನೋಡಿ ಪೂಜಿ ಈ ದೈವ ಮಾತ ಈ ಗ್ರಾಮದಾಗಲ ಸಂಬಂಧಪಟ್ಟ ದೈವ ಅಂಚ ಪ್ರತಿಯೊಂದು ಇಲ್ಲದ ಆನ ಎಡ್ಡ ಬೇಲ ಅನಗ ಈ ದೈವ ಒಂದು ಕೈ ಮುಗಿದು ಪೋಡು ನಮ್ಮ ಜವಾಬ್ದಾರಿ ಆತೆ ಬೊಕ್ಕ ಸಂಕ್ರಾಂತಿಗೆ ಚೌತಿಗೆ ಪರ್ಬೋಗು ನಮಗೆ ವ್ಯವಸ್ಥೆ ಖಂಡಿತವಾದಲ್ಲ ಬರೋಡು ನಮ್ಮನ್ನ ಕಾಪನ ಏರಿಕೆಂಡ ದೈವ ಅಂಚ ದೇವೇರುಡು ದುಂಬು ನಮ್ಮ ದೈವ ಅನ್ಪನ್ಪುನ ದೈವಗ ಆತ್ ಬಲವಾಯ ನಂಚಿನ ಶಕ್ತಿ ಪು ನಾವು ನಂಬ್ಯಾರ್ನಾಂಡ ಮನಸ್ಫೂರ್ತಿ ಆದ ನಂಬ್ಯಾರ್ನ ನಂಗಾಯ್ತಾ ಇಂಬು ಗೊರ್ಪುನ ದೈವ ಅಂದ್ಕೊಂಡ ಇಂಚಿತ್ತಿನ ದೈವಲು ಬೇತೆ ರೂಪುಡಿಪ್ಪ ಮಸ್ತ್ ರೂಪಡು ದೈವಲು ಎಂಕ್ಲಾಲ್ಪ ಉಲ್ಲಾಕಲ್ ನಂಜಿ ಪದ್ಧತಿ ಬೇತೆ ಮೂಲು ಕಿನ್ನಿ ಮಾನಿಲ್ ಪನ್ಪುನ ಚಿತ್ತನ ದೈವಗಳ ಉಲ್ಲಾಕಲು ಪನ್ಪುನಿಲ್ಲ ಕೇಂದ್ರ ಎಂಕ್ಲೋಡು ಬೇತೆ ದೈವಲು ಸರ್ವಾಂತರ್ಯಾಮಿ ಬೇತೆ ರೂಪಡು ದೈವ ಎತ್ತಿನ ಚಿತ್ತನ ಒಂಜಿ ಊರು ನಮ್ಮ ಎಂಕ್ಲೋಡು ಕಲ್ಕುಡೆ ಕಲ್ಲುಟ್ಟಿ ಉದ್ಭವಾತನ ಕ್ಷೇತ್ರ ವೇಣೂರು ಕಾರ್ಲದ ಅರಸನ ಕಥೆನ ಕೇಂದಿಪ್ಪರ್ಲ ಕಲ್ಗುಟ್ಟಿದೆ ನಮ್ಮ ವೇಣೂರ್ದ ಕಾರ್ಲದ ಗುಮ್ಮಡನ ಕೆತ್ತಿ ಬೊಕ್ಕ ಒಂಜಿ ಕಾಡು ಬತ್ತೊಂದು ವೇಣೂರು ಗುಮ್ಮಡನ ಕೆತ್ತ ನಂಚಿನ ಕತೆ ಅವ್ರಿಗೆ ಬೊಕ್ಕಾಕಲು ಕಾಯನ ಬಿಡ್ದು ಕೈಲಾಸಕ್ಕೆ ಸೇರಿದೆ ಪಂಡ ಕೆರೆಗೆ ಇತ್ತದ ಕೆರೆ ಹಿಡಿದು ಅಕ್ಕಲು ಕೈಲಾಸ ಹೋದು ಕೂಡ ದೈವಾಂಶ ಸಂಭೂತವನ್ನು ಪಡೆಯೊಂದು ಕೂಡ ಅಕ್ಕಲು ಕಲ್ಲುಟ್ಟಿ ಕಲ್ಕುಡೆ ಅದು ಅಕ್ಕಲು ತೊಂದರೆ ಪಡೆಯ ನಂಚಿನ ವ್ಯವಸ್ಥೆಗೆ ಪ್ರತಿರೂಪವಾದ ಅಕ್ಕಲ ಐನು ಮಂತದೆ ಮಸ್ತ್ ಕಥೆಗಳೆಲ್ಲ ಇಟ್ಟು ಉಬ್ಬರ ವೈಲಿನ ಕತೆ ಬರೋ ಮಸ್ತ್ ಬರ್ಪು ಅಂಚಿತನ ದೈವಾಂಶ ಸಂಭೂತರ ಅಂಚಿನ ಕಲ್ಲುಟ್ಟಿನ ಅಂಚಿತನ ಊರೇನು ನಾವು ಅಂಚೆನೆ ಅಣ್ಣಪ್ಪ ಪಂಜೂರ್ಲಿಲ್ಲ ಪಂಡ ಕೇಂದ್ರ ಅಣ್ಣಪ್ಪನೇ ಪ್ರಧಾನವಾಹಿನಿ ಧರ್ಮ ಕ್ಷೇತ್ರ ಅಲ್ಲ ಎಣ್ಣೆ ಉಡಿಪು ಅಂಚಿತನ ದೇವಸ್ಥಾನ ಎಲ್ಲ ಉಂಟಲ್ಪ ದಾದಾನ ಕೇಂದ್ರ ದೈವ ನಮ್ಮೊಂದು ನಮ್ಮ ಇತ್ತ ಅಂದ ನಮಕ್ ದೇವರು ಕೈ ಬಿಡು ಪೂಜೆರು ಯಾನ್ ಎನ್ನ ಕತೆ ಪಂಡ ನನ್ನ ಪಾತ್ರ ಮುಗಿಪೋಯನು ಎಂಕಲ್ನ ಕುಟುಂಬದ ದೈವಲಿತ್ತನ ಊರು ಕೇಂದ್ರ ಪೆರ್ರದ ಊರುಡು ನಮ್ಮ ಪೆರ್ರದಲ್ಪ ಇಲ್ಲಡೆ ಎಂಕಲ ಮಾಮನ ಇಲ್ಲಿತ್ತು ಅವಳು ದೈವಲಿತ್ತ ಅಣ್ಣ ದೈವಲಿಗೆ ಆ ಟೈಮ್ ಹೆಚ್ಚ ಅಂದಿತ್ಕೊಂಡ ವರ್ಷಗೊರ ಆಂಡ 2 ವರ್ಷಗೊರ ಪರ್ವ ಆ ಟೈಮ್ ನಮ್ಮ ದೈವಲಿಗೆ ಕೋರಿ ಬಿಡು ಪುನಂಚಿತನ ಕ್ರಮ ಇತ್ತು ಇತ್ತದಲ್ಲ ಗತ್ತು ದುಮ್ನ 2 ದಿನ ಹೋದು ಫಾರ್ಮ್ ಹೌಸ್ ಕೋರಿ ಪತ್ತೊಂದು ಅಂಚತ್ತವು ಕೋರಿಗೆ ಪಂಡದು ಸುರುಕೆ ಕೋರಿ ಬಿಡು ಆ ಕೋರಿ ವರ್ಷದ ನಮ್ಮ ಆಯ್ಕೆ ಅಗೆಲಾನಾಗ ಇನ್ನು ಅಡೆಮುಟ್ಟ ಒರಿಯೋಡವು ಮುದುಕೆ ಕೊನೆಯರ್ಲವಲ್ಲಿ ದಾಲವಲ್ಲಿ ಆ ಸತ್ಯ ನಡತೊಂದಲ್ಲಿ ಇತ್ತು ಆ ಟೈಮ್ ಅಂಚ ಅಡೆ ಕೊಣೋದು ಅವು ಆ ಒಂದಿತ್ತು ಎಂಕಲಿಗೆ ಮಾಮ ತೀರಿ ಬುಕ್ಕ ಅವು ಆ ವ್ಯವಸ್ಥೆಗೆ ಎಂಕ್ಲ ಪೊಣ್ಣ ಸಂತಾನಕ್ಕೆ ನಮ್ಮದು ಈ ಎಂಚನ್ ಕೇಂದ್ರದಂಡ ಪೊಣ್ಣ ಸಂತಾನಗಳಿಗೆ ದೇವೇರು ನಾವು ಬರ್ಪು ನಾವು ಅಂಚ ಎಂಕ್ಲ ಇಲ್ಲಡೆಗೆ ಬರ್ಪು ನಂಚ ಸನ್ನಿವೇಶ ಅವಳು ಆ ಟೈಮುಡು ಬಟ್ರೆ ಪಂಡ್ರ ಕಾಸಲ ಇಜ್ಜಿ ದಾಲ ಇಜ್ಜಿ ಒಂದು ಚೀಲ ಪತ್ತೊಂದು ಹೋದು ತೆಪ್ಪುದ ತಾರಾಯಡಿ ಅವಳು ಇತ್ತನೇ ದಿನ ಕೇಂದ್ರ ಒಂಜಿ ಬೆತ್ತ ಮಾತ್ರ ಒಂಜಿ ಕಲ್ಲುಟ್ಟಿನ ಒಂಜಿ ಬೆತ್ತಲ್ಲ ಅವಕ್ಕ ತೆಪ್ಪುದ ತಾರಾಯಡು ಕೈ ಮುಗಿದು ಪತ್ತೊಂದು ಬೈದ ದೈವ ಪಿರೋಡು ಬೈದು ನಾನು ಇನ್ನು ಉಂಟುದು ಇಂಚ ಪಾತ್ರೋಡದಂಡ ಅಯ್ಯ ಕಾರಣ ಏನು ಎಣ್ಣೆ ಇಲ್ಲದೆ ದೇವರು ನಿಖಿಲೆಲ್ಲ ಅಂಚೆ ನಿಖಿಲ ಕುಟುಂಬದ ದೈವ ದೇವರು ಇತ್ತಿರೋದನ್ನ ಖಂಡಿತವಾದಲ್ಲ ತಪ್ಪಂದೆ ನಮ್ಮ ಜೋಕ್ಲೇನು ಅಲ್ಲಿ ಎತ್ತೊಂದು ದೈವ ಅಂತ ಅನ್ಪು ನಾವು ನಮ್ಮ ಉಡೊಟ್ಟು ನಂಚಿತ್ತು ನಾವು ಐ ನಿಖಿಲಿ ಐಟು ಪೋಡಿನ ಪ್ರಶ್ನೆ ಏರಲ್ಲ ನಿಖಿಲಿಗೆ ಪೋಡಿಪೋಯವ್ರನ್ನ ತಪ್ಪು ಕಲ್ಪನೆ
దేవుడు భక్తుడు శ్రద్ధడు ప్రార్థన మంతుంది ఇప్పులే కొంచెం పనిపోయి నిఖిలగాని దైవాల నిఖిలకి ఏపల నిఖిల కోర్పున స్థితి ఇచ్చిందాండ ಆಟೋಮೆಟಿಕ್ಲಿ ದೈವ ದಾಲ ಮಲ್ಪೂಜಿ ಫಸ್ಟ್ ನಿಖಿಲಿಗೆ ಭಕ್ತಡಿತ್ತಾರಂದ ದೈವಲು ನಮ್ಮನ್ನು ಒಂಜಿ ಹಂತ ಕೊಣತಿ ಬುಕ್ಕ ಅವು ಸೇವೆಗೆ ಒಂಜಿ ಪದ್ಧತಿ ಉಂಡು ಆ ಸೇವೆ ಕೊರ್ನಾಗ ಬೊಕ ಅಂಚಮಂಟ್ರ ಜಾನ್ ಬಾರಿ ಬೆಂತೆ ಎನ್ನ ಬೆಂತಿನಟ ಆತನ ಬೆಂತಿನಟ ಅಂದ್ರೆ ಅಪ್ಪ ಪೋಯರ್ಲ ಪೋಪುಡು ಒಂಜಿ ಎಕಡೆ ಪಂಡೇರು ಉಲಾಯಿ ಪೊತ್ತಾಯನಂಚಿನ ಒಂಜಿ ನಿನೆಟ್ಟು ಅವು ಬೆಳಕಲು ಹಾಪುಂಡು ಪೊತ್ತಾಯರ್ಲ ಸಾಧ್ಯ ದೈವಗ ಆ ರಡ್ಡು ತಾಕತ್ತಲ ಇಪ್ಪುಂಡು ಅಂಚಾದ ನಮ್ಮ ಎಂಚಿನ ಶ್ರದ್ಧಾ ಭಕ್ತಿಡು ದೈವದೊಟ್ಟು ಇಪ್ಪನ ಅಪ್ಪಗ ಮಾತ ನಮಕ್ ಅನುಕೂಲ ಆನಗನೆ ದೇವಿಯವ್ರನ್ನ ಮಾಡಿದ ಆಲ್ನ ಸೇವೆಗೆ ಎತ್ತು ಚಿಂತನ ಒಂಜಿ ವ್ಯವಸ್ಥೆ ಐಕ್ಕು ತುಂಬದಲ್ಲ ದೈವಡ ಪೋಡಿ ಹೊಡೆದಿದ್ದೀಯಲ್ಲ ಭಕ್ತಿಡು ಇಪ್ಪಡೆ ಭಕ್ತಿಡು ನಿಕ್ಲು ಬತ್ತದು ಒಂಜು ವೇಳೆ ಆಂಜನಕ್ಲು ಬತ್ತಾರಂದ ಹಂಗಿದ ಎತ್ತದು ಬತ್ತಿ ಪೊತ್ತದ ಪೋಲೆ ನಿಕ್ಲ ಪೂರ ಇಷ್ಟಾರ್ತಿಲ್ಲ ನೆರವೇರುಂಡು ಎಂಕೊಂಜಿ ಬಾನೆ ಶಿವಗೋನದ ಅನ್ನೊಂದು ಮಾತೆ ಫೋನ್ ಮಂತೀರಿ ಹಿಂಗೆ ಇಂಚ ನಮ್ಮ ಒಂಜಿ ವ್ಯವಸ್ಥೆ ಆಪುಂಡು ಅಡ ಇಡೆಗೆ ಆ ಸಂದರ್ಭಕ್ಕೆ ಆರು ನಕ್ಕ ಮೂಲ ಉಳ್ಳೇರಾರು ಇತ್ತು ಪಾತಿರ್ನ ಅರ ಬಡೋದಾಂಡ ನೆಲ್ಲಿದಡಿ ಗೊತ್ತು ನಮ್ಮ ಸುರತ್ ಕಲ್ ಎಸಿಸಡ್ ನೆಲ್ಲಿದಗಡು ಜುಮಾ ದಿನ ಅಡೆ ಪೋದು ಬತ್ತಿ ಬುಕ್ಕನೆ ಅಲ್ತ ಗಂಧಲ ಬತ್ತಿ ಒಟ್ಟೊಟ್ಟಿಗೆ ಪಾತಿರ್ನಿಗೆ ದಾದನ ದೇವ ಸಂಕಲ್ಪಿಪ್ಪು ಅಂಚಾದ್ಯಾನಿ ಈ ಊರುಗು ಬೈದೆ ದೇವರ ಈತೆ ಪ್ರಾರ್ಥನೆ ಅವು ಕೊಡೊಂಜಿ ಜನ್ಮ ಇತ್ತಂದ ನಂಗೆ ತುಳುನಾಡು ತಿಕ್ಕೋಡು ಬಾರಿ ಪೊರ್ಲ ಗಂಟದ ನಮ್ಮ ಊರವು ದಯನ್ ಪಂಡ ಮಾತಲ ಪ್ರತಿ ಒಂಜಲ ತುಯರ ದಿಕ್ಕನ ಓಲೊಂದು ಕೇಂಡ ಅವು ತುಳುನಾಡು ಮಾತ್ರ ಕಕ್ಕೆ ಪಾತ್ಯರುಂಡು ಉಚ್ಚು ಪಾತ್ಯರುಂಡು ದೈವಲು ಪಾತ್ಯರುವ ಮರ ಪಾತ್ಯರು ನೀರು ಪಾತ್ಯರು ಮೀನು ಪಾತ್ಯರ ಅವಲನ್ನ ತೂತಾರ ನಿಗಳು ಮೀನು ಪಾತ್ಯರ ನಮ್ಮ ಪಣ್ಣೇನೆ ಕೇನ್ ನಂಚಿನ ಮೂಲು ನಮ್ಮ ಕೈತಲ್ಲೂರು ಕುಂಬಳೆಡೆ ಮಸಾಳೆಲ ದೇವರ ನೈವೇದ್ಯನ ಬರ್ಪುಡು ಪಂಡ ಟೋಟಲ್ ನಮ್ಮ ಪ್ರಕೃತಿ ಆರಾಧನೆ ಮನ್ಪುನ ಹಚ್ಚಿದ ಊರು ನಮ್ಮ ತುಳುನಾಡು ಐಟೆ ಇಂಚಿ ಒಂಜಿ ಕೋಡಿ ಒಂಜಿ ಬಟನ್ಗಳ ಪೋನ ನಾ ಪೋಡ್ತಾರಲ್ಲ ಏರ್ಲ ಕಾರ್ಕಳಡೆ ವಾದಿರಾಜಾಚಾರ್ಯರು ಪನ್ಪುನ ಹಂಚಿನ ಆಚಾರ್ಯರು ಇಲ್ಲರು ಆರ್ನ ಎಲ್ಲಡೆ ಅವ್ರ 22 ವರ್ಷ ತುಂಬ ಜಾಗನ ಪರ್ಚೇಸ್ ಮಾಡ್ತಾನೆ ಅವ್ರು ಪರ್ಚೇಸ್ ಮಾಡಿ ಬರೋದು ಮೂಲ ಮೀನು ಇತ್ತಿನಿಗೆ ಏತ್ ಸಮಯ ಆತನ ಪಾಡ್ದು ಗೊತ್ತು ಜಾರಿಗೆ ಒಂಜೇ ಮೀನು ಇಪ್ಪನ ಚಿಂಟು ಒಂದು ಪುದರ ಆಯ್ತು ಚಿಂಟು ಒಂದು ಪಂಡದು ಲೆತ್ತಂಡ ಆ ಮೀನು ಮಿತ್ತು ಮುಡ ಬರ್ಪುಂಡು ಎಂಗ್ಲು ಪಾತ್ರ ಮಿತ್ತೆ ತೆಲೊಂದು ಇಪ್ಪುಂಡು ಬಗ ಪೋಪೆ ಅನ್ಕೊಂಡ ತಿರ್ತು ಹೋಗ್ಬಿಡು ಪಂಡ ಮೀನಿನ ಪಾತ್ರ ಅಂಚಿನ ಊರು ಟೋಟಲ್ ಇಟ್ಟು ನಮ್ಮ ಪ್ರಕೃತಿ ಆರಾಧನೆ ಮಂತಂದಾಂಡ ಪ್ರತಿಯೊಂದು ಜೋಟ್ಲ ದೈವದೇವರು ತೂವ ಊರಿತ್ತಿಂದಾಂಡ ಅವು ತುಳುನಾಡು ಅಂಚಿನ ತುಳುನಾಡು ನಮ್ಮ ಪುಟ್ಟದ ಕೂಡ ಜನ್ಮ ಎತ್ತಿನಲ್ಲ ಅವು ಎಂಗೆ ತುಳುನಾಡು ತಿಕ್ಕಡು ಎನ್ನ ಪೆದ್ದಿ ಅಪ್ಪನ ಪಂಜುಡು ಕುಡಲ ಜನ್ಮ ದಾಯಗಿನ ಕೇಂದ್ರ ತಾರು ಪಂಡ್ಲೆಕ್ಕೆ ಯಾನ್ಲ ಪನ್ಪೆ ದಾಯನ್ ಪಂಡದಾಂಡ ಎಂಗ್ಲಿಗೆ ಈ ಸಂಸ್ಕಾರ ಈ ಮಾತ ಒಂದು ವ್ಯವಸ್ಥೆ ಕಾರಣ ಇರೋದು ಕೇಂಡ ಎನ್ನ ಅಮ್ಮ ಅಂಚೆ ಎನ್ನ ಅಮ್ಮನ ಬಂಜುಡೆ ಕುಡರ ಎಂಕ್ ಜನ್ಮ ತಿಕ್ಕುಲೇಕ ನಾವು ಮಾತೆಲ್ಲ ಇಂಚಿನ ಎಡ್ಡೆ ಬೇಲೆಗೆ ತಿಕ್ಕುಲೇಕ ಗುರಿ ದೇವರನ್ನ ಆಶೀರ್ವಾದ ಇಪ್ಪಡು ಅಂಚನೆ ದೈವ ಸಾನ್ನಿಧ್ಯದ ಆಶೀರ್ವಾದ ಇಪ್ಪಡು ಪಂಡ నేను ಪಾತ್ರ ಅಂತೇವೆ ಜೈ ಶ್ರೀರಾಮ್ ಸೊಲ್ಮೆಲು ಶಶಿಯಣ್ಣ ಡಾಕ್ಟರ್ ಕೂಳೂರು ಕನ್ಯಾನ ಸದಾಶಿವ ಶೆಟ್ಟಿ ಎಡ್ದೆ ಸದಾಶಿವಣ್ಣನ ಪಾತೆರಂದು ಪಂಡ ಅರೆಗೆ ಮನಸ್ಸು ಇತ್ತಿನೇನು ನೇರವಾದಾರ ಪಂಪಿನಾರೆ ಫಲ ಅಪ್ರಿಯವಾಯಿನ ಸತ್ಯನ್ಲ ದಾಲ ಮುಲಾಜಿಜ್ಜಂದೆ ಪಂಪಿನಾರು ಸದಾಶಿವಣ್ಣನ ರಡ್ಡು ಪಾತೆರ ಮಾತೆರೆಗಳನ್ನು ನಮಸ್ಕಾರ ಇತ್ತೆ ಭಾಷಣ ಬೋರ್ಡ್ ನಿಂಗೆ ತೋಚಿ ഇപ്പോൾ സമയമാണ് ഭക്ഷണം കഴിക്കുന്ന സമയമാണ് ഭാഷണം വേണ്ടെന്ന് എനിക്ക് തോന്നുന്നു ಸೊ ಪಾತೆರನ ವಿಷಯ ಮಾತ ಪಾತೆರ ಎನ್ನ ಆರಾಧ್ಯ ದೇವಿರನ್ನು ಸ್ಮರಣೆ ಮಾಡ್ತಂದ್ರೆ ಆ ಶಿವಶಕ್ತಿ ಇಲ್ಲ ಆ ದೇವಿ ಶಕ್ತಿ ಇಲ್ಲ ಸ್ಮರಣೆ ಮಾಡ್ತಂದು ಯಾನ್ ನಮ್ಮನ ದೈವ ದೇವಿರೇ ಯಾನ್ ಮಲ್ಲ ದೈವಾರಾಧಕ್ಕೆ ಎಲ್ಲೇ ದಿಂಚೆ ಮಾತೆರೆಲ್ಲ ಗೊತ್ತಿತ್ತಿನ ವಿಷಯ ದಯಬಣ್ಣ ತುಳುನಾಡು ಇರು ಬಣ್ಲೆಕ್ಕ ತುಳುನಾಡು ಇಂಕ್ಲೆಗ್ ಈ ದೇವರ ಕೊರ್ನಂಜಿ ವರ ತುಳುನಾಡು ಪುಟ್ಟನ ಅಂಚಿನ ತುಳುನಾಡು ದೈವಾರಾಧನೆ ಅವು ಭಾರಿ ಮಲ್ಲ ಒಂಜಿ ನಮಕ್ಕಿತ್ತನ ಶಕ್ತಿ ಅಂಚಾದ ನಮ್ಮನ ಎನ್ನ ಕುಟುಂಬದ ಕಲ್ಲುಟೆಪ್ಪೆ ಜುಮಾದಿ ಪಂಜುರ್ಲಿ ಗುಳಿಗೆ ಕೊರಗಜ್ಜೆ ಮಾತನೆಲ್ಲ ಸ್ಮರಣೆ ಮಲ್ತೊಂದು ಈ ಕ್ಷೇತ್ರ ಸಾನ್ನಿಧ್ಯದ ದೈವ ಅರಸ ಮಂಜೇಶ್ನ ವೀರ ಮಾರ್ಲೇರು ಮಾತ ದೈವಗಳು ಜೋಡಿ ಆದುಪ್ಪೇರು ವೀರ ಮಾರ್ಲೇರು ಜುಮಾದಿ ಬಂಟೆ ಕಿನ್ನಿಮಾನಿ ಪುಮಾನಿ ಅಂಚನೆ ಅಂಚೆಡಿ ಕಾಸರಗೋಡ್ಡೆ ಇಂಕಲಿತ್ತೆ ಎಲ್ಲ ಕೆ ಶೆಟ್ರಲ್ಲ ಜೋಡಿ ಆದ ಸಂಚಾರೋಡುಲ್ಲ ಎಂಕಲೆಲ್ಲ ಸಂಚಾರ ಉಂಡು ಐತೊಟ್ಟಿಗೆ ಇತ್ತೆ ಶಶಿ ಅಣ್ಣೆಲ್ಲ ಸೇರ್ತಾರೆ ಶಶಿಧರೆ ಎಲ್ಲ ಸದಾಶಿವ ಎಲ್ಲ ಒಂಜೆ
ಕೆ ಶೆಟ್ರಲ್ಲ ಕೆ ಶೆಟ್ಟಿಲ ಒಂಜೆ ಯಾನು ಕುಳೂರು ಕನ್ಯಾನ ಸದಾಶಿವೆ ಆರು ಕೆ ಶೆಟ್ರಿ ಅಂಚಾದ ರೆಡ್ಲ KKS ಐತೊಟ್ಟಿಗೆ ಸದಾಶಿವಣ್ಣ ಶಶಿಧರಿ ಅಂಚ ಒಂಜಿ ಮಲ್ಲ ಒಂಜಿ ಶಕ್ತಿ ಆದ ಎಂಕಲ್ ಇಡೀ ಊರು ತಿರುಗೊಂದಿಲ್ಲ ಸಂಚಾರ ಎಂಕಲ್ನ ಈ ಕ್ಷೇತ್ರದ ಬರೀಟೆಲ್ಲ ಕೆಲವು ಸರ್ತಿ ಸಂಚಾರ ಆದುಪ್ಪನ್ನ ಅದೇ ಇರ್ನೊಟ್ಟಿಗೆ ಸಂಚಾರ ಆಪುನ ಬೊಕ್ಕ ಗುರುಕುಲ್ನೊಟ್ಟಿಗೆ ಯಾಪಲ ಅಕಲ್ನ ಹರಿ ಬರೀಟೆ ಎಂಕಲ್ ಕುಲ್ಲೊಂದುಪ್ಪ ಅಕಲ್ನ ಶಕ್ತಿ ಆ ಗುರು ಶಕ್ತಿ ಎಂಕಲ್ ಐತಿ ಕೊಂದೆ ಉಪ್ಪುನು ಈ ಕ್ಷೇತ್ರಗಳು ಈ ತುಳುನಾಡು ಅಂಚಾದ ಪುನಗ ಇನಿ ಮಲ್ಲ ಭಾಷಣದಲ್ಲ ಬೊಡ್ಚಿ ನಾನೇನು ಸರ್ತಿ ಪನ್ಕ ಅದೇನು ಪನ್ಪನೇನು ಪೂರ ಚಂದ್ರಿಕಕ್ಕೆ ಒಳ್ಳೆರು ಭಾರಿ ಪೊರ್ಲುಡಾರು ಉಪನ್ಯಾಸ ಮಲ್ತೇರು ಚಂದ್ರಿಕಕ್ಕ ಹಿರಿ ಎಂಕಲ್ನ ಕೆಲಸ ಭಾರಿ ಸುಲಭ ಮಲ್ತು ಬಿಡಿಯಾರು ಏತು ಪೊರ್ಲದ ಉಪನ್ಯಾಸ ಐಟ್ ಮಾತ ಕವರೇಜ್ ಆಣ ಊರಿಗೆ ನೇನು ಶಶಿದೆ ನನ್ನೇ ಪೂರ ಪಣದು ಬಿಡಿಯಾರು ನಾನು ಎಂಕ್ಲೆ ಪನ್ನೀರ ಇಂಚಿನ ಉಂಡು ದಾಲಜ್ಜಿ ಪನ್ನೀರು ಆ ದೈವ ಒಂಜಿ ಕೈ ಮುಗಿಪುನು ನಿಖಲೆಗಳೊಂಜಿ ಕೈ ಮುಗಿಪುನು ಮಾತೆರೆಲ್ಲ ಕೈ ಮುಗಿಯೊಂದು ಭಾರಿ ಒಂಜಿ ಪೊರ್ಲದ ಒಂಜಿ ಕ್ಷೇತ್ರ ಸಾವಿರಾರು ವರ್ಷದಿಂಚಿದ ಚರಿತ್ರೆಂಚಿನ ಆ ವೀರಮಾರ್ಲೆರ್ನ ಆ ದೈವಗಳನ್ನ ಕ್ಷೇತ್ರ ಸಾನ್ನಿಧ್ಯದ ಒಂಜಿ ಭಾರಿ ಮಲ್ಲ ಒಂಜಿ ಕೆಲಸ ಮಲ್ತಾರೆ ಈ ಕಾಲಘಟ್ಟಡು ಹಲವಾರು ಅಂಚಿನ ಪುಣ್ಯ ಕಾರ್ಯ ಮಲ್ಪುಂಚಿನ ಯೋಗ ಭಾಗ್ಯ ನಮಕ್ ಮಾತೆರೆಗಳುಂಡು ಪ್ರತಿ ಕ್ಷೇತ್ರ ಎಡ್ಡೆ ಆವಡಂಡ ಒಂಜಿ ಆ ಕ್ಷೇತ್ರದ ಆಡಳಿತ ಮಂಡಳಿ ಐತ ಲೀಡರ್ ಏರು ಅವು ಭಾರಿ ಮುಖ್ಯವಾಯಿನ ಫಸ್ಟ್ ಫ್ಯಾಕ್ಟರ್ ಈಸ್ ದ ಲೀಡರ್ ಆಫ್ ದಟ್ ಅಡ್ಮಿನಿಸ್ಟ್ರೇಷನ್ ಆಯ್ತಾ ಮುಖಂಡೆ ಇರು ಅಂಚ ಮಲ್ಲ ಮುಖಂಡೆ ಆದ ಎನ್ನ ಆತ್ಮೀಯರಾಯನ ಮಲಾರ್ ಜಯರಾಮ್ ರೈಕುಲೆ ಇರ್ ಮಲ್ಲಾರತ್ ಮಲ್ಲಾರ ಜಯರಾಮ್ ರೈಕುಲುಳ್ಳೇರು ಯಾನ್ ಪುಟ್ರನೆಲ್ಲ ಊರು ಮಲಾರದ ಬರಿಟ್ಟೆ ಎಂಕಲ್ನ ಬರಿ ಬಂಡ ಒಂಜೆ ಮಲಾರದ ಬರಿ ಎನ್ನ ಬರಿ ಒಂಜೆ ಸೊ ವಿ ಆರ್ ಆಲ್ ಒನ್ ಫ್ಯಾಮಿಲಿ ದುಂಬದ ಕಾಲೋಡು ರಡ್ಡು ಸ್ಪ್ಲಿಟ್ ಆಯ್ನಾಗೆ ಎತ್ತ ಬೇತೆ ಬೇತೆ ಉಳ್ಳ ಅಂಡ್ಲ ಬರಿ ಎಂಕಲ್ನ ಒಂಜೆ ಸೊ ಮಲಾರ್ ಯಾನ್ಲ ಸೇರಿದುಲ್ಲೆ ನಾಳೆ ಮಾತಾಜಿಲ ಮಲಾರ್ದಾರು ಆರಡೆಲ್ಲ ಇಂಕ ಸಂಬಂಧವೇ ಮಲಾರದ ಸಂಬಂಧ ಬೊಕ್ಕ ಗುರುಕುಲ ಎಂಚಲ ಎಂಕಲ್ನ ಮುಟ್ಟದಾರೆ ಕನ್ಯಾನ ಎನ್ನ ಪುದರ ಅಂಡ್ಲ ಎನ್ನ ಕನ್ಯಾನ ಬೇತೆ ಈರ್ನ ಕನ್ಯಾನ ಬೇತೆ ಆಡ ಗುರು ಶಕ್ತಿ ಒಂಜೆ ನಾ ಕನ್ಯಾನ ಬೇತೆ ಬೇತೆ ಆದಪ್ಪು ಕುಳೂರು ಬೇತೆ ಬೇತೆ ಆದಪ್ಪು ಆಡ ಇಂದೆ ಮಲಾರ್ದಾರ ಎಂಕಲ್ನ ಭೂತದ ಮೇರೆ ಭೂತದ ಪದ್ಮನಾಭಣ್ಣೆ ಉಳ್ಳೇರು ಆರು ಏತೋ ಸರ್ತಿ ಆರೆಗೆ ಅವನು ಕೈ ಮುಗಿತೆ ಅದೇ ಇರು ದೈವ ಶಕ್ತಿ ಪುನಃ ಇರೇ ಕೈ ಮುಗಿತಾನೆ ಇತ್ತೆಲ್ಲ ಕೈ ಮುಗಿಯೊಂದಿಲ್ಲ ಅಂಚಾದೆ ಯಾರ್ಲ ಉಳ್ಳೇರು ಮಲಾರ್ದಾಕ್ಲು ಮತ್ತೆ ಉಳ್ಳೇರು ಕೆ ಶೆಟ್ರು ನಾನು ಪಂಡೆ ಆರ್ಲ ಎಲ್ಲ ಒಟ್ಟಿಗೆ ಸಂಚಾರ ಎಂಕಲ್ಲ ರಾತ್ರಿ ಇಟ್ಲ ದಿನೊಟ್ಲ ರಾತ್ರಿ ಸಂಚಾರ ಉಂಟು ಕೆಲವು ಸರ್ತಿ ಕೋಡೆ ರಡ್ಡು ದಿಗಡಿ ಸಂಚಾರ ಅಂತ ಎಂಕಲ್ನ ಸಂಚಾರ ಮಾತ ದಿಗಡ್ಲು ಉಂಟು ಅಂದಿಕಲ್ ನಂಬೋಳ್ಳಿ ಮಾತಾ ದಿಗಡ್ಲ ಎಂಕಲುಲ್ಲ ಧೈರ್ಯಕ್ಕೆ ಎಂಕಲುಲ್ಲ ಮನುಷ್ಯ ರೂಪಡಿತ್ತನ ಸಂಚಾರ ಎಂಕಲ್ನ ದೈವಗಳು ಆತಜ ಎಂಕಲ್ ತುರ್ತು ಹಾರೆ ವಾಕ್ಯುಂಡು ಮನುಷ್ಯ ರೂಪಡೆ ಎಂಕ್ಲೆ ನಿಖಿಲೆಗೆ ಆಶೀರ್ವಾದ ಬರೋದಿಲ್ಲ ನಿಖಿಲ್ನ ಬರೀ ಸಹಾಯ ಮಲ್ತೊಂದಿಲ್ಲ ಮಾತೆರೆಗಳ ಎಂಕ್ಲೆ ಕೊರ್ನ ಯೋಗ ಆ ದೈವ ದೇವರ ಕೊರ್ನ ಯೋಗ ಯಾನ್ ನಮ್ಮನ ಸತ್ಯಗಳು ಕೊರ್ನ ಯೋಗ ಅಂಚಾದ ಎಂಕ್ಲು ದಾದನ ಸೇವೆ ಮಲ್ತೊಂದಿಲ್ಲ ಸುರು ಟ್ಯಾನ್ ಬನ್ನೆ ಆಡಳಿತ ಮಂಡಳಿ ಮುಲ್ತ ಈತ್ ಎಡ್ಡೆ ಪ್ರಾಮಾಣಿಕವಾದ ಸಶಕ್ತವಾದ ನಡಪಾಯಿನಂಚಿನ ನಿಖಿಲ್ನ ಕಾರ್ಯ ಐದುಕ ದಾನಿಗಳು ಶಶಿಧರಣ್ಣೆ ದೂರ ದಾಂಡ್ಲ ಜಾಸ್ತಿ ಇಡೆಗೆ ಕಂಟ್ರಿಬ್ಯೂಷನ್ ಮಲ್ತಾರೆ ಕೆ ಶೆಟ್ರು ಇಲ್ಲ ಯಾನ್ಲ ಇಡೆ ದಿಂಜ ಮಲ್ತದಪ್ಪ ಅಂಚೆ ಎಂಕ್ಲು ಒಂಚೂರು ಪಿರಬುರ್ದ ಇರ್ನದ್ದು ನನ್ನದೇಟ ಮಾತೆ ಭಾರಿ ಎರಡ ಇದು ಮಲ್ತೇರು ಆಮಂಡ ಎಂಕ್ಲ ಎಂಚಿನ ಗೊತ್ತ ಎಂಕ್ಲ ಯಾನ್ ಪಂಡೆತ್ತ ಮಾತಾದಿ ಕಡೆ ಎಂಕ್ಲ ಉಂಡತ್ತ ಸಂಚಾರ ಒಂಜೇತಿ ಕಡೆ ಆಪುಂಡ ಅಂಚಾದ ಒಂಜೇತಿ ಕಡೆ ಈ ಜಾಗೆಗೆ ಜಾಸ್ತಿ ಇಜ್ಜಿ ಅಂಡ ಈ ಜಾಗೆ ಶಕ್ತಿ ಮಲ್ಲೆ ಅಕ್ಲು ಮಲ್ಪಾದೇರು ಎಂಕ್ಲು ಜಿನದಾನೆ ಅಕಲ್ ಮಲ್ಪಾದೇನು ಆಂಡ ಎಂಕಲ್ನ ಸಂಚಾರ ನನ್ನ ಈ ಕ್ಷೇತ್ರಗಳ ಬರ್ಬಿಡು ಉಡಿಯರ್ಚಿನಿಕ್ಲಿ ಬರೋಡು ಮಾತೆನ ಕೃಪೆ ಮಾತೆನೊಟ್ಟಿಗೆ ಗುರೂಜಿ ಉಳ್ಳೇರು ಸೊ ಅಂಚಾದ ನಿಕಲ್ನ ಈ ಕ್ಷೇತ್ರ ಈರ್ನಲ್ಲ ಮಲ್ಲ ಮಾತೆನಲ್ಲ ಮಲ್ಲ ಕೆಲಸ ನನ್ನ ಕುಟುಂಬದ ಒಂದು ಆದುಪು ಅಂಚಿನ ಈ ಮಹಮಲ್ಲ ಕ್ಷೇತ್ರವು ಇಡೀ ಕಾಸರಗೋಡು ಹಲವಾರು ಕ್ಷೇತ್ರ ಅಭಿವೃದ್ಧಿ ಆಪನಂಚಿನ ಕಾಲಘಟ್ಟೋಡು ನಮ್ಮಲ್ಲ ಮಧುರುಡು ಅಭೂತಪೂರ್ವವಾಯಿನಂಚಿನಂಜಿ ಕಾರ್ಯ ನಾವು ಸಾಕ್ಷಿ ಆದಿತ್ತ
ನಮಯೇತು ಮಲ್ತದಾದ ಅಂದು ಪ್ರಶ್ನೆ ಇರ್ತು ಸಾವಿರಾರು ಜನ ಲಕ್ಷಗಟ್ಟಲೆ ಶ್ರದ್ಧಾಳುಗಳು ಭಕ್ತರು ನಮ್ಮ ಹಿಂದೂ ಬಾಂಧವ್ಯರು ಕೈ ಜೋಡಿಸಾದ ಮಲ್ತನಂಚಿನ ಮಹತ್ ಕಾರ್ಯ ಮಧುರುಡಾತನು ಹೈಟ್ ಎಂಕಲ ಇಲ್ಲಿ ಅಂಜಿ ಅಳಿಲ ಸೇವೆ ಎತ್ತನು ಎಂಕಲ ನಿಂಗೆ ದಾನಿಗಳನ್ನ ಲಿಸ್ಟ್ ಇಡುತ್ತ ಅಲ್ತ ಅಧಿಕಾರಿ ಮಂಡಳಿ ದಾನಿಗಳ ಮಂಡಳಿ ಪ್ರಾಮುಖ್ಯವಾದ ಕಾರ್ಯಕರ್ತರು ಮುಖನಿಕಲ ಪೂರ ಭಕ್ತರು ಈತ ಜನ ಸೇರಿದಾರೆ ಇಲ್ಲಿ ಜಾಗ ಪ್ರಕೃತಿ ಸುಂದರವಾಯಿನಂಚಿನ ಈ ಕ್ಷೇತ್ರ ಪವರ್ಫುಲ್ ಕ್ಷೇತ್ರ ಅಂತ ಹೆಂಗೆ ನೋಡು ಅಂಚಾದ ನಮ್ಮೊಂದು ಇತ್ತರಂಡ ಆ ಕ್ಷೇತ್ರಗೂ ಸರಿಯಾದ ವ್ಯವಸ್ಥೆ ಇನಿ ಆತನು ನನ್ನ ದುಂಬುಗು ಶಶಿಧರಣ್ಯ ಪಂಡ್ಲೆಕ ಐನು ಪುರ್ಲುಂಡು ನಡಪ ಒಂದು ಪ್ಲೇ ಮುರಣಿ ಅಂಚನೆ ಎಂಕಲ್ ಮಧುರದ ಪೂರ ಕಾರ್ಯಕ್ರಮ ಪಾಯಿ ಬೊಕ್ಕರಪ್ಪದವಳು ಕುಲ್ಯ ಎಂಕಲ್ ಮಂಡ ಈತ ಮಲ್ಲೆಣ್ಣು ಮಾತೆಲ್ಲ ಸೇರಿದು ಲಕ್ಷಾಂತರ ಜನ ಸೇರಿದು ನಾವು ಮಲ್ತಾ ಐನು ನಡಪವನ ಕೆಲಸ ಎಲ್ಲ ನಮ್ಮ ಜವಾಬ್ದಾರಿ ಉಂಡು ಮಾತೆಲ್ಲ ಸೇರಿದ ಐನು ಸ್ವಚ್ಛತೆ ಕಾಪಾಡೋಡು ಆ ಕ್ಷೇತ್ರದ ಅಂದೇನು ಹೆಂಚಿನ ಪವಿತ್ರತೆಯನ್ನು ಮೇಂಟೈನ್ ಮಲ್ಪಡು ಒರಿಪಾಡು ಅನ್ಪುನ ನೆಲೆಟ್ಟು ನನಲ ಐತೊಟ್ಟಿಗೆ ನಾವು ಬೋಡು ಮಧುರುಡ್ಲ ಎಂಕ್ಲುಲ್ಲ ಎಂಕ್ಲು ಪಂತ ಮುರಣಿ ಮಧುರುಡು ನನಲ ಎಂಕಲ ಕೆಲಸ ಮುಗಿದಿಜಿ ಜೀರ್ಣೋದ್ಧಾರ ಮಲ್ತದು ಬ್ರಹ್ಮ ಕಲಶ ಮಲ್ತದು ವೈದಿಕ ಕ್ರಿಯೆ ಕಾರ್ಯಕಲಾಪ ಆದ ಆಡೆಗೆ ಕೆಲಸ ಮುಗಿಜಿ ನನಲ ಉಂಡು ಭಕ್ತಾಳುಗಳು ನಲ್ಲ ಬರಂದುಲ್ಲೇರು ಕ್ಷೇತ್ರ ಎಡ್ಡೆ ಆತನ ಅಂಚನೆ ಈ ಕ್ಷೇತ್ರವಲ್ಲ ನಿಗಲ್ ಮಾತು ಅವ್ರದಾಗ್ಲಿರ್ತದೆ ಪೊರ್ಲುಡು నేను ಈ ಏನೈತೆ ದೈವದ ನರ್ತನ ಸೇವೆ ಯಾರುಂಡು ಐದು ಬೊಕ್ಕ ಭೋಜನ ಉಂಡತೆ ಉಂಡು ಭೋಜನ ಮತ ಮಲ್ತೊಲ್ಲೆ ಐದುಕ ದೈವದ ನರ್ತನ ಸೇವೆ ಅಂದು ಮಲ್ಪಲೆ ದೈವದ ಮಿತ್ತು ಭಕ್ತಿ ಶ್ರದ್ಧೆ ಒಪ್ಪಡು ಎಂಕಲ ಶ್ರದ್ಧೆ ಉಂಡು ದೈವದ ಮಿತ್ತು ನಿಖಲೆಗಳು ಉಂಡು ಮಾತೆಲ್ಲ ಎತ್ತದು ನಮ್ಮ ತುಳುನಾಡದ ದೈವದೇವರನ್ನ ದೈವದ ಶಕ್ತಿ ಇರು ಭಂಡಾರ ಶಶಿಯನ್ನೇ ಶಿವನ ಶಕ್ತಿ ಒಂಜಿತ್ತನ ಶಿವೇ ಮಾತಾಯ್ಕೊಳ್ಳ ಹೋಗ್ಯಾರ ಸದಾಶಿವ ಮಾತಾಯ್ಕೊಳ್ಳ ಹೋಗ್ಬೇನ ಹೆಚ್ಚಿ ఆయన గణకులు పోపును శివ గణకులు పోపును మాతాయిగళ్ళ అంచాదుపునగా ఆ శివ గణకులైనదమ్మా శక్తి ప్రధానమైన అక్కడ రిజల్ట్ కూడలే శివ అన్న మనిపించారు శాంతిని కుళ్ళారు గణకులు తిరిగారు శివ గణకులైనదమ్మ ನಂಬೋಡು ಅವೇ ದೈವದ ಎರಡ ರೂಪ ಒಂಜಿ ಶಿವಗಣಕುಲು ಒಂಜಿ ದೇವಿ ಶಕ್ತಿದ ಬೇತೆ ಬೇತೆ ರೂಪಗಳು ಅಂಚ ಆ ಶಕ್ತಿಗಳು ಕೂಡಲೇ ರಿಸಲ್ಟ್ ಕೊರ್ಪುಂಡ ಪಾಸಿಟಿವ್ ಆ್ಯಂಡ್ ನೆಗೆಟಿವ್ ರೆಡ್ ರಿಸಲ್ಟ್ಲ ಕೂಡಲೇ ತಿಕ್ಕೊಂಡ ಆ ದೈವ ಶಕ್ತಿಗಳನ್ನ ಅವಳು ಅಂಚ ಅದು ಪುನಗ ಅವಳಿ ಜವಳಿ ದೈವ ದೇವರನ್ನು ಮಾತ ನಮ್ಮೊಂದು ಮಾತ ಉಪ್ಪುಗ ನಿಖಲೆಗೆ ಇತ್ತಂದನ ಬಡಾವು ಮನಸ್ಸು ಮಲ್ಪುಗ ಅತ್ತಂದನ ಸ್ವಾಮೀಜಿನ ಆಶೀರ್ವಚನ ಉಂಡು ಸ್ವಾಮಿನ ನಕಲ್ನ ಕೆ ಶೆಟ್ರಿ ಮಾತೇರ ಉಂಡು ಕೆ ಶೆಟ್ರಿನ ಆಶೀರ್ವಚನ ಐದುಕ ಗುರುಕುಲ್ನ ಆಶೀರ್ವಚನ ರೆಡ್ಲ ಬಾಕಿ ಉಂಡು ಅಂದ್ರೆ 5 ಬೊಕ್ಕ ಬಾಕಿ ಏರ್ ಬಾತೇರ ದಿಂಜ ಬೋರ್ಚಿದ ಯಾವಂದ ಹಾಂ ಬೊಕ್ಕ ಧನ್ಯವಾದ ಸೂಕ್ಷ್ಮ ಧನ್ಯವಾದ ಮಲ್ತು ಬಿಡ್ಲೆ ಜನಕುಳಂಚೂರು ಹೊಲ ಸೋಲ್ಪಾಡು ಇಂಚ ಹೊಲ ತಂದುಳ್ಳೇರು ಪೂರಲ್ಲ ಸೆಕೆಂಡ್ ಸೊ ಮಾತಾಡಲ್ಲ ಧನ್ಯವಾದ ಥ್ಯಾಂಕ್ ಯು ವೆರಿ ಮಚ್ ಸೊಲ್ಮೇಲು ಸದಾಶಿವಣ್ಣ ಬಂದುಲೆ ಮಾಡ ನಿರ್ಮಾಣ ಆಯ್ಬಕ್ಕ ಎಂಚಿನ ಜವಾಬ್ದಾರಿ ಉಂಟು ಅವಿನೊಂಜಿ ಅನುಭವದ ಕುಲೇಪ ನೋಡು ರಾಜರಾಜೇಶ್ವರಿ ದೇವಸ್ಥಾನನ ಕಟ್ಟಾದಿನಾರು ಕೆ ಶೆಟ್ಟಿ ಅರ್ನ ಅನುಭವನಾರು ಪಟೋಣ ಅಡ್ಕ ಶ್ರೀ ಬೀರಮಾರ್ಲೇರು ಉಲ್ಲಾಕ್ಲು ಮಾಡ ಟ್ರಸ್ಟ್ ಈ ದೈವಗಳನ್ನು ನಂಬೊಂದು ಅಂಚನೆ ನಮ್ಮ ಒಡಿಯೂರು ಸ್ವಾಮೀಜಿ ನಮ್ಮವೇ ಸ್ವಾಮೀಜಿ ಅವ್ರನ್ನ ಆಶೀರ್ವಾದಕ್ಕೆ ತಂದು ಅಂಚ ಮಾತಾ ಅರೆಗ್ಲ ಕೈ ಮುಗಿಯೊಂದು ಬೊಕ್ಕ ಇತ್ತ ಪಂಡೇರು ಎಂಕ್ಲು ಒಟ್ಟಿಗೆ ತಿರುಗುನಕ್ಲಂದು ರಾತ್ರಿ ಪಗೆಲ್ ತಿರುಗುನಕ್ಲಂದು ದಯಪಂಡ ಓಲ್ ಪೋಂಡಲ್ಲ ಆರು ಎನ್ನ ವಿಷಯ ಪಾತಿರು ಯಾನ್ ಆರ್ನ ವಿಷಯ ಪಾತಿರು ನೀನಿ ಪಾತಿರುಜಿ ದಯಪಂಡ ಆಲ್ರೆಡಿ ಮಸ್ತ್ ಲೇಟ್ ಆತಲೆ ನಾನು ಯಾನ್ ಪಾತಿರಂದನ ನಿಕ್ಲು ಬೊಬ್ಬೇಡ ಅಣ್ಣ ಸದಾಶಿವಣ್ಣನ ಇಂಕ ಪನ್ನೋಡೆ ಆಪಡು ದಯಪಂಡದನ್ನ ಆರಡೊಂಜಿ ಭಾರಿ ಪ್ರೀತಿ ಎಂಕ್ಲಿ ಆ ಪ್ರೀತಿ ಮಾತ್ರ ಗೊತ್ತಿತ್ತವೆ ಇಂಕಲ್ನ ಕಾಸರಗೋಡು ಜಿಲ್ಲೆಡು ಓಲ್ ಪೋಂಡಲ್ಲ ಇಂಕ್ಲೊಂಜಿ ಒಟ್ಟಿಗೆ ಪೋಪು ಅಂಚಿನ ಸದಾಶಿವಣ್ಣಿ ಇನಿ ಮಸ್ತ್ ದೂರೊಡ್ದು ಬತ್ತನಾರು ಅಣ್ಣ ನಮ್ಮವರೋಡು ಈತ್ ಮಲ್ಲ ಕೆಲಸ ಮಂತನಾರು ಅರೆ ಏತ್ ಮಲ್ಲ ಜನ ಬಂಡ ಎಂಕ್ ಮಾಂತ ಹಿಡ್ದಲ್ಲಿ ಇಚ್ಛೆ ಗೊತ್ತುಂಡು ಬಂಡ ಯಾನ್ಲಾರಲ್ಲ ಒಂಜೇ ಲೈನ್ ಇನಿ ಪೂರ ಇಂಡಿಯಾಡ್ ಇಂಕಲ ಕ್ಯಾಟ್ರಿಂಗ್ ಲೈನ್ ನಂಬರ್ 1 ಅಂಚಿನ ಇನಿ ಸದಾಶಿವಣ್ಣಿ ಇನಿ ಆ ದೂರೊಡ್ದು ಬತ್ತದ ಈ ಕಾರ್ಯಕ್ರಮ ಮುಂದಾಲುತ್ತೋಗೆ ತೊಂದಿರು ಬಂಡ ನಿಜವಾದ ಒಂಜಿ
ಖುಷಿತ ವಿಷಯ ನಿಜವಾದ ಅಂಚೆನ ಶಶಿಧರಣ್ಣ ಬೊಕ್ಕ ಜಯಣ್ಣನ ವಿಷಯದಲ್ಲಿ ಪನೋಡಿದ್ಜಿ ಪುರ ಸಂಬಂಧನೇ ಬೊಕ್ಕ ಪ್ರಭಾಕರಣ್ಯ ಬೈದೇರು ಪೂನೋಡ್ದು ಬಂಡ ಆರ್ನ ಪನೋಡಾಪು ಇಂಕಲು ಒಂಜೆ ಊರುಡುಲ್ಲ ಇನ್ನು ಪ್ರಭಾಕರಣ್ಯ ಬೊಕ್ಕ ನಾರಾಯಣ ಹೆಗ್ಡೇರು ಮಾಂತಿರಲ್ಲ ಯಾನ್ ಪುದರ್ ಬನ್ಪಜಿ ಅನ್ನೆ ಪಂಡ್ಲೆಕ್ಕನೆ ಮಸ್ತ್ ಲೇಟ್ ಆತನ ಭಾರಿ ಶೋಕದ ಒಂಜಿ ದೇವಸ್ಥಾನನೇ ಪಲ್ಲಿ ಭಾರಿ ಶೋಕ ಮಂತದಾರು ಬತ್ತದ ಎಂಕ್ ಉಲಾಯಿ ಪೊಗ್ಗನಗನೆ ಎಂಕಲ್ನ ಅಡ್ಕ ಗುತ್ತದ ಪಡಿಪರೆ ಎಂಕಲ್ನ ಕುತ್ತಿಕಾರದ ಪಡಿಪರೆ ಐತೆ ಎಣ್ಣೆ ಎಂಕ್ ಈತ ಶೋಕದ ಪಡಿಪರೆ ಪೊಗ್ಗುಣ ನಿಜವಾದಲ ಭಾರಿ ಪೊರ್ಲು ಕೆಲಸ ಮಂತದಾರು ದಯಪಂಡ ಮುರಾಂಡಿ ದುಃಖನಿಕಲ ವಾಟ್ಸಪ್ ಗ್ರೂಪ್ಡು ಏನು ತೋಂದುಲ್ಲೆ ಜಯರಾಮಣ್ಣ ಎನ್ನಲೆ ಕೊಡು ಒಂಜಿ ತಿಂಗಳೊಡ್ದಕ್ಕ ಜೈದು ಜೇರ್ತು ಜೋಡು ಎನ್ನಂದಾಜಿ ಓಲ್ ಬೋಣಗಲ ವಾಟ್ಸಪ್ಡು ತೋಜೊಂದು ಪೇರು ಇತ್ತನ ದೇವಸ್ಥಾನಕ್ಕೆ ಪೋದು ಕಾಡು ದೀಪುಣಿ ಇತ್ತನ ಅವಳು ಪೋದು ಜನಕ್ಲೆ ತೀಕುನಿ ಇನ್ವಿಟೇಷನ್ ಕೊರ್ಪುಣಿ ಎನ್ನಂದಾಜಿ ಒಂಜಿ ತಿಂಗಳೊಡ್ದಕ್ಕ ಜೈದು ಜೇರ್ತು ಜೋಡಿರು ಅಣ್ಣ ಇರ್ನ ಮುಂದಾಲತ್ತೋಡು ಈತು ಶೋಕದ ಕೆಲಸ ಮಂತಾರು ಭಾರಿ ಪೊರ್ಲಾತನೆ ಅಂಡ ಸದಾಶಿವಣ್ಣೆ ಪಂಡ್ಲೆಕ್ಕ ಈತ ಪೊರ್ಲದ ಕೆಲಸನ ನನ್ನ ದುಂಬುದ ಕೆಲಸ ಇಂಚಿನ ಪಂಡ ಇಂದೇನು ಮೇಂಟೈನ್ ಮನ್ಪುಣ ಇಂದೇನು ಇಂದುವೆ ಮಟ್ಟು ನಾನು ಎಂಕ್ಲೊಂಜಿ 2 ವರ್ಷ ಹೊಡೆದು ಒಕ್ಕ ಬತ್ತಲ್ಲ ಇಂದುವೆ ಮಟ್ಟು ಪೊರ್ಲು ದಿಯೋಡು ಅವು ನಿಖಲ್ನ ಊರ್ದಾಕ್ಲನ ಮಲ್ಲ ಕೆಲಸ ಊರ್ದಾಕ್ಲು ಪೂರ ಕೂಡ್ದು ಆಯ್ತಾ ಸ್ವಚ್ಛತೆ ಇತ್ತ ಅಣ್ಣೆ ಪಂಡೇರು ಮಧುರು ಇರ್ಬೋದು ಎಂಕ್ಲು ಕೂಡ ಮೀಟಿಂಗ್ ಮಂತ ಪಂಡ ಮಧುರು ಬಾರಿ ಪೊರ್ಲಾಂಡು ಅಣ್ಣ ನನ್ನ ಐನು ಇಂಚ ಮೇಂಟೈನ್ ಮನ್ಪಡು ಅನ್ಪು ನಾವು ಊರ್ದಾಕಲ್ನ ವಿಷಯ ಐನು ಮಂತೊಂದು ಇಜ್ಜೇರಿ ಐಕ್ ಪಡೋದು ಪನೋಡಾಪುಂಡು ಅಣ್ಣ ಎಂಕ್ಲೆ ಗೊತ್ತುಂಡು ಅಡ್ಕಾದ ವಿಷಯ ನಾನು ಪನೋಡದಿಜ್ಜಿ ಯಾನ್ ಮೂಲೆ ಎಲ್ಲಿ ಒಪ್ಪುಣಗ ಮಸ್ತ್ ಮಸ್ತಿ ಮಂತೊಂದು ಮೂಲೆ ತಿರ್ಗೊಂದು ಲಾಗ್ಯೊಂದು ಓಡೋಡು ಬರ್ಪುಣೆ ಎಂಕಲ್ನ ಇಲ್ಲ ಹಿಡ್ದು ಓಡೋಡು ಬತ್ತದು ಮೂಲು ಮಸ್ತ್ ತಿರ್ಗಣೆ ಎಂಕ್ ಕೋಟಿ ಜನ ಪಿಕ್ಚರ್ ತೂನಾಗ ಎಂಕೊಂಜಿ ಏನುಂಡು ಎಂಕಲ್ನ ಮಾಮಿನ ಅಕ್ಕ ಪಂಡದು ಲೆಪ್ಪು ನಾಕಲು ಬತ್ತೇರು ಪಂಡದು ದಯಪಂಡ ಎಂಕಲ ಮಾಮಿಗೆ ಮೆಗ್ಗೆಲ್ಲು ಬಂಡ ಎಂಚಿನ ಪ್ರೀತಿಯಿಂದ ಆ ಕೋಟಿ ಜನ ಎಂಚ ಅಕ್ಕನಕ್ಲೆಲ್ಲಿ ಪೇರ ಆ ಪ್ರೀತಿನ ತೂತನೆ ಬಂಡ ಎಂಕಲ ಮಾಮಿಡ ಅಡ್ಕ ಗೊತ್ತದ ಎಂಕಲ ಮಾಮಿ ಪಂಡ ಆ ಮೆಗ್ಗೆಲ್ಲೆಡ ಅಂಚಿನ ಪ್ರೀತಿ ಐನೆ ಎಂಕ್ಲು ಆ ಪಿಕ್ಚರ್ ತೂನಾಗ ಏಪಲ 6ನೇ ಉಂಡು ಅಂಚಿನ ಒಂಜಿ ಪ್ರೀತಿದ ಪಲಿ ಎಂಕ್ಲು ಒಲ್ಲ ತೂತುಜ ಅಂಚಿನ ಆ ಮಾಮಿನ ಮಗಲೇನು ಜಯರಾಮಣ್ಣ ಕೊಡ್ತಾನೆ ಎಂಕ್ಲು ಎಂಕಿನಿ ಅವ್ರನ್ನ ಮಗೆ ಪಾತೆರ್ನಾಗ ಒಂಜಿ ಚೂರು ಹೊರ ಏನು ಆಲೋಚನೆ ಬರ್ತದ ಏನನ್ನು ದಾಯಿ ಬಿಡ್ದು ಬಿಡಿ ಬಂಡದು ಪಕ್ಕ ಪಂಡೆ ತಿದ್ದಿ ಅವು ಮಿಸ್ಟೇಕ್ ಆಯ್ನಿ ಅವು ಆಪುಂಡು ಮಿಸ್ಟೇಕ್ ಮಾತಾಡಲ್ಲ ಆಪುಂಡು ಏನಡ ದಿನೋಳ ಆಪುಂಡು ಅದಲ್ಲ ಮಲ್ಲ ಸಂಗತಿ ಅತ್ತು ಐಟದಲ್ಲ ಬೇಜಾರು ಅಂತ ಇಚ್ಚಿದಲ್ಲ ಎನ್ನೊಡ್ಚಿದಲ್ಲ ಹಣ ಇತ್ತೆ ಒಣಸದ ಬರ್ತು ನಿಖಿಲ್ ಪೂರ ಗೊತ್ತು ಪೂರ ಬೀಜ ಒಂದು ಪೂರ ಇತ್ತೆ ಒಣಸದೆಲ್ಲ ಪೊರ್ತಾದನ್ನು ಮಸ್ತ್ ಪೊರ್ತಾದನ್ನ ಹೆಚ್ಚ ಪಾತಿರುಜಿ ಖಂಡಿತ ಅದರ ಮೂಲ ನಾನು ಒಂಜಿ ಜಯರಾಮಣ್ಣ ಎಂಚಿನ ಒಂಜಿ ಕಾರ್ಯಕ್ರಮ ತೀಲಿ ಎಂಕ್ಲಿಗೆ ದಯಪಂಡದಂಡ ಎಂಕ್ಲು ಪಂಡ ಅಡ್ಕಾಗ ಪೂರ ಮಸ್ತ್ ಕೈತಲ್ದಾಕ್ಲಿ ಗೊತ್ತು ಎಂಕ್ಲು ಏಪಲ ಮೂಲ ಎಲ್ಲಿ ಪುನಗನಿ ಬತ್ತನಕ್ಲು ಇತ್ತೆಲ್ಲ ಬರೋದು ಏಪಲ ಬತ್ತನದಂಡ ಎನ್ನೊಂಜಿ ಜಾಗೆಲ್ಲ ಉಂಡು ತೋಜೋಡು ಮೂಲ ಯಾನ ಏಪನ ಬತ್ತದ ತೂದು ಅಂದು ಉಂಡತಿ ಅಂದು ಮಲ್ಲಿ ತವರಿಟೋಲ ಉಂಡು ಏಪನ ಬೈದೆ ಒಂಜಿ 2 ವರ್ಷ ತುಂಬ ಬೈದೆ ಮೂಲು ಏರ್ನಲ್ಲ ಫೋನ್ ಬರೋದು ಉಪ್ಪುಂಡು ಜೋಕ್ಲು ಕ್ರಿಕೆಟ್ ಗೊಬ್ಬಂದು ಏರು ಜಾಕೆಟ್ ಬಂಡು ಬಂಡೆ ಮಲ್ಲೆಜ್ಜಿ ಕ್ರಿಕೆಟ್ ಅಲ್ಲ ಗೊಬ್ಬ ಇರತ್ತ ಮಲ್ಲೆಜ್ಜಿ ಅಣ್ಣ ಈರ ಅಂಚಿನ ಮೂಲ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ತೀಲಿ ಎಂಕ್ಲು ಖಂಡಿತ ಅದಲ್ಲ ಬರೋದುಪ್ಪ ಸದಾಶಿವಣ್ಣನ ಒಟ್ಟಿಗೆ ಎತ್ತೊಂದೇ ಬರ್ಪ ಬೊಕ್ಕ ಶಶಿಯನ್ನೇ ಖಂಡಿತ ಬರ್ಪೇರಿ ಇರ್ನ ಆ ಪ್ರೋಗ್ರಾಮ್ ಬತ್ತದು ಒಂಜಿ ಆರಾಮಡು ಮಾಂತೇಡಲ್ಲ ಪಾತೆರ್ ಲೆಕ್ಕ ಎಂಗ್ಲೊಂಜಿ ಕಾರ್ಯಕ್ರಮ ಮನ್ಪುಗ ಬೊಕ್ಕ ಆತೆ ಪಂಡದು ಇನ್ನು ಎನ್ನ 2 ಪಾತೆರನೇನು ಅಂತ ಒಂದು ಧನ್ಯವಾದ ಮೇಲೂ ಕೆ ಶೆಟ್ಟಿ ವೇದಿಕೆ ಪುನಕುಲು ಮಾತಿರ್ಲ ವಾಗ್ಮೇಲೆ ಅಂಡ ಸಮಯ ತೂಲೆನಿಗಳು ನನ್ನ ನೇಮ ಇರಲ ಉಂಡು ಇನ್ನಿತ ಧರ್ಮಸಭೆತ ಕೇಂದ್ರ ಇನಿ ಮಾತಿನ ನಿರೀಕ್ಷೆದ ಪೂಜ್ಯ ಒಡಿಯೂರು ಸ್ವಾಮೀಜಿಲಿನ ಆಶೀರ್ವಚನ ಒಂದು ಬಜಿ ಅರ್ಕ ಗುತ್ತುದ ಕುಟುಂಬದ ಕೆಲೆಗೆ ಮಾತ್ರ ಈ ಊರುದ ಕೆಲೆಗಳ ಇತೇನೆ ಕೆ ಶೆಟ್ಟಿ ಪಂಡೇರೆ ದೇವಸ್ಥಾನ ಕಟ್ಟುನ ದೈವಸ್ಥಾನ ಕಟ್ಟುನ ಏತೆ ಜವಾಬ್ದಾರಿದ ಜಾಗನ ಅಂಚೆನವೇನೆ ದುಮ್ಮುಕೊನ ಪೋಪಿನ ಅವು ನಮ್ಮ ಜವಾಬ್ದಾರಿ ಆದುಂಡು ಅವೇನು ಎಂಚ ಪಾಲನೆ ಮಲ್ಪೋಲಿ ಪೂಜ್ಯ ಒಡಿಯೂರು ಸ್ವಾಮೀಜಿಲು ಅಡ್ಕ ಗುತ್ತುದ ಕಿಲೆಗೆ ಬೊಕ್ಕ ಊರ್ದ ಕಿಲೆಗೆ ಸಂದೇಶ ಕೊರಡು ಕೇನಂದು
ಕಾಷಾಯ ವಸ್ತ್ರಂ ಕರದಂಡಧಾರಿಣಂ ಕಮಂಡಲಂ ಪದ್ಮಕರೇಣ ಶಂಖಂ ಚಕ್ರಂ ಗದಾಭೂಷಿತಭೂಷಣಾಢ್ಯಂ ಶ್ರೀಪಾದರಾಜಂ ಶರಣಂ ಪ್ರಪದ್ಯೆ. ಆಂಜನೇಯಮತಿಪಾಟಲಾನನಂ ಕಾಂಚನಾದ್ರಿಕಮನೀಯ ವಿಗ್ರಹಂ ಪಾರಿಜಾತತರಮೂಲವಾಸಿನಂ ಭಾವಯಾಮಿ ಪವಮಾನ ನಂದನಂ. ಜೈ ಹನುಮಾನ್ ಜೈ ಹನುಮಾನ್ ಜೈ ಹನುಮಾನ್. ಪ್ರೀತಿದ ಭಗವದ್ಭಕ್ತರೇ, ಬಾರಿ ತಾಳ್ಮೆಡುಕಲು ನಿಕ್ಲೆ ಗೊಂಜಿ ನಿಕ್ಲೇ ತಾಟಿ ಪಾಡೋ ನೋಡು. ಬಂಜಿರೊಂಜಾತ್ ಬಡವದ ಅಜನೆ ಆಪುಂಡು ಇಂಕ್ಲೆ ಮಾತೆರೆಲ್ಲ ಗೊತ್ತಾಪುಂಡು. ಕಾಂಡಿಡ್ದೆಲ್ಲ ಗಾಯ್ತು ಮಾತೆರಡೆಲ್ಲ ಒಂಜಾತ್ ಸೇರೊಂದು ಈ ಕಾರ್ಯ ಮಲ್ತನಂಚಿನ ಪುಣ್ಯಕಾಲ. ಪಾತೆರ ಮುಳಿ ಹೆಚ್ಚ ಬೊಡ್ಚಿ ಇಂತೋಜುನು, ಕಾರ್ಯ ತೂಕ ಅಂತೋಜುನು, ಒಂತೆ ಮೌನಾಕ ಅಂತೋಜುನು. ಈ ದೈನಿಕೇಣ ಒಂಜಿ 16 ವರ್ಷದ ಒಂಜಿ ಅಂಕೆ ಅಂಶ ಕುರಿಯರತ್ತ ಪದರಾಡಿನಿಪಿನ ಒಂಜಿ ಬರಂದೆಂದು ಆಪುಜಿಂದು ತೋಜಿನದ ನಾವು ಆ ಪದರಾಡಾಣಗನೇ ಆಪುನೇ ಎಂದು ಪದರಾಡು ಸಂಖ್ಯೆಗೆ ಬಾರಿ ಅರ್ಥಗಳುಂಡು. ಮಂಡಲದ ಕಾಲು ಭಾಗ ಪದರಾಡು ಎಂದು ಅರ್ಥ ಉಂಡು. ಕೆಲದು ಕಡೆ ಹೆಚ್ಚ ದೇವಸ್ಥಾನಗಳಲ್ಲಿ ಅಂತುವಿನುಂಡು. 11 ವರ್ಷ ನನಗೆ ಒಂಜಿ ಕಡೆಗೆಲ್ಲ ಎತ್ತಿತ್ತೇನೆ ನಾನು ಒಂದು ದುಂಪು ಒಂದಿಜ್ಜಿ ದಾನೆ ಎಂದು ಗೊತ್ತುಜ್ಜಿ ಏನು ಪಂಡೆ ನಿಕ್ಲೆ ಸ್ಥಿರ ಮೂರ್ತೊಡುಕುಲ್ಲದಾರ ದೇವೇರೇನು ಅವು 16 ವರ್ಷ ತಂದೆಲ್ಲ ಕೆರೆಗೆ ಸಾಧ್ಯತೆ ಆ ಪದರಾಟಿಟ್ಟೆ ಕಲಕ್ಕನೆ ಜಿನ್ನೋದರಾಗೆ ಆನ್ಲ ಪೋತೆ ಆ ಬ್ರಹ್ಮಕಲಶುಡಿ ಆನ್ಲ ಪಾಲ್ಪಡುತ್ತೆ ಅಂಚ ಒಂದು ದೈವಸ್ಥಾನ ಎಲ್ಲ ಪದರಾಡು ಅಂದಿತ್ತೆ. ಎಡ್ಡೆ ಸಂಖ್ಯೆ ಕೊರಿಯರಿ ಮೂಳು ಇರುವೇರು ಎಂದು ನಮಕ್ಕೇನು ಬಾ ನಮ್ಮ ಈ ಕಾರ್ಯಗಳ ಇರುವೇರು ಸೇರಿದೇರು ಒಂಜಿ ಜಮ್ಮದ ಇಲ್ಲದ ಸಶನ್ನಲ್ನ ಪನ್ನೋಡು ಐತೊಟ್ಟಿಗೆ ಅಜಿತ್ನಾಥಲ್ನ ಏನು ಪನ್ನೋಡು ಅಕ್ಲಕ್ಕೆ ಒಂದು ತಾಟಿ ನಿಕ್ಲಿ ಪಾಡೋಡು ನೆಕ್ ಮಾತ ಅದು ಒಂತೆ ಕಿರಿಕಿರಿ ನಾಲ್ಕು ಇಟ್ಲೊಪ್ಪು ಅದಾಲ ತೊಂದರೆ ಇಜ್ಜಿ ಮಾತ ಸರಿಯಾದ ಒಳ್ಳೊಪ್ಪುಜಿ ಕಿರಿಕಿರಿ ಜನ ಜಾಗೇನೇ ಇಜ್ಜಿ ಅಂತ ಪನ್ನೋಳಿ ಈ ಸಂಸಾರಗೂ ಬತ್ತಿನ ಕಿರಿಕಿರಿ ಇತ್ತನೇ ಎಂದು ಲೆಕ್ಕ. ಇನಿ ಈ ಒಂಜಿ ಸಂದರ್ಭಡು ನೆಕ್ ಬೆರಿ ಮುಲ್ಲದ ಲೆಕ್ಕ ಇತ್ತು ನಂಚಿನ ಚಂದ್ರಪ್ರಭೆ ಹೆಗಡೆ ಒಕ್ಕ ರಮನ್ ತೆಗಡೆನೆ ಅನು ಈ ಸಂದರ್ಭಡು ಪಂಡ್ಯಾರ ಅನು ಇಚ್ಛೆ ಪಡೆ ಹೊಂದಿಲ್ಲ. ಯಾಕಲ ಆತು ಉಮೇದಿಗೆ ಎತ್ತಿಜೇರ್ನಾಡ ದುನುಂಪುವರೆಗೆ ಸಾಧ್ಯತೆ ಇಜ್ಜಿ ಐತೆ ಒಟ್ಟಿಗೆ ಒರಿಯೊರಿಯಾಗಿ ಒಂಜಿ ಪಾತಿರ್ದಾನಾಗ ಸಶಣ್ಣ ವಂಡೇರಿ ಯಾನುಳ್ಳೆ ಎನಡ್ದು ಆದ ಆವಡು ಯಾನ್ ಮಣ್ಪೋಯಿಂది ಸದಸ್ಯನ ವಂಡೇರಿ ಯಾನುಳ್ಳೆ ಇದೆ ಎನಡ್ದು ಆದ ಆವಡುಂದು ಇತ್ತೆಲ್ಲ ಬಂಡೇರಿ ಒಂತೆ ಏನು ಕೊರ್ಪೆ ನೆನ ಬೋಡಂಡೆ ಎಲ್ಲ ಕುರುವಿಂದೆಲ್ಲ ಬಂಡೇರ ತಲ್ಲ ತಾಟೆ ಬಾಡ್ಯಾರ ನಿಕ್ಲೆ ಗಡೈಕ್ ಐಕ್ ಸರ್ ಸ್ವರ ಸೇರ್ಪದಿರಿ ಕೇಕೆ ಶೀಟ್ರು ಯಾಲ್ನ ಉಳ್ಳೆ ಎನ್ನ ಕೈತಲೇ ಜಾಗೆ ಉಂಡು ಎಂದಲ್ಲ ಇಂಕ ಮುಟ್ಟದ ಇಂದೆಲ್ಲ ಬಂಡೇರಿ ದೇವಸ್ಥಾನ ಕಟ್ಟೋದು ಮಾತ್ರ ಹೆಚ್ಚು ಅನುಭವತ್ತಿನಿಟ್ಟು ಮುಕ್ಲೆ ಇರುವರು ಬಾರಿ ಹಾಕಿದ ಒಂದು ವಿಷಯ ಪನೋಳಿ ಅಲ್ಲಿ ಮೇಲದೆಲ್ಲ ಕಮ್ಮಿ ಹತ್ತು ಕಟ್ಟೋದನ್ನೇ ಅನ್ ತೂತೆ ಅಂಡ ಮೇರ್ಲ ದೇವಸ್ಥಾನ ಕಟ್ಟೋದ ಏನು ಅರ್ಥಪೂರ್ಣವಾದ ನಡಪಾದೇನೆ ಹಿಂಗೆ ಗೊತ್ತುಂಡು. ಸದಸ್ಯಣ್ಣನ ಮಾತ್ರೆಲ್ಲ ಗೊತ್ತಿತ್ತಿನ ವಿಷಯ ಯಾರನ್ನ ಪಾತ್ರ ನನಗೆ ಗೊತ್ತಾಣತ್ತೆ ಎಂಚದಾನೆ ಅಂತ ಒಂಜಿ ಆತ ಮಧುರದ ವಿಷಯ ಲಗಿತ್ತಾರೆ ಇತ್ತ ಬಗೆಟ್ಟು ಮಾತ ಕರೆಕ್ಟ್ಲು ಒಪ್ಪುಂಡು ಮಲ್ಲ ಸಂಗತಿ ಆಯ್ತು ಒಂಜಿ ಪಾತ್ರ ಮಾತ್ರ ನೆನಪುಂಡು ನಿಮಗೆ ಶಾಶ್ವತವಾದ ಬರಿದಿಂದಲ್ಲ ಅವು. ಸಾಧನೆ ಮಾಡದೆ ಸತ್ತರೆ ಸಾವಿಗೆ ಅವಮಾನ, ಆದರ್ಶವಾಗಿ ಬದುಕು ಮಾಡದಿದ್ದರೆ ಬದುಕಿಗೆ ಅವಮಾನ. ಒಂದು ಜನಕ್ಕೆ ನೆನಪು ಪೊಡಿ ಈ ಪಣವು ಮಾತ್ರ ಉಂಡತ ಉಂತು ನವಳು ಉಂತುಜಿ ಓಡೆ ಓಡೆ ಪೋಪುಂಡು ಅವು ಪೋಡು ಅಂಡ ಭೂಮಿಲಂಚನೆ ಏರೇರ್ನ ಪುದರ್ಗ ಆಪುಂಡು ಸ್ವಾಭಾವಿಕರು ಅಡ್ಲ ಅಂಡ ಕೀರ್ತಿ ಮಾತ್ರ ನಮ್ಮ ಒಟ್ಟಿಗೇನೆ ಬರ್ಪುಂಡು ಅವು ಏಪಲ ಸ್ಥಳಾಂತರ ಆಪುಣೇನೆ ಇಜ್ಜಿ ಅವ್ರು ಅಡ್ಡು ಒಂಜಿ ಬಗ್ಗೆ ಖಂಡಿತ ಆಪುಜಿ ಏಪಲ ಆ ಕೀರ್ತಿನಿ ಹೊರ್ತೊಂದು ನಂಚಿನ ನಮ್ಮ ಮಕ್ಕಳು ನಾನು ಪಂಡೊಂದುಲ್ಲೆ ಯಾಕಲೆ ಏತು ಕೊರ್ತಾಂದು ಬಡ್ಚಿ ಅವಳು ಆಪುಣಂಜಿನ ಎಡ್ಡೆ ಕಾರ್ಯ ತೂದು ಸಂತೋಷ ಪಡಪೇರತ್ತ ಅವು ಮಲ್ಲ ಸಂಗತಿ ಮೇರೆಲ್ಲೇ ಅನ್ಪಣ್ಣುಡು ಸಶೆಣ್ಣಿ ಬರೋಡೋಡು ಅರೆ ಬರೋಡ ಏನು ಬರೋಡ ಏನು ಬರೋಡೆ ಒಕ್ಕ ಬರೋಡೆ ಬರ್ತದಿರ್ದಲ್ಲ ಸಂಶಯ ಹೆಜ್ಜೆ ಅಂಡ್ ಅಲ್ಪಲ ಬಾರಿ ಕಾರ್ಯ ಮಲ್ತೊಂದಿತ್ತೇನೆ ನಮ್ಮ ಹತ್ತುವರೆಗೆ ಸಾಧ್ಯತೆ ಆತಲ್ಲಿ ಅಂಚನೆ ಕೇಕೆ ಶೀಟ್ರು ಆರ್ನ ಅಲ್ಪ ಅಹಮದ್ ನಗರೋಡು ಎನ್ನಲೆತ್ತಿ ಇಲ್ಲಡೆಲ್ಲ ಎತ್ತಿನಂಚಿನ ಏನು ನೆನಪು ಮಣ್ಪಡ ಹಾಪುಂಡು ಒಂಜಾತ್ ಸಾಧು ಪ್ರೀತಿ ಎತ್ತುಂಡು ನಾರು ತೋಜ್ಪಾದೇರು ನಿಕ್ಕದಾಲ ಸಂಶಯ ಇಜ್ಜಿ ಆ ತರಿಡ್ದು ಯಾನು ಡಾಕ್ಟ್ರಿನ ಒಂಜಿ ಪನ್ನೋಡು ಆರು ಏತ್ ನಾಗಮಂಡಲ ಬೊಕ್ಕೊಂಜಿ ದೇವಸ್ಥಾನ ಒಂಜಿ ಖಂಡಿತ ತಾಟ್ಯರಿಗೆ ಪಾಡೋಡು ಈ ಒಂಜಿ ಉಮೇದು ತುನಗ ಐಲಿಂದ ಬನ್ನಾಗ ದುರ್ಗಾ ಪರಮೇಶ್ವರಿ ಏಕಡರಿಗೆ ಏನು ಪಣ್ಣದೆ ಬಿಡಿಯರಿಗೆ ಆಪುಜಿ ನಾನು ಒಂಜಾತ್ ಈ ಮೇಡಿದು ಪಣ್ಣೊಂದು ಬತ್ತನ ಪೂನಗ ಪೋನಾಗ ಅಲ್ಪದ ಬಳಗದ ಅಧ್ಯಕ್ಷರಾದಿತ್ತನೆಲ್ಲ ಪನ್ನೋಡು ನಾನು ಈ ಮೇಡ್ದೆಲ್ಲ ಪನ್ನೋಡು ಒಂಜಾತ ಸೇವಡಿ ಎಂಕಲ ಉಳ್ಳ ಅಕ್ಲ ತಾಟಿ ಪಾಡೋಡು ಆರು ಅರೆಂಟ್ಕುಳ್ಳ ಅದೇ ರೀತಿ ಆರ ಉಳ್ಕೊಳ್ಳೊಂದು ಪೊಡು ಬಹುಶ ಅಂದು ഞാൻ തെങ്കിലെಲ್ಲ ಸೇವೆ ಮಲ್ಲ ಮಟ್ಟಿಡು ಬೋಡು ಒಂದು ನನ್ನ ಈ ಮೇಡಿದ ಬತ್ತನ ದಯನದೆಗಿಡೇನೆ ಅನ್ಪಣ್ಣು ಎಂಕ್ಲ ಕ್ಷೇತ್ರದೆಡ್ಡೆ ಮುಖ್ಯ ಅಭಿಮಾನಿ ಇಲ್ಲ ಅಂದು ಬತ್ತನಲ್ಲಿ ಇದೊಂದು ಬೇದ ನಾನು ಆಡೆ ಇದರಲ್ಲಕ್ಕೆ ಈ ಜಂಚ ಬರ್ಪಣೆ ಎಂದು ಬಂಡೋದು ತೆರ್ಬತ್ತೇರು ನಮ್ಮ ಒಟ್ಟು ಅವು ಪ್ರೀತಿನ ತೋಜ್ಪಾದೇರಿ ನನ್ನ ಮಾತ ಮಕ್ಕಳು ಈ ಮೇಟು ಆ ಮೇಟಿ ಅನ್ನ ಮಾತ ಪಡೋದು ಬರಡು ರಾಜಬಿಚ್ಚ ಬಟ್ಟನ್ ಪನ್ನೋಡು ಒಂಜಾತಿ ಎಡ್ಡೆ ಕಾರ್ಯಗೊಡ್ಡು ನಮ್ಮ ಮನಸ್ಸು ಮುಳ್ಪೊಂಡು ಕೆಲವು ಸರ್ತಿ ದಾನೆ ಹಾಪುಣೊಂದು ಕೇಂಡ ಕಾರೋ ಇಪ್ಪುಣೊಂಜಿ ಬೇಲೆ ಮಾತ ಕರೆಟ್ಲ ಹಾಪುಣ ಈಗದಾಲ ಸಂಶಯ ಇಜ್ಜಿ ಎಡ್ಡೆದಿನ ದುಂಪು ಬೊಕ್ಕ ಸುರುಟು ಹೋಳಿಗೆ ಏರಿಗೆ ಬೊಕ್ಕ ಆಪುಣ ನನಗೆ ಅವು ನಮ್ಮನೆ ಊರ್ದಾನೆ ಎಂಕ್ಲ ಊರ್ದಾರಿ ಕೈತಲ್ದಾರಿ ಎಂಕ್ಲ ಸಂಬಂಧ ಅಂತ ಬಣ್ಣ ಹೆಸರು ಉಂಟು ಎಡ್ಡೆ ಹಾಪುಣ ದಾಂಡ ಇಜ್ಜಿನಂಡ ಮಾತು ಆಪೋದನೆ ಉಪ್ಪುಣೆ
ಈ ಬಾಗಡೊಂದು ಎಡ್ಡೆ ಎಂಕ ತೋಜನೆ ಮುಲ್ಪ ಒಂಜಿ ವಿಷಯನ ಪನ್ನಡು ಬುಳೇದು ಉಂತು ನಂಚಿನ ಮರ ಒಂಜಿ ಉಂಡತ್ತ ಅಶ್ವತ್ಥದ ಮರ ಅಂದ ಐಕ್ಪುದರು ತುಳುಟು ಅಶ್ವತ್ತೊಂದು ಲಪಣ್ಪೇರಿ ನಮ್ಮ ಸನಾತನ ಸಂಸ್ಕೃತಿಗೆ ನಮ್ಮ ಮಾತ ಒಟ್ಟಾಪು ನಂಚಿನ ಅಗತ್ಯತೆ ಎದುರಾತನಿ ತನ ತಯಾರಾವಡಾಯ್ತ ಬಗೆಟ್ ತೂಂದುಲ್ಲ ನಾಡ್ದು ಆಶಾ ಒಂದು ತಿನ್ನೆಂಟು ತೂಂದುಲ್ಲ ನಮ್ಮ ಅಂಚಾದ ನಮ್ಮ ಸಂಸ್ಕೃತಿ ಒರಿಪೋಡು ಅಂದಾಂಡ ನಮ್ಮ ಒಗ್ಗಟ್ಟಾಪು ನಂಚಿನ ಅಗತ್ಯತೆ ಉಂಡು ಈ ಸಂದರ್ಭಡು ಪಂಡೊಂದು ಅಶ್ವತ್ಥ ಮರ ಅಂತ ಪಂಡ ಊರ್ಧ್ವ ಮೂಲ ಅಂದ ಐಕ್ ಪುದರುಂಡು ಮಿತ್ತಿಡ್ದು ಬೇರು ಉಪ್ಪುನ ಐಕ್ ತಿರ್ತಿರ್ದತ್ತೆ ಮಿತ್ತಿಡ್ದು ಬೇರು ಆ ಮಿತ್ತಿಡ್ದು ಬೇರಿತ್ತನ ಒಂಜಿ ವಿಷಯ ಅಂದ್ಕೊಂಡ ಅಶ್ವತ್ಥ ಅಂದ್ರೆ ನಮ್ಮ ಸನಾತನ ಹಿಂದೂ ಧರ್ಮ ಅವು ನಾಶದಾಂತ್ಯ ನಾವು ಹೊರೋರ ಆಕಾಶಡು ಮುಗಲ್ತುನಾಗ ಆಕಾಶ ತೋಜಿಂದು ತೋಜುಂಡು ಅಂಡ್ ಆಕಾಶದಲ್ಲ ಮುಚ್ಚು ಜವು ಒಂತೆ ಗಾಳಿ ಬಣ್ಣ ತೆಲದು ಕೂಡ ಯಾನು ಮುಳುಲ್ಲೆ ಎಂದು ಪಂಡ್ಪುಂಡು ಅಂಚನೆ ಇಂಚಿನ ಒಂಜಿ ಮಾಡದ ನಿರ್ಮಾಣ ಆವಡ್ದಂಡ ತುಡರ್ ಅರಳ್ತದ ಆತಂಡೆ ಒಂಜಿ ಆತ ಪಡ್ಡೆದ ಗಾಳಿ ಬೀಜರಿಗೆ ಬಲ್ಯತ್ತ ಮೂಡೈದ ತುಡರ ಅರಳ್ತದ ಆತಂಡೆ ಪಡ್ಡೆದ ಗಾಳಿ ಬೀಜದ ತೆಕ್ಕಂದ ಲೆಕ್ಕ ಜಾಗ್ರತೆ ಮನ್ಪಣಂಚಿನ ಜವಾಬ್ದಾರಿ ನಮ್ಮ ಮಿತ್ತುಂಡು ಒಂದು ಈ ಸಂದರ್ಭ ಪಂಡೊಂದು ಈ ಸಮಯಡು ಸೇರಿನಂಚಿನ ಮಾತ್ರೆ ನಿಟ್ಟು ಸಹಕಾರ ಕೊರ್ನಾಕ್ಲು ಮಸ್ತ್ ಜನ ಉಳ್ಳೇರು ಅವು ರಾತ್ರಿ ಬಗೆಯಲ್ಲಿ ಬೆಂದಿನಾಗ್ಲು ಒಪ್ಪೇರು ಮತ್ತು ಪಂಡೊಂದು ಉಪ್ಪುನಂಚಿನ ಸಮಯ ಅತ್ತೆ ಅಂಚಂದ ಆ ಸೇವೆಗೆ ಒಂಜಿ ಪರಿಸರದಾರೇ ನಂಗೆ ಇದಕ್ಕೆ ಸಂಬಂಧಪಟ್ಟನ ಒಂಜಿ ವ್ಯಕ್ತಿಯೇ ಒಂಜಿ ದೈವ ಪಂಡ ರವೀಶಿಂದಾರ ಆರು ಡಾಕ್ಟರೇಟ್ ಮಲ್ತಿನಾರಲ್ಲ ಅಂದ ಒಂಜಿ ಇಂಜಿನಿಯರಿಂಗ್ ಆದಿತ್ತದು ನಮ್ಮ ಸನಾತನ ಸಂಸ್ಕೃತಿಗೆ ಒಡ್ಡೊಂದಿತ್ತು ನಂಚಿನ ವ್ಯಕ್ತಿ ಆಯ್ಕೆ ಕಟ್ಟುನಂಚಿನ ಒಂಜಿ ಸೇವೆಗೆ ಆರು ತೊಡಗಾದೀರು ಅರೆಗಳೊಂಜಿ ಖಂಡಿತವಾದಲ್ಲ ತಾಟಿ ಪಾಡೋಣ ಈ ಸಂದರ್ಭ ಪಂಡೊಂದು ಗುರುಕುಲನ ಪುದರ್ವರಿ ಪೊಡೊಂದು ಬಾರಿ ಮಲ್ಲ ಬೇಲೆ ಮಂತೊಂದು ರೀತೆಗೆ ಗುರುಕುಲೆ ಇನ್ನೊಂದು ಪುದರ್ವರಿ ಪೊಡು ಒಂದು ದಾದ ಮನ್ಪಂದು ಕೇಂಡರಿಗೆ ಐಕಾರು ಪಂಡರಿಗೆ ಪುದರ್ವರಿ ಪೊಡೊಂದು ಅಂಡ ನಿನ್ನೆಂಚಿನ ಆಲೋಚನೆ ಕೇಂಡರಿಗೆ ಅವಾಗ ಶಿಷ್ಯ ಬಂಡೆಗೆ ಯಾನೊಂಜಿ ಮಲ್ಲ ಬಂಡೆ ಕಲ್ಲು ತೂತೆ ಐಟೊಂಜಿ ಪುದರ್ಕೆ ಎತ್ತದು ಬುಡುಕ ಸುಲಭಡು ಒರಿಪುಂಡತ್ತ ಆತ ಪಡ್ತಾನಾಗ ಮೇರು ಬಂಡರಿ ಈತ JCB ಮಾತ ಬಣ್ಣ ನಿನ್ನ ಬಂಡೆಗಲ್ಲು ಮಾತ ಒರಿ ಅಂದು ಪುಕ್ಕಡೆ ಪೋಯ್ದರು ಒಂದು ನಿನ್ನ ತಪ್ಪ ಬಣ್ಣ ಗಡಿ ಬಿಡ್ಚಿ ಅಂಚಾದ ಒಂತೆ ಬೊಕ್ಕ ಬಂಡರಿಗೆ ಆ ಬಂಡೆಗಳನ್ನು ಏರು ಪೊಡಿ ಮನ್ಪಣೆ ಅವು ಕರ್ಬಗಾತು ತಾಕತ್ತುಂಡ ಉಂಡಪ್ಪ ಕರ್ಬೊಡ್ದಲ್ಲಿ ಮಲ್ಲ ತಾಕತ್ತನ ದಾಲಾಂಡ ಉಂಡ ಅಗ್ನಿ ಉಂಡು ಅಂತ ಬಂಡರಿಗೆ ಅಗ್ನಿಗೆ ಬಂಡ ನೀರು ಹಾಪಣ ಐಡ್ದಲ ಮಲ್ಲ ದಾಲ ಉಂಡ ಅಂದ್ಕೇಳಿ ಐಡ್ದಲ ಮಲ್ಲ ಉಂಡು ಅವೆಂಚಿನ ನೀರು ಅಂತ ಬಂಡರಿಗೆ ಸೂಕು ನೀರು ಬಂಡ ತೆಕ್ಕೊಂಡತ್ತ ಐಡ್ದಲ ಮಲ್ಲ ದಾಲ ಉಂಡ ಅಂದ್ಕೇಂಡರಿಗೆ ಉಂಡು ಒಂದು ಬಂಡರಿಗೆ ಗಿಡದ ಮಲ್ಲದಾದ ಅನ್ಕೊಂಡ ನೀರಿಡ್ದು ಮಲ್ಲದಾದ ಅನ್ಕೊಂಡ ಗಾಳಿ ನೀರದ ಗತಿನೇ ಬದಲು ಮನ್ಪಣಜಿನ ತಾಕತ್ತು ಗಾಳಿಗುಂಡು ಅಂದ ಅಪ್ಪ ಗಾಳಿಡ್ದೆಲ್ಲ ಮಲ್ಲದಾಲ ಉಂಡ ಅಂದ್ಕೊಂಡರಿಗೆ ಉಂಡು ಒಂದು ಪಂಡರಿ ಇಂಬ ಆಜಿರಾಣದಾದ ಅಂದ ಸಂಕಲ್ಪ ಶಕ್ತಿಯೇ ಮಲ್ಲ ಒಂದು ಪಂಡರಿಗೆ ಮತ್ತೆ ಸಹಿತವಾದ ಮೂಲ ಸಂಕಲ್ಪ ಇತನಿಡ್ದಾದ ಆ ಒಂದು ಸಹಕಾರ ಆಯ್ನಕ್ಕೆ ಮಾತ್ರೆಗಳ ಈ ಸಂದರ್ಭ ಎಡ್ಡೆಪ್ಪನ ಬಾಯಿಕೊಂದುಲ್ಲೆ ಸಂಕಲ್ಪ ಶಕ್ತಿ ಬಲ ಅವಡನ ಮಡ ಅಂತ ಈಗಲ ಜಯರಾಮರಿಕ್ಲೇನು ಪನ್ನೋಡು ಮತ್ತು ನಿರ್ಣಯ ಎತ್ತಿನದಾನ ಈರೇ ಉಪ್ಪೊಡು ಈರಿನ ಕಾಲೊಡೆ ಆವಡು ಈರೇ ಮುಂಡಾಸು ಕಟ್ಟೋಡು ಈರೇ ಎದುರು ಉಂತೋಡು ಅವರಿಗೆ ಒದಗದು ಬೈದನ ಅರೆಗಳೊಂಜಿ ತಾಟಿ ಪಾಡೋಡು ಈ ಸಂದರ್ಭ ಸೇರಿನಂಚಿನ ಮಾತ ನಮ್ಮ ಅಡ್ಕದ ಗುತ್ತು ದಕ್ಲೇನ ಬರಿಕದೀಪ ಗುತ್ತುದ ಅಂದೆ ಅತ್ತೆ ಒಂದು ಊರಿಗೂ ಸಂಬಂಧಪಟ್ಟದ್ದು ಮಾತೆಲ್ಲ ಸೇರಿದು ಮನ್ಪಣಾಯನಂಚಿನ ಜವಾಬ್ದಾರಿ ಉಂಡು ಒರಿಯೊರಿಯನ್ನ ತರಕಿತ್ತು ನಾವು ಅತ್ತೆ ಇನ್ನಿದಾನ ನಾವು ಒದಗದು ಬೈದಲ್ಲಿ ಆ ಇರುವೇರು ಶಕ್ತಿಗಳೊಂದು ಉಳ್ಳಾಕಳು ಇನ್ಪಿನೊಂಜಿ ಮಾಮಲ್ಲ ಶಕ್ತಿಗಳವು ಆಯ್ತಾ ಅನುಗ್ರಹ ಮಾತೆರೆಲ್ಲ ಆ ಒಂದು ಪಡೆದು ಈ ಸಂದರ್ಭದ ಪ್ರಾರ್ಥನೆ ಮಂತೊಂದು ಸಿರಿ ಅಡೊಂಡಿ ಸಿರಿ ಉಂಡು ಸಿರಿಯಿಂದ ಬಂಡ ಸಂಪತ್ತು ಒಂದು ಅರ್ಥವು ಕಡಲ ತುದತ ಬರಿಟಿತ್ತನಂಚಿನ ಸಂಪತ್ತುದ ಭೂಭಾಗಲ ಅಂದು ಈ ಭಾಗಡು ಮಾತ ಸಂಪತ್ತುಲ ಹೃದಯ ಸಂಪತ್ತುಲ ದಿಂಜಿದು ಬರಡಂದ ಆರೈಕೆ ಮಂತೊಂದು ನಿನ್ನ ಪಾತ್ರೆಗೆ ಬಿಂದು ದೀಪೆ ಅವಧೂತ ಚಿಂತನ ಗುರುದೇವದ ಒಡಿಯೂರು ಸ್ವಾಮೀಜಿಲಿನ ಅಮೃತ ವಾಕ್ಯ ಇಂಚ ನಾನು ನನ್ನದು ನನ್ನಿಂದಾದುದು ಶೂನ್ಯವಾಗಿರಲಿ ಎಂದು ಒಡಿಯೂರದ ಓವೇ ಆಮಂತ್ರಣ ಪತ್ರಿಕೆ ಇತ್ತನಲ್ಲ ಐಟ್ ಆ ಸ್ಲೋಗನ್ ನಮ್ಮ ತೂಪವು ನಾನು ನನ್ನದು ನನ್ನಿಂದಾದುದು ಶೂನ್ಯವಾಗಿರಲಿ ಎಂದು ಅನುಭವಾಮೃತದ ಒಂಜಿ ಪುಸ್ತಕಡ್ ಯಾನ ಏಪಲ ಪೆಜ್ಜಿದ ಪಂಪಿನಂಚಿನ ಬೊಕ್ಕೊಂಜಿ ಉಂಡು ಪಾತೆರ ದುಡ್ಡುದ ಬಲ ಒಂಜಿ ಮಾಮಲ್ಲ ಬಲ ಅತ್ತು ದುಡ್ಡುದ ಬಲ ಒಂಜಿ ಮಾಮಲ್ಲ ಬಲ ಅತ್ತು ಗುಡ್ಡೆಗೆ ಗುಡ್ಡೆ ಅಡ್ಡ ಏತೋ ಉಂಡು ಆಂಡ ದುಡ್ಡುದ ಒಟ್ಟಿಗೆ ಎಡ್ಡೆ ಕಾರ್ಯಗೆ ಒಡ್ಡುನ ಮನಸ್ಸು ಓಡು ಗುಡ್ಡೆಗೆ ಗುಡ್ಡೆ ಅಡ್ಡ ಏತೋ ಉಂಡು ಆಂಡ ಎಡ್ಡೆ ಕಾರ್ಯಗೆ ಒಡ್ಡುನ ಮನಸ್ಸು ಓಡು ಅಂಚಿನ ಎಡ್ಡೆ ಕಾರ್ಯಗೆ ಒಡ್ಡುನ ಮನಸ್ಸದ ದಾಂಡ್ಲೇನ ಪೂರ ಒಟ್ಟಿಗೆ ಸೇರಾ ಒಂದು ಈ ಕ್ಷೇತ್ರ ಪುನರ್ ನಿರ್ಮಾಣ ಅಂಡೆ ಎದುರುಡು ಪುನಃ ಚಿತ್ರಲು ಒಂಜಿ ಸಂದೇಶ ಕೊರ್ಪೋಡು ನಮ್ಮ ಒಂಜಿ
ಧಾರ್ಮಿಕ ಕಾರ್ಯಕ್ರಮಗಳಿಗೆ ಏತು ಕೊರ್ಪ ಅಂತ ಕೇಳ ನಮ್ಮ ಸಂಪಾದನೆದ ಒಂಜಿ ಭಾಗನ ಕೊರ್ಪ ಅಂಡ ಈ ಮೆಗ್ಗೆ ಪಲಯನಕುಲು ಜೇರ್ಲು ದಗಲಿಗೆ ಪಂಪಿನಿ ಬಾಕುಡ ಸಮುದಾಯದ ಸಹೋದರನಕು ಅಕ್ಕುಲು ಸಂಪಲಿತಿನಂಚಿನ ಆ ಬಂಗಾರದ ಏತ್ ನಾಣ್ಯಲುಂಡ ಅವು ತಿಕ್ಕೊಡುಂದಾಂಡ ಕಿಲೆಗೆ ಕಡಲಾಯರೆಡು ದ್ವೀಪಡು ಒಂಜಿ ಜೀತ ಪದ್ಧತಿದ ಸ್ವರೂಪಡು ಬೇಲೆ ಮಲ್ತೊಂದಿತ್ತಿನ ಅಕುಲು ಬಂಗಾರನ ನುಂಗಾವುನಂಚಿನ ಬೇಲೆಗೆ ಬಂಗಾರದ ನಾಣ್ಯ ಮಲ್ತದು ಅವೇನು ನುಂಗಾವುನಾಗ ಕಾಪುನ ಬೇಲೆ ಅವೇನು ಅಕುಲು ಸಂಗ್ರಹ ಮಲ್ತೊಂದು ದಾಯ ಬತ್ತೇರೆಂದು ಪಂಡ ಮಾಡಕಟ್ಟಾವುಡು ಅಂತ ಸಂಪಲಿತಿನ ಮಾತ ಸೊತ್ತುಲ್ಲ ಆ ಮಾಡಗಾತ್ರ ವಿನಿಯೋಗ ಮಲ್ಪೊಡು ಪಂಪಿನ ಒಂಜಿ ಸಂಕಲ್ಪ ಇತ್ತಿನಂಚಿನ ಅಕುಲು ಮಲ್ಲ ವಿದ್ಯಾವಂತಿರದ ಆಂಡಲ ಅಕ್ಲೆಗೆ ಆ ದೈವದ ಮಿತ್ತಿತ್ತಿನಂಚಿನ ಒಂಜಿ ಭಕ್ತಿ ಅವು ಏತು ಉಂಡು ಪಂಪಿನೇನೆ ನಂಗೆ ಆ ಚಿತ್ರ ತೂನಾಗ ನೆನಪು ಮಲ್ಪುನಂಚಿನ ಪೊರ್ತು ಬಂದುಲೆ ನಮ್ಮನ ಇನಿ ಈ ಜಾಗೆಡೆ ಒಟ್ಟು ಸೇರಾಯರೆ ಒಂಜಿ ಕೇಂದ್ರ ಶಕ್ತಿಯಿಂದ ಪಂಡ ಮಾತಾಜಿ ಅರ್ನ ಮಾತ ಬಂಧುಲು ಅಂಚನೆ ಗುರು ಭಕ್ತರು ನಮ್ಮ ಮಾತ ಒಟ್ಟಿಗೆ ಉಲ್ಲ ಸ್ವಾಮೀಜಿಲೇನ ಆಶೀರ್ವಚನ ಅಂಡ ಈ ಮಾಡದ ನಿರ್ಮಾಣ ಅರ್ನ ಒಂಜಿ ಪರಿಶ್ರಮ ಒಂಜಿ ಶ್ರದ್ಧೆ ಅವು ಇತ್ತಿನನೆ ಅಂಚಾದ ಮಾತಾಜಿನ ಪಾತೆರಗೆ ಎಂಕುಲು ಮಾತೆರ್ಲ ಕೆಬಿ ಕೊರುಡು ಶ್ರೀ ಗುರುಭ್ಯೋ ನಮಃ. ಪರಮ ಪೂಜ್ಯ ಶ್ರೀ ಗುರುಕುಲ್ನ ಪಾದಪದ್ಮಗೂ ಮನಸ ಪ್ರಣಾಮ ಮಲ್ತೊಂದು ಮುಲ್ಪದ ಸಾನ್ನಿಧ್ಯ ಶಕ್ತಿಗಳ ಮನಸ ನಮಸ್ಕಾರ ಮಲ್ತೊಂದು ಸೇರ್ದಿಂಚಿ ಮಾತ ಬಂಧುಲೆ ಪೂಜ್ಯ ಗುರುಕುಲು ಪಾತೆರ್ ನಿರ್ದುಕ ಪಿರ ಪಾತೆರ್ನ ಅಗತ್ಯಜ್ಜಿ ಆಂಡ ಎನ್ನ ಪೂರ್ವಾಶ್ರಮದ ಒಂಜಿ ತರವಾಡದ ಆ ಇಲ್ಲದ ಒಂಜಿ ನೆನಪುಗು ಬೋಡಾದು ಯಾನ್ ರಡ್ಡು ಪಾತೆರ್ಡು ಹಾಕೊಂಡು ಮಸ್ತ್ ವರ್ಷಗು ದುಂಬು ಒಂಜಿ 25-30 ವರ್ಷಗು ದುಂಬು ಯಾನ್ ಬಾಲ್ಯೋಡೆ ಹೆಂಕ್ಲು ಬರೋಂತನ ಪೊರ್ತು ಅಪ್ಪೆನಕ್ಲು ಪನೊಂತೀರು ಮೂಲು ಮಾಡೋಡು ಒಂಜಿ ಬೊಲ್ಪು ತೋಜೋಡು ಒಂದು ಅಕ್ಕಲ್ ನಾವು ಸಂಕಲ್ಪ ಅಂಚೆನೆವು ಮಾತ ಊರ್ದಕ್ಕಲೆಲ್ಲ ಒಂಜಿ ಸಂಕಲ್ಪ ಮೂಲೊಂಜಿ ಆ ತುಡರು ತೋಜೋಡು ಪನ್ಪನ ಸಂಕಲ್ಪ ಅಂಚಾದ ಆ ಒಂಜಿ ಕುರುಹುಲ ಮೂಲಿತ್ತು ಎಂಕ್ಲು ದುಂಬು ಬನ್ನಗ ಬಾಲ್ಯೋಡು ಬನ್ನಗ ಆಂಡ ಆ ಕುರುಹು ತೋಜೊಂದಿಜ್ಜಾಂಡು ಬಲ್ಲೆ ಮುಳ್ಳು ಬಲ್ಲೆ ಮಾತ ಪೊದಿದಿತ್ತು ಅಂಚಿನ ಆ ಒಂಜಿ ಸಂದರ್ಭಡು ಪ್ರಶ್ನಾ ಚಿಂತನೆ ಮಂತನೆರ್ದು ಬುಕ್ಕ ಮೂಲು ವೀರಭದ್ರನ ಒಂಜಿ ದೇವಸ್ಥಾನ ಆವೋಡು ಪನ್ಪನಂಚಿನ ಒಂಜಿ ಅಲ್ಪ ಜಿಜ್ಞಾಸೆ ಬತ್ತನೆ ಕಡು ಚಿಕ್ಕಮ್ಮ ಪಂಡೇರೈನು ಆ ಪೊರ್ತೋಡು ಆ ಶ್ರಮದಾನ ಮಲ್ಪನಂಚಿನ ಅವು ಆವೋಡು ನಾಂಡು ಐಕು ಶ್ರಮದಾನ ಮಲ್ಪನಂಚಿನ ಕಾರ್ಯ ಬಹುಶಃ ಆ ಶ್ರಮದಾನೋಡು ಯಾನ್ಲ ಭಾಗವಹಿಸಾದೆ ಅಂತ ಪನ್ಪನ ಧನ್ಯತಾ ಭಾವ ಎಂಕ್ ಇತ್ತೆ ತೋಜೊಂದುಂಡು ಮಸ್ತ್ ಖುಷಿಯ ಒಂದುಂಡು ಆ ಪೊರ್ತೋಡು ಮುಖಾಲ್ವಾಸಿ ಆ ವೀರಭದ್ರನ ಆದಿತ್ತುಂಡು ಆಂಡ ಏತ್ ಪ್ರಯತ್ನ ಮಂತುಂಡಲ್ಲ ಅವು ಪಿರ ದುಂಬು ಪೋಂದಿಜ್ಜಾಂಡು ಅವಲ ಏತೋ ವರ್ಷ ದುಂಬು ಪೋಂಡು ಕಡೆಕ್ ಮಾತೆಲ್ಲ ಸ್ವಾಮಿನ ಗುರುಕುಲ್ನಾಡೆ ಬತ್ತೇರು ಮಿತ್ತು ದುಂಬು ಪೋಂದಿಜ್ಜಿಂದು ಆ ಚಿಂತನೆ ಮನ್ಪುನಗ ಪೂಜ್ಯ ಗುರುಕುಲು ಒಂದ್ಸರ್ತಿಡೆ ಬತ್ತೇರು ಬತ್ತುಪ್ಪನ ಪೊರ್ತುಡು ಪಂಡೇರು ಒಂದು ವೀರಭದ್ರಗ್ ಸಂಬಂಧಪಟ್ಟನತ್ತು ಅವು ಸಾನ್ನಿಧ್ಯ ಬೇತೇನೆ ಉಂಡು ಮೂಲ ಮಾಡನೇ ಆವಡು ಒಂದು ಪೂಜ್ಯ ಗುರುಕುಲ್ ಪಂಡೇರ ಆ ಪೊರ್ತೋಡು ಐಡ್ದು ಬುಕ್ಕ ಪಿರೋರ ಆ ಚಿಂತನೆ ಪ್ರಶ್ನೆ ಚಿಂತನೆ ಮಲ್ತನೆರ್ದು ಬುಕ್ಕ ಐಟ್ಲ ಅಂಚನೆ ತೋಜುಂಡು ಮೂಲ ಮಾಡನೆ ನೆಗೆತು ಬರೋಡು ಆ ಬೊಲ್ಪು ತೋಜೋಡು ನಿಕ್ಲೈನು ಮುಂದುವರಿಸಾವಡೊಂದು ಪನ್ನ ಮುಖಾಂತರ ಐಡ್ದಕ್ಕ ಮಾತೆರ್ಲ ನಮ್ಮ ಅಡ್ಕದ ಬಂಧುಲು ಅಂಚನೆ ಊರ ಬಂಧುಲು ಮೂಲ ನೆನಪು ಮನ್ಪುಡಾಪುಂಡು ನಮ್ಮ ದೈವದ ಪಾತ್ರೆಯುಲ್ಲಿರು ದಯಾನಂದ ಬಿಲ್ಚಪ್ಪಾಡ ಅಂದು ಆರ್ನ ನೇತೃತ್ವ ಅಂಚನೆ ಬಾಲು ವೀರನಗರ ಅಕ್ಕಲ್ನ ಒಂಜಿ ಬಾಕುಡ ಸಮಾಜದ ಅಕ್ಕಲು ಅಂಚನೆ ಊರದ ಮಾತೆರ್ಲ ಬಂದುಲ್ಲ ಸೇರ್ದು ಆ ಪ್ರಶ್ನೆ ಚಿಂತನೆ ಆಂಡು ಆ ಸ್ವಾಮಿಲ್ಲ ಆ ಪುರ್ತೋಡು ಬತ್ತಿತ್ತೇರು ಐಡ್ದು ಬುಕ್ಕ ಆ ಪ್ರಶ್ನೆ ಚಿಂತನೆ ಎಂಚಾಂಡ ಆಯ್ತ ಮುಖಾಂತರನೇ ದುಂಬು ಪೋಂಡು ಮಾಮಲೈಟ್ ಈ ತೇಜಮಾನಿ ಅದು ಉಲ್ಲೇರು ಅಂಚ ಕಾರ್ಯ ಆ ಒಂದು ಬತ್ತುಪ್ಪನಾಗ ನಂಗೆ ಮಾತೆರೆಗ್ಲ ಗೊತ್ತಿತ್ಲೆ ಕಾನೆ 3 ವರ್ಷದ ಕೋವಿಡ್ ಅವು ಬತ್ತಂಡು ಅಲ್ಪ ಪಿರ ಸ್ಥಗಿತ ಅಂಡು ಕಾರ್ಯ
ಪಿರ ಮುಂದುವರಿಸೋಡು ನಾಡ ಅಲ್ಪಲೊಂಚೂರು ಅಡೆತಡೆ ಮಾತ ಬತ್ತಂಡು ಅಪ್ಪಗ ಗುರುಕುಲ್ ಪಂಡೀರು ಇಂಕ್ಲ ಅಂಚಿಂಚಿ ತೋರ್ಚಿ ದುಂಬು ಪೋಲ್ಲೆ ಆರ್ಥಿಕವಾದ ಮಾತ ತೋರ್ಚಿ ದುಂಬು ಪೋಲ್ಲೆ ಏನು ಪಂಡೀರು ಪಿರ ಸುರುಮಂತ್ಲೆ ಕಾನೆ ಅವು ಬತ್ತಂಡು ಮಾಡಾಪನಂಚಿನ ಪೊರ್ತುಡು ಕೊಂಚ ಪೊರ್ಲುದ ಪಡಿಪಿರೆಲ್ಲ ಆವೋಡು ಪನ್ಪನಂಚಿನ ಆ ಗಳಿಗೇಡು ಚಿಂತನೆ ಮಲ್ತೊಂದು ಉಪ್ಪುನಾಗ ಆರ್ಥಿಕವಾದ್ಲು ಅಂತ ಚೂರು ಅಗತ್ಯ ಇತ್ತಂಡು ಆ ಪುರ್ತುಡು ಹಿಂಗೆ ಕೊಂಚ ಪ್ರೇರಣೆ ಬತ್ತಡು ಸದಾಶಿವ ಅಣ್ಣನ ಕೆ ಶೆಟ್ನಕ್ಲ ಅಣ್ಣನಾಡೆಲ್ಲ ಪೋತಿರು ಮಮ್ಮಿನಕ್ಲು ಅಕಲ್ಲ ಮಸ್ತ್ ದಾನ ಮಲ್ತೇರು ನಿಕ್ ಆ ಪುರ್ತುಡು ಶಶಿ ಅಣ್ಣನೆಂಕ್ಲ ನೆನಪಾಂಡು ಪಂಡೆಂಕ್ಲು 30 ವರ್ಷ ದುಂಬೆ ಬರೋಡೋಡ ನಮ್ಮ ಗುರುದೇವ ಸೇವಾ ಬಳಗದ ಒಂಜಿ ಮೆಂಬರ್ ಇತ್ತೆಲ್ಲ ಅಪಗ ಪ್ರತಿ ಇಲ್ಲಲು ನಡತೊಂತ ನಂಚಿನ ಭಜನೆ ಇತ್ತೆಲ್ಲ ಅವು ಆವೊಂದುಂಡಲ್ಪ ಮಸ್ತ್ ಖುಷಿ ಆವೊಂದುಂಡು ಅರ್ನ ನೆನಪಾಂಡಿಂಕ್ ಶಶಿ ನಡ ಪಂಡಿ ಇಂಚಿಂಚ ಪೂರ ಆವೊಂದುಂಡು ಒಂದು ನಾನೊಂಜಿ ಪಡಿಪಿರೆ ಮಾತ ಆವೊಂದುಂಡು ಪನ್ನಗ ಆರು ಅಂಚಿಂಚು ತೂಜೇರು ಶಶಿ ಅಣ್ಣಿ ಐನು ಮುಂದುವರಿಸ್ತಾಲೆ ಎಂದು ಪಂಡದು ಮನದಾನಿ ಐಕ 10 ಲಕ್ಷ ಐನು ಕೊರಿಯರು ಅವು ಯಾನಿ ಸಂದರ್ಭಡೆ ಅನ್ ಪನ್ನೋಡಾಪುಂಡು ಅಂಚಾದು ಅವು ಬತ್ತಿ ಕೂಡಲೇ ಪಡಿಪೆರೆಲ್ಲ ಶುರು ಬೆಳಗಂಡು ಐತೊಟ್ಟಿಗೆ ಮಾತೆರ್ನೆಲ್ಲ ತನು ಮನ ಧನ ಅಂದು ಮಾತೆರ್ಲೆಲ್ಲ ನೆಟ್ಟು ಸೇರ್ದುಂಡು ಐಡ್ದಲ್ಲಿ ಹೆಚ್ಚಾದ ಈ ಪೊರ್ತೊಡೆ ಅನ್ನು ಪನ್ನಡಾಪುಂಡು ಸ್ವಾಮಿಲ್ಲ ಪಂಡೇರು ಈತ ಅಲ್ಪ ಇರುವೆರು ಉಳ್ಳಾಕ್ಲುಲ್ಲಿರು ಅಂಚೆನೆ ಅವೇ ಆ ಶಕ್ತಿದ ನಮ್ಮ ಶಶಿಧರ ಶೆಟ್ಟಿ ಜಮ್ಮದ ಮನೆ ಅಂಚೆನೆ ಅಜಿತ್ನಾಥ್ ಕುಮಾರ್ ಅಕ್ಲೇನು ಯಾನ್ ಖಂಡಿತ ಗುರುಬಂಧುಲ್ ಅಕ್ಕಲು ಸ್ವಾಮಿ ಇಲ್ಲಿರಂದು ಪನ್ನಾಗ ನೆಕ್ ಜತ್ತೇರಿ ಅಕ್ಕಲು ಅಂಚಿನ ತುಯ್ಜೇರು ಅಕಲ್ನ ಸಹಕಾರ ಅಂಚೆನೆ ಕ್ಷೇತ್ರದ ಗುರುಬಂಧುಲು ಮಸ್ತ್ ಅಕಲ್ನ ಒಂಜಿ ಆ ಸೇವೆಲ್ಲ ನೆಕ್ ಕೊಡ್ತೀರು ಮಸ್ತ್ ಜನ ಉಳ್ಳೇರು ಇನ್ನು ಬತ್ತೇರು ಗುರುಬಂಧುಲ್ಲ ಇನ್ನು ಬಾಂಬೆಡ್ದಿಲ್ಲ ಬಂದ್ರು ಮತ್ತು ಬತ್ತೇರು ಅಕ್ಲೆಲ್ಲ ಯಾನ ಈ ಪೊರ್ತುಡು ನೆನಪು ಮಲ್ತೊಂದು ಅಂದಂದು ಬಾರಿ ಪೊರ್ಲುಡು ಮೂಲ ಸಾಗೋದುಂಡು ಒಟ್ಟಿಗೆ ನಮ್ಮ ಮಾಡ ನಿರ್ಮಾಣ ಆತಂಡ ಇಕ್ಕ ಜಾಗೆ ಉಂಡು ಮಾಡದ ಅಡಿಭಾಗ ಆಯ್ತು ಸುತ್ತಮುತ್ತಗೂ ನಮ್ಮ ಭಗವಾನ್ ದಾಸಣ್ಣಿ ಆರು ಏಪಲ ನಮ್ಮೊಟ್ಟಿಗೆ ಇತ್ತದು ಆ ಜಾಗವನ್ನೆಲ್ಲ ಒಂಜಾತು ಮಾಡಗೈನು ನಂಗೆ ಕೊಡ್ತೇರು ಬಹುಶಃ ಅವಲ ಅಪೂರ ದೈವ ಚಿತ್ತ ಅಂದ ಪಂಡ ಒಂಜಿ ಗುರು ಚಿತ್ತ ನನ್ನೊಂಜಿ ದೈವ ಚಿತ್ತ ಅಂದ ಆ ದೈವ ಚಿತ್ತ ಗುರು ಚಿತ್ತ ಏರೇರು ಮೂಲ ಒದಗೋಡು ಅಕ್ಲೇನು ಮಾತ ಒದಗಾದಂಡು ಅಕ್ಲ ಮುಖಾಂತರ ಆ ಸೇವೆನ ದೆತ್ತೊಂದುಂಡು ಅಂಚಾದ ಪೂಜಾ ಗುರುಕುಲು ಪಂಡಿರ್ತಲೆ ಸಂಕಲ್ಪ ಅಂದು ಸಂಕಲ್ಪ ಮಾತೆರೆಗ್ಲಿತ್ತುಂಡು ಆ ಶುದ್ಧವಾಯಿನ ಸಂಕಲ್ಪ ಶುದ್ಧಾಂಡ ಸಂಕಲ್ಪ ಸಿದ್ಧಿ ಆಪುಣೆಕ್ ನಮ್ಮ ಮಾಡನೆ ಒಂಜಿ ಸಾಕ್ಷಿಂದು ಪಂಡ್ರೆಯನ್ನು ಮಸ್ತ್ ಸಂತೋಷ ಪಡೆಪೆ ಆ ಮೂಲಕ ಇನಿ ನನ್ನ ನೇಮಲಾಯರಂಡು ನಮ್ಮ ಡಾಕ್ಟರೇಟ್ ಪಡೆ ನಂಚಿನ ಮಲ್ಲ ವಿದ್ವಾಂಸರು ರವೇಶ್ ಪಡುಮಲೆ ಭಾರಿ ಸಜ್ಜನ ಸರಳವಾಯಿನ ನಮ್ಮ ಅರೇಪಲ ಪನ್ಪೇರಿ ಯಾನ್ ಪಾತೆರ್ನಾಗ ನಮ್ಮ ಧರ್ಮ ನಮ್ಮ ಸಂಸ್ಕೃತಿ ಒರಿಪೋಡು ಐಕಾದು ಏನಾಗಿ ಕಾಯಕಜ್ಜ ಅಂತ ಪೂರ ಪನ್ಪೇರಾರು ಆರ್ನ ಮುಖಾಂತರಲ್ಲ ಆ ನೇಮ ನಡಪೆರುಂಡು ಈ ಪೊರ್ತುಡು ಮಾತೇನೇ ಇಲ್ಲ ತನು ಮನ ಧನ ಮಾತ ಸಹಾಯ ಮಾಡ್ತನ ಬಂಧುಲೆಗ್ಲ ಮಾತ ಈ ಪೊರ್ತುಡು ಒಂಜಿ ಪ್ರೀತಿಪೂರ್ವಕ ಅಭಿನಂದನೆಯನ್ನು ಪಂಡೊಂದು ಇನಿ ವೇದಿಕೆಡ್ಲ ಮಾತ ಗಣ್ಯರ್ಲಲ್ಲಿರು ನವನಿ ತಣ್ಣೆ ಬಾರಿ ಪೊರ್ಲು ನಂಗೆ ವಿರೋ ಮಲ್ತದು ಈ ಕಾರ್ಯಕ್ರಮನ ಪೊರ್ಲು ಮಲ್ತದು ಕೊರೊಂದುಲ್ಲಿರು ನನ್ನ ದುಂಬುಗ್ಲ ನಡುಪು ನಂಚಿನ ಈ ಧಾರ್ಮಿಕ ಕಾರ್ಯಕ್ರಮಡು ಮಾತೆರ್ಲ ಸೇರೊಂದು ಆ ದೇವೇರ್ನ ಅನುಗ್ರಹವನ್ನು ನಮ್ಮ ಪಾತ್ರರಾಕ ಮೂಲ ಕುಟುಂಬಂದು ಸರಿ ಅಡ್ಕದ ಗುತ್ತುಂದ್ಲ ಸರಿ ಆಯ್ತು ಒಟ್ಟಿಗೆ ಕೆಲವರಿಗೆ ಪ್ರಶ್ನೆ ಬರ್ಪುಂಡು ಮೆರಿಗದ ಎಂದು ಪೂರ ಕುಟುಂಬ ಬಿಡ್ದು ಪೋಯಿನಾರು ನೆಕ್ಕದಾಯ ಪಿರ ಬತ್ತೇರನ್ನ ಕೆಲವರು ಪ್ರಶ್ನೆ ಪಾಡಬೇರು ಆಂಡ ಯಾನ ಸಮಾಜಗೂ ಸೇರನ್ನ ಆಳ್ಲ ಸಮಾಜದವಲ ಯಾ ಕುಟುಂಬಲ ಉಪ್ಪುಂಡು ಅಂಚಾದು ಇಲ್ಲ ನೆನಪು ಮಲ್ತೊಂದು ಎಂಕಲ ಒಂಜಿ ಕನ್ನ ಅಪ್ಪೆನ ಕ್ಲೇಪಲ ಪನ್ನೊಂದು ಯಾನೆ ಕಡೆ ಪನ್ಲೆ ಕಾನೆ ಒಂಜಿ ಬೊಲ್ಪು ತೋಜೋಡು ಪನ್ಬನ ಅವೊಂಜಿ ನಮ್ಮ ಮನಸ್ಸು ಏಪಲ ಕೊರೆ ಒಂದಿತ್ತುಂಡು ಅಪ್ಪೆನಾಕಲ್ ಪನೊಂತೀರು ಮಾತೆಲ್ಲ ಪನೊಂತೀರು ಅವೊಂಜಿ ಆಹೋಡು ದಾಯ ಆಯರ ಬಲ್ಲಿಂದ ಪನ್ಪುನ ನಿಲ್ಲಟ್ ಏಪಲ ಒಂಜಿ ಮುರಣಿ ನವನಿ ತಣ್ಣೆಲ್ಲ ಪಂಡೇರು ಒಂಜಿ ಸಂವಾದ ಆಂಡು ಅಲ್ಪಲಾರು ಪಂಡೇರು ಮಾತಾಜಿನ ಒಂಜಿ ಕನ ತೋಜೋಡು ಒಂದು ಇಲ್ಲ ನೆನಪು ಮನ್ಪೆ ಇನಿ ಮಸ್ತ್ ಖುಷಿ ಆವೊಂದುಂಡು ಖುಷಿಯಾನಾಗ ಪಾತೆರ ಬರ್ಪೂಜಿಗೆ ಅನ್ ಕೋಡೆ ಬತ್ತು ಪೊಗ್ಗುನಗನೆ ಗುಂಡಡು ಆ ಬೊಲ್ಪು ತೋಜೊಂದುಂಡು ಮಸ್ತ್ ಸಂತೋಷ ಉಂಡು ಆ ದೈವ ಅನುಗ್ರಹ ಮಾತೆರೆಗ್ಲ ತಿಕ್ಕೊಂಡು ಒಂದು ಪಣ್ಣು ನನ್ನ ಪಾತಿರನು ಅಂತಾಬೆ ಜೈ ಗುರುದೇವಿ. ಬಂಧುಲೆ ಕಾರ್ಯಕ್ರಮದ ಅಕೇರಿದ ಧನ್ಯವಾದದ ಒಟ್ಟಿಗೆ ವಿಶೇಷ ಗೌರವಾನ್ವಿ ತೀರಿಗ್ಬೊಕ್ಕ ಸಹಕಾರ ಕೊಡ್ತಿನ ಬಂಧುಲೆಗೆ ಗೌರವಾರ್ಪಣೆ ಉಂಡು. ರವಿರಾಜ್ ಬೀರಮರ್ಲೆರ್ನ ಗುಂಡೋಡು ಜ್ಯೋತಿ
ಅರ್ಲನಂಚಿನ ಈ ಪೊರ್ತುಡು ಈ ಒಂಜಿ ಸಭಾ ವೇದಿಕೆಡು ಇತ್ತರಂಚಿನ ಮಾತ ಗಣ್ಯರಿಗೆ ಸನ್ಮಾನ ನಮನ ಮಲ್ತೊಂದು ಪರಮ ಪೂಜ್ಯ ಸ್ವಾಮೀಜಿ ಇನಿ ಅನ್ನ ದಿವ್ಯ ಉಪಸ್ಥಿತಿಡು ಆಶೀರ್ವಚನ ಕೊಡ್ತೇವೆ. ಬಲ ಬೆಂಬಲ ಮಹಾಶಕ್ತಿಯಾದ ಈ ಕಾರ್ಯವನ್ನು ಕೈಗೂಡಿಸಾರೆ ಸ್ವಾಮಿ ನಮ್ಮೊಟ್ಟಿಗೆ ಏಪಲ ಇತ್ತೊಂದು ನನ್ನ ತುಂಬುಗುಲ ನಮ್ಮೊಟ್ಟಿಗೆ ಇತ್ತೊಂದು ಅನ್ನ ದಿವ್ಯ ಮಾರ್ಗದರ್ಶನೋಡು ಈ ಕಾರ್ಯ ನಾಲ ದುಂಬತ್ತ ಮಹತ್ತರವಾದ ಬೆಳಗಡಿ ಕ್ಷೇತ್ರ ಪಣೊಂದು ದಿವ್ಯ ಉಪಸ್ಥಿತಿನಿ ಕರುಣಿಸಾಯ ನಂಚಿನ ಪರಮ ಪೂಜ್ಯ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಲೆಗೆ ಉಡಲ್ದಿಂಜಿನ ಸೊಲ್ಮೆನ್ ಸಂದಾವ ಅಂಚನೆ ಸಾಧ್ವಿ ಶ್ರೀ ಶ್ರೀ ಮಾತಾನಂದಮಯಿ ಸದಾ ಮಾರ್ಗದರ್ಶನ ಕೊರೊಂದು ನಮ್ಮೊಟ್ಟಿಗೆ ಉಳ್ಳೇರಿ ಈ ಸಭಾ ವೇದಿಕೆಡು ಆಶೀರ್ವಚನ ಕೊರನಂಚಿನ ದಿವ್ಯ ಉಪಸ್ಥಿತಿ ಕರುಣಿಸಾಯ ನಂಚಿನ ಮಾತಾನಂದಮಯಿ ಕೂಡ ಉಡಲ್ದಿಂಜಿನ ಸೊಲ್ಮೆ ಸಂದಾವೊಂದು ಒಂಜೇ ಪಾತೆರಡು ದಾನಿಲು ಜ್ಞಾನಿಲು ಮಾತೆರ್ಲ ಉಲೇರಿ ಗಣ್ಯ ವೇದಿಕೆಡು ಈ ಪವಿತ್ರ ದಿವ್ಯ ವೇದಿಕೆಡು ಪುನಂಚಿನ ಮಾತಾ ಬೆನ್ನೆರೆಗಲ ಒಂಜೇ ಪಾತೆರಡು ಸೊಲ್ಮೆ ಸಂದಾವೊಂದು ಎನ್ನ ಮಾಮಿ ಹಿರಿಯರು ಜಯರಾಮ್ ರೈಕುಲ್ನ ಘನ ಅಧ್ಯಕ್ಷತೆಡು ಈ ಕಾರ್ಯಕ್ರಮ ಪೊರ್ಲುಡು ಮೂಡ್ದು ಬರ್ತದೆ. ಅರ್ನಲ ಚರಣಗು ವಂದನೆ ಮಲ್ತೊಂದು ಸೇರ್ನಂಚಿನ ಮಾತಾ ಬಿನ್ನೇರಿ ನಿಕ್ಲಿತ್ತೊಂದು ಈ ಕಾರ್ಯಕ್ರಮ ಬಾರಿ ಪೊರ್ಲಾದ ಮೂಡ್ದು ಬರ್ತದೆ. ನಿಕ್ಲೆಗ್ಲ ಉಡಲೋಯ್ತು ಸೋಲೋಯ್ತದು ಸೊಲ್ಮೆ ಸಂದ ಒಂದು ಮಾಧ್ಯಮ ಮಿತ್ರರೇ ಈ ಕಾರ್ಯಕ್ರಮವನ್ನು ಪೊರ್ಲೋಡು ಚಾನಲ್ ಕೊರೊಂದುಲೇರಿಗೆ ನಮ್ಮ ಕುಡ್ಲ ಅಂಚನೆ ನಮ್ಮ ಮಲ್ಪ ಸಮೀಪದ ಚಾನಲ್ ದಕ್ಕಲೆ ಅಕ್ಲೆಗ್ಲ ಕೂಡ ವಂದನೆ ಮಲ್ತೊಂದು ಕೃತಜ್ಞತೆ ಸಲ್ಲಿಸ ಒಂದು ಪ್ರತ್ಯಕ್ಷವಾದಿ ಪರೋಕ್ಷವಾದಿ ಸಹಕಾರ ಕೊರ್ದು ತನು ಮನ ಧನ ಮೂಲಕ ಈ ಒಂದು ಕ್ಷೇತ್ರ ಲಕ್ಕದುಂತ್ಯರೆ ಈ ಕಾರ್ಯಕ್ರಮ ಮಾತ ಪೊರ್ಲುಡು ಕೈ ಸೇರಿರೆ ಕೋಡೆತ್ಯರೆ ಸಹಕಾರ ಮಂತನಂಚಿನ ಮಾತಾ ಮಲ್ಲ ಮನಸ್ಸದಕ್ಲಿಗೆ ಉಡಲ್ದಿಂಜಿನ ಸೊಲ್ಮೆ ಸಂದ ಒಂದು ವಂದನಾರ್ಪಣೆದ ಈ ಕಾರ್ಯಕ್ರಮಕ್ಕೂ ಚಿಕ್ಕದೀಪೆ ಜೈ ತುಳುನಾಡು. ಅಂಚನೆ ಈ ಕಾರ್ಯಕ್ರಮ ಪೊರ್ಲು ಮೂಡ್ದು ಬರ್ರೆ ಎನ್ನ ಆತ್ಮೀಯರಾಯನ ಕದ್ರಿ ನವನ ಶೆಟ್ರಿ ಅರ್ನ ಸೊರೋನ್ ಪನ್ನಗನೆ ಬಾರಿ ಪೊರ್ಲು ಸೊ ಆರೆಗಲ ಉಳದಿಂಜಿನ ಸೊಲ್ಮೆ ಸಂದಾವ ಈ ಲೇಸೆಡೆ ಪ್ರತ್ಯಕ್ಷ ಬೊಕ್ಕ ಪರೋಕ್ಷವಾದ ಸಹಕಾರ ಕೊರ್ನ ಬಿನ್ನೆರೆಗೆ ಗಣ್ಯರೆಗೆ ನೆಂಪುದ ಕಾಣಿಕೆ ಗುರುಪಿನ ಪೊರ್ತು ಶ್ರೀ ಶಶಿಧರ್ ಬಿ ಶೆಟ್ಟಿ ಬರೋಡ ಮಾಡ ಮುಖಮಂಟಪದ ಕೊಡುಗೆ ಕೊಡ್ತಿನಾರು. ಪೂಜ್ಯ ಒಡಿಯೂರು ಸ್ವಾಮೀಜಿಲು ಶಶಿಧರ್ ಬಿ ಶೆಟ್ಟಿ ಬರೋಡ ವೀರನಗರ ಅಡ್ಕ ಶ್ರೀ ಬೀರಮಾರ್ಲರ ಉಳ್ಳಾಕ್ಲು ಮಾಡ ಪ್ರತಿಷ್ಠಾ ಮಹೋತ್ಸವ ಸಮಿತಿದ ಅಧ್ಯಕ್ಷರು, ಶಶಿ ಕ್ಯಾಟರಿಂಗ್ ಸರ್ವಿಸಸ್ ಪ್ರೈವೇಟ್ ಲಿಮಿಟೆಡ್ ಬರೋಡದ ಆಡಳಿತ ನಿರ್ದೇಶಕರು ಶಶಿಧರ್ ಬಿ ಶೆಟ್ಟಿ ಬರೋಡ ಮಾಡದ ಮುಖಮಂಟಪದ ಕೊಡುಗೆ ಕೊಡ್ತಿನಾರು. ಶ್ರೀಮತಿ ಸುಗುಣ ಎಂ ಶೆಟ್ಟಿ ಕುದ್ರೆಪಾಡಿ ಗುತ್ತು, ಸಿ ಎ ವಿಜಯ್ ಕುಮಾರ್ ಶೆಟ್ಟಿ ಆ ದೇಣಿಗೆಯನ್ನು ಕೊಡ್ತೀನ. ಶ್ರೀಮತಿ ಸುಗುಣ ಎಂ ಶೆಟ್ಟಿ ಕುದುರೆಪಾಡಿ ಗುತ್ತವರಿಗೆ ತಾಟಿ ಬೊಟ್ಲೆ ಸಿ ಎ ವಿಜಯ್ ಕುಮಾರ್ ಶೆಟ್ಟಿ ಈ ಗೌರವವನ್ನು ಸ್ವೀಕಾರ ಮಂತಂದುಲ್ಲೇರು.
ಸದಾಶಿವ ಶೆಟ್ಟಿ ಕನ್ಯಾನ, ಕುಳೂರು ಕನ್ಯಾನ ಡಾಕ್ಟರ್ ಸದಾಶಿವ ಶೆಟ್ಟಿ. ಹೇರಂಬಾ ಇಂಡಸ್ಟ್ರೀಸ್ ಪ್ರೈವೇಟ್ ಲಿಮಿಟೆಡ್ ಮುಂಬೈ ನೆತ್ತ ಆಡಳಿತ ನಿರ್ದೇಶಕರು ಸಾವಿರಾರು ಜನಗಳಿಗೆ ಉದ್ಯೋಗ ಕೊಡ್ತಿನ ಉದ್ಯೋಗದಾತರು ಡಾಕ್ಟರ್ ಸದಾಶಿವ ಶೆಟ್ಟಿ ಕುಳೂರು ಕನ್ಯಾ, ಕೆ ಶೆಟ್ಟಿ ಕುತ್ತಿಕಾರ್, ಶ್ರೀ ರಾಜರಾಜೇಶ್ವರಿ ದೇವಸ್ಥಾನ ಮುಂಡಪಳ್ಳ ಮುಲ್ತ ಆಡಳಿತ ಮುಕ್ತೇಸರ್ ಆ ಕ್ಷೇತ್ರನ ನಿರ್ಮಾಣ ಮಲ್ತದ ಧಾರ್ಮಿಕ ಕ್ಷೇತ್ರ ಅಂಚನೆ ಉದ್ಯಮ ಕ್ಷೇತ್ರ ಸೇವಾ ಕ್ಷೇತ್ರ ಮುಂಚೂಣಿ ಪುನಂಚಿನ ಸಾಧಕೆ ಕೆ ಶೆಟ್ಟಿ. ಶಶಿಧರ್ ಎಸ್ ಶೆಟ್ಟಿ ಜಮ್ಮದ ಮನೆ, ಗುರು ಬಳಗದ ಒಂದು ಸಕ್ರಿಯ ಸೇವಾಕರ್ತೆ, ವೃತ್ತಿಡ್ ಪೊಲೀಸ್ ಅಧಿಕಾರಿ, ಪ್ರವೃತ್ತಿಡ್ ಒಂದು ಧಾರ್ಮಿಕ ಬೊಕ್ಕ ಸೇವಾ ಕ್ಷೇತ್ರದ ಮುಂಚೂಣಿ ಪುನಾರ್ ಶಶಿಧರ್ ಎಸ್ ಶೆಟ್ಟಿ ಜಮ್ಮದ ಮನೆ. ಅರ್ನ ಶ್ರೀಮತಿ ಮಾತಾಜಿ ಅರ್ನ ಸಹಪಾಠಿ ವಿದ್ಯಾರ್ಥಿ ಜೀವನ ಉಲ್ಲೇರ ಕಬಲೆ. ಶಶಿಧರ್ ಶೆಟ್ಟರ್ನ ಮಗೆ ಅಂತಾರಾಷ್ಟ್ರೀಯ ಮಟ್ಟದ ಈಜುಗಾರೆ ಆ ಟ್ರೈನಿಂಗ್ ಬ್ಯಾಂಗ್ಳೂರ್ ನಡತೊಂದುಂಡು. ವಿದ್ಯಾಭ್ಯಾಸ ಗಾತ್ರ ಶಶಿಧರ್ ಎಸ್ ಶೆಟ್ಟಿ ಜಮ್ಮದ ಮನೆ. ಒಡಿಯೂರು ಕ್ಷೇತ್ರದ ಹೂವೇ ಒಂಜಿ ಕಾರ್ಯಕ್ರಮ ಇತ್ತಿನಲ್ಲ ಈ ದಂಪತಿಲಿನ ಸೇವೆ ವಿಶೇಷವಾದ ಷಷ್ಠಬ್ದಿ ಸಂಭ್ರಮದ ಸಂದರ್ಭಡ್ ನಿರಂತರವಾದ ಶಶಿಧರ್ ಶೆಟ್ಟಿ ದಂಪತಿಲು ಗುರು ಸೇವೆಡ್ ಇತ್ತಿನಕಲು ಅಲ್ಲೇ ಶ್ರೀಕಾಂತ್ ಒಂದು ತಿರುಗೇರೆ ಬಂದಿಲ್ಲ ಶಶಣ್ಣ. ಒಂದೇ ತಿರುಗಿದೆ. ಶ್ರೀ ಅಜಿತ್ನಾಥ್ ಶೆಟ್ಟಿ ಮುಳಿಹಿತ್ಲು, ಅಜಿತ್ನಾಥ್ ಶೆಟ್ಟಿ ವಜ್ರಮಾತ ಸೇವಾ ಬಳಗದ ಶರ್ವಾಣಕ್ಕ ನಂಗೆ ಮಾತೆರೆಲ್ಲ ಗೊತ್ತುಂಟು. ಅರ್ನವಂಜಿ ಸೇವೆ ಇತ್ತೆ ಮೂಜಿ ತಲೆಮಾರದ ಗುರುಭಕ್ತರು ಒಡಿಯೂರು ಉಳ್ಳೇರೆಂದು ನಂಗಿತ್ತೆ ನಿದರ್ಶನ ಪೂರ್ವಕವಾದಿತ್ತೆ ಗೊತ್ತಾಪುಂಡು. ಅಜಿತ್ನಾಥ್ ಶೆಟ್ಟಿ ಮುಳಿಹಿತ್ಲು ಬಾಲ್ಯರ್ದೆ ಗುರು ಸೇವಾಸಕ್ತಿಯಾದ ಕ್ಷೇತ್ರದ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಪೂರ್ಣ ಪ್ರಮಾಣದ ವಿಶೇಷವಾದ ಪ್ರಚಾರ ಪ್ರಸಾರದ ವ್ಯವಸ್ಥೆದ ಜವಾಬ್ದಾರಿನ ಅವೇ ಕಾರ್ಯಕ್ರಮ ಇತ್ತನಲ್ಲ ಬಾರಿ ಒಂಜಿ ಶ್ರದ್ಧೆಡ್ ಭಕ್ತಿಡ್ ನಿರ್ವಹಣೆ ಮಲ್ಪುನಾರ್ ಅಜಿತ್ನಾಥ್ ಶೆಟ್ಟಿ ಮುಳಿಯಿತ್ಲು. ಈ ಕ್ಷೇತ್ರದ ಪುನರ್ ನಿರ್ಮಾಣಗೆ ತನು ಮನ ಧನ ತ್ರಿಕರಣ ಪೂರ್ವಕವಾದ ಮಸ್ತ್ ಸಮಯನ ಈ ಸೇವೆಗಾತ್ರ ಕೊಡ್ತಿನಾರ್ ಅಜಿತ್ನಾಥ್ ಶೆಟ್ಟಿ. ಶ್ರೀ ರಮಾನಂದ ಹೆಗಡೆ ಶಿರ್ವ ಒಕ್ಕರ್ನ ಯಜಮಾನ್ದಿಲ್ಲ ಒಟ್ಟಿಗೆ ಬರೋದು ಆರಿಲ್ಲದಾರೆ. ಪ್ರೊಫೆಸರ್ ಚಂದ್ರಪ್ರಭಾ ಆರ್ ಹೆಗಡೆ, ರಮಾನಂದ ಹೆಗಡೆ ಶಿರ್ವ. ಕ್ಷೇತ್ರ ಪರಿಚಯದ ಒಂದು ನೆಂಪು ಸಂಚಿ ತಯಾರಾವೊಂದುಂಡು. ಅವೇನೆ ಪ್ರೊಫೆಸರ್ ಚಂದ್ರಪ್ರಭಾ ಆರ್ ಹೆಗ್ಡೆ ತಯಾರು ಮಲ್ತೊಂದುಲ್ಲೇರೆ. ಜೇರ್ಲಿನ ಕತೆ, ಉಳ್ಳಾಕ್ಲು ಇಡೆ ಬೈದಿನ ಕತೆ ಒಂದು ಪೂರ ಆ ಕತಿಟಿ ಮುಡ್ದು ಬರು. ಭಗವಾನ್ ದಾಸ್ ಶೆಟ್ಟಿ ಅಡ್ಕ ಹೊಸಮನೆ, ಭಗವಾನ್ ದಾಸ್ ಶೆಟ್ಟಿ ಅಡ್ಕ ಹೊಸಮನೆ ಮಾಡ ನಿರ್ಮಾಣದ
ಸೇವೆಡೆ ತ್ರಿಕರಣ ಪೂರ್ವಕವಾದ ಮಸ್ತ್ ವರ್ಷದಿಂಚಿ ಬೆನೊಂದು ಪುನಾರ್ ಭಗವಾನ್ ದಾಸ್ ಶೆಟ್ಟಿ ಅಡ್ಕ ಹೊಸಮನೆ ಅಂಚನೆ ಸಹಕಾರ ಕೊಡ್ತಿನ ಬಂಧುಲೆಗೆ ಗೌರವಾರ್ಪಣೆ ಪೂಜ್ಯ ಒಡಿಯೂರು ಸ್ವಾಮಿಲಿಡ್ದು ಐನಾತ್ ಬೇಗ ಬರ್ತದೆ ಈ ಮೇಡ್ದು ಬರ್ತದ ಗೌರವನ ಸ್ವೀಕಾರ ಮಲ್ಪಡು ಶ್ರೀಮತಿ ಶಾರದಾಮಣಿ ಶಿವದಾಸ್ ರೈ ಸುಳ್ಯ ರಮೇಶ್ ಶೆಟ್ಟಿ ಮುಂಬೈ ಶ್ರೀಮತಿ ಹೀರಾ ಎಸ್ ರೈ ಅಡ್ಕದ ಗೊತ್ತು ಬಲೆ ಜಗದೀಶ್ ಶೆಟ್ಟಿ ನೆಲ್ಲಿಕಟ್ಟೆ ಶಾಲಿನಿ ಲಕ್ಷ್ಮೀನಾರಾಯಣ ರೈ ರಾಜೇಶ್ವರಿ ಶೆಟ್ಟಿ ಅಡ್ಕದ ಗೊತ್ತು ಶ್ರೀಮತಿ ಶಾಲಿನಿ ಬೆಂಗಳೂರು ಶ್ರೀಮತಿ ಕಾವ್ಯ ಸುವರ್ಣ ಬಿಸಿ ರೋಡ್ ಬಲೆ ರಾಜೇಶ್ವರಿ ಶೆಟ್ಟಿ ಅಡ್ಕದ ಗುತ್ತು ಶಾಲಿನಿ ಲಕ್ಷ್ಮೀನಾರಾಯಣ ರೈ ಶ್ರೀಮತಿ ಶಾಲಿನಿ ಲಕ್ಷ್ಮೀನಾರಾಯಣ ರೈ ಪ್ರಕಾಶ್ ಚಂದ್ರ ಶೆಟ್ಟಿ ಪೆರುವಾಯ್ ಶ್ರೀಮತಿ ದೀಪ್ತಿ ಪಿ ಶೆಟ್ಟಿ ಅಡ್ಕದ ಗುತ್ತು ಧೀರಜ್ ಹೆಗ್ಡೆ ಅನಿಲ್ ಕುಮಾರ್ ಬೋಳಾರ ಮುಳಿಹಿತ್ಲು ಜಗನ್ನಾಥ್ ಶೆಟ್ಟಿ ಕೆದ್ದಳಿಕೆ ತ್ಯಾಗರಾಜ್ ಶೆಟ್ಟಿ ಬೋಳ್ಯಾರು ಧರ್ಮಪ್ರಸಾದ್ ರೈ ಕುತ್ತಿಕ್ಕಾರು ಚಂದ್ರಹಾಸ್ ನಾಯ್ಕ್ ಅಡ್ಕದ ಗುತ್ತು ಶ್ರೀಮತಿ ಕಾವ್ಯ ಶೆಟ್ಟಿ ಮುಂಬೈ ಅನಿಲ್ ಕುಮಾರ್ ದಾವಣಗೆರೆ ಮನೀಶ್ ಕುಮಾರ್ ಶರ್ಮಾ ಮಂಗಳೂರು ರವಿರಾಜ್ ಶೆಟ್ಟಿ ಅಡ್ಕದ ಗುತ್ತು ಧೀರಜ್ ಹೆಗ್ಡೆ ಅನಿಲ್ ಕುಮಾರ್ ಬೋಳಾರ್ ಜಗನ್ನಾಥ್ ಶೆಟ್ಟಿ ಕೆದ್ದಳಿಕೆ ತ್ಯಾಗರಾಜ್ ಶೆಟ್ಟಿ ಬೋಳ್ಯಾರು ಧರ್ಮಪ್ರಸಾದ್ ರೈ ಕುತ್ತಿಕ್ಕಾರು ಚಂದ್ರಹಾಸ್ ನಾಯ್ಕ್ ಅಡ್ಕದ ಗುತ್ತು ಕಾವ್ಯ ಶೆಟ್ಟಿ ಮುಂಬೈ ಅನಿಲ್ ಕುಮಾರ್ ದಾವಣಗೆರೆ ಮನೀಶ್ ಕುಮಾರ್ ಶರ್ಮಾ ಮಂಗಳೂರು ರವಿರಾಜ್ ಶೆಟ್ಟಿ ಅಡ್ಕದ ಗುತ್ತು ಕಾವ್ಯ ಶೆಟ್ಟಿ ಮುಂಬೈ ಶ್ರೀಮತಿ ಕಾವ್ಯ ಶೆಟ್ಟಿ ಮುಂಬೈ ವೇದಿಕೆದ ಅತಿಥಿಗಳಿಗೆ ಗೌರವ ಅರ್ಪಣೆ. ವೇದಿಕೆದ ನಿಮಿಷ ನಾರಾಯಣ ಹೆಗ್ಡೆ ಕೋಡಿಬೈ, ಆಡಳಿತ ಮುಕ್ತಿ ಹೆಸರೇರಿ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಐಲ. ನಾರಾಯಣ ಹೆಗ್ಡೆ ಕೋಡಿಬೈ.
ನಾರಾಯಣ ಹೆಗ್ಡೆ ಕೋಡಿಬೈಲ್ ಆಡಳಿತ ಮುಕ್ತೇಸರರು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಐಲ. ಡಾಕ್ಟರ್ ಶ್ರೀಧರ್ ಭಟ್ ಉಪ್ಪಳ ಅಧ್ಯಕ್ಷರು ಶ್ರೀ ಅರಸು ಸಂಕಲ ದೈವ ಕ್ಷೇತ್ರ ಸಂತಡ್ಕಮಾಡ. ಡಾಕ್ಟರ್ ಶ್ರೀಧರ್ ಭಟ್ ಉಪ್ಪಳ ಗುರ್ಕಾರ್ರ ಶ್ರೀ ಅರಸು ಸಂಕಲ ದೈವ ಕ್ಷೇತ್ರ ಸಂತಡ್ಕಮಾಡ. ಪ್ರಶಾಂತ್ ಶಿರಿಯ ಆಡಳಿತ ಮುಕ್ತೇಸರರು ಶಂಕರನಾರಾಯಣ ದೇವಸ್ಥಾನ ಶಿರಿಯ. ಪ್ರಶಾಂತ್ ಶಿರಿಯ ಶಂಕರನಾರಾಯಣ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು. ವಸಂತ್ ಪೈ ಉದ್ಯಮಿ ಬದಿಯಡ್ಕೆ. ರಾಜ ಬೆಳ್ಚಪ್ಪಾಡ ಅಣ್ಣ ದೈವ ಪಾತ್ರಿಲು ಶ್ರೀ ಕ್ಷೇತ್ರ ಉದ್ಯಾವರ ಮಾಡ. ಶ್ರೀ ರಾಜ ಬೆಳ್ಚಪ್ಪಾಡ ಅಣ್ಣ ದೈವ ಪಾತ್ರಿಲು ಶ್ರೀ ಕ್ಷೇತ್ರ ಉದ್ಯಾವರ ಮಾಡ. ಭೂಮಾಣಿ ಕಿಣ್ಣಿಮಾಣಿ ಅರಸು ಮಂಜೀಶ್ನಾರ್ ಈ ಪುದರ್ ನಮ್ಮ ತುಳುನಾಡೊರ್ಮೆ ನಮಕ್ಕೇನೊಂದು ಪುವ ಅಂಚಿನ ಪುಣ್ಯಕ್ಷೇತ್ರ ಉದ್ಯಾವರ ಮಾಡದ ಅಣ್ಣ ದೈವದ ಪಾತ್ರಿಲು ರಾಜ ಬೆಳ್ಚಪ್ಪಾಡ. ಪ್ರಭಾಕರ್ ವಿ ಶೆಟ್ಟಿ ವಾನಂದೆ ಅಧ್ಯಕ್ಷರು ಒಡಿಯೂರು ಶ್ರೀ ಗುರುದೇವ ಸೇವಾ ಬಳಗ ಪುಣೆ. ಪುಣೆಡೆ ಪ್ರತಿ ವರ್ಷ ಒಡಿಯೂರು ಸ್ವಾಮೀಜಿಲಿನ ಗುರು ವಂದನಾ ಕಾರ್ಯಕ್ರಮನ ನಡಪಾವನಕುಲು ಗುರುದೇವ ಸೇವಾ ಬಳಗ ಪುಣೆ ಐತ ಅಧ್ಯಕ್ಷರು ಪ್ರಭಾಕರ ವಿ ಶೆಟ್ಟಿ ವಾನಂದೆ. ಡಾಕ್ಟರ್ ವಿಜಯ ಪಂಡಿತ್ ಶ್ರೀ ಚಾಮುಂಡೇಶ್ವರಿ ಕ್ಷೇತ್ರ ಅಂಬಾರ್ ಮಂಗಲ್ಪಾಡಿ. ಭಾಸ್ಕರ ಆಚಾರ್ಯ ದಯಾನಂದ ಹೆಗಡೆ ಶ್ರೀ ದಯಾನಂದ ಹೆಗಡೆ ಮರತ ಕೆಲಸ ಮಲ್ದಿನ ಭಾಸ್ಕರ ಆಚಾರ್ಯ ಕನ್ಯಾನ ವೇದಿಕೆ ಬರುಡು. ಭಾಸ್ಕರಾಚಾರ್ಯ ಕನ್ಯಾನ ಭಾಸ್ಕರಾಚಾರ್ಯ ಕನ್ಯಾನ ಇಲೆಕ್ಟ್ರಿಕಲ್ ವರ್ಕ್ ಮಲ್ದಿನ ಐತಪ್ಪ ಭಾಸ್ಕರಾಚಾರ್ಯ. ಇಲೆಕ್ಟ್ರಿಕ್ ವರ್ಕ್ ಮಲ್ದಿನ ಐತಪ್ಪ ಇಲೆಕ್ಟ್ರಿಕಲ್ ವರ್ಕ್ ಮಾಡ್ತೀನಿ ಐತಪ್ಪ ಬಲೆ.
ಅಂಚನೆ ರವಿಶಂಕರ್ ತಲೆಕಳ, ದಿನೇಶ್ ಶೆಟ್ಟಿ ಪಟ್ಲಗುತ್ತು, ಚೈತನ್ಯರಾವ್ ಶಿರಿಯ, ಸಂತೋಷ್ ಭಂಡಾರಿ, ರೋಹನ್ ರೋಷನ್ ಹೂವಲಂಕಾರಕ್ಕೆ ದೇಣಿ ಕೊಡ್ತಿನಕುಲು, ಬಾಲಕೃಷ್ಣ ವೀರನಗರ, ಗಿರಿಧರ್ ವೀರನಗರ, ಸತ್ಯ ವೀರನಗರ, ಕಾರ್ತಿಕ್ ವೀರನಗರ. ಯಶಸ್ ಶೆಟ್ಟಿ ಇರಾಗುತ್ತು, ಆನಂದ ವೀರನಗರ, ಅಭಿಷೇಕ್ ವೀರನಗರ, ವಿವೇಕ್ ರಾಜ್ ಅಡ್ಕದಗುತ್ತು, ಅಂಚನೆ ಪ್ರತಿಷ್ಠಾ ಮಹೋತ್ಸವ ಸಮಿತಿಯ ಸಂಚಾಲಕರು ಚಂದ್ರಕಾಂತ್ ಇಸ್ಲಂಗೋಡು, ಮಣಿ ವೀರನಗರ, ಪ್ರವೀಣ್ ವೀರನಗರ, ಅಮ್ಯಣ್ಣ, ಅಂಕಿತ್ ವೀರನಗರ, ಪ್ರೀತಂ ಪಿಟಿ ವೀರನಗರ. ಮಾಡದ ಆರಾಧನಾ ಪರಿಕರಲಿನ ಸಮರ್ಪಣೆ ಮಲ್ತಿನ ಪುಷ್ಪಲತಾ ಬಿ ಶೆಟ್ಟಿ ಅಡ್ಕದಗುತ್ತು. ಅವರ ಬತ್ತಿನಕರು 2ನೇ ಸಲ ಬಲೆ ಪುಷ್ಪಲತಾ ಬಿ ಶೆಟ್ಟಿ ಅಡ್ಕದಗುತ್ತು, ಮಾಡದ ಆರಾಧನಾ ಪರಿಕರಲಿನ ಸಮರ್ಪಣೆ ಮಲ್ದಿನಕುಲು ಪುಷ್ಪಲತಾ ಬಿ ಶೆಟ್ಟಿ ಅಡ್ಕದಗುತ್ತು, ಸುಜಾತಾ ಕೆ ಶೆಟ್ಟಿ ಅಡ್ಕದಗುತ್ತು, ರೇಣುಕಾ ಎಸ್ ರೈ ಅಡ್ಕದಗುತ್ತು, ರವಿರಾಜ್ ಶೆಟ್ಟಿ ಅಡ್ಕದಗುತ್ತು, ರಾಜೇಶ್ವರಿ ಬೊಕ್ಕ ಫ್ಯಾಮಿಲಿ, ಶ್ರೀಮತಿ ಶಾಲಿನಿ ಎಲ್ ಎನ್ ರೈ. ಮೇಸ್ತ್ರಿ ಗಂಗಾಧರ ಬಲೆ, ಸುಂದರ ಮೇಸ್ತ್ರಿ, ಸುಂದರ ಮೇಸ್ತ್ರಿಲು, ವೀರನಗರ ಸುಂದರ ಮೇಸ್ತ್ರಿ, ರೇಣುಕಾ ಎಸ್ ರೈ ಅಡ್ಕದಗುತ್ತು, ಬಲೆ ಪುಷ್ಪಲತಾ ಬಿ ಶೆಟ್ಟಿ ಅಡ್ಕದಗುತ್ತು, ಬಂದುಲೆ ಒಂಜಿ ನೆಂಪು ಸಂಚಿ ಸಾಂಕೇತಿಕವಾದ ಪೂಜ್ಯ ಒಡಿಯೂರು ಸ್ವಾಮೀಜಿಲು ಬಿಡುಗಡೆ ಮಲ್ಪರಲ್ಲೇರು ಐತ ಸಂಪಾದಕರು ಬಲೆ ಚಂದ್ರಪ್ರಭಾ ನೆಂಪು ಸಂಚಿದ ಸಂಚಾಲಕರು ವೀರನಗರ ಸುಂದರ ಒಕ್ಕ ಪ್ರೀತಂ ಕರ್ಬದ ಕೆಲಸದ ಪ್ರವೀಣ್ ಮುಕುಲ ಬರೋಡು ಸುಂದರ ಸ್ಮರಣ ಸಂಚಿಕೆದ ಬಿಡುಗಡೆಗೆ ಬಲೆ ಆಲೆ ಸುಂದರನ ಗೊಂಜಿ ತಾಟಿ ಪಟ್ಟೆ ತುಲೆ ಆರ್ ಬೇಲೆದ ನಡೋಟು ಸ್ವಾಮಿಲಿನ ಒಂಜಿ ಪ್ರಸಾದ ಗಾತ್ರ ಬತ್ತಿರ್ತುಲೆ.
ಭಲೆ ಪ್ರವೀಣ್ ಭಲೆ ಸಂಜೀವ ಬಾಲಕೃಷ್ಣ ವಿಎನ್ ಉಲ್ಲೇರ ಬಾಲಕೃಷ್ಣ ವಿಎನ್ ಮುರಣೆ ನಮ್ಮ ಕುಡ್ಲಡ್ ಭೂತಾರಾಧನೆ ಬಾರಿ ಪೊರ್ಲುದ ಮಾಹಿತಿನ ಕೊಡ್ತೇವೆ ಬಾಲಕೃಷ್ಣ ವಿಎನ್ ಶಂಕರ್ ಅಡ್ಕ ಗಿರಿ ವೀರನಗರ ಆ ಸ್ಮರಣ ಸಂಚಿಕನ್ಲೆ ಪತ್ತು ಬಲ್ ವಿಜಯ್ ಪಂಡಿತರು ಬಲೆ ಬಲೆ ಎದುರು ಬಲೆ ರವಿರಾಜ್ ಶೆಟ್ಟಿ ವಿಜಯ್ ಪಂಡಿತ್ ಮಲಾರ್ ಜಯರಾಮಣ್ಣ ಮಾರ್ಗದರ್ಶಕರು ಅದು ಒಟ್ಟಿಗೆ ಇರಬಹುದು ಎದುರು ಬಲೆ ಮಾಡದ ತುಡರ್ ಇದು ಧರ್ಮ ಸಭೆಟ್ ಈ ತುಡರ್ದ ವಿಷಯ ಮಸ್ತ್ ಮಾತೆಲ್ಲ ಬಂಡೆ ಮಾಡಡ್ ತುಡರ್ ಆ ಮಾಡದ ತುಡರ್ ಪಂಪಿನನೆ ಆ ನೆಂಪು ಸಂಚಿಗೆ ಪುದರ್ ಬಹುಶಃ ಸ್ವಾಮಿಲೇ ಕೊಡ್ತಿನ ಪುದರ್ ಮಾಡದ ತುಡರ್ ಆ ನೆಂಪು ಸಂಚಿ ನಮ್ಮ ಈ ಮಾತ ಕಾರ್ಯಕ್ರಮ ಆಯ್ಬೊಕ್ಕ ಸಚಿತ್ರವಾದ ಮಾಹಿತಿದ ಒಟ್ಟಿಗೆ ಉಳ್ಳಾಕ್ಲಿನ ಕತೆ ಬೀರಮಾರ್ಲಿನ ಕತೆ ಜೇವುಲಿನ ಕತೆ ಸಿರಿಯದ ಕತೆ ಕಡಲ್ಡೊಂಜಿ ಕಲ್ಲುಂಡು ವಿಶೇಷ ಒಂಜಿ ಕಲ್ಲು ಆ ಪಾದ್ಯದ ಒಂಜಿ ಔಚಿತ್ಯ ಒಂದು ಪೂರ ಆ ಕೃತಿಟ್ ಮೂಡ್ದು ಬರ್ರೆ ಉಂಡು ಗಿರಿಧರ ವೀರನಗರ ಅಡ್ಕ ಗಿರಿಧರ ವೀರನಗರ ಅಡ್ಕ ಗಿರಿಧರ ವೀರನಗರ ಅಡ್ಕ ಬಲೆ ದಿನೇಶ್ ಶೆಟ್ಟಿ ಪಟ್ಲ ಮೂಜಿ ಗಂಟೆಗೆ ಐತಿಹಾಸಿಕ ನೇಮ ಅಡ್ಕ ಶ್ರೀ ಬೀರಮಾರ್ಲೆರ್ನ ಈ ಮಾಡಡ್ ಉಳ್ಳಾಕ್ಲಿನ ಮಾಡಡ್ ವಾ ಕಾಲಡ್ ನೇಮ ಆತನೆಂದು ನಂಗೆ ಗೊತ್ತುಜ್ಜಿ ತೂಯಿನ ಕುಲಿಜ್ಜೇರು ಅವೇನೊಂಜಿ ತೂಪಿನ ಭಾಗ್ಯ ಪುನರ್ನಿರ್ಮಾಣ ಆಯ್ನ ಈ ಮಾಡಡ್ ಸುರುಕು ಅಣ್ಣದೈವದ ನೇಮ ಐದು ಪಕ್ಕ ತಮ್ಮ ದೈವದ ನೇಮ ನಮ್ಮ ಈ ಕಾರ್ಯಕ್ರಮವನ್ನು ಬಾರಿ ಪೊರ್ಲು ಗೆಂದಾದ ಕೊರ್ನಂಚಿನ ಖ್ಯಾತ ನಿರೂಪಕಿ ಆಯ್ನಂಚಿನ ನಮ್ಮ ಆತ್ಮೀಯರಾಯಿನ ಕದ್ರಿ ನವನೀತ್ ಶೆಟ್ರ್ ಪೋದು ಸ್ವಾಮಿಡ ಫಲವಂತರಾಕ್ಷತೆ ಆಶೀರ್ವಚನ ತಿಂದು ವಿನಂತಿ ಮಾಡ್ತಾರೆ. ಬಾಲಕೃಷ್ಣ ವಿಎನ್ ದಯಮಾಡ್ತದ ವೇದಿಕೆ ಬರೋಡು. ಬಾಲಕೃಷ್ಣ ವಿಎನ್ ಬಂದುಲೆ ಕಾರ್ಯಕ್ರಮದ ಮುಕ್ತಾಯ ಆವಡು ಅಂದಾಂಡ ಗುರ್ಕಾರ್ಮ್ಯದ ನುಡಿಬೋಡು ಧನ್ಯವಾದ ಸಮರ್ಪಣೆ ದುಂಬುದಾಯ ಮಲ್ತಿನಿಂದ ಬಂಡ ಸನ್ಮಾನ ಕಾರ್ಯಕ್ರಮ ಎಲ್ಲ ಒಟ್ಟೊಟ್ಟಿಗೆ ಇತ್ತಿನ ಹಿಡಿದ ಹತ್ರ ಮಲ್ತಿನವೇನು ದುಂಬು ಆ ಪಟ್ಟಿನ ರವಿರಾಜರು ಎಂಡನೆ ಕೊರಿಯರು ಮಲಾರ್ ಜಯರಾಮ್ ರೈಕುಲು
ಧರ್ಮಸಭೆತ ಗುರುಕಾರ್ಮೆ ವಹಿಸೊಂದಿರಿ ಗುರುಕಾರ್ಮೆದ ನೋಡಿ. ಹಲೋ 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 ಮಧ್ಯಾಹ್ನದ ಅನ್ನಪ್ರಸಾದ ಪ್ರಾರಂಭವಾಗಿದೆ. ತಾವೆಲ್ಲರೂ ಎರಡು ಕಡೆಯಲ್ಲಿ ಭೋಜನ ಪ್ರಸಾದದ ವ್ಯವಸ್ಥೆ ಮಾಡಲಾಗಿದೆ. ತಾವೆಲ್ಲರೂ ಸಾಲಾಗಿ ಬಂದು ಭೋಜನ ಪ್ರಸಾದವನ್ನು ಸ್ವೀಕರಿಸಬೇಕಾಗಿ ವಿನಂತಿಸಿಕೊಳ್ತಿದ್ದೇವೆ. ಗುರುಕುಲನ ಪಾದಗೂ ಪೊಡ್ಯಾಡೊಂದು ಅಪ್ಪನ ಪಾದನ ಪತ್ತೊಂದು ನಮ್ಮ ನಂಬಿ ದೈವ ದೇವರುಗಳಿಗೆ ಅಡ್ಕದ ಛತ್ರಪತಿ ಶ್ರೀ ಬೀರಮಾರ್ಲೆರನ್ನ ದಯನ್ ನಟೊಂದು ಅಪ್ಪ ಜುಮಾದಿನೆಲ್ಲ ಪಾದ ಬತ್ತೊಂದು ಮಾತ ಸಭೆ ಸರ್ವೇರಿಗಳ ನಾನು ನಮಸ್ಕಾರ ಮಲ್ತೊನ್ನೆ. ಅಧ್ಯಕ್ಷೆಂದು ಬಂಡ ಸಂಸ್ಕೃತೋಡು ಮಾತೆಲ್ಲ ತೂಪುನಾಯಿ ಎಂದು ಒಂದು ಅರ್ಥ ಪೂರೆಲ್ಲ ತೂಪೆ ಎಂದೆ ಅದು ಯಾನೇನು ತೂಂದು ಉಳ್ಳೆ ಅಂಚೆ ಹಣ್ಣೆಲ್ಲ ಒಂದು ಸಂಪ್ರದಾಯ ಪೊಲಿಪನ ಬೊಡ್ಚಿಂದು ರಡ್ಡು ಪಾತೆರ ಯಾನು ಒಂಜಿ ಕಾಲೋಡು ಕಾವ್ಯ ರಚನೆ ಮಲ್ತಂತೆ ಈತ ನಡೆದಿದ್ದ ಮಲ್ಪೆರ ಆಪುಜಿ ಅಂಡ್ ಆ ಕಾವನೋಡಿ ಯಾನ್ ಪಂಡೆ ತುಳುಬೆರೆಂಕುಲು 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 ತುಳುಬೇರಿ ತುಳುನಾಡ ಧೀರೇರು ತುಳುವೇರಿ ತುಳು ಅಪ್ಪೆ ಬಾಲೆಲು ತುಳುವೇರಿ ಬಿರುವೆ ಬಂಟೇರಿ ವ್ರಾಣೆ ಕೊರಗೇರಿ ಪರವೆ ಪಂಬದೆ ಮಲವೇರಿ ನಲಿಕೆ ದಾಕುಲು ಬಾಕುಡೇರಿ ನನ್ನ ಶೆರೆಗಾರೇರಿ ಮೇರೇರಿ ತುಳುಬೆರೆಂಕುಲು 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 ತುಳುಬೆರಿ ತುಳುನಾಡದ ಸಂಸ್ಕೃತಿ ಮೂಲು ಮಲ್ಲ ಮೆಲ್ಲ ದೇವಸ್ಥಾನದ ಕಾರ್ಯಭಾರನಕುಳ್ಳೇರಿ ರಾಜ ಬೆಳ್ಚಪಾಡರೇ ಮುಲ್ಲುಳ್ಳೇರಿ ಆರು ತುಂಬ ನಾಟಕ ಕಲಾವಿದೆ ಇನಿ ಯಾರು ದೈವದ ಬೆಲೆ ಮಲ್ತೊಂದುಳ್ಳೇರಿ ಅಂದ್ ಇನಿ ಪರಬೇರಿ ನಮ್ಮ ಇನಿ ದೈವದ ನೇಮ ಕಟ್ಟಿರ ಪಿದಾಡ್ದನಾರಲ್ಲ ಮಾಮಲ್ಲ ವಿದ್ವಾಂಸೆ ಯಾನು ಒರಿಯೋರೇನು ಪುದರ್ ಪನೆ ಮುಲ್ಲು ಅರಿಯಪ್ಪಾಡಿ ಮಾಡದ ಮುಕ್ತೇಶ್ವರರೆಲ್ಲ ಬೈದೇರಿ ಆರು ಮೂಲ ಮಾಲಿಂಗೇಶ್ವರ ಭಟ್ರೆಲ್ಲ ಏನು ಎದುರು ಕುಲ್ದೇರಿ ಪಾಕ ಮಾಡದ ಗುರುಕಾರ ನಕಲು ಮೂಲುಳ್ಳೇರಿ ಗುರುಕುಲ್ನ ಬಂಧುಳು ಪೂನಾಡ್ದು ಬೊಂಬ ಹಿಡ್ದು ಬರೋಡಾಡ್ದು ಮಾತ ಬತ್ತಿದೇರಿ ಸಭೆ ದಿಂಜಿದಿನ ಸಭೆ ಪೊರ್ಲ ಕಂಠದ ಸಭೆ ದೈವ ನನಕೇನು ಉಣ್ಣವಡ ಧರ್ಮ ಪೊರ್ಲಾಂಡ ಅಂದು ಅವು ಅಂಚೆ ಕೇಳು ನೋಡ್ದಾಂಡ ಇಂಚಿನ ಮಾತನಾಡಪೋಡು ಮೂಲು ನಾನಾ ನಮೂನೆದ ದಾನಲು ನಡಪೋಡು ಮೂಲ ವಸ್ತ್ರದಾನ ನಡಪೋಡು ಮೂಲ ಅನ್ನದಾನ ನಡಪೋಡು ಅಭಯದಾನ ನಡಪೋಡು ಗುರುಕುಲ್ನ ಪೂರ್ಣಾನುಗ್ರಹ ಆವೋಡು ಒಂದು ಮಾತು ಮೂಲ ಆವೊಂದು ಉಂಡು ಎಂಕ್ ಮಸ್ತ್ ಸಂತೋಷ ಆಪುಡು ಅವೇ ಪದೊಟ್ಟಿ ನನ್ನ ದುಂಬು ಬರ ಪಂಡೆ ದುಡ್ಡು ಕಾಸತ್ತು ಆಸ್ತಿ ಬದುಕತ್ತು ನರಮಾನ್ಯ ಆತ್ಮೋದ ಸಂಪತ್ತು ಭಾಷೆ ಕಟ್ಟಲೆ ನೀತಿ ನಡತೇನೆ ತುಳುವೆರೇನ ನಿಜ ಸಿರಿ ಸೊತ್ತು ತುಳುವೆರೆದ ಬಣ್ಣ ಹಾಕಲ್ಲ ಸೊತ್ತು ಹೆಂಚಿನ ದುಡ್ಡು ಕಾಸತ್ತು ಆಸ್ತಿ ಬದುಕತ್ತು ನರಮಾನ್ಯ ಆತ್ಮೋದ ಸಂಪತ್ತು ಭಾಷೆ ಕಟ್ಟಲೆ ನೀತಿ ನಡತೇನೆ ತುಳುವೆರೇನ ನಿಜ ಸಿರಿ ಸೊತ್ತು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುನಾಡ ಧೀರೇರು ತುಳುವೇರಿ ತುಳು ಅಪ್ಪೆ ಬಾಲೇಲು ತುಳುವೇರಿ ತುಳುವೆರೆಂಕುಲು ಕೋಲ ಕಂಬುಲ ಗರಡಿ ತಂಬಿಲ ವೀರಬ್ರಹ್ಮೆರೆ ಮಾಡ ಗುಡಿ ಪೂರ ನಮ್ಮ ಸೊತ್ತವು ఆయన ಮಾತು ಹೊರತು ನೋಡು ನಮ್ಮ ಸ್ವಾಮಿನ ದಯಟಿನಿ ನಮ್ಮ ಬೇಲಿನ ಮಲ್ತ 1000 ವರ್ಷದ ಮಾಡ ಕೂಡ ವೈಭವಡು ಲಕ್ಕದು ಅಂತಂಡು ಇನ್ನೊಂದು ಪವಾಡನೇ ನಡತ್ತಂಡು ಅಂಚಿ ಸೀರೆ ಸುದೆ ಅಂಚಿ ಕಡಲಿ ಪಡ್ಡಿ ಕಡಲಿ ಮುಂದು ಮೂಜು ಸುತ್ತಲ ನಮ್ಮ ಭಾರತದ ಲೆಕ್ಕನೇ ಉಂಡು ಮೂಜು ಸುತ್ತಲ ನೀರು ಉಂಡು ಅಂಚಿತ್ತಿ ಐಕೆ ಅನ್ನೊಂಜಿ ಬುಕ್ಕೌಡಿ ಅನ್ ಬರೇ 1000 ಗ್ರಾಮ ಸೀರೆ 1000 ಗ್ರಾಮ ಸೀರೆ ಆ ಸೀರೆನೇ ಬೊಕ್ಕ ಶಿರಿಯ ಆಂಡ್ ಅಂಚಿನ ಒಂಜಿ ಊರ್ದ ಬಗ್ಗೆ ಹೆಂಗೆ ಪನ್ರೆ ನಲ್ಲಾತು ಉತ್ಸಾಹ ಹಾಕೊಂಡು ಯಾನು ದಿಂಜ ಪಾತೆರ್ರೆ ಪೋಪುಜಿ ಪೊರ್ಲಾಂಡಿಂದ ಆತೆ ಪನ್ಬೆ ಪೊರ್ಲಾಂಡ್ ನನಾತು ಪೊರ್ಲಾಂಡ್ ನನ್ನಲ್ಲ ಪೊರ್ಲ ಆವಡು ಯಾನು ಪನ್ಪೆ ಇನ್ನೊಂದು ಆಶೆ ಉಂಡು ಮುಲ್ಪ ನಮ್ಮ ಮಾತೆ ದೇವಾಲಯಲು ಮಾಡಲು ಒಂಜಿ 10 ಕೈಕಂಜಿ ಸಾಂಕೋಡು ಇನ್ನು ಋಷಿಕುಲು ಇಲ್ಲಿ ಗುರುಕುಲು ಏನು ಮಲ್ತೊಂದುಲ್ಲೇರು ನಮ್ಮ ಪ್ರತಿ ಕ್ಷೇತ್ರ ಉಡ್ಲ ಒಂಜಿ 10 ಕೈಕಂಜಿ ಸಾಂಕೋಡು ಒಂಜಿ 4ನೇ ಕ್ಲಾಸ್ ಮುಟ್ಟ ಒಂಜಿ ಸಂಸ್ಕಾರ ಕೊರ್ಪನ ಶಾಲೆ ನಡಪಾವಡು ನಿಕ್ಲಿ ಮಲೆ ಮೇಲೆ ಬಿಲ್ಡಿಂಗ್ ಕಟ್ಟದು ಪಾಡ್ಜಿಲ್ಲ ಮೆಲ್ಲೆಜ್ಜಿ ನಿಕ್ಲಿ ಏತು ಮಲೆ ಮೇಲೆ ಕೆಲಸ ಮಾತ್ರ ಇಲ್ಲ ಮೆಲ್ಲೆಜ್ಜಿ ಒಂಜಿ 10 ಕೈಕಂಜಿ ಸಾಂಕಡ್ರಲಿ ನಮ್ಮ ತುಳುನಾಡು ಗೋವಿಂದ ಪೇಗಲಿ ಪಂಡೇರಿ ಅವನ ಕಂಜಿ ಕೈಕಂಜಿ ದಿಂಜಿನ ಊರು ನಮ್ಮ ಪೇರು ಹಾಲು ಇಂತಿನ ತುಪ್ಪ ಅಶನ ಉಂಬಲೆ ತುಳುನಾಡಿಗೆ ಹೋಯಕು ನಮ್ಮ ಹವ್ಯಕ ಭಾಷೆದ ಬಂದಳು ಪನ್ಪೇರಿಗೆ ನಿಕ್ಲಿಗೆ ಪೇರನ್ನು ನೋಡುದಾಂಡ ನಿಕ್ಲು ತುಳುನಾಡಿಗೆ ಪೋಡುಂದು ಅಂಚಿನವಳಿ ನಿಮ್ಮ ಪೇರಿಡು ತೊಟ್ಟಡೆ ತಿನ್ಪುನ ಕಾಲ ಬತ್ತನ ಬರ್ಪುನ ಕಾಲ ಬತ್ತದಂಡೆ ಬಂದುಲೆ ಕೃಷಿಕ್ ಯಾನು ಈ ಕಾರಣಗಾದ ಅನೇಕ ಗ್ರಾಮಗಳಿಗೆ ಪೋಯೆ
ಪಕ್ಕಡು ಸುತ್ತ ಆಯರೆಡು ಬಂಬ್ರಾಣ ಉಂಡು. ಆ ಬಂಬ್ರಾಣ ತುನಗೆ ಎಂಕ ಆಶ್ಚರ್ಯ ಅಂಡು. ವಿಶಾಲವಾಯಿನ ಭೂಮಿ ಎಂಕಲ ಸೀರದ 10 ಪಾಲು ಉಂಡು. ಅವು ಪೂರ ಪಾಡಿಲೇ ಬಿಡುತ್ತುಂಡು. ಯಾನು ಉದಾಹರಣೆ ಬಂತೀನಿ ಐಡ್ದಾದ ನಮ್ಮ ಈ ಮಾಡಲ್ ಅಕ್ಕದ ಬಂದಾಗ ನಮ್ಮ ಕೃಷಿ ಸಂಸ್ಕೃತಿಲ ಅಕ್ಕದ ಬರಡು ನಂಗೆ ಬೊಡಿತನಾತ್ ನುಪ್ಪು ಪೇರಿ ಅವು ನಾನಾತ ತಿಕ್ಕಾಡು ಅವು ತಿಕ್ಕಾಡು ಇಂದು ಯಾನು ಆಶೆ ಮಲ್ಪೆ ಯಾನು ದಿಂಜ ಪಾತ್ರಂದೆ ಈ ಪೊರ್ಲಾಂಡಿಂದ ಅತೇ ಪಂಡದು ಗುರುಕುಲ್ನ ಪಾದ ಮಸ್ತ್ ಸರ್ತಿತ್ತು. ನಮ್ಮ ಈ ಊರುಡು ಯಾರು ಎತ್ತೋ ಕೆಲಸ ಮಾಡ್ತೇರಿ ಎತ್ತು ಮಲ್ತೇರಿ ಮುಲ್ತ ಸಮುದ್ರ ಪೋದು ಮೀಯೇರಿ ಎಂಕ್ಲೇನು ಮೀಪಾಯಿರಿ ಮುಲ್ತ ಸೂರ್ಯದ ಸಮುದ್ರಡು ಅವ್ರನ್ನ ಸ್ನಾನ ಮಾಡ್ತಿದ್ದೇರು. ಆರೊಟ್ಟಿಗೆ ನಾನು ಪೂರಿ ಜಗನ್ನಾಥೊಡ್ಲ ಮೀತೆ ಅವ್ರನ್ನೊಟ್ಟಿಗೆ ಅವ್ರು ನಮ್ಮನ್ನು ಮುಲ್ಪ ಅವ್ರನ್ನೊಟ್ಟಿಗೆ ಮೀನು ಹಾಕಲು ಮಾತ್ರ ಮಸ್ತ್ ಭಕ್ತರು ಬೈದೇರಿ. ಮುಲ್ಬಿಟ್ಟೆಲ್ಲ ಎಣ್ಣೆ ಒಳ್ಳೆಯರು ಅಪ್ಪೆಲ್ಲ ಒಳ್ಳೆಯರು ಮುಲ್ಪ ಮಸ್ತ್ ಜನ ಒಳ್ಳೆಯರು. ನಿಕ್ಲೆ ಮಾತ ನನರ ಸೊಲ್ಮೆ ಸಂದಾಬೆ ನಿಕ್ಲ ಪ್ರೀತಿ ಎಂಕ್ಲಿಗೆ ಸದಾ ಉಪ್ಪಡು ಎಂಕ್ಲ ದುಡ್ಡು ಕಡಿಮೆ ಆದ ಉಪ್ಪು ಅಣ್ಣ ಒಂಜ ಧೈರ್ಯ ಪನ್ಪ್ಯಾನು ಎಂಕ್ಲ ಪ್ರೀತಿಗೆ ಕಡಿಮೆ ಆತಿಜಿ ಪ್ರೀತಿ ಎಂಕ್ಲ ಆಯ್ತ ಸಾಗರನೇ ಉಂಡು. ಆ ಪ್ರೀತಿ ನಿಕ್ಕಿದ ಪಟ ನೋಡಿ ಎಂಕುಲು ನನ್ನಲಾತು ಅವು ಶಬ್ದದ ಮೂಲಕ ಎಂಕುಲ ಕೆಲಸದ ಮೂಲಕ ಎಂಕುಲ ವಿಚಾರದ ಮೂಲಕ ಎಂಕುಲ ಪ್ರೀತಿನ ಕೊಡಿರೋ ಪ್ರಯತ್ನ ನನ್ನಲ್ಲ ಮಲ್ಕುವ ನಿಕ್ಲ ಎಂಕುಲೊಟ್ಟಿಗೆ ಉಪ್ಪುಲೆಯಿಂದ ಆತೇ ಪಂಡೊಂದು ಗುರುಕುಲ ಪಾದುಗೆಯನ್ನು ಈ 4 ಶಬ್ದಲೇನು ಆರೆ ಪಾದೋಗು ಅಪ್ಪಿಸಾಗೆ ಏತೋ ಜಾತಿಲು ಏತೋ ನೀತಿಲು ಏತೋ ದೇವೇರು ಭೂತೆಲು ಏತೋ ಜಾತಿಲು ಏತೋ ನೀತಿಲು ಏತೋ ದೇವೇರು ಭೂತಲು ಮಾತೇರಲ್ಲ ಒಂಜಪ್ಪೆ ಬಾಲೆಲು ತುಳುನಾಡ ಮಣ್ಣದ ಪುಣ್ಯೋಡು ತುಳುನಾಡ ಮಣ್ಣದ ಪುಣ್ಯೋಡು ತುಳು ಅಪ್ಪೆ ಮಣ್ಣದ ಪುಣ್ಯೋಡು ಈತೆ ಪಣ್ಣೊಂದು ಏನ ಶಬ್ದಲೇನು ವಿರಾಮ ಮಲ್ಪೆ. ಜೈ ಗುರುದೇವ್. ಗುರುಕಾರ್ಮ್ಯದ ನುಡಿಕೆಯಿಂದ ನನ್ನ ದುಂಬುದ ಕಾರ್ಯಕ್ರಮ ಮಹಾ ಅನ್ನ ಸಂತರ್ಪಣೆಡು ನಮ್ಮ ಪಾಲು ಪಡೆದು 5 ಬೊಕ್ಕ ಚಾರಿತ್ರಿಕ ನೇಮ ಸುರುಕು ನೇಮ ನನ್ನೊಂದು 5 ನಿಮಿಷದೊಳೈ ತಯಾರಾಪುಂಡು ಮಹಾ ಅನ್ನ ಸಂತರ್ಪಣೆ ಒಂಜಿ ಮೈಟ ಆಪುಂಡು 5 ಬೊಕ್ಕ 7 ಗಂಟೆಗೆ ದತ್ತಾಂಜನೇಯ ಕಲಾಬಳಗ ರಾಮಾಡಿ ಕಣ್ವತೀರ್ಥ ಮಕ್ಕಳನ್ನ ತುಳುನಾಡ ವೈಭವ ಡಾಕ್ಟರ್ ಚಂದ್ರಹಾಸ್ ಜಿ ಕಣ್ವತೀರ್ಥರ್ನ ಸಂಯೋಜನೆ ಬೊಕ್ಕ ನಿರ್ದೇಶನಡು ಈ ವೇದಿಕೆಡು ನಡಪರೆ ಉಂಡು. ಮಾತೆರ್ಲ ಅನ್ನ ಸಂತರ್ಪಣೆ ಪಾಲ್ಪಡಿಗಳು.
ಹರಿ ಓಂ ಹರಿ ಓಂ. ಬತ್ತನಂಚಿನ ಮಾತಾ ಬಿನ್ನಿರು ಭಗವದ್ಭಕ್ತಿರು ಅನ್ನ ಪ್ರಸಾದನು ಸ್ವೀಕಾರ ಮಾಡ್ತಿದೆ. ದುಂಬುದ ಅಣ್ಣ ದೈವ ತಮ್ಮ ದೈವ ಬೀರಮಾರ್ಲಿನ ನೇಮೋತ್ಸವಡು ಪಾಲ್ಪಡಿದೆ. ಶ್ರೀ ದೈವಲಿನ ಸಿರಿಮುಡಿ ಗಂಧ ಪ್ರಸಾದನು ಸ್ವೀಕಾರ ಮಾಡ್ತಿದೆ ಮುಂದುವರಿಯುವುದು ವಿನಂತಿ ಮಂತನುವ.
ತಗೊಂಡೋಗಿ ಮನೆಗೆ ಹೋಗುವ ಬಿಸಿಲು ನಿಮಗೆ ಅವೆಲ್ಲ ಅಂತ ಬಂದು ರೆಕಾರ್ಡ್ ಇಟ್ಟದ್ರೆ ಏನು ಸಿಗೋದಿಲ್ಲ. ಗೊತ್ತಿಲ್ಲ ಎಂತ ವಿಷಯ ಅದೇ ಆಚೆ ಹೋಗುದಲ್ಲ ಹೀಗೆ ತೆಗಿಬೇಕಾಗತ್ತಲ್ಲ, ತೆಗಿಯೋದಾ ಇಲ್ಲಿಗೆ ಹೀಗೆ ಹೋಗೋದ್ರೆ ಇಲ್ಲಿ ತೆಗಿಬೇಕಾಗತ್ತೆ, ಆ ಕಡೆ ಹೋಗೋದು ಆ ಕಡೆ ಹೋಗೋದು ಆ ಕಡೆ ಹೋಗೋದು
ಮೇಲೆ ಹೋಗೋಣ ಕಟ್ಟೆ ಮೇಲೆ ಕಟ್ಟೆ ಮೇಲೆ ಹೋಗ್ಲಿಕ್ಕಿಲ್ಲ ಆಗ್ತಿಲ್ಲ.
ನಾಜು ಕುತ್ತದಗ್ಲ ಮದಿಪ 4 ಬಾರಿಗೆ ಎಮ್ಮ ಬಾರಿಗೆ ನಾಜಿ ಬಾರಿಗೆ ದಗ್ಲ ಮದಿಪ ಮೆತ್ತೆ ಬಾನ ದೇವರಿನಪ್ಪನ ಮೆತ್ತೆ ಭೂಮಿ ಅಪ್ಪನ ಮಣ್ಣ ನಾಗನಡ ಸರ್ಪಜಿಡ ಪಂಚವರ್ಣದ ಪುಂಜದ ಮನ್ನಡೆ ನಾಗದೇವರನ್ ಜಿಡತಾಯನ ಹೇಳ್ತ ಮುಪ್ಪೆರಗಿಡ್ತ ಕಾಪಾಡ್ಕೊಂಡು ನಂಬಲೆ ಎಟ್ಟೆ ಮದಿಪು ಅನಾಧಿಕಾರದ ಕಟ್ಟೆ ಪೂರ್ವ ಪದ್ಧತಿ ಪ್ರಕಾರವಾತೇಳಿ ತಾತು ಪುರುತು ನಾನ ಪೂರ್ವ ಕಟ್ಟೆ ಪ್ರಕಾರವಾತೇಳಿ ತಾತು ಪುರುತು ನಡತು ಬತ್ತಿನ ಕಟ್ಟೆ ಸಾಲ ಕಟ್ಟೆ ಸೇವೆ ಮಲ್ಲ ಸಂತೋಷ ಅನಾಧಿಕಾರದ ಕಟ್ಟೆ ಪೂರ್ವ ಪದ್ಧತಿ ಪ್ರಕಾರವಾದ ಪುರಚಿನ ಕಟ್ಟೆ ಸೇವೆ ಏನೇ ವರ್ಷಾಧಿಪಂಡು ಕಾಲಾಧಿಪಂಡು ವರ್ಷ 16 ತಿಂಗಳುಗರ ನಡಪುರಂಚಿನ ಕಟ್ಟೆ ಸೇವೆ ತಂದಿತ್ತಿಲ್ಲ ಆನಿತ ಕಾಲಡು ನಾನ ಏನಿ ಕಾಲುಗೆ ಎಂಕ್ಲ ಎಡ್ಕ ಗುತ್ತದ ಮನ್ನಡೆ ನನವರಿಗೆ ಮಲ್ತ ಪನ್ಪಣಿಗೆ ಗೋಚಾರ ಇಜ್ಜಿ ಅಪಗ ಚರ್ಮ ದೃಷ್ಟಿಯಾಪನಿಗೆ ಮಾಯ ದೃಷ್ಟಿಯಾಪನ ಎಂಕ್ಲಿಗೆ ಇರುವೇರು ಸತ್ಯೊಳಗೆ ಇನಿ ಅಣ್ಣ ದೈವ ತಮ್ಮ ದೈವಗೆ ನನವರಿಗೆ 19 ಪೂರ್ವ ಪದ್ಧತಿ ಕಟ್ಟೆ ಅಪಗ ಇನಿವರೆ ಮುಟ್ಟಲ ಏಕರಾಶಿದ ಚಿಂತನೆ ಪಾವತ ಅಡ್ಕ ಗುತ್ತೊಡು ದ್ವಾರ ಪ್ರಕಾರವಾತ ಮರಳು ಜುಮಾತಿ ನೆನವರಿಗೆ ಮತ್ತೊಂದು ಬತ್ತಲ ಅವೇ ಪ್ರಕಾರವಾತ ಇನಿತಾತು ಪುರ್ತುಗ ನಡಪುರಂಚಿನ ಕಟ್ಟೆ ಸೇವೆ ಪೊರ್ಲೋಡು ನಡತು ಬರಡು ಬಂದು ವಿಚಾರ ಕಾಂಡು ಅವಡೇ ಇನಿತಾತು ಪುರ್ತುಗ ನಾನ ಕ್ಯಾಶ್ ಪೋಯಿ ಜಾಗೆಡು ಕ್ಯಾಶ್ ಪೋಂಡಿಗ ಇನಿತಾತು ಪುರ್ತುಗ ನಾನ ಧರ್ಮ ಉದಿತ ಮನ್ನಿ ಧರ್ಮದ ತುಡರಾರ್ಲ ಅವನಂಚಿನ 7 ಪುರ್ತ ಈ ಕಟ್ಟೆ ಸೇವೆ ನೆನವರಿಗೆ 19 ಪೂರ್ವ ಪದ್ಧತಿ ಅಪಗ ಇನಿವರೆ ಮುಟ್ಟಲ ಕಾಪುದಿತ್ತು ಕಾತೊಂದು ಬತ್ತನ ಸತ್ಯಗೆ ಏರಿಂದ ಕೇಂಟ ಆ ಬೀರುವಾರಲು ನೆನವರಿಗೆ 19 ಈರ್ವೇರು ಸತ್ಯರು ಅಣ್ಣ ದೈವ ತಮ್ಮ ದೈವ ನೆನವರಿಗೆ 19 ಕಟ್ಟೆ ಇರಿ ಆಲಿತ ಕಾಲಡು ಹಿರಿಯಕ್ಕಲು ನಮ್ಮೊಂದು ಬತ್ತನ ಸತ್ಯೊಳಗೆ ಮುಲ್ಪ ಮಾಡ ಉಂಡಾದಿತ್ತನಿಗೆ ಮಾಯುಡಿತ್ತಿನ ಸತ್ಯ ಜೋಗಡು ಉಂಡಾ ಉಂಡಿಗೆ ಜೋಗಡು ಕೊರ್ನಂಚಿನ ಗಂಧಭೂಲಿಯಲ್ಲ ಕಪುರುಬೂಲಿ ಕೊರ್ನಂಚಿನ ಆನಿತ ಕಾಲ ಒಂಜಿ ಪುರ್ತಿತ್ತನಿಗೆ ಅಪಗ ಕಿರಿಯ ಸಂಸಾರಗೆ ಎಂಕ್ಲೆಗೆ ತೆರಿತು ಬರಂದು ಬಂಪುರಂಚಿನ ವಿಚಾರ ಭಕ್ತಿ ಕಾಂಡು ನೋಟ ದೃಷ್ಟಿ ತುಯಿಲ ಪ್ರಕಾರವಾತು ಇನಿತಾತು ಪುರ್ತುಗು ಸಾರ ವರ್ಷದ ಪಿರಾಕಡ ಮುಲ್ಪ ನೆನವನಿಗೆ 19 ಸತ್ಯುಲಿ ಎಂಕ್ಲ ಬೀರ ಮಾರ್ಲಿನ ನೆನವರಿಗೆ 19 ಕಿನ್ನಿ ಮಾಡಿ ಪೂ ಮಾಡಿ ಸತ್ಯುಲಿ ಎಂಕ್ಲ ಉಳ್ಳಾಕು ಹಾಬಡೆ ಇನಿವರೆ ಮುಟ್ಟಲ ಧರ್ಮದ ತುಡರನ್ನು ನಿಗ್ರಹ ಕೈಟ್ ಕರ್ಪಾತು ಕೊರ್ತಾ ಭಕ್ತಿ ಪ್ರಕಾರವಾತೀನಿ ಜಯರಾಮ ಆಳು ಕುಟುಂಬ ಸಂಸಾರದ ಏಕರಾಶಿಡಿ ನೆನವರಿಗೆ 19 ಇನಿ ಜಯರಾಮ ಆಳು ಸಂಸಾರ ಅಡ್ಕದ ಭಂಡಾರಿ ಕುಟುಂಬ ಸಂಸಾರಗಳು ಮೆಗ್ಗಿಪ್ಪಲೆ ಸಮ್ಮಲರುವತ್ತೆ ಒಂಜಿವಾರ ಕುಟುಂಬ ಇನಿವರೆ ಮುಟ್ಟಲ ಧರ್ಮಡು ಶಕ್ತಿ ಬಿಟ್ಟಾತು ಕೊರ್ತ ನಾನು ಧರ್ಮದ ಭಕ್ತಿವಂತಗೆ ಶಕ್ತಿ ಬಿಟ್ಟಾತು ಕೊರ್ತ ಇನಿ ಹಿರಿಯ ಸ್ಥಾನಡುವಂತ ಒಂದು ಕಿರಿಯಕ್ಲಿನ ಏಕರಾಶಿಡಿ ಚಿಂತನೆ ಮಲ್ಪ ಒಂದು ಊರ ಪರವೂರ ಬಿನ್ನೆರನೆ ಕೂಡು ಬಿರಿಪಾತು ಕೊರ್ತ ಇನಿವರೆ ಮುಟ್ಟಲ ಭಕ್ತಿ ಪ್ರಕಾರವಾದ 10 ಪಂಚಾಯತಿ ಇದ್ದಾಗ ಸ್ವಾಮಿ ಸತ್ಯುಲ್ಲ ನಡೆ ಬೆಳಗೋಡು ಬನ್ಪುಣಂಚಿನ ನೆನವರಿಗೆ 19 ಪೂರ್ವ ಕಟ್ಟೆ ಆವಡೆ ಇನಿತಾತು ಪುರ್ತುಗು ದೆತ್ತಪತ್ತಿ ಧರ್ಮದ ಬೇಲೆಡ ಅನೇಕ ಬಗೆ ಹೆಚ್ಚು ಕಮ್ಮಿ ಬುಡಪತ್ತದ ಈ ತತ್ತಿಗೆ ಅಡ್ಕದ ಗುತ್ತದ ನಡೆ ಈ ಅಡ್ಕ ಮಾಡಪನ್ಪುಣ ಬಲ್ಲಾಲ ಕಾಲತ ಮೌತವು ಉಂಡ ಎಂಕಲ ಎಂಚಯಿ ಅಶ್ವತ ಕಟ್ಟೆಡು ಕುಲ್ಲುತ ಆ ಕೆಲೆಪ್ಪ ಪೂಂಜನ ನೆನವರಿಗೆ 19 ಪೂರ್ವ ಕಟ್ಟಲೆ ಎತ್ತಂಡ ಇನಿಕಾನಗ ಜೋಗೊಡುವಂತದ್ದು ಕೊರ್ಪುರಂಚಿನ ನುಡಿ ಪೊರ್ಪ ನಿಗಲು ಪೋಯಿನಲ್ಪ ಬತ್ತನಲ್ಪ ದುಂಬು ಸಂಗೀತ ಪಿರೋಪಾಸಾಡಿ ಆತುಂತುತು ಈ ತತ್ತಿಗೆ ಮುಡಿತು ಪೂ ಬಾಡಂದಿಲೆಕ್ಕ ಪಾಡಿಗಂದ ಅಲಿಯಂದಿಲೆಕ್ಕ ಸರ್ವ ರೀತಿಲ್ಲ ಇರುವೆರಿ ಒಳ್ಳೆ ಆಕ್ಲಿ ನಿಕ್ಲಿನ ಬೇರೆ ತಾಂಗೊಂದು ಕಾತೊಂದು ಬರುವರಿಗೆ ನಂಬಲ್ನೆ ಅಡ್ಕದ ಗುತ್ತು ಬಂಡಾರಿ ಹಾವಡೆ ಇನಿವರೆ ಮುಟ್ಟಲ ಭಕ್ತಿ ಪ್ರಕಾರವಾತಿ ಏನು ಸಾರ ಬಿರ್ದು ಸಾತ್ರಮಿನಾದೊಡು ಉಂಡಾಯಿನಂಚಿನ 7 ಪುರ್ತು ಅಪಗ ಇನಿತಾತು ಪುರ್ತುಗು ಉಂಡಾಯಿನಂಚಿನ 7 ಪುರ್ತುಗು ನೆತ್ತಿಜೇರು ಬತ್ತಿಜೇರನ್ನು ಬತ್ತಿ ಪೆರವಲ್ಲಿ ಇನಿ ಅರಸೀಮೆ ಪರಸೀಮೆ ಒಪ್ಪೊಪ್ಪಲಿಗಿದ್ದ ಬ್ರಹ್ಮ ಸಬಿಡ ಸೀಮಿತ ತಂತಿರ್ತಾರು ವರ ಮಂತಿರ್ಗೆನ ಅವಡೆ ಬ್ರಹ್ಮ ಸಬಿಡಿ ಏರಲ್ಲ ಕೈ ಸೇರ್ತಿರ್ಗೆನ ಸಮಧಾರಿಗೆ ಅವಡೆ
ಅಡ್ಕ ಗುತ್ತು ಬಂಡಾರೆ ಮಲ್ಲ ಸಂತೋಷ ಅಡಿಗೆ ಮಲ್ಲ ಸಂತೋಷ ಅಡಿ ಏನೇ ಪರ ಸೇವೆದ ಗುತ್ತದ ಸಂಸಾರ ಏಕರಾಶಿರುವಂತ ಒಂದು ಬತ್ತಿರಕ ಭಕ್ತಿ ಪ್ರಕಾರವಾದ ನನವರಿಗೆ ಅಧ್ಯಕ್ಷರಾದ ಶಶಿಧರ್ ಶೆಟ್ಟಿ ಅತಃ ಇನೇ ವಾ ಪ್ರಕಾರವಾದ ನೆನವರಿಗೆ ಮಲ್ತೊಂದು ಬತ್ತನ ಈ ಸಂಸಾರ ಪೋಯಿನಲ್ಪ ಇನಿ ಧರ್ಮದ ತುಡರ ಅರ್ಲ ಅವಲಿಕ ನೆನವರಿಗೆ ಮಲ್ತೊಂದು ಬತ್ತದ ಇನಿ 10 ಪಜ್ಜದೀಡ್ನಲ್ಲಿ 10 ದೇವಸ್ಥಾನಗಳು ಉಂಡು ಮಲ್ಪ ಅವನಂಚಿನ ಏಳ್ಯ ಪುರ್ತನು ಈ ಸಂಸಾರವು ದೀಡ್ದು ಕಟ್ಟೊಂದ ಅಪಗ ಇನಿತಾತ ಪುರ್ತುಗ ಆಪುನಂಚಿನ ಕಟ್ಟೆ ಸೇವೆಡು ಪರ ಊರುಡು ಇತ್ತೆಂದಿತ್ತಲ್ಲ ಸತ್ಯಲು ಓಲೆ ಉಂಡಾದಿತ್ಯರ್ನಲ್ಲ ಅವಲಿ ಎಂಕುಲು ನಂಬುನಂಚಿನ ಸತ್ಯಲು ಪನ್ಪುನ ನೆನವರಿಗೆ ಮಲ್ತೊಂದು ಇನಿವರೆ ಮುಟ್ಟಲ ಭಕ್ತಿ ಪ್ರಕಾರದಿಂದ ಅದು ಬತ್ತನಂಚಿನ ಸಂಸಾರ ಆವಡೆ ತನ್ನ ಪೊಳಪಡು ಸಸಿಯಿಂದ ಒಂದು ಅಡ್ಡು ಇಡು ಚಂದ್ರನಾರಾಯಣ ದೇವರು ಆ ಪ್ರಕಾರವತ್ತು ಬೆಳಗ್ಗೆರ ಆ ಸೂರ್ಯನಾರಾಯಣ ದೇವರಿಲ್ಲ ಇನಿತಾತು ಪುರ್ತುಗು ಚಂದ್ರನಾರಾಯಣ ದೇವರಿಲ್ಲ ಏಪವರೆ ಮುಟ್ಟ ಈ ಅಡ್ಕತ ಮಣ್ಣಿಡು ನೆನವರಿಗೆ ಮಲ್ತೊಂತು ಬೊಲ್ಪುನು ಪಟ್ಟೊಂದು ಬರ್ಪೆರ ಆ ನೀವರೆ ಮುಟ್ಟಲ ಈ ಸಂಸಾರ ಪೋಯಿನಲ್ಪ ಬತ್ತನಲ್ಪ ದುಂಬು ಸಂಗೀತ ಪಿರೋಪಾಸಾಡಿ ಆತು ಅಂತದ್ದು ಈ ತತ್ತಿಗ ನನ ದುಂಬುಗಳ ಇಂಚವೇ ಬೇರೆ ಅನುಗುರು ತಾತು ಕುರುಪನಲ್ಪ ಈರುವೇರು ಸತ್ಯಲು ಬಿರಿತಾಂಗುಂತದ್ದು ಕಾತೊಂದು ಬರುವರಿಗೆ ನಂಬಲ್ಲೆ ಎನ್ನ ಅಡ್ಕ ಮಾಡತವಲ ಇಡು ಎನ್ನ ಗುತ್ತದಗ್ಲಿ ಬದವಂತೇರಿಗೆನ ವಾನಂದೆ ಕುಟುಂಬ ಸಂಸಾರ ಗೊತ್ತು ಮನ್ನಡ ಬಲ್ಲಾಲ ಕಾಲದ ಮೌತ ಇನಿತಾದು ಪುರ್ತುಕು ಭಕ್ತಿ ಪ್ರಕಾರವಾದ ನೆನವರಿಗೆ ಮಲ್ತೊಂಡರೆ ಪೋಯಿನಲ್ಪ ಬತ್ತನಲ್ಪ ಹೂವೆ ಒಂಜಿ ನೋವು ನುಗ್ಗಿನ ಈಚಂದಲೆಕ ನನ್ನ ದುಂಬುಗಳ ಅವೇ ಪ್ರಕಾರ ಕೂಡು ದೀಪಾವನ ಅನುಗ್ರಹ ಅಡ್ಕದ ಮಾಡಿದ ಸ್ವಾಮಿ ಸತ್ಯ ಕಾತೊಂದು ಎನ್ನ ಅಡ್ಕ ಮಾಡದ ಸಂಬಂಧಪಟ್ಟನ ಗುತ್ತದ ಸಂಸಾರ ಸೀರೆ ಸಂಸಾರ ಒಲ್ಲಿರಿ ಆವಡೆ ಸೀರೆ ಇಲ್ಲ ಸಂಸಾರ ಬತ್ತ ಸೇರಿದಿತ್ತಲ್ಲ ಸುಮಗಿರ್ದ ಕಾಪಾಡ್ಕೊರ್ವರಿಗೆ ನಂಬಲ್ಲೆ ಎನ್ನ ಭೂಮಿ ಸಮಾಜದ ಕೈ ಸೇರ್ತಿರ್ಗೇನ ಒಲ್ಲಿರಿ ಭಂಡಾರಿ ಭೂಮಿ ಗೊತ್ತ ಸಂಸಾರ ಇಲ್ಲಿ ಭಕ್ತಿ ಪ್ರಕಾರ ಭಂಡಾರ ಇಲ್ಲದ ಸಂಸಾರ ಇನಿವರೆ ಮುಟ್ಟಲ ಭಕ್ತಿ ಪ್ರಕಾರವತ್ತು ನೆನವರಿಗೆ ಮತ್ತೊಂದು ಬರ್ತದೆ ಅಪಗ ಪೈಕಕ್ಕೆ ಸರ್ಕಲ್ಲ ನಡಕುವರ ಮೇದನ್ನಿಲ್ಲ ಭಕ್ತಿ ಪ್ರಕಾರವಂತ ಮಲ್ತಿಂಚಿನ ಕಾಣಿಕೆ ಭಂಡಾರ ಗೊಪ್ಪಿತೊಂಡೆ ಇನಿವರೆ ಮುಟ್ಟಲ ಅಡ್ಕ ಮಾಡಡು ವಾ ಪ್ರಕಾರವತ್ತು ನೆನವರಿಗೆ ಮಲ್ತಂದ್ರೆ ಅವೇ ಪ್ರಕಾರ ಈರಿಗೂ ಕೂಡು ದೀಪಾವನ ಅನುಗ್ರಹ ನೀರು ಉಳ್ಳಾಗಿ ಬಿಟ್ಟಾಗ್ತದೆ ನಂಬಲ್ಲೆ ಎನ್ನ ಭಗವತಿನ ಅಡ್ಕ ಮಾಡಾರ್ದು ಅಡ್ಕ ಮಾಡೋದು ಜೋಡ್ ಬಲ್ಲೆ ಜೋಡ್ ಲೆಪ್ಲೆ ಕಾರಣವೇ ಅದಾ ಭಗವತಿ ಕ್ಷೇತ್ರ ಇದೆಯಾ ಅಡ್ಕ ಭಗವತಿ ಬಂದ್ಬಿಡ ಬಲ್ಲಾಲೆ ಕಾಲತ ಮೌತ ಇನಿ ಕಾರಣವೇ ಬಂದ್ಬಿಡ ಆಚಾರ ಪಟ್ಟಾತು ಕೊರ್ತಾ ಎಲೆಯವರೆ ಪುಟ್ಟಲ ಪೋಯಿ ನಡೆಟಿಗೆ ಧರ್ಮದ ನೋಡಿ ಪಾತು ಕೊರ್ತಾ ಅಪಗ ಭಕ್ತಿ ಪ್ರಕಾರವಾದ ನೆನವರಿಗೆ ಮಲ್ತೊಂಬತ್ತರಂಚಿನ ಪೂರ್ವ ಕಟ್ಟಕಟ್ಟಲ ಪ್ರಕಾರವಾದ ನೆನವರಿಗೆ ಮಲ್ತೊಂಬತ್ತರಂಚಿನ ಭಕ್ತಿ ಪ್ರಕಾರ ಅತ ಇನಿಗೆ ಭಕ್ತಿಗೆ ಶಕ್ತಿನ ದಿಂಜಾದು ಕೊರತ ಆಚಾರ ಪಟ್ಟ ಇನಂಚಿನ ಸಂಸಾರ ಇನಿವರೆ ಮುಟ್ಟಲ ಆಚಾರ ಪಟ್ಟ ಇನಿಗೆ ಕುಂದು ಕೊರತ ಬರದಲಿಕ ಸರ್ವ ರೀತಿಯ ಆಪುನಂಚಿನ ಕಟ್ಟಕಟ್ಟಲ ಸೇವೆ ಪೂರ್ವ ಪದ್ಧತಿ ಪ್ರಕಾರವಾದ ನೆನವರಿಗೆ ಮಲ್ತೊಂದು ಬರ್ತಾರೆ ಅಪಗ ನಿಖಲ ಮಿಕ್ಕಿಪಲ್ಲೆ ಸಮ್ಮಲರ್ವತೆ ಒಂಜಿ ವಾರ ಕೊಡುವ ಪತ್ತಪ್ಪೆ ಜೋಕುಲಂದಲ ಒಂಜಿ ಅಪ್ಪೆ ಜೋಕುಲರಿಗೆ ಇನಿವರೆ ಮುಟ್ಟಲ ಕೂಡು ದೀಪಾದು ಕೊರತ ಅಡ್ಕ ಮಾಡಗ ವಾ ಪ್ರಕಾರವಾದ ನೆನವರಿಗೆ ಮಲ್ತೊಂದು ಬರ್ತಾರೆ ಅವೇ ಪ್ರಕಾರ ನನ್ನದು ಮುಗ್ಲ ಮುಲ್ಪ ಕೂಡು ದೀಪಾವನಂಚಿನ ಅನುಗ್ರಹ ನೀರು ಉಳ್ಳಾಗ್ಲಿ ಅಣ್ಣ ದೈವ ಬೆರಿತಾಗುತ್ತದೆ ಕಾತಂದು ಅವಡೆ ಇನಿ ಅಡ್ಕ ಗೊತ್ತು ಬಂಡಾರಿ ಮಲ್ಲ ಸಂತೋಷ ಅಂಡೆ ಇನಿ ಎಂಚ ಗೊತ್ತು ಸಂಸಾರ ಗೊತ್ತು ಅವಡೆ ಕಾರಿಂಜ ಗೊತ್ತು ಸಂಸಾರ ಮಲ್ಲ ಸಂತೋಷ ಅಣಿ ತಾತು ಕೊಡ್ತ ಅಡ್ಕ ಮಾಡಕ ಅವ್ರ ಮೈತ್ರ ಅಣಕಿಲ್ ಪೋಯಿ 40 ನಿರ್ದ ಸ್ಕೊಂಗಿರ್ದ ಕಾಪಾಡ್ಕೊರ್ವರಿಗೆ ನಂಬಲ್ಲೆ ಕುತ್ತಿಕಾರ ಸಂಸಾರ ಮಲ್ಲ ಸಂತೋಷ ಅಣಿ ಪೋಯಿ 40 ನಿರ್ದ ಮಾಡದೇಶ್ವರ ಪಾತ್ಕೊರ್ವರಿಗೆ ನಂಬಲ್ಲೆ ಸಂಸಾರ ಮಲ್ಲ ಸಂತೋಷ ಅಣಿ ಪೋಯಿ 40 ನಿರ್ದ ಸ್ಕೊಂಗಿರ್ದ ಕಾಪಾಡ್ಕೊರ್ವರಿಗೆ ನಂಬಲ್ಲೆ
ಕಡಾರ್ಬುಡು ಕಡಾರ್ಬುಡು ಬಂದ್ಬಿಡ ಬಲ್ಲಾಲ ಕಾಲ ತಮೋತ ಬೀರಣ್ಣ ಬೆರ್ಗಡ ಮಲ್ಲ ಸಂತೋಷಣಿ ನಿಮಿತ್ತ ಕಡಾರ ತಿತ್ತ ಕಡಾರ ಬಲ್ಲಾಲ ಕಾಲ ತಮೋತ ಇನಿತಾತು ಪುರ್ತಕ ಭಕ್ತಿ ಪ್ರಕಾರ ನೆನವರಿಗೆ ಮಲ್ತನಲ್ಪ ಈ ತತ್ತಿಗೆ ನನದು ಮುಗಲ ಕೂಡುಗ್ರಿ ಪಾವನ ಅನುಕ್ರಮ ಪಟ್ಟಾತ್ಕವರಿಗೆ ನಂಬಲ್ಲೆ ಬಳ್ಳೂರು ಗುತ್ತು ಸಂಸಾರ ಮಲ್ಲ ಸಂತೋಷ ಪೋಯಿ 40 ನಿರ್ದೇಶಕ ಕಾಪಾಡ್ಕೋವರಿಗೆ ನಂಬಲ್ಲೆ ಕುದುರೆಪಾಡಿ ಸಂಸಾರ ಮಲ್ಲ ಸಂತೋಷ ಮೇಕೆ ಪಲೆ ಸಂಬರವತೆ ನೀರು ಪರಿಮಾಣದ ಪಾತ್ಕೋವರಿಗೆ ನಂಬಲ್ಲೆ ಆವಡೆ ಧೈರ್ಯದ ಗಂಧ ಬುಲೆ ಕೊರ್ನಕ ಲತ್ತಿ ವರಮಂತ ಪ್ಯಾಂದ ಒಟ್ಟಿಗೆ ಹೆಬ್ರೆ ಬೆಳೆದ ಸಂಸಾರ ಮಲ್ಲ ಸಂತೋಷ ಪೋಯಿ 40 ಕಾಪಾಡ್ಕೋವರಿಗೆ ಅಡಕ ಹೊಸ ಮನೆ ಅಲ್ಲ ಎದುರು ಕದ್ರಿ ನವನೀತ್ ಶೆಟ್ಟಿ ಅವಡೆ ಅಡ್ಕ ಗುತ್ತು ಬಂಡಾರೇ ಮಲ್ಲ ಸಂತೋಷಾಣಿ ನೀ ನವಶಕ್ತಿ ಗುತ್ತು ಬಂದ್ಬಿಡ ಮಲ್ಲಾಲ ಕಾಲದ ಮೌತ ಆ ಸ್ವಾಮಿ ಒಂದು ಧರ್ಮಸ್ಥಳ ಮಂಜುನಾಥೇಶ್ವರನ ಸನ್ನಿಧಾನದ ಬತ್ತಿಂಚಿ ಗುತ್ತದ ಸಂಸಾರ ಇನಿ ಭಕ್ತಿ ಪ್ರಕಾರವತನೆ ನವರಿಗೆ ಮಲ್ತೊಂಬತ್ತರ ಎಕ್ಕಾರ ನಡು ಬಿಟ್ಟು ಬಂದ್ಬಿಡ ಮಲ್ಲಾಲ ಕಾಲದ ಮೌತ ಇನಿತಾತು ಪೊರ್ತುಗ ಆವಡಾಯಿ ನಂಚಿನ ಪೆದ್ಯ ಪೆಸರೆ ಅಂಚಿನ ಅಪ್ಪೆ ಜೂಮಾದಿ ವಾ ಪ್ರಕಾರವಾದನೆ ನವರಿಗೆ ಮಲ್ತೊಂಬತ್ತಲ ಪಂಚ ಕಾಂತೇರಿ ಜೂಮಾದಿ ಸರಳ ಜೂಮಾದಿ ವಾ ಪ್ರಕಾರವಾದನೆ ನವರಿಗೆ ಮಲ್ತೊಂದು ಬತ್ತರ ಅವೇ ಪ್ರಕಾರವಾದ ಕೋಟಿ ಪಾವನ ಕಟ್ಟಗಟ್ಟಲೆ ಏನಿವರೆ ಮುಟ್ಟಲ ಧರ್ಮದ ತುಡರನಿಗಳ ಕೈಟ ನಡುಪಾತು ಕೊರತ 10 ರಾಜ್ಯಕ್ಕೆ ಬಂದು ನಿಂತಿಲ್ಲ 10 ಭಾಷೆನ ಬಂದು ನಿಂತಿಲ್ಲ 10 ನಾಲ್ಕೇ ಉಂಬಾಯಿಸಿದ ನುಡಿ ಇನಿ ತನ್ನ ನುಡಿಟ್ಟು ಕೊರಪಾಯಿಸಿದ ನುಡಿ ನಾನು ರಾಜ್ಯಕ್ಕೆ ಬದರವರ ಪಾತು ಕೊಡ್ತೇನೆ ನುಡಿ ಉಬೇರಿದ್ದು ಕುತ್ತುಕೊರಲೆ ಬರದ್ರೆ ಸ್ವಾಮಿ ಸತ್ಯರು ಇನ್ನಿವರ ಮುಟ್ಟಲ ಕಾಪುದಿದ್ದು ಕಾತೊಂದು ಬತ್ತಿಲೆ ಕಾತನು ಅತಃ ಗುತ್ತ ಸಂಸಾರ ಆವಳಿಗೆ ಇನಿ ಬಲ್ಲ ಇದೆ ಅಂತ ಹಾಕಿದೆ ತುಂಬ ಆಗಿದೆ ಸಾಕು ಹೋಗಿತ್ತು ಚಾರ್ಜ್ ಆಗಿದೆ ಆಫ್ ಆಯ್ತು ಆಫ್ ಆಗಿದೆ ಇನ್ನೂ ಉಂಟು ಉಂಟು ಅಲ್ಲಿ ಆಫ್ ಆಗಿದೆಯಾ ಏ ಕರ್ಮ Aria. Boleh buka deh. ಈ ನಂಬರ್ ಇಟ್ಟಿರ್ತೇವೆ ಈ ನಂಬರ್
ಏನಿ ಕಾಲುಡು ಬರ್ತದೆ ಅಡ್ಕ ಗುತ್ತುಲ್ಲ ಎನ್ನ ಅಡ್ಕ ಮಾಡುಡು ಬರ್ತದೆ ನೆನಗುತ್ತೆ ಬಂತು ಗೋಚಾರ ಇಚ್ಚಿ ಚರ್ಮ ದೃಷ್ಟಿ ಆಪುನಿಗೆ ಮಾಯ ದೃಷ್ಟಿ ಆಪುನ ಇತ್ಲೆಗೆ ಇರಿತಾದು ಪೊರ್ತುಗ ಆಪುನಂಚಿನ ಪೂರ್ವ ಪದ್ಧತಿ ಅನಾಥ ಕಾರಣ పోయినల్ప బతినల్ప దుమ్ము సంగీత పిరోపాసాడి ಅಂತ ಪಾಡಿ ಗಂಧ ಅಲಿಯಂತಲೆಕ ಮುತ್ತು ಬಾಡಂತಲೆಕ ತನ್ನ ತರಕಮಿದ್ದೇನೆ ಕೊಯ್ಯಿನ ಪುದೆ ಇದ್ದಲ್ಲ ಐದು ಪೂತ ಪುದೆ ಅದು ಮಾಜಾದು ಕೊರ್ತು ನಂಬಿ ಸಂಸಾರದ ಎಂಬುದು ಪಟ್ಟಾದು ಕೊರ್ನ ಸತ್ಯಲು ಎಂಕುರುಲಾಗ ಈ ಪೊಣ್ಣ ಸಂಸಾರಡಿ ನೆನ್ನ ಜಕ್ಕಿರ ಕುಲ್ಲಾದ ಸಿರಿ ಮಿರಿಪೇರು ಕೊರ್ತು ಅಮೃತ ಗಂಡನ ಸಿರಿ ಮಿರಿಪೇರು ಕೊರ್ಪಾತೆ ಈ ಸಂಸಾರ ಗೀತತಿಗೆ ಸತ ಸಾವಿರ ಕಾಲ ಮಟ್ಟದ ಬೆರಿತಾಗುವುದು ಸರ್ವ ರೀತಿಯ ಕಾಪುದು ಕಾಪಾಡು आवडेन पुनः संसार आवडे ಅಡ್ಕ ಗೊತ್ತದ ಸುಲತಿಯನ್ನ ಸಂಸಾರ ಇನಿ ಭಕ್ತಿ ಪ್ರಕಾರವಾದ ದಿನವರೆಗೆ ಮತ್ತು ಇನಿಕಾನಗ ನವಶಕ್ತಿ ಗುತ್ತು ಪಂಥ ಸಂಸಾರ ಏರ ಸಂಸಾರ ಇನಿಕಾನಗ ಕೈ ಜೋಡಿಯಾದ ಅಡ್ಕ ಗುತ್ತದೊಟ್ಟಿಗೆ ಸಂಬಂಧ ಕಟ್ಟಾದ ಗೊತ್ತ ಇನಿಕಾನಗ ಕೈ ಜೋಡಿಯಾದ ಕುಗಿಲಿಗೆ ಜೋಡಿಯಾದ ಧರ್ಮದ ನೆನವರಿಗೆ ಮತ್ತು ಪಂಥದ ಪೂರ್ವದಲ್ಲಿ ವೈಪಾದ ಅವಾಗ ಇನಿಕಾನಗ ಅಡ್ಕ ಗುತ್ತದ ಕುಲತಿ ಪಂಥ ಸಂಸಾರಗಳು ಇನಿವರೆ ಮುಟ್ಟಲ ಧರ್ಮನ ಕೃಪಾದ ಗೊತ್ತ ಅವಾಗ ಇನಿವರೆ ಮುಟ್ಟಲ ಧರ್ಮನ ಜರ್ಪಾದ ಗೊತ್ತ ಅಡ್ಕ ಗುತ್ತದ ಪುಣ್ಯತೆ ಪನ್ನ ಸಂಸಾರಳು ತನ್ನ ಚಕ್ಕೆರಡು ಗೊಲೆಪಾಯಿಂಚಿ ಆ 7 ಪ್ರಾಯದ ಶಿಶುಕುಲ್ಲಕ್ಲಿ ಏರುಲೆರ ಅಕ್ಲಿಗೆ ಇನಿವರೆ ಮುಟ್ಟಲ ಧರ್ಮದ ಪಾಟನು ಪಟ್ಟ ಆದ ಕೊರ್ನಂಚಿನ ಏಲೆ ಕೊಡ್ತು ಅಪಗ ಇನಿಕಾನಗ ಪುಣ್ಯ ಸಂಸಾರ ದಿಂಜಿದಿದ್ದ ಅಡ್ಕ ಗುತ್ತದ ಮಕ್ಕಳು ಬಲ್ಲಾಲ ಕಾಲಕ ಹೋಗ ಅಂಚಿತ್ತಿನ ಪುಣ್ಯ ಸಂಸಾರಡು ಏಕರಾಶಿ ಮುಂತದು ಇಲ್ಲದ ಹುಲ ಹಿಡಿದಿನ ಆಣ ಸಂಸಾರ ಇಲ್ಲದ ಬಿದೈ ಪೊಂದಿಗೆ ಆ ಯಾ ಕೊರ್ತು ಕಾನಗ ಇಲ್ಲದ ಹುಲ ಮರುವೆ ಬಣ್ಣದ ಕನ್ನಡ ಕನ್ನಡ ತಂದಿದ್ದ ಸೀರೆ ಸರಿಂದ ಬಂದು ಕಾಪುದಿದ್ದ ಕಾಲದಲ್ಲಿ ಬರ್ಪುನಂಚಿನ ಪುಣ್ಯ ಸಂಸಾರ ಆವಡೆ ವಯ್ಯ ಪಟ್ಟುಚಿ ಕನ್ನಡ ಕನ್ನಡ ನೀಡ ನುಡಿಚಿ ನಿಖಿಲ ಸಂಸಾರ ವಾ ಪ್ರಕಾರವಾದ ಇನಿವರೆ ಮಟ್ಟಲ ಒಂಜಪ್ಪೆ ಜೋಕುಲಕ ಭೂಮಿ ಪಾದ ಕೊಟ್ಟನ ಅಡ್ಕ ಗುತ್ತೊಂದು ಕನ್ಪುನ ಸಂಸಾರ ಇನಿ ಗಂಟದ ಮುಂದೆ ಕಡಲ ಬರಿ ಮುಟ್ಟನ ನೆನವರಿಗೆ ಮತ್ತೊಂದು ಬರ್ತದ ವಾ ಪ್ರಕಾರವಾದ ಇನಿಕಲ ತಾನು ಭೇದ ಪಾಪಬಾದ ಅಂತ ಒಂಜೇ ಅಪ್ಪೆ ಜೋಕುಲಕ ಆಯೆ ಉಂಬೆ ಪನ್ಪುನ ಭೇದ ಪಾಪದ ಅಂತ ತನ್ನ ಎಲ್ಲದ ಉಲ ಹಿಡಿದ ಧರ್ಮನು ನೆನವರಿಗೆ ಮತ್ತೊಂಬತ್ತರ ಅಡ್ಕ ಗುತ್ತದ ಸಂಸಾರ ಅವಾಗ ರಂಟೆ ಜಾತಿ ಅಂಡಲ ನೀತಿ ಉಂಚಿ ಪನ್ಪುನ ಕಟ್ಟೆ ಕಟ್ಟೆ ಒರಿಪಾಂಡಿದ್ರ ಅವು ಅಡ್ಕ ಗುತ್ತದ ಸಂಸಾರ ಇನಿವರೆ ಮುಟ್ಟಲ ಒರಿಪಾತ್ಕೊಳ್ತೇವೆ ಅಪಗ ಸಾವು ಸಂತ ಪಂಪನ ಎಂಜ ಆ ಸೂತಕ ಬಾಧೆ ಪಂಪನ ಕಟ್ಟೆ ಕಟ್ಟಲೆ ಉಂಡ ಇನಿಕಾನಗ ರಟ್ಟೆ ಜಾತಿ ಸಮುದಾಯದಕ್ಕೆ ಬತ್ತಲಿತರ ಈ ಸಂಸಾರಕ್ಕೆ ಇನಿಕುರುಕಲಾಗಿ ಒರಿಪಾತ್ಕೊಳ್ಳುವಂತ ಪೂರ್ವ ಪದ್ಧತಿ ಅತ ನವಶಕ್ತಿ ಗುರು ಸಂಸಾರ ಆವಡ ಭಕ್ತಿ ಪ್ರಕಾರವಾದ ನೆನವರಿಗೆ
ಇನಿಕು ಮುಟ್ಟಲ ನೆನವರಿಗೆ ಮುತ್ತೊಂಬತ್ತರಂಚಿನ ಪೂರ್ವ ಪಂಚ ಅವೇ ಪ್ರಕಾರ ನೆನವರಿಗೆ ಮುತ್ತೊಂಬತ್ತ ಇನಿಕಾನಗ ಆ ಮುರಂತ ದಿವಸಗಳ ಪೆಂಜಪ್ಪೆ ಸರಿಯಾಯಿಚ್ಚಿನ ಅಪ್ಪೆ ಜೂಮಾದಿ ವಾ ಪ್ರಕಾರವಾದ ನುಡಿಯೊಂದು ಬತ್ತರ ಅವೇ ಪ್ರಕಾರ ನನದು ನೆನವರಿಗೆ ಮುತ್ತೊಂದು ಕೊಡ್ಪಾಯ ನಿಖಲ ಸೀರೆ ಸರಂಗ ಬಟ್ಟ ಅದು ಜಾಮಂತ ಪುರ್ತುಗ ಏರುಳ್ಳರಪ್ಪ ಎಂದಕ್ಕೆ ಎನ್ನಗ ಪತ್ತು ಪಂಚ ತುಂಬುದು ಈರ್ವೇದ ಸತ್ಯರು ಎಂಕ್ಲುಲ್ಲ ಅಂದು ಬರ್ಪುರಂಚಿನ ಬೆರಿಬಾರೆ ಪರಿಭಾಷೆ ಸಮುದಾಯ ಎನ್ನ ಸಮುದಾಯದ ಸಂಸಾರ ತಲೆ ಮತ್ತು ಸಂಸಾರ ಒಳ್ಳೆಯ ಆಚಾರ ಪಟ್ಟ ಸಂಸಾರ ರಾಧಣ್ಣ ಬಲೆ ರಾಧ ಬಲೆ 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 ಬಾಳ ಬಳಿ ರಾಧಣ್ಣ ಶಂಕರಣ್ಣ ಬಾಳವಾಡ್ನವರು ಆರು ರಾಜ ಭಟ್ನರೇ ಅಣ್ಣ ಉಮೇಶ್ ನಾವು ಈ ಲೈವ್ ಬೋರ್ಡ್ ಅವಡೆ ನವಶಕ್ತಿ ಸಂಸಾರ ಗುತ್ತು ಸಂಸಾರಡಲ ಎನ್ನ ತಲಕಾಲ ಸಂಸಾರ ಒಳ್ಳೆರೆ ಎನ್ಮ ಗುತ್ತ ಸಂಸಾರಡಲ ಇನಿಕಾನಗ ನೆನವರಿಗೆ ಮತ್ತು ಬತ್ತರಂಚಿನ ಪೂರ್ವ ಪದ್ಧತಿ ಆಲಿತ ಕಾಲುಡು ಏಲಿ ಕಾಲುಡು ಮೂಲ ಬತ್ತದ ಸತ್ಯನು ಉಂಡ ಏರಿಗೆ ಬರ್ಪ್ರ ಇನಿವರೆ ಮುಟ್ಟಲ ಗೋಚಾರ ಇಚ್ಛಾಂತರ ಸಂಸಾರ ಅಪಗ ತೂಯಿ ಇಂಚಿ ನೋಟ ಪ್ರಕಾರವಾತ ಕಟ್ಟೆದ ಮಿತ್ತದ ಸ್ವಾಮಿ ಸತ್ಯಲು ನೆನವರಿಗೆ ಮತ್ತೊಂದು ಬತ್ತರಿಗೆ ಜೇರುಳು ಬನ್ಪುರ ರಟ್ಟಿ ಇರುವೆರೆ ಸತ್ಯಲು ಉಡಲಗು ಉಂಡಾತ ಬತ್ತರಂಚಿನ ಸತ್ಯಲು ಏರೆಂದು ಕೇಂಡ ಕಿನ್ನೆ ಮಾಡಿ ಪೂಮಾನಿ ಅಣ್ಣ ದೈವಪ್ಪ ತಮ್ಮ ದೈವ ಅಂದು ಬನ್ಪುರಂಚಿನ ಕಟ್ಟು ಕಟ್ಲೆನ ಇನಿಕು ಮುಟ್ಟಲ ಅಡ್ಕ ಮಾಡತ ಧರ್ಮದ ಪನ್ನೆರಡು ಬಲ್ಪ ಒಂದು ಬತ್ತದ ಆಲಿತ ಕಾಲಡು ವಾ ಸಂಸಾರ ದುಂಬಪ್ಪ ಬತ್ತದ ಅಡ್ಕ ಮಾಡಡು ಧರ್ಮದ ಬಳಿಪಂದ ಪಾವಳು ಅಡ್ಕ ಮಾಡನು ಜೇರುಡು ಎಂಕ್ಲು ಕಟ್ಟಾದ ಕೊರಡು ಪರ್ಪರಚನೆ ನೆಲೆಕಟ್ಟನ ದೇವತೆ ಇನಿಕೊಂಡು ಒಡಲು ರಿಪಾತು ಗೊತ್ತ ಅಪಗ ಆನಿತ ಕಾಲುಡು ಉರಿತು ಬತ್ತಲು ನಿತ್ತಲ್ಲ ಈ ಕಾಲು ಗಾನಗ ಅಡ್ಕ ಗುತ್ತದ ಸಂಸಾರದೊಟ್ಟಿಗೆ ಕೈಗೆ ಕೈ ಜೋಡಿಯಾದ ಪುಗೆಲಿಗೆ ಪುಗೆಲು ಜೋಡಿಯಾದ ಪತ್ತು ಸಂಸಾರಗಳು ಏಕರಾಶಿ ಉಂಟದ ಬತ್ತನಂಚಿನ ಪೂರ್ವ ಪದ್ಧತಿ ಇನಿಕಾನಗ ಆ ಅಪ್ಪೆ ಜೂಮಾದಿನ ಆ ನೆನವರಿಗೆ ಮಲ್ತದರಿಗೆ ಆಚಾರ ಪಟ್ಟದ ಮೂಕು ತೊರಿತು ಬಲ್ಲುಗೊಯ್ತು ಬರ್ತದೆ ಇನಿಕು ಮುಟ್ಟಲ ವಾ ಪ್ರಕಾರವಾದ ಬತ್ತಿದ ಕಾಣಿಕೆ ನೆನವರಿಗೆ ಮತ್ತೊಂದು ಬತ್ತರ ವಾ ಪ್ರಕಾರವಾದ ಪೆಚ್ಚಪ್ಪೆ ಸರಿ ಆಯ್ತು ಅಪ್ಪೆ ಜೂಮಾದಿನ ಅಲ್ಪ ಆ ಕಡಲ ನಡುಡು ಒಯ್ತದಿಗೆ ನಡೆಕು ಒಯ್ತಂದು ಬತ್ತರ ಆನಿತ ಕಾಲುಡು ಆ ಜೇರುಳಿನ ಉಂಡು ಮಲ್ಪನಂಚಿನ ಎಣ್ಣೆ ಪುರ್ತುಗಾನಗ ಅಡ್ಕ ಮಾಡದ ಮನ್ನಡ ಈರುವರೆ ಸತ್ಯನು ಉಂಡ ಏರಿಗೆ ಮಲ್ಪನಂಚಿನ ಪೂರ್ವ ಪದ್ಧತಿ ವರಿಪಾವನ್ನು ಬರ್ತದೆ ಅಪಗ ಇನಿಕಾನಗ ಎಂಕ್ಲೆನ ಈರುವರೆ ಕರಿದು ಪೋಯಿನಂಚಿನ ಸತ್ಯಲು ಉಲ್ಲರಿಗೆ ಅಕ್ಲೆ ಗೊಂಜಿ ಗುರುಸಾನ ಕುಲ್ಲಾತಿ ಹಿರಿಯ ಸೀರ ಪೀಠ ಕುಲ್ಲಾವುಡು ಪನ್ಪನಂಚಿನ ಕನಕಟ್ಟದ ಉಲ್ಲಾಯಿನಂಚಿನ ಸಂಸಾರ ಭಯಪಟ್ಟುಡ್ಚಿ ಈ ಕಾಲತ್ತಿಗೆ ಬರ್ತಿ ಕಾಲದ ಮುಕ್ಕರಡ್ಡೆ ಮೂತಿ ಕಾಲದ ಉಲೈಡ್ ಆ ರಡ್ಡು ಸಾನೊಂದ ನೆನವರಿಗೆ ಬಂತು ಕೊರುವೆ ಎಂಕ್ಲೆಗೆ ತಗಿತ ಕಡಿಯಾಯಿ ನಂಚಿನ ಅಪ್ಪೆ ಉಳ್ಳಾಲ್ತಿಲ್ಲ ಈ ನಡೆದು ಒರ್ಪಾತು ಕೊರುವೆ ಇನಿಕಾನಗ ಎಂಚೆಯನ್ನ ಗುಂಡದ ಉಲೈಡ್ ತುಡರ ಅರ್ಲದು ಬತ್ತನ ಈ ಸಂಸಾರದ ಇಲ್ಲದ ಉಲೈಲ ತುಡರ್ನ ಅರ್ಲಾಕ ಬತ್ತುವೆ ಇನಿ ಈ ತತ್ತಿಗೆ ವಾ ಪ್ರಕಾರವತಿಯನ್ನ ಅಡ್ಕ ಗುತ್ತದ ಸಂಸಾರ ಈ ಎನ್ನ ಸಂಸಾರ ಚಾಕಿರಿತ ಸಂಸಾರಲ್ಲ ಆನಿತ ಕಾಲುಡು ಬತ್ತಿದ ಮೋಕಿಗೆ ಅರ್ಲದ ಎಂಕ್ಲ ಮುಲ್ಪ ಉಂಡಾಯಿನಂಚಿನ ಏಳ್ಳೆ ಪೊರ್ತು ಆನಿತ ಕಾಲುಡಿತಂಡ ಅವೇ ಪ್ರಕಾರ ಇನಿತ ಕಾಲುಡು ನಿಕ್ಲೆನ ಮೋಕಿಗೆ ಅರ್ಲಾತ ನಿಕ್ಲೆನ ದುಂಬಪ್ಪ ಕುಲ್ಲಾತ ದತ್ತಮಯಷ್ಟ ಮರ್ಗಿಲು ಕುಲ್ಲಾದೀತ ನಿಕ್ಲೆ ಕೋರ್ಪನಂಚಿನ ನುಡಿ ಪೊರ್ಪ ಎಂಚಾಂದಿ ಕೆಂಡ ಸೂರ್ಯ ಚಂದ್ರರು ಏಪವರೆ ಮುಟ್ಟ ಇಡಗ ಧರ್ಮದ ಪುಲ್ಪನ ಪಟ್ಟನ್ವೇರ ಆ ಅನಾದಿ ಕಾಲದ ಕಟ್ಟು ವಾ ಪ್ರಕಾರವಾದ ಇನಿಕು ಮುಟ್ಟ ಗುರಿಯೊಂದು ಬತ್ತಂಡ ಅವೇ ಪ್ರಕಾರ ನನದುಂಬುಗಳ ನಿಕ್ಲೆನ ಕೈಟು ಗುರಿಪಾತು ಕೊರ್ತು ನಿಕ್ಲೆಗೆ ಮುಲ್ಪ ಚಾಕರಿ ಮಲ್ಪನಂಚಿನ ಸರ್ವ ರೀತಿಯ ಅನುಕ್ರೋಣ ಇರುವಿರು ಉಳ್ಳಾಗಬಟ್ಟ ಅವಡೆ அடுத்த குத்து கொண்டாரே அவசக்தி குல்லு மதிப்பே ಅವಡೆ ಗುತ್ತದ ಸಂಸಾರಡಲ ತಾನೆಗೆ ಇನಿಕಾನಗ ಆರಾಸೀಮೆ ಪರಾಸೀಮೆ ಅಂತ ನೆನವರಿಗೆ ಮಲ್ತೊಂಬತ್ತನಂಚಿನ ಪೂರ್ವ ಪದ್ಧತಿ ಪ್ರಕಾರವಾದ ಈರ್ವಿರ ಸತ್ಯಲ ಅಣ್ಣ ದೈವ ಉಂಡಾವಂತ ಬತ್ತೆ ಬಾಯೊಡಿತನ ಸತ್ಯ ಜೋಗುಡು ಉಂಡಾವುಂಡಿಗೆ ಲೆತ್ತಿಜೆ ಬತ್ತಿಜೆ ಎಂದು ಬರೆಯರಬಲ್ಲಿ ಒರಿಯನ ತೀರ್ಥ ಕರಿಯಟ ಕಟ್ಟಿಗೆ ಒರಿಯನ ಮಿತ್ತ ಕರಿಯಟ ಕಟ್ಟಿಗೆ ಎಂದು ಬತ್ತಿಪ್ಪೆರಬಲ್ಲಿ ಅಪಗ ಆರಾಸೀಮೆ ಪರಾಸೀಮೆ ಒಪ್ಪೊಪ್ಪಲಿಗೆ ಇಟ್ಟೆಲಿ ಸೀಮೆ ಕುಂಬಳೆ ಸೀಮೆ ಆ ಮಂಜೇಶ್ವರ ಆ ನಡೆರ್ದು ಇನಿ ಎನ್ನ ಮಂಜೇಶ್ವರ ನಡೆತ ಆಚಾರ ಪಟ್ಟಣ ಸಂಸಾರ ಬತ್ತು ಸೇರಿದಿರಿಗೆನ ಪ್ರತಿಮಾನೇಚ ಪಟ್ಟಣ ಸಂಸಾರ ನಾರಾಯಣ ನಾರಾಯಣ ರಾಜ ಸಂಸಾರ അവിടെ ಅರಸು ಮಂಜೇಶ್ನಾರ ಸ್ನಾನ ಬೇತತ್ತಿಯನ್ನ ಅಡ್ಕ ಮಾಡಬೇತತ್ತೆ ಅಪಗ ಇನಿತಾದ ಪುರ್ತುಕು ಮಂಜೇಶ್ನಾರ ಸ್ನಾನೋಡ ನೆನವರಿಗೆ ಮತ್ತು ಬತ್ತನಿಸಿನ ಸಂಸಾರ ಇನಿಕಾನಗ ಎನ್ನ ಅಡ್ಕ ಮಾಡಲು ಚಾಕ್ರಿ ಮತ್ತೊಂದು
ಚಾಕ್ರಿ ಮಲ್ತ್ರಿನ ಪತ್ರ ರಾಜ್ಯಕ್ಕೆ ಬದರ್ ಬರ್ಪಾತ್ ಬರುವ ಇರಿ ಈ ತತ್ತಿಗೆ ನನ್ನ ತುಂಬರು ಕೂಡುದ್ರಿ ಪಾವನಂಚರ ಅನುಗ್ರಹ ಪುಟ್ಟ ಗುರುವರಿಗೆ ನಂಬಲ್ಲೆ ಇರಿ ಇಟ್ಟೆಲ ಸೀಮೆ ಕುಂಬ್ಳೆ ಸೀಮೆ ಪುತ್ತೂರಿಗೆ ನಾಡು ಸುಳ್ಯ ಆದಿನಾಡು ಪೆರಿಜಮೂಜೂರು ಕಾವು ಮುಕ್ಕಾಲ್ಪಟ್ಟ ಮಂಜೇಶ್ವರ ಮಾಗರೆ ಇನಿತಾತು ಪುರ್ತುಗುನಾನಗ ಧರ್ಮಸ್ಥಳ ಮಂಜುನಾಥ ಸ್ವಾಮಿನ ಸನ್ನಿಧಾನ ಗುರುವಾಯನ ಕೆರೆ ನವಶಕ್ತಿ ಪಂಪುರಂಚನ ಕೂಟರು ಪಟ್ಟ ಸಂಸಾರ ಬತ್ತಿಂಚಿ ಪತ್ತು ಬೆರಳಿಗೆ ಅವಾಗ ಇನಿತಾತು ಪುರ್ತುಗ ಅರಸೀಮೆ ಪರಸೀಮೆ ಒಪ್ಪೊಪ್ಪಲಿಗಿದ್ದ ಅವು ಮಾನಾದಿಗೆ ತಗಲಿ ಈತನ ಪುತ್ತುಗೆ ಏರೇರು ಕೈ ಸೇರ್ತಿರಿಗೆ ಬಂಡಾರೆ ಆಬಡೆ ಬಂಡಾರೆ ಇನಿ ಕಾನಗ ನೆನವರಿಗೆ ಮತ್ತು ಬತ್ತರಂಚಿನ ಪೂರ್ವ ಪದ್ಧತಿ ಎಂಚಗೆ ಎನ್ನ ಪೂರ್ವ ಪದ್ಧತಿ ಪ್ರಕಾರವಾತೆ ಎನ್ನ ಹುಟ್ಟುಕಟ್ಟಿ ವಿವರ ಮಲ್ಪುನ್ನಾತಿ ಹೇಳಿ ಬೋಪುಂಡ ಎಂಚ ಎನ್ನ ಹುಟ್ಟುಕಟ್ಟಿ ವಿವರ ಮಲ್ಪುನ್ನಾತಿ ಹೇಳಿ ಬೋಪುಂಡ ಅವಡೆ ಎಟ್ಟೆ ಮೌತ ಇನಿಕಾನಗ ಸಾರ ಕಾಲುಡಿದು ಬುಕ್ಕ ಎಂಟ್ಲೇನೆ ಜೋಗುಡುದು ಉಪನಂಚಿನ ಸತ್ಯಲು ಇನಿತಾತು ಪುರ್ತುಗು ನೆನವರಿಗೆ ಮತ್ತು ಬತ್ತರಂಚಿನ ಪೂರ್ವ ಪದ್ಧತಿ ಇನಿಕಾನಗ ಸತ್ಯಲು ಓಲೆ ಬತ್ತರಿಗೆ ಓಲೆ ಪೋಯರಿಗೆ ವಾ ಪ್ರಕಾರವಾದ ನೆನವರಿಗೆ ಮತ್ತು ಬತ್ತರೆ ಬಂತು 7 ಪ್ರಾಯದ ಸಿಸುಕುಲ್ಲಾಕ್ಲೆಗೆ ಮುಲ್ಪ ಎಂಚಗೆ ಆ ಬೀರು ಮಾರ್ಲೇನ ನೆನವರಿಗೆ ಮತ್ತು ಬತ್ತರ ಉಳ್ಳಾಕ್ಲೆ ಮುಲ್ಪ ಉಂಡಾಯಿರು ಬಂಪುನಂಚಿನ ವಿಚಾರ ಅದ ಅವಡೆ ಮೇಲು ಕಂಚಿ ಕೀಲಿ ಕಂಚಿ ಕಂಚಿ ಕಡಗಂದರ ಮನೆ ಪನ್ಪುಣ ಪೇರ ಕಡಲಂತಿ 7 ಕಡಲ ನಡು ಬೊಳ್ಳೆ ಸತ್ತಿಗೆ ತಾಡಿನ ಬೊಳ್ಳೆ ಕುದುರೆದ ಬಿದ್ದು ಬಲತಿಗ ಬಂಗಾರ ಚನಿಯರ ದತ್ತಿಗ ಬುಲ್ಯ ಚನಿಯರ ಪಾಡದ ಉದಿಯ ಉದಿಪನ ಬೆಂದನಂಚಿನ ಇರುವಿರ ಸತ್ಯಲು ಕಿನ್ನಿ ಮಾಡಿ ಪೂ ಮಾಡಿ ಅಂಚಿತ್ತಿನ ಸತ್ಯರು ನನ್ನ ತಲಕಾವೇರಿದ ಮಂಡೆ ಗೋರ್ಮಿಪುನಂಚಿನ 7 ಪೊರ್ತು ತಲಕಾವೇರಿದ ಮಣ್ಣೆಡೆ ನೆನವರಿಗೆ 19 ಆ ಪೊರ್ತುಗಾನಗ ತಗತಂಗಡಿ ಆಯ್ನ ಅಪ್ಪೆ ದೆಯ್ಯಾರಿನ ನೆನವರಿಗೆ 19 ಅಪ್ಪೆ ಉಳ್ಳಾಲ್ಕೆ ಎಂಗ್ಲರ ಬೆರಿತಾಂಗ ಉಳ್ಳಾರಿಗೆ ಮಂಪುನಂಚಿನ ನೆನವರಿಗೆ ದಿವಂದು ಬತ್ತನ ಪ್ರಾಯಪೂತು ಪ್ರಾಯಕರಿನ 7 ಪ್ರಾಯಪೂತು 2 ಪ್ರಾಯಪತ್ತನ ಸಂಸಾರ ಬಂದಾಗ ನೆನವರಿಗೆ 19 ಭಕ್ತಿ ಪ್ರಕಾರವಾಗ್ಲಾಗ ಉಂಡು ಬಂದ್ಕೊಡು ಬಂದ್ಬಿಟ್ಟು ನೆನವರಿಗೆ ದಿವಂತು ಇದೇ ಪ್ರಾಯಕರಿದ ಪೋರ್ನ ಆಪನಗ ಅಪ್ಪೆ ಅಮ್ಮೆ ಕುದಿ ಪತ್ತು ಹೋಯ್ತಿರಲಿಲ್ಲ ತಗತಂಗಾಡಿ
അവിടെ ഇനി ആചാരപട്ടണ ഭഗവതി സംസാര ನೆನವರಿಗೆ ಮತ್ತು ಬತ್ತನಚ್ಚಿನ ಆ ಕೊಮರ ನನ್ನ ಸಂತೋಷ ಅಡಿಗೆ ಇನಿತಾತು ಪುರ್ತಕ ಆಚಾರಪಟ್ಟದ ತರತಕ್ಕಾದ ಬೆರಿಬಗಾದ ಬತ್ತನಚ್ಚಿನ ಕಪ್ಪುರುಲಿ ಅನೇಕ ಬಗ್ಗೆ ಹೆಚ್ಚು ಕಮ್ಮಿ ಕೊಡುತ್ತದೆ ಆ ಭಗವತಿನ ಚಾಕರಿ ಮಲ್ತನೆಡೆ 4 ರಾಜ್ಯ ಪುದರ್ ಬರ್ಪಾತು ಕೊರ್ತು ನಾನು ಅಡ್ಕ ಮಾಡಡ ಮಲ್ಕೊಂಚಿನ ಚಾಕರಿ ಇಲ್ಲ ಮತ್ತೆ ರಾಜ್ಯ ಪುದರ್ ಬರ್ಪಾತು ಕೊರ್ಬೇಕು ಇರುವೆ ಉಳ್ಳಾಕ್ಲುಳ್ಳರಿಗೆ ಬರ್ಪಾತು ಕೊರು ನಮ್ಮನ್ನೇ ಭಗವತಿ ಸನ್ನಿಧಾನ ಅದ ಅವಡೆ ಭಕ್ತಿ ಪ್ರಕಾರವಾದ ನೆನವರಿಗೆ ಮತ್ತು ಬತ್ತನಚ್ಚಿನ ಪೂರ್ವ ಪದ್ಧತಿ ಭಕ್ತಿ ಪ್ರಕಾರವಾದ ಪೂರ್ವ ಪದ್ಧತಿ ಇನಿಕಾನಕ ನಡೆದು ಬರ್ಪನ ಕಟ್ಟುಕಟ್ಟಿನ ಸೇವೆ ಆ ಪ್ರಕಾರವಾದ ನಡೆದು ಬಂದ್ರೆ ಅವೇ ಪ್ರಕಾರ ಅವಡೆ ನವಶಕ್ತಿ ಸಂಸಾರ ಇನಿಕಾನಗೆ ಚಾಕಿರಿದ ಸಂಸಾರ ಆ ಪೆದ್ಯಪ್ಪೆ ಸರಿಯಾಗಿ ಅಡ್ಕ ಜೂಮಾದಿನ ಚಾಕಿರಿ ಭಕ್ತನ ಸಂಸಾರ ಇನಿ ಭಕ್ತಿವಂತೆ ಭಕ್ತಿಗೆ ಶಕ್ತಿ ಮುಟ್ಟಾದು ಬರ್ತಾ ಇನಿ ವರೆ ಮುಟ್ಟಲ್ಲ ಇನಿ ಭಕ್ತ ಸಂಸಾರ ಕಾಮಕ ಸಂಸಾರ ನೆನವರಿಗೆ ಮುಟ್ಟ ಭಕ್ತನ ಪೂರ್ವ ಪದ್ಧತಿ ಕಟ್ಟೆ ಇತ್ತಂಡಲ್ಲ ಇನಿ ಅಡ್ಕ ಗೊತ್ತದ ಸಂಸಾರಗಳ ಬೇತತೆಯನ್ನ ಈ ಚಾಕಿರಿದ ಸಂಸಾರಗಳ ಬೇತತೆ ಅಪ್ಪ ಇನಿತಾದು ಗೊತ್ತು ಭಕ್ತನ ಆಚಾರ ಮುಲ್ಪತನ್ನು ತಿರುನಂಚಿನ ಪ್ರತಿಮಾನಿಚಿನ ಅನೇಕ ಬಗ್ಗೆ ಹೆಚ್ಚು ಕಮ್ಮಿ ಮುಲ್ಪತಿ ಈ ತತ್ತಿಗೆ ನನದೊಂಬುಗಳ ಮುಲ್ಪ ಧೈರ್ಯದ ಗಂಧಮೂಲಿ ಭಕ್ತನ ಅನುಕೂಲ ನೀರು ಒಳ್ಳಾಗ್ಪಟ್ಟ ಅವಡೆ ಗುತ್ತದ ಸಂಸಾರ ಮಲ್ಲ ಸಂತೋಷ ಅಂಡೆ ಇನಿ ಓವಿ ಸಂಸಾರ ಆವಡ ಮಲ್ಲ ಸಂತೋಷ ಅಂಡೆ 7 ಪ್ರಾಯಪತಿ ಎಲ್ಪ ಪ್ರಾಯಪತ್ತಲ್ಲ 7 ಪ್ರಾಯತ ದಾತು ಬಿಟ್ಟಾದ ಕೊರತೆಗೆ ನನ್ನ ತುಂಬಗಳ ಅವೇ ಪ್ರಕಾರ ನೋಗಿನ ಬರಂದ್ರಿಕ ಸರ್ವ ರೀತಿಯಲ್ಲಿ ಇವರು ಉಳ್ಳಾಗ್ಲಿಕ್ಕೆ ಆತಂದು ಬರಬೇಕು ನಂಬಲ್ಲಿ ಅವಡೆ ಇನಿ ಚಾಕಿರಿದ ಸಂಸಾರ ಭಕ್ತಿ ಪ್ರಕಾರ ಬಲ್ತ ಮಲ್ತಿಂಚಿನ ಕಾಣಿಕೆ ನನ್ನ ಭಂಡಾರ ಗುಪ್ಪಿತ್ತೊಂಡೆ ಇನಿ ವಾ ಪ್ರಕಾರವಾದಿನಿ ಅಡ್ಕದ ಮಾಡಗ ನೆನವರಿಗೆ ಮತ್ತು ಬದ್ದದ ಆಚಾರ ಬಟ್ಟಾದ ಗೊತ್ತನ ಅವೇ ಪ್ರಕಾರ ನನ್ನ ತುಂಬಗಳ ಹೊರಮೆ ಪುನಂಚಿನ ಅನುಗ್ರಹನು ಅಣ್ಣ ದೈವ ನೆನವರಿಗೆ ಮತ್ತು ಗುರುವರಿಗೆ ನಂಬಲ್ಲೆ ಅವಡೆ ಇನಿ ನವಶಕ್ತಿ ಸಂಸಾರ ಇನಿತಾತ್ ಪುರ್ತಕ್ಕೆ ಕಿನಿಜಾಲ್ ಬನ್ಬಲ್ಲಾಲ ಕಾಲದ ಮೂತ ಇನಿ ಆಚಾರ ಪಟ್ಟದ ಸಂಸಾರ ಗುತ್ತದ ಸಂಸಾರ ನೆನವರಿಗೆ ಮಲ್ತೊಂಡೇರೆ ಆ ಬುದ್ಧದ ನಡಡಿ ಅಂತ ಪುಸ್ತನಚಿನ ನಡೆಬೇತ ನುಡಿಬೇತ ಅಪ್ಪಜಿ ಇನಿಕಾನಗ ಅಡ್ಕದ ಮಾಡಕ ಉರ್ಮೇತನ ಸಂಸಾರ ನನ್ನ ತುಂಬಲವೇ ಪ್ರಕಾರ ಮಲ್ಲ ಸಂತೋಷ ಅಡುಗೆ ಬಲ್ಲೆ ಗುತ್ತದಾಗ್ಲಿ ಮಾತ್ರ ಕರ್ಕೆ ಅವಳು ಮಲ್ಲ ಸಂತೋಷ ಅನುಭವ 44 ಕಾಪಾಡ್ತಾರೆ ಬಲ್ಲೆ ಮಲಾರು ಬೀಡು ಬಂದ ಆದಿಸ್ಥಾನ ಅದ ಇನಿ ಅಧಿಪತಿ ಆಯ್ನ ಪಟ್ಟದ ಇವ ಆ ಮಲರಾಯನ ನಡೆ ಆದಿ ನಡೆ ಬೇತತ್ತಿ ಎಂಕ್ಲಿನ ಅಡ್ಕ ಮಾಡಬೇತತ್ತಿ ಎಂಕ್ಲು ಈರ್ವೇರು ಸತ್ಯಲು ರಡ್ಡು ಕಣ್ಣಿತ್ತಲೆಕ ಇಟ್ಟೆಲ್ ಸೇಮೇಡು ರಾಜ್ಯನ್ ದೈವ ಅಂದು ಕುದರ ಪ್ರಪಾತಕರು ನಂಚಿನ ಮಲರಾಯ ಒಂಜಿ ಕಡೆಂಡ ಸತ್ಯಗೂ ನೆನವರಿಗೆ ಮತ್ತು ಬತ್ತನ ಕುಂಬ್ಳೆ ಸೀಮೆದ ಈರ್ವೇರು ಉಳ್ಳಾರ್ದ ಬೇತತ್ತೆ ಮಂಜೇಶ್ವರ ಮಾಗನಿದ ನೆನವರಿಗೆ ಮತ್ತು ಬರ್ಪನ ಅರಸು ಮಂಜೇಶ್ವರ ಬೇತತ್ತೆ ಅವಾಗ ಇನಿಕಾನಗ ಪತ್ತನಚಿನ ಕಪುರುಪುರಿಯ ಮಲಾರ ಬೂಡುಗು ಬೋದಿ ಎರಗನಗ ಮಲಾರ ಬೂಡುದ ಮಾನಾದಿಗೆ ಇನಿ ಅಡ್ಕದ ಮಣ್ಣಿನ ಬತ್ತನಿಗೆ ಅಂತ ಪನ್ಪಾತ ಕೊರ್ತೆ ನನದುಂಬುಗಳ ಈ ಮಣ್ಣಿಗೆ ಒರ್ಮೆಪುನಗ ವಾರತಿದ ಮಾನಾದಿಗೆದ ಅನಾದಿ ಕಾಲೊಡ್ದು ಇತ್ತನ ಅವೇ ಮಾನಾದಿಗೆ ಸತ 1000 ಕಾಲ ಮುಟ್ಟಲ ಒರಿಪಾತು ಕೊರ್ಪುನಚಿನ ಪರಿಭಾಷೆ ನೀರು ಉಳ್ಳಾಕು ಕೊರಂತ ಬೇರೆ ನಮ್ಮ ಕಡಾರು ಕಡಾರು ಬೀಡು ಮಕ್ಕಳ ವಲ್ಲಾಲ ಕಾಲದ ಮೌತ ಇನಿತಾತು ಕುರಿತದ ಭಕ್ತಿ ಬಂದೆ ಶಕ್ತಿಯನ್ನು ಬಿಟ್ಟಾತು ಕೊರತೆ ಆ ಇರುವಿರು ಉಳ್ಳಾಕ್ಲೆ ಆ ಮಾಡೋಡು ಬೇತತ್ತೆ ಆ ಧರ್ಮ ಚಾವಡಿನ ಕುರುಪನಂಚಿನ ನುಡಿ ಬೇತತ್ತೆ ಇನಿತಾತು ಗೊತ್ತದ ಭಕ್ತಿ ಸೇರಿನಲ್ಪ ಏತೆ ಹೆಚ್ಚು ಕಮ್ಮಿತನ ಇನ್ನು ಕುಡುಪತ್ತದೆ ಪಾಡಿ ಗಂಧ ಅಲಿ ಅಂದಲೇಕ ಅಣ್ಣ ದೈವ ಬೆರಿತಾಂಗುತ್ತದ ಕಾತೊಂದು ಬರುವರಿಗೆ ನಮ್ಮಲ್ಲೇ ಕೈಯಾರ ಬಾರಿಗೆ ಸಂಸಾರ ಮಲ್ಲ ಸಂತೋಷ ಹೋಗಿ ಬಿಟ್ಟು ಬಂದು ಆತು ಬಂದ್ರೆ ಹೆಚ್ಚು ಕಮ್ಮಿತನ ಇನ್ನು ಕಾಪಾಡ್ತೇವೆ ನಮ್ಮಲ್ಲೇ
ಮಲ್ಲ ಸಂತೋಷ ಪರಿಮಾಣ ಅವು ಮಲ್ಲ ಸಂತೋಷ ಅಣಿಗೆ ನಂಬಲ್ಲೆ ಅವು ಮಲ್ಲ ಸಂತೋಷ ಪರಿಮಾಣ ನಂಬಲೆ ಆ ಬಿಡ್ತಾ ಇರುವಂತ ಕೊರಲೆ ಬೇತೆ ಜಾಸ್ತಿ ಕೊಡಲ್ಲ ಸಂಸಾರ ಚಾಕ್ರಿ ಅವು ಮಲ್ಲ ಸಂತೋಷ ಪರಿಮಾಣ ನಂಬಲೆ ಅವು ಮಲ್ಲ ಸಂತೋಷ ನಂಬಲೆ ಸಂಸಾರ ಅಪ್ಪಾಪನ ನೆತ್ತಿವರ ಬಂತು ಎಲ್ಲ ನನಗೆ ಎನ್ನ ನಡಕ್ಕೆ ಬರಿಯರ ಬಲ್ಲಿ ನೆತ್ತಿ ಜೇರು ಬತ್ತಿ ಜೇರಿದ್ದೆ ಅದಾ ಮಲ್ಲ ಸಂತೋಷ ಲೆಪ್ಪರಂಡ ಏರಲ್ಲ ಕ್ಯಾಂಡ ಓಡಲ್ಲ ಲೆಪ್ಪರನ ಲೆಪ್ಪರ ಅದಾ ಅವಡ ಅಡಕ ಹೊಸ ಇಲ್ಲ ಬಲ್ಲಾಲ ಕಾಲದ ಹೋದ ಇರಿತ ಹಾಕಿ ಧೈರ್ಯದ ಗಂಧ ಒಳಮಾಲ ಜನರವನ್ನು ಬಲ್ಲಾಲ ಕಾಲದ ಹೋದ ಇರಿತ ಹಾಕಿ ಒಳಮಾಲ ಜನರನ್ನು ಬಲ್ಲಾಲ ಕಾಲದ ಹೋದ ಕಾಪಾಡುತ್ತೇವೆ ನಂಬಲ್ಲೆ ಆವಡ ಭಕ್ತಿ ಪ್ರಕಾರ ಆಚಾರ ಪಟ್ಟಣ ಹಿರಿಯ ಸಂಸಾರ ಹಿರಿಯ ಕ್ಲಿಗೆ ಬುದ್ಧಿಯ ಪಂಡದ ಕೊರ್ಲೆ ಎಂಕ್ಲಿನ ದೈವದ ಕೊಡಿಯಡಿನ ನೆನವರಿಗೆ ಮತ್ತು ಕೊರ್ಲೆ ಆ ಪುಣಚಿನ ಕಟ್ಟಿಗಟ್ಟಲೆ ಹೋದ 5 ಉರಿದು ಪಾಲ್ಗೊಳ್ಳುವ ಹಿರಿಯ ಕ್ಲಿಗೆ ಬೆರಿದಾಂಗ ಕೊರ್ಲೆ ಬಲೆ ಬಲೆ ಅವು ಮಲ್ಲ ಸಂತೋಷ ನಂಬಲೆ ಅವು ಮಲ್ಲ ಸಂತೋಷ ಬೆರಿದಾಂಗ ನಂಬಲೆ ಅವು ಮಲ್ಲ ಸಂತೋಷ ಅಣಿಗೆ ತೆಚ್ಚ ಕವಿತೆ ನಾನು ತುಂಬ ಪ್ರಕಾರ ನಂಬಲೆ ಅವು ಮಲ್ಲ ಸಂತೋಷ ಪರಿಮಾಣ ನಂಬಲೆ ಅವು ಮಲ್ಲ ಸಂತೋಷ ಅಣಿಗೆ ಹೆಚ್ಚು ಕವಿತೆ ಕಾಪಾಡ್ತೇವೆ ನಂಬಲೆ ಬಾಡಿ ಗಂಧ ಒಳ್ಳೂರು ಪಂಚದ ಸಂಸಾರ ಮಲ್ಲ ಸಂತೋಷ ಅಣಿಗೆ ತಾತ ಭಕ್ತಿ ಪ್ರಕಾರ ನೆನವರಿಗೆ ಮತ್ತು ಕಾಪಾಡ್ತೇವೆ ಮಲ್ಲ ಸಂತೋಷ ನಂಬಲೆ ಅವಮಲ್ಲ ಸಂತೋಷ ನಂಬಲೆ ಬಲೆ ಬಲೆ ಅವಮಲ್ಲ ಸಂತೋಷ ನಂಬಲೆ ಅವಮಲ್ಲ ಸಂತೋಷ ಕಾಪಾಡುವುದಕ್ಕೆ ನಂಬಲೆ ಪೂ ಪಾಡದರೆ ಕಸ ಹೊರಿತಿಲ್ಲ ಕಾತುಲು ಬರಬೇಕು ನಂಬಲ್ಲೆ ಅವಮಲ್ಲ ಸಂತೋಷ ನಂಬಲ್ಲೆ ಅವಮಲ್ಲ ಸಂತೋಷ ನಂಬಲೆ ಅವಮಲ್ಲ ಸಂತೋಷ ಅಡಿಗೆ ನಂಬಲ್ಲೆ ಬಲೆ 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 ಕಿನ್ನಿ ಮಜಾಲ್ ಗೊತ್ತು ಕುತ್ತೇನೆ ಅದಾ ಇನಿ ಕಿನ್ನಿ ಮಜಾಲ್ ಬರ್ಣ ಬಲ್ಲಾಲೆ ಕಾಲದ ಮೋತ ಇನಿತಾತು ಪುರ್ತಕ ನನಗೆ ಧರ್ಮ ತೀರ್ಥ ಭಕ್ತರು ಧರ್ಮ ನೆನವರಿಗೆ ಬಂತು ಕೊರುವ ಏಲಂಜಿತ ದಿನದ ಧರ್ಮ ನೇಮನ ನಪ್ಪೆರೊಂದು ಆ ಧರ್ಮ ನೇಮನ ನೆನವರಿಗೆ ಬಂತು ಕೊರುವ 10 ನಲ್ಪ ಕೋಯಿನಲ್ಪ ಹೋಗೇ ಒಂಜಿ ನೋವು ನುಗ್ಗಿನ ಇಜ್ಜಂದ್ರೇಕ ಅಣ್ಣ ದೈವನಿಗೆ ಬೆರಿತಾಂಗುಳ್ಳರಿಗೆ ಒಂದು ಪಾಠ ಕೊರುವ ನಂಬಲ್ಲೆ ಅವಮಲ್ಲ ಸಂತೋಷ ನಂಬಲೆ ಅವಮಲ್ಲ ಸಂತೋಷ ನಂಬಲೆ ರಾತ್ರಿದ ನಿದ್ರೆ ಪಗೆಲ್ದ ದುಂಬುನು ಕಾಯಿ ಕಟ್ಟದೆ ಚಾಕ್ರಿ ಮತ್ತು 9 ನಂಚಿನ ಸಂಸಾರ ಇನಿ ಒಂಜಿ ಬೇಲೆ ಆವಡು ಒಂಜಿ ಚಾಕ್ರಿ ಆವಡು ಬಂದಾಗ 10 ಪಜ್ಜದೀತು ಪಾರು ಬರೋದು ನಂಚಿನ ಸಂಸಾರ ಆವಡ ಭಕ್ತಿ ಪ್ರಕಾರವಾದ 1 ನಂಚಿನ ಕಾಣಿಕೆ ನನ್ನ ಭಂಡಾರ ಗುತ್ತಿಕೊಂಡೆ ಆಯುರ ಆರೋಗ್ಯ ಓವೇ ರೀತಿಯ ಒಂದು ಕಾಲದಲ್ಲಿ ಬರದಲೆಕ್ಕ ಅಣ್ಣ ದೈವ ಬೆರಿತಾ ಒಂದು ಕಾಲದಲ್ಲಿ ಬರಬೇಕು ನಮ್ಮಲ್ಲೇ ನಿತ್ತಲಿಗೆ ಸಂಸಾರ ಮಲ್ಲ ಸಂತೋಷ ಕುತ್ತಿಕಾರ ಬಲ್ಲಾಲ ಕಾಲದ ಮೌತ ಬರಿ ಇನಿವರೆ ಮುಟ್ಟಲ ಧರ್ಮವರಿ ಪಾತು ಬರ್ತಾ ಇನಿ ಆ ಅಡ್ಕ ಕುತ್ತದ ನೆನವರಿಗೆ ಮತ್ತು 10 ಸಂಸಾರ ಬೇತದೆ ನಾನು ಗೋಯಿನಲ್ಲಿ ಬಂದು ಬೇರೆ ಕುತ್ತು ಬರಂದ ಬರಂದ್ರೆ ಸರ್ವರಿತಿಯಲ್ಲಿ ಉಳ್ಳಾಗ್ತದೆ ನಮ್ಮಲೆ ಒಳ್ಳೆ ಪೂಜೆ ಅವಮಲ್ಲ ಸಂತೋಷ ಅಡಿಗೆ ನಂಬಲೆ ಅವಮಲ್ಲ ಸಂತೋಷ ಅಡಿ ನಂಬಲೆ ಅವಮಲ್ಲ ಸಂತೋಷ ಪರಿಮಾಣದಷ್ಟು ಪಾತ್ರವರಿಗೆ ನಂಬಲೆ ಅವಮಲ್ಲ ಸಂತೋಷ ಅಡಿಗೆ ನಂಬಲೆ ಪರಿಮಾಣದಷ್ಟು ಪಾತ್ರವರಿಗೆ ನಂಬಲೆ ಏರ್ವೇರು ಉಳ್ಳಾಗಲು ನೋಡಿ ಮಾಡಲೇಕ ಸರ್ವರಿತಿಯಲ್ಲಿ ಕಾಸು ಕೊಡಿ ಆವಡ ಮಲ್ಲ ಸಂತೋಷ ಅಡೆ ಇನಿತಾದು ಮತ್ತು ಭಕ್ತಿ ಪ್ರಕಾರವಾದ ಮಂತ್ರ ಕಾಲಿಗೆ ನನ್ನ ಭಂಡಾರ ತುಂಬಿದರೆ ನನ್ನ ತುಂಬ ಭಂಡಾರ ಕೊಡ್ತೀನಿ ನಂಬಲ್ಲೆ ಮಲ್ಲ ಸಂತೋಷ ಮಂತ್ರ ಪರಿಮಾಣದಷ್ಟು ಕಾಪಾಡ್ತಿರುವವರಿಗೆ ನಂಬಲೆ ಕಾಪಾಡ್ತಿರುವವರಿಗೆ ನಂಬಲೆ
ಈ ಸಂಸಾರ ಮೇಲುಕಾಲುಗಳಿಂದ ಮುಲ್ಪ ಉಂಡಾಪು నుంచిన ಪುರ್ತಗಾನಗ ಈ ಸಂಸಾರ ಒಂಜಟ್ಟಿ ಮಲ್ಲಿಗೆಯನ್ನ ಬಂಡಾರ ಕೊಟ್ಟಿತ್ತು ಅವೇ ಪ್ರಕಾರವಾದ ಒಳ್ಳಿದ ಪೂಲಿಯನ್ನ ಬಂಡಾರ ಕೊಟ್ಟಿತ್ತು ತನ್ನ ಸಂಸಾರ ಇದೆ ನೆನವರಿಗೆ ಬಂದು ಬತ್ತನ ಏಳನೇ ಕಾಲದ ಕಟ್ಟಿದೆ ಅವೇ ಪ್ರಕಾರವಾದ ನೆನವರಿಗೆ ಬತ್ತನ ಸತ್ಯ ಈ ನಡೆಗೆ ಸತ್ಯ ಈ ನಡೆ ಅಡ್ಕಡೆ ಮಾಡಿರುವುದಿಗೆ ಸಂಪಾದಿಸಿದ್ರೆ ಸಂಸಾರ ಆವತ್ತು ಲೆಕ್ಕ ಬರ್ಪಿ ಕಾಲಡು ಎಂದು ಉಂಡಾಪನ ಹೇಳಿ ಕೊಟ್ಟರಾಗ ಕೊಳ್ಳಿದ ಮೂಲ ಅಲ್ಲಿಗೆ ಅರ್ಪಣೆ ಕೊಟ್ಟರಾಣಿಗೆ ವಾ ದೋಷದ ಗಿತ್ತಿಗೆಯನ್ನು
ಈಗ ಒಂದು ಚಾ ಮಾಡ್ತಾರೆ. ಅನ್ನ ದೈವದ ಏಳ್ಯ ಕೊಡ್ತಾರೆ ಬಂದಿದ್ದ ಸಂಸಾರ ಗಿನಿಕಾರದ ಪತ್ತರಂಚಿನ ಗಂಧಪುರಿಯ ಅನೇಕ ಬಗೆಯ ಹೆಚ್ಚು ಕಮ್ಮಿ ಬರ್ತದೆ ನನ್ನ ತುಂಬುಗಳ ಆ ನೂಲುಪಾಡಿ ಸಂಸಾರ ಪತ್ತು ರಾಜ್ಯದ ಕೊಂಡಿದ್ದನ ಪತ್ತು ಬಾರಾದಿಗೆ ಪಾತು ಕೊಟ್ಟಂಚಿನ ಅನುಗ್ರಹ ಹಾಕುತ್ತವೆ ತನ್ನ ನಾಲಗೆದ ಕೊಡಿಟ್ಟು ಮಂತ್ರಂಚಿನ ಮಂತ್ರೋಡ ತನ್ನ ಅನೇಕ ಬಗೆಯ ಹೆಚ್ಚು ಕಮ್ಮಿ ಬುಡುಪತ್ತದ ಈರಿನ ನೂಲುಗ ಜಪುಕ ಈರು ಮೀಂಚಿ ನೀರ್ಗ ತುತ್ತಿಂಚಿದಲ್ಲಿ ಅನೇಕ ಬಗೆಯ ಹೆಚ್ಚು ಕಮ್ಮಿ ಬುಡುಪತ್ತದೆ ಎನ್ನ ತಂತಿರ್ತಾರು ಕೋಯಿನಂಚಿನ ನಡೆ ಅವು ಬೆಳಕಣಿಗೆ ಅಂದು ಪಂಪಾದು ಕೊರುವ ಆ ನಡೆನೆ ಪತ್ತು ರಾಜ್ಯದ ಪುದರ್ ಬರ್ಪಾದು ಕೊರುವರಿಗೆ ಆವಡೆ ಇನಿತಾದು ಕುರ್ತುದಾನಗ ಸಂಸಾರದ ಅಡ್ಕ ನಡೆತ ಮಣ್ಣು ಗೊರಬೇಕುಂಟದು ಇನಿ ಅಡ್ಕದ ಮಣ್ಣಡೆ ನೆನವರಿಗೆ ಮೊತ್ತೊಂಬತ್ತನ ಶಕ್ತಿ ತಾನು ನಮ್ಮ ನಂಚಿನ ಶಕ್ತಿ ಉಳಿಗೆ ಆ ಶಕ್ತಿ ಓರು ನನಗೆ ಎನ್ನಗ ಮಿತ್ತ ಮೇಗೆ ಮನೋಕರೊಂದಿಗೆ ಆ ಶಕ್ತಿ ಉಂಟಾವನಂಚಿನ ಏಳೆ ಕುರ್ತುದಾನಗ ಮೊತ್ತನಿಂದ ಸಂಸಾರ ಇನಿ ಪತ್ತಪ್ಪೆ ಜೂಕುಲನ್ನೆಲ್ಲ ಒಂಜೆ ಅಪ್ಪೆ ಜೂಕುಲಕ ಇದಕ್ಕೆ ಧರ್ಮ ಉಂಡಿಗೆ ಆದ ನ್ಯಾಯ ಉಂಡಿಗೆ ಆದ ದೆರ್ಪಾತು ಕೊಡ್ತಾ ಈ ನಡಕ ಬತ್ತದಾನಗ ಮುಲ್ಪದ ಸತ್ಯನು ದೆರ್ಪಾತು ಕೊಡ್ತಾ ಇನಿಕು ಮುಟ್ಟವ ಈ ವಿರುಳ್ಳಾಗಿ ಏರನ್ನು ಕೇಳ ಆಗ್ಲ ಸತ್ಯರು ಸೂತನಕನ್ನ ಸತ್ಯರಿಗೆ ಅವಾಗ ಇನಿಕು ಮುಟ್ಟಲ ಪುದರ್ಪಾತು ಕೊಡ್ತಾ ತಾನು ಉಪ್ಪುನಂಚಿನ ಜಾಗ ಆದಕ್ಕೂ ತಾನು ಮಲ್ಪುನಂಚಿನ ವ್ಯವಹಾರ ಆದಕ್ಕೂ ಅವೇ ವ್ಯವಹಾರನು ಧರ್ಮಡು ದೆರ್ತಪತ್ತವೆ ಸತ್ಯನು ನೆರ್ತಪತ್ತವೆ ನನದುಂಬುಗಳ ಈ ಸಂಸಾರದ ಕುಂಡಿಪಟ್ಟಿ ಸಂಸಾರದ ಒಂದೇ ನೋವು ನೋವಿನ ಪರಂದ್ರಕ ಈ ನಡಕ ಬತ್ತದ ಒಂದೇ ರೀತಿ ಬತ್ತನಂಚಿನ ನಡಕ ಬತ್ತನಂಚಿನ ಮಾಲಾದಿಗಿನ ಶಕ್ತಿನ ಏನು ದಿಜ್ಜಾದ ಕೊರುವೆ ಅವೇ ಪ್ರಕಾರವತ್ತು ಮೇಕೆಪಾಲೆ ಸಮ್ಮಲರ್ವತ್ತು ಎನ್ನ ಸಂಸಾರಗಳು ಹೆಚ್ಚವಲ್ಲರ ಆಗ್ಲೇನು ಕೂಡು ಪಟ್ಟದ ಸಂಸಾರದ ಸಾಮರಸ್ಯದ ಬದುಕಿನೊಟ್ಟಿಗೆ ಏಕರಾಶಿ ಗುಂಪುನಂಚಿನ ಆದಪಾದಿನ ಬದುಕಾಗುತ್ತವೆ ನನದುಂಬುಗಳ ಏಕರಾಶಿ ಗುಂಟೊಲ್ಲೇ ಧರ್ಮನು ಗುರಿತು ಕೊರುವೆ ನ್ಯಾಯವನ್ನು ಬೆತ್ತು ಬತ್ತುವೆ ಏಲಂಜಿ ತತ್ತಿನ ತನ್ನ ಶಕ್ತಿ ಕೇಂದ್ರ ನರಪುನಂಚಿನ ಆಪುನಂಚಿನ ಕಟ್ಟುಕಟ್ಟದ ಗೋಗುಂಡ ಆ ಕಟ್ಟುಕಟ್ಟಿನ ಪತ್ತು ರಾಜ್ಯಕ್ಕೆ ವಿದರ್ಭರ್ಪಾತು ಕುರಿತು ಏರುಳ್ಳರಿಗೆ ಅದಕ್ಕೆ ಎನ್ನಗ ಮುಲ್ಪ ಸತ್ಯ ಉಂಡಿಗ ಅಶ್ವದ ಕಟ್ಟಡ ನೆಲೆ ಉಂಟು ನಚ್ಚಿನ ಈರ್ವೇರು ಉಳ್ಳ ಹಾಕುಳ್ಳರಿಗೆ ಮಲ್ಪ ಆಗುತ್ತವೆ ನಮ್ಮ ಸಮಾಧಾನಕ್ಕೆ ಹೇಳಿ ನಗರಿ ಹುಟ್ಟಿದ ಸಂಸಾರ ಇನಿ ಪೂರ್ತದಕ್ಕೆಲ್ಲ ಮೂರ್ತದಕ್ಕೆ ಅವಾಗ ಮೂರ್ತಿ ಸರಿಯಾದ ಅಣ್ಣ ದೈವದ ಆಯ ಬಾಧ್ಯ ಇನಿಕಾರ
ಪಟ್ಟದ ಎಲ್ಲ ಕೈತು ಗಂಧ ಪಾಡಿ ಗಂಧ ಅಲಿ ಅಂದಲೆಕ್ಕ ಆ ರೀತಿ ಈ 7 ಪ್ರಾಂತ ಶಿಶು ಕೋಯಿನಲ್ಪ ಪತ್ತನಲ್ಪ ದುಂಬು ಸಂಗೀತ ಪಿರೋಪಾಸಾಡಿಯಾತೆ ನೆನವರಿಗೆ ಮತ್ತೊಂದು ಬರ್ಪೆ ನನದುಂಬುಗಳ ಅಡ್ಕದ ಮಾಡಗ ಬಂದಾಗ ಈರ್ನ ಕೈಟ ಧರ್ಮನ ತೀರ್ಥ ಪತ್ತು ನಂಚಿನ ಅನುಗ್ರಹ ನೀರುವಿನ ಉಳ್ಳಾಗಪಟ್ಟ ಗುರುವಿಗೆ ಜೀವನಣ್ಣ ಅವಡೆ ತಂದಿದ್ದಾರೆ ಇನಿ ಅಡ್ಕ ಗೊತ್ತು ಭಂಡಾರಿ ನವಶಕ್ತಿ ಗೊತ್ತು ಸಂಸಾರ ಇನಿ 10 ಸಂಸಾರಗಳು ಏನ ಸಮಿತಿ ತಕ್ಕಲಿ ಸಮಿತಿ ಸಂಸಾರ ಅಲ್ಲ ಮೂರ್ತಗೂ ಸರಿಯಾದ ತೀರ್ಥ ಇನಿ ಅಡ್ಕ ಗ್ರಾಮ ತಗಲಿಗೆ ಕಷ್ಟಕಾಲ ಪಂಡಿತ ಪರಕೆನ ಅಂತ ಭಕ್ತಿ ಪ್ರಕಾರ ಪಂಡಿತ ಪರಕೆನ ಮೂರ್ತಗೂ ಸರಿಯಾದ ತೀರ್ಥ ಅಕ್ಷಪಾತ್ರ ದೇಡ್ತೆ ಅಕ್ಲ ಪಂಡಿ ಪಾತ್ರಡಿಯನ್ನು ಕೇಟೊಂಡೆ ಅಕ್ಲಿಗೆ ಸರಿಯಾದ ನಚ್ಚಿನ ನಂಬುಳಿಗೆದ ಇಂಬುನು ಪಟ್ಟೊಂಡೆ ಧೈರ್ಯದ ನುಡಿಗಂಧನು ಕೊರೊಂಡೆ ಧೈರ್ಯದ ಗಂಧಬೂಲಿಯನ್ನು ಹೊರಮೆತ್ತೊಂಡೆ ಅವಾಗ ಈ ಕಾಲಡು ಅಣ್ಣ ದೈವಡು 10 ನಚ್ಚಿನ ಕಪ್ಪು ಹುಲ್ಲಿಯಡು ನೋವು ನುಗ್ಗಿನ ಇಚ್ಚಿಗೆ ಎಂದು ಮನ್ಪಾತ್ಕೊಳ್ವೆ ನನ್ನ ತುಂಬುಗ್ಲಾಕ್ಲಿಗೆ ಮುಲ್ಪ ಮಧ್ಯಾಹ್ನ ಬಡಿ ಗಂಧಬೂಲಿ 10 ನಚ್ಚಿನ ಅನುಗ್ರಹಣ ತೀರ್ಥ ಬರ್ತವೆ ಅವಾಗ ನೀರಿನಂಚಿನ ಅಕ್ಷಪಾತ್ರ ಮೂರ್ತಗೂ ಸರಿಯಾದ ತೀರ್ಥ ಅಕ್ಷಪಾತ್ರ ಸಂದರ್ಭ ಸರಿಗರ ಏನ ಸಮಿತಿ ತಕ್ಕಲಿಲ್ಲ ಏನೇ ಅರ್ಧ ಗುತ್ತ ಬಂಡಾರಿಡಲ ಏನೇ ನವಶಕ್ತಿ ಎನ್ನ ಗುತ್ತದ ಸಂಸಾರಡಲ ದಾನಿಗೆ ನಾನ ಈರ್ವಿರುವುಳ್ಳ ಆಗ್ಲಿಡ ಅಣ್ಣ ನೇಮ ನೆನವರಿಗೆ ಮತ್ತೊಂದು ಬತ್ತಿ ನೇಲಿಯಾರು ನೇಮ ಪಂಡಿ ಪ್ರಕಾರವತ್ತು ಕನ್ನಡ ಕಟ್ಟುಕಟ್ಟಲೆ ಸೇವೆಯನ್ನು ಪುರ್ಲುಡು ನೆನವರಿಗೆ ಮತ್ತೊಂದು ಬತ್ತಲೆ ಕತ್ತ ತಂದಿದ್ದಾರೆ ಅವಾಗ ಪೂರ್ವ ಪದ್ಧತಿ ಪ್ರಕಾರವಾದ ಅನಾದಿ ಕಾಲದ ಕಟ್ಟೆ ಎನ್ನ ಅಡ್ಕದ ಮಾಡಡೆ ವಾ ಪ್ರಕಾರ ನೆನವರಿಗೆ ಮತ್ತು ಬರ್ತಾರೆ ಅವೇ ಪ್ರಕಾರವತ್ತು ಇದುವರೆ ಮಾಡ್ತಾರೆ ಅವ್ರಿಗೆ ಪಾತು ಕೊರಿಯ ಅಪ್ಪಗ ಇನಿತಾದ ಕುರ್ತುಕು ದಾನಿಗೆ ಎಂಕ್ಲ ದಿಬ್ಬಣ್ಣರಾತು ಕೂಡು ವಿರಿಪಾತು ಕೊರಿಯ ಎಂಕ್ಲಿಗೆ ಇನಿ ಮದಿಮಯೇ ಆತ ನೆನವರಿಗೆ ಮತ್ತೊಂದು ಬತ್ತಿ ಸಾರ ಬೀರ ಸಾತ್ರ ಮೀನ ಆದೋಡಿ ಓಲ ಸಿರಿ ಪಡಗೊಂಡೆ ನಾನು ಕೇಂಡಿಗೆ ಬತ್ತಿಗೆಂದು ಬರೆಯರಬಲ್ಲಿ ಕೇನ್ ಪಿಕ್ಕಜ್ಜರ ದಾರಿ ತಂತಿರ್ತಾರೆ ದಾರ ಉಂಡಿಗೆನ ಸಂಸಾರ ಪರ್ಯಂತ ನಡಪುಲಕ್ಕ ನಡಪಾದ ಕೊರ್ಲೆ ಕೊಂಡಾಡದ ಮದಿಪುಲ್ ಮದಿತ್ತೊಂಡರು ಅಪ್ಪಗೆ ಇನಿತಾದ ಪೊತ್ತುಗು ಸತ್ಯ ಕೇಂಡಿಗೆ ಎಂದು ಬರೆಯರಬಲ್ಲಿ ಕೆಂಚೆಗೆ ನನ್ನ ವರ್ಷ ಭದ್ರಾಂತಿ ದುರ್ಗಾಪನ ಚಿರಕಟ್ಟೆ ಸೇವೆಯನ್ನು ನಡೆಟ್ಟಿ ಮಾಡೋಡು ಒಂದು ವರ್ಷದ ಮಟ್ಟಕ್ಕೆ ಸಂಕ್ರಾಂತಿ ಬರುವ ಮಾತಿನ
ನಾಡಿಗೆ ನಾನು ಬುದ್ಧಿಯನ್ನು ಕೂಪೂಜೆ ಹಾಕಲಿಕ್ಕೆ ನಾನು ಎತ್ತಿನ ಲಕ್ಷಿದ್ದೆ ನಾನು 1 ವರ್ಷದ ಮಟ್ಟಿಗೆ ಸಂಕ್ರಾಂತಿ ಹಬ್ಬ ಎಲ್ಲರೂ ಮಾತ್ರ ಈ ಕಾಲುಡು ಪ್ರತಿಷ್ಠಾ ಬ್ರಹ್ಮ ಕಲಶೋತ್ಸವ ಎರಡು ಮಾಯುಡಿತರ ಸತ್ಯಗಳು ಜೋಗುಡು ಗೊಂಡಾಗ ಧೈರ್ಯದ ಗಂಧಪೂರ್ಯ ಕೊಟ್ಟು ನುಡಿಪುರ್ಪ ಕೊಟ್ಟು ಎಲ್ಲೇ ಕಾಲ ಹೋದಾಗುತ್ತೆ ಇಂತೆಗೆ ಮೇಲು ಕಾಲದ ನಾನು ಒಂದು
ಗುಮ್ಮೆ ಮುಗಿ ಸಾವಿರ ಸಿಬಿದಲೈಡೆ ಅಡೂರು ಮಧುರು ಕಾವು ಕಣಿಪುರ ರಾಜಸ್ಥಾನ ದೇವರ ನಿಪ್ಪರಣ ಆದಿಪರ್ಮಲ ಅಂತ್ಯಕೃತ್ಯ ನಾಲು ಸ್ಥಾನ ಇವೆ ಉಳ್ಳಾಗಲೇ ಹಿಂಗೆ ನಡೆತಾಯನ ಇನೇ ಮಂಜೇಶ್ವರ ಮಗನೆ ಗುಮ್ಮೆ ಮುಗಿ ಸಾವಿರ ಸಿಬಿದಲೈಡೆ ಆಯ್ದ ದುರ್ಗಾ ಪರಮೇಶ್ವರಿ ಅಪ್ಪನ ಸಂವಿಧಾನದವರೆಗೆನ ಅರ್ಕ ಭಗವತಿ ಅಪ್ಪನ ನಡೆತಾಯನ ಆ ಉದ್ಯಾವರ ಮಂಜೇಶ್ವರ ಮಾಡದವರೆಗಿದನ அடுத்த கிராமத்துல அடுத்த மாணவன் உணவல்லாத காலத்த மௌத்தா சீமித தந்திரிகார மதிப்பದ ಕಟ್ಟಕಟ್ಟವೇನ ಬ್ರಹ್ಮ ಸಮೇತ ಮೌತನ ನಾಲ್ಕು ಗೊತ್ತು ಎನ್ಮ ಗೊತ್ತು ಬದ್ನಾಜಿ ಗೊತ್ತದಕ್ಕೇನ ಮದಿಪ್ಪ ಅಡ್ಕ ಗೊತ್ತದಕ್ಕೇನ ಕಟ್ಟಕಟ್ಟಲೇನ ಎನ್ನ ಚಾಕಿರಿದ ಸಂಸಾರ ನೆನವರಿಗೆನ ಎನ್ನ ಗ್ರಾಮಸ್ಥನಕ್ಕೇನ ಮದಿಪ್ಪ ನಾಲ್ಕ ನಡೆ ಸರ್ಪಜಿಡೆ ಪಂಚವರ್ಣದ ಕುಂಚದ ಮಣ್ಣೆ ಈ ನಾಗ ನಡೆತ ಮಿತ್ತೆ ಆ ಬಿತ್ತು ಬಾನದೇವಿರಪ್ಪನ ಭೂಮಿ ಅಪ್ಪನ ಮಟ್ಟೆಲ್ಗಾಯನ ಎನ್ನ ನಡೆತ ಮೌತನ ಎನ್ನ ಕುಡಿತಾಡ ನೆನವರಿಗೆನ ಎನ್ನ ಸಿರಿ ಬಿಡಿತ ಮೌತನ ಮಲ್ಲ ಸಂತೋಷ ಅಂತಂತಿದ್ದಾರೆ ಏನಿತಾದು ಪುರ್ತು ನಾನು ಅನಾದಿ ಕಾಲದ ಕಟ್ಟೆ ಪೂರ್ವಾದಿ ಕಟ್ಟೆ ನಾನು ಅವಶ್ಯ ಮಾತಾಡಲಿಕ್ಕೆ ಕಾಪುರ ಕಟ್ಟೆ ಕಟ್ಟಲೆ ಇದೇ ವಾ ಪ್ರಕಾರವಾದಿಯನ್ನ ಕಟ್ಟಿಕಟ್ಟಲ ನಡೆಸುವಂತಹ ಪ್ರಕಾರವನ್ನು ಒಯ್ದು ಸಾರ ಕಾಲದ ಬಿರಾವುದು ಉಂಟಾಯಿ ನಂತರ ಸತ್ಯ ಇನ್ನೇ ಬೆಂಕಿಪಾಲೇನಾಗಲೇ ಒಂದು ತೊಟ್ಟಿಗೆ ಎರಡು ಪೂರ್ವ ಪತ್ರದಲ್ಲಿ ಅವಾಗ ಎನಿತಾದ ಪುರ್ತದ ಆವಡಾಯಿ ನಂತರ ಕಟ್ಟಿಕಟ್ಟಲ ಸೇವೆ ಅವೇ ಪ್ರಕಾರ ನಡೆಸುವಂತರಿಗೆ ಪೂರ್ತದು ಸರಿಯಾಗಿ ತೀರ್ಥ ಗಡಿವಾಡಿ ಜಾಗದಲ್ಲಿ ನೆನವರಿಗೆ ಮಂತ್ರ ನಂಚಿನ ಆ ಅಣ್ಣ ದೈವದ ನೆನವರಿಗೆ ಮಂತ್ರ ಬರ್ತಿಲ್ಲ ಕಾಡು ಇನಿಕಾನಗ ಅಣ್ಣ ದೈವನ ಅಪ್ಪನಿಗೆ ತೊಂದೆ ತಮ್ಮ ದೈವ ಸ್ವಾಮಿ ದೈವನ ಒಲಿಸಲಿತ್ತಲ್ಲ ಇಂದ್ರಮಿಲ್ಲಾಕ್ಷಣ ಪರಾಂಡೆ ಆ ಪ್ರಕಾರವಾದ ಸೀಮಿತ ತಂತ್ರಜ್ಞಾನ ಉಂಟಾಯಿದೆ ಏಕೆ ಕೊಟ್ಟುಗಾನಗ ಇನಿ ಸೀಮಿತ ತಂತ್ರಜ್ಞಾನ ಮದುವೆ ಉಂಟಾಯಿದೆ ಸತ್ಯ ಇದೆ ಇಂದ್ರಮಿಲ್ಲಾಕ್ಷಣ ನೆನವರಿಗೆ ಮಂತ್ರ ಬರ್ತಾರೆ ಅವಾಗ ಎನಿತಾದ ಪುರ್ತದ ಆತ್ಮೀಯ ಕಟ್ಟಿಕಟ್ಟ ಸೇವೆ ನೆನವರಿಗೆ ಮಂತ್ರ ಬರ್ತಾರೆ ಇನಿ ಮೂಸುದಾಯಿನ ತೀರ್ಥ ಇಲ್ಲಿ ಎನ್ನ ನಡೆ ಎಚ್ಚರಿಸಿ ಬರ್ತೇನೆ ಮಧ್ಯದ ಪುಸ್ತಕಕ್ಕೆ ಗರುಡಿಯನ್ನ ಸಾನರ ಮನೆಗೆ ಸುತ್ತು ಬಸನೆ ವಿಶೇಷವಾದ ರೋಜಾ ಕೊಡ್ತೇನೆ ಅವನ ಅಡ್ಡ ಪುಟ್ಟನ ಕಟ್ಟಿಗೆ ಕೊಡ್ತೆ ಇಲ್ಲಿ ಅರ್ಥ ಮಾಡದೆ ಈರುವಿರು ಉಳ್ಳಾಕ ಉಳ್ಳರಿಗೆ ಪರವಾಗಿ ಕೊಡ್ತೆ ಈರ್ನ ನುಡುಗ ಜಪಕ ಈರ್ನ ನಾಡಗಳ ಬರುವಂತೆ ಮಂತ್ರದ ಕೈಗೊಂಡು ಸಂಸ್ಕೃತ ಓದೇರಿಸಿದ ಪುಸ್ತಕವನ್ನು ಬರಬೇಕು ಸದಾ ಸಾಧಕಾರಗಳ ಈ ಉಳ್ಳಾಕ ಮಾಮಲ್ಲ ಸಂತೋಷ ಇರಿದಾದ ಪೂರ್ತುಗಳನ್ನು ಅರ್ಥ ಮಾಡದ ಧರ್ಮದ ಮಂಡಳ ಸೂತ್ರಕ್ಕೆ ಏರಿಕೆಯಿಂದ ಅರ್ಥ ಗೊತ್ತದ ಬಲ್ಲಾಳ ಕಾಲದ ಆಮಿತ ಕಾಲದ ಜೇಡಲು ನೆನವರಿಗೆ ಮತ್ತು ಮಾಡಲು ಕಟ್ಟಾದ ಏನು ಕಾಲದ ನನಗೆ ಬ್ರಾಹ್ಮಣ ಅರಣ್ಯದ ನೆನವರಿಗೆ ಮತ್ತು ಏನೇ ಕಟ್ಟೆ ಅವರು ಇರಿದಾದ ಪೂರ್ತದ ಸರಿಯಾಗಿದೆ ಅವೇ ಪ್ರಕಾರ ಏನು ಅಣ್ಣ ತಮ್ಮನಿಗೆ ಭಕ್ತಿ ಪ್ರಕಾರವನ್ನು ಇಂತಾದ ಪುಟ್ಟು ರಾಜ್ಯಗೋಪುರ ನಿರ್ಮಾಣ ಮಾಡಲು ಬೆಳಗಾವಿಡ ಮತ್ತು ರಾಜ್ಯಗೋಪುರ ಈಗಿನ ಕೈಟು ಪತ್ತು ದೇವಸ್ಥಾನ ನೆನವರಿಗೆ ಮುಖ್ಯಮಂತ್ರಿ ಅವು ಸಾರ ಸಾರ ದೇವಸ್ಥಾನ ಆಪಿನಕ್ಕೆ ಅಪದ ಪ್ರಮಾಣಿತಾಯ ವಾಮಕಾರವಾದ ನುಡಿಯನ್ನು ಬರ್ತೇನೆ ಆ ಸೋಮನಾಥೇಶ್ವರ ದೇವರ ಮುಖ್ಯಾದ ಮನವಿಗೆ ನೆನವನ್ನು ಬಿಜೆಪಿ ಆಪ್ತ ದುರ್ಗಾಪುರೇಶ್ವರಿ ವಾಮಕಾರವಾದ ನೆನವನ್ನು ಅವೇ ಪ್ರಕಾರ ಅರಮನೆ ಬೆಟ್ಟದ ನೆನಮುತ್ತದ ಸವರಿತಿಲ್ಲ ಕಾಪುರಿತಿಲ್ಲ ಪ್ರಮಾಣಿತಾಯ ವಾಮಕಾರದ ಮುಖ್ಯ ಅವೇ ಪ್ರಕಾರವಾದ ಆ ಪ್ರಮಾಣಿತಾಯ ಕೊಟ್ಟು ಬೇಸತ್ತೆ ಇನಿಕಾನಗ ಶಶಿಪಂತ್ರ ಚಕ್ರದೇವಿ ಉಂಡೇರಿಗೆ ಧರ್ಮಬೋಯಿನಲ್ಲೇ ತಾನು ತೀರ್ಣ ಪಂಚರು ಈ ಧರ್ಮವೊಂದಿಗೆ ಸತ್ಯವೊಂದಿಗೆ ನ್ಯಾಯವೊಂದಿಗೆ ದರ್ಪಾತ್ಮತ್ರೆ ಹಂಚಿನ ಪಂಚರು ಇದುವರೆ ಮುಖಲ ವಿರೋಧೀದರ ಪುಟ್ಟಿಜೆ ಹಂಚಿನ ಪತ್ತು ಪಂಚರು ತುಂಬಪ್ಪ ಹೋಗುವ ಅನುಸರಿಸಿದೆ ನನ್ನದು ಕೂಡ ಏನು ವಿಚಾರ
ಉಲ್ಲಾಸ ಕೊರತು ಈ ಪತ್ತು ರಾಜ್ಯಕ್ಕೆ ಕೊಯ್ಯನ್ ಮಿತ್ರ ಮಂದಿರ ಉಲ್ಲಾಸ ಬಂದು ಈ ಕಾಯಕ ಕೊಂಡು ಕುರುಪಾದ ಈ ಮಾನಸಿಕ ಬರುವ ಇದುವರೆಗೆ ವಾಪಕಾರವತಿಯನ್ನು ಸೇರಿಸಿ ಬೆಳೆದೊಂದು ಬಸ್ಸದ ಎನ್ನ ಪುರುಷರಿಯ ವಾಪಕಾರವನ್ನು ಬೆಳೆದೊಂದು ಬಸ್ಸದ ಬೀರುಮಾತೆಯರಿಗೆ ಅಂಚಿನ ನುಡಿಕಟ್ಟಿನ ಅನಾದಿ ಕಾಲದ ಉಲ್ಪವನ್ನು ಬರ್ತದೆ ಆ ನುಡಿಕಟ್ಟಿನ ನಾಲ್ಕು ಇದು ಹೇಗೆ ಕೊಟ್ಟು ಅವ ಮುಖದ ಮಾನವಕ್ಕೆ ವಾಪಕಾರದ ಆ ಪ್ರಕಾರವತಿಯನ್ನು ಚಾಕಿತ ಸಂಸಾರ ಇಲ್ಲಿ ತತ್ತಪ್ಪೆ ಜೋಕುಲನ್ನೆಲ್ಲ ಉಂದಿಗಪ್ಪೆ ಜೋಕುಲ ರಟ್ಟಿ ಜಾತಿ ಉಂದಿಗೆ ಕಟ್ಟೆಯನ್ನು ಅಡಗಿಸುವುದನ್ನು ಉಳಿಪಾಗುತ್ತೆ ಇದುವರೆಗೆ ಮೊದಲ ಆನಿತ ಕಾಲದಿಯಂತೆ ಸಂಸಾರ ಬರ್ತದೆ ಇರಿಕಾನಗ ಆ ಪಿಂಜ ಅಪ್ಪೆ ಜೂಮಾದಿನ ಅಡಕದ ಜೂಮಾದಿನ ಆಚಾರ ಪಟ್ಟಾರ್ಥಗಳನ್ನು ಹೇಗೆ ಕೊಡ್ತಿಯನ್ನು ನಡೆಸಿ ಇರಿತಾದ ಕೊಟ್ಟು ಹಾಕುವಂತೆ ಕಟ್ಟೆ ಸೇವೆ ಅವೇ ಪ್ರಕಾರ ಉಳ್ಕೊಂಡು ಬರುತ್ತೆ ನನ್ನದು ಕೂಡ ನಿಕ್ಲಿನ ಕೈತೆ ಧರ್ಮ ಉಳಿದು ಬರ್ತಬೇಕ ನಿಕ್ಲಿ ಏನ್ ನಿಷ್ಠೆಯನ್ನ ನರೇಡು ಜಾತಿ ಮತ್ತೊಂದು ಬರ್ತಾರ ಅವೇ ಮತ್ತು ರಾಜ್ಯಕ್ಕೆ ಕುದುರೆ ಬರ್ಬಾರ್ದು ಒಂದು ಹೋಯ್ ನಮ್ಮ ಭಕ್ತರ ಸಂಗೀತ ಪಾಸಾಡ ಎಲ್ಲರಿಗೆ ಎನ್ನ ಸಿರಿಬಡಿ ಆ ಪ್ರಕಾರ ಬೆಳಗಣ ಅವೇ ಪ್ರಕಾರ ನಿಕ್ಲ ಇಲ್ಲ ತುಲಾಯ್ದ ಗುಂಡದ ಕೂಡ ಅರ್ಲಾವು ನಂಚಿನ ಆಳ ಬಾರಣ ಈ ಬೇರೆ ಉಳ್ಳಾರ್ದ ಒದಗಾದು ಅವಾಗ ಮಾನ ಅದಕ್ಕೆ ನಮ್ಮ ಮುಕ್ತ ಏಜಲ್ಲಿ ಎತ್ತಿಗಳು ಮತ್ತು ನಮ್ಮ ಕಟ್ಟಿಗಳು ಮತ್ತು ನನ್ನ ನಿಧಾನ ಮಾಡ ಉದ್ಧಾರ ಜಾಗ ಇಚ್ಛೆ ಹೋಗಟ ಸ್ವಲ್ಪ ದಿವಸದಿಂದ ಜಾಗ ಹೋಗಟ ಬ್ರಹ್ಮಕುಲನೇ ದೇವರಿಗೆ ದೇವರೇ ಬ್ರಹ್ಮಕುಲಗೆ ಅವಾಗ ದೇವರು ಬಂದು ಪುಣ್ಯರಬೇಕು ನನ್ನ ಬ್ರಹ್ಮಕುಲ ಬಂದು ಪುಣ್ಯಲೆಕ್ಕಗೆ ಅವಾಗ ಗೀರ್ನ ನಾಲಗೆ ಬರ್ಕೊಂಡು ನೋಡಿ ಅವಾಗ ದೇವರು ಪಟ್ಟಿ ಪಾತ್ರೆಗೆ ಅವಾಗ ಇನಿತಾದ ಪುಣ್ಯದ ಗೊತ್ತಿನ ಕಪ್ಪುಗುಲ್ಯ ಇನಿ ವಾಸಕಾರವತ್ತು ನೆನವರಿಗೆ ಬರ್ತಲ್ಲ ಅವು ಇನಿ ಗೀತತ್ತಿಗೆ ವಿಷಯದ ದೂರ ನೆನಪಾಪೆ ಅಮೃತ ಕಲಿಗೆ ಕೊರ್ನಚ್ಚಿನ ಆ ಧೈರ್ಯದ ಗಂಧಮೂಲ್ಯ ಸತ ಸಾವಿರ ತಾರವತ್ತಲು
ತನ್ನ ಉಡಲ್ಟು ಬರ್ಪನ ಬೇನೆಂಚ ಅಂದಕೇಂಡ ಅಡ್ಕದ ಮಾಡದ ಗೊಲ್ಪು ಅರ್ಲದುಂತೊಡಿಗೆ ಪಂಪನಂಚಿನ ಕಟ್ಟಕಟ್ಟಲೆ ಅಪಗ ಇರಿತಾತು ಪುರ್ತುಗು ಸಂತೋಷಡು ನಿದ್ರೆ ಪುರ್ತು ದೆಪ್ಪನಂಚಿನ ಎಳ್ಳೆ ಪುರ್ತು ಭಯ ಪಟ್ಟುಡ್ಚಿ ಮೂರ್ತುಗು ಸರಿಯಾಗಿ ನಂಚಿನ ತೀರ್ಥ ಇರಿತಾತು ಪುರ್ತುಗು ಸಾರ ಕಾಲುಡ್ದು ಬುಕ್ಕ ಎನ್ನ ಮಾತೆಗೆ ಧರ್ಮದ ಬೇಲೆ ಪತ್ತನಂಚಿನ ಸಂಸಾರಗೂ ಧೈರ್ಯದ ಗಂಧಬೋಲೆ ಮಂಜಾಲ್ತು ಬಡಿ ಸಂದರ್ಭ ಸರಿಯಾಗಿ ತೀರ್ಥ ಅದೇ ಮಲಯಾಳ ಕನ್ನಡ ಬಂತು ಪೂರ ನಾನು ಪೂರ ಅರಿಕೆ ಮಾಡ್ತಾನಲ್ಲ ಅದಕ್ಕೆ ಇದೆಲ್ಲ ಒಂದೇ ಅಂದಾಜು ನಿಮಗೆ ಬರ್ತದೆ ಬಂದು ಸರಿಯಾಗಿ ಬರ್ತದೆ ತುಂಬ ಕಾಲ ನಡಪಲೆಕ್ಕ ತೋಜಿನಂತೆ ಅದೇ ಅಂದಾಜು ತೋಜಾತು ಗೊತ್ತೇನೆ ಮಧ್ಯಾಹ್ನದ ಪುಸ್ತಕ ಬರ್ಪುನಂಚಿನ ಸವಾರಿನಿ ಗರುಡ ಧ್ವಜ ಬರ್ತಲೆಕ್ಕ ಸ್ವಾಮಿ ಸುಬ್ರಾಯ ದೇವರ ಸನ್ನಿಧಾನದ ಎಂಚೆ ಗರುಡೆ ಬರ್ಪೇನ ಅವೇ ಪ್ರಕಾರ ಇನಿ ಅರ್ಥ ಮಾಡದ ಮಿತ್ತಲ ಗರುಡ ಸುತ್ತಲೆಕ್ಕ ಸುತ್ತ ತೋಜಾತು ಗೊತ್ತೇನೆ ಅತ ಅಪಗ ಇನಿವರೆ ಮುಟ್ಟಲ ಧರ್ಮನ ಉರಿಪಾತ್ ಗೊತ್ತ ಮೂರ್ತಗೂ ಸರಿಯಾದ ತೀರ್ಥ ಎನ್ನ ಸಮಿತಿ ತಗಲಿಗೆ ಧೈರ್ಯದ ಗಂಧಬೂಲೆ ಸಾರ ಕಾಲುಡ್ದು ಬುಕ್ಕ ತಮ್ಮ ದೈವ ಈ ಕಾಲುಡು ಧೈರ್ಯದ ಗಂಧಬೂಲೆ ಮಂಜಾಲ್ದು ಬಡಿ ಸಂದರ್ಭ ಸರಿಗರ ನನ್ನ ವಾಪ್ರಕಾರತ ಕೊಂದು ಕೊರತೆ ಬರದಲೇಕಲ್ಲ ಪತ್ತಪ್ಪೆ ಜೋಕಲಂದಲ ಒಂಜೆ ಅಪ್ಪೆ ಜೋಕಲೆಲ್ಲ ಕೊಡಿ ಪಾತ್ ಕೊರ್ತು ನನ್ನ ತುಂಬುಗಳವೇ ಪ್ರಕಾರವನ್ನು ಆತ್ ಕೊರ್ತು ನನ್ನ ಈ ತತ್ತಿಗೆ ಪಾಡಿ ಗಂಧಾಲಿ ಅಂದಲೇಕ ಮುಡಿತು ಪೂ ಪಾಡಂದಲೇಕ ಎನ್ನ ಈ ಸಮಿತಿದ ಸಂಸಾರಳು ಪೋಯಿ ನಲ್ಪ ಬತ್ತ ನಲ್ಪ ದುಂಬ ಸಂಗೀತ ಬಿರ ಪಾಸಾಡಿ ಆತುಂತದು ಮುತ್ತುದ ಕೆರೆ ತೋಡೋದು ಪನ್ನಗ ಐಟ್ ಮುತ್ತುನೇ ನೆಗೆತ್ತುದೋ ಜಾವಿರಿಗೆ ಇರುವಿನ ಉಳ್ಳಾಕ್ಲಿಗೆ ಪಾತ್ಕೊಳ ಸಂದರ್ಭ ಕೊಡೆ ಸರಿಗರ ಅವಡೆ ಅಡ್ಕ ಗುತ್ತು ಸಂಸಾರಡಲ ನವಶಕ್ತಿ ಗುತ್ತು ಸಂಸಾರಡಲ ಎನ್ನ ಸಮಿತಿ ದಕ್ಲೆ ಕೋಲಾರ ಸಮಿತಿ ದಕ್ಲೆ ಸಂಸಾರಲ್ಲ ತಂದಿರ್ತಾರ ಅಪ್ಪಗ ಸಾರ ಕಾಲುಡ್ದ ಬುಕ್ಕ ಧೈರ್ಯದ ಗಂಧ ಬೂಲಿನ ಎನ್ನ ಸಂಸಾರೊಳಗೆ ತೀರ್ಥ ಕಟ್ಟೊಂಡೆ ಗ್ರಾಮಸ್ಥರಗ್ಲೆ ಕೊರತು ಕರೊಂಡೆ ಕಷ್ಟ ಕಾಲ ಪಂಡಿ ಪರಕೆನ ಭಕ್ತಿ ಪ್ರಕಾರ ಕಾಣಿಕೆನ ಆಗ್ಲಿಗೆ ಕೇನ್ಪಿಕ ಜಾರ ಇತ್ತನ ಏನ್ ಕೇಂದ್ರ ನಡ್ತೊಂಡೆ ಆಗ್ಲಿಗೆ ಧೈರ್ಯ ತಕ್ಕ ನುಡಿ ಪುರ್ಪನ್ನ ಕೊರೊಂಡೆ ಧೈರ್ಯದ ಗಂಧ ಬೂಲಿಯನ್ನ ಕೊರೊಂಡೆ ಭಕ್ತಿರು ನೆನವರಿಗೆ ಮತ್ತೊಂದು ಬತ್ತೇರಿ ನನ್ನ ಮೇಲು ಕಾಲುಗಾನಾಗಿ ಏಪುಗಿಂಕ್ಲ ಮುಲ್ಪ ಉಂಡಾಪನ ಆ ಕಾಲುಗಾನಾಗ್ಲೇನ ಕಷ್ಟ ಕಾಲುಗ ಪಂಡಿಚ ಪರಕೆ ನನ್ನ ಭಂಡಾರ ಗೊಪ್ಪಿತೊಂಬೆ ಅಪ್ಪ ಕೇನ್ಪಿಕ ಜಾರ ನಿಧಾನ
ಅದ ಅಪಗ ಮೂರ್ತಗು ಸರಿಯಾಯಿನ ತೀರ್ಥ ಇನಿತಾತ್ ಪೊರ್ತುಗು ನೇಲಿಯನ್ನ ಅಪ್ಪನೆ ತೆತ್ತೊಂದು ಬತ್ತೆ ಇನಿತಾತ್ ಪೊರ್ತುಗು ತಮ್ಮ ದೈವಯನ್ನು ಓಲೆ ಸರಿ ಪಡವಂಡ ಇನಿ ಈ ನಡಿನ ರಡ್ಡು ಬಗೆಡುದು ಪೇಚಾಡ್ ನಂಚಿನ ನಿಕ್ಲಿನ ದುಷ್ಟರೇ ನಾಡು ಪತ್ತು ಕಟ್ಟೆ ನೀರಪ್ಪ ನಿಕ್ಲಿನ ದುಷ್ಟ ನಾಡು ಪತ್ತು ಕಟ್ಟೆ ನೀರಪ್ಪ ಕಟ್ಟೆ ನೀರಪ್ಪ ಇರಿವರೆ ಮುಟ್ಟಲ ಜೊತೆಗೆ ವಾ ಪ್ರಕಾರ ಮತ್ತು ಸಾರ ಕಾಲದ ಧರ್ಮವನ್ನು ಪ್ರಕಾರ ಆ ಅನೇಕ ಅಂಚಿನ ನಾಡು ನೀರಪ್ಪ ಅಂಚಿನ ನಾಡು
ದಿನಕ್ಕೆ 2 ಬ್ಯಾಟ್ರಿ ಸಾಕು, ಹೌದಲ್ವಾ? ಸಾಕು. ಅದರಲ್ಲಿ ಇಡೀ ಗಡಿಗಳು 10 ನಿಮಿಷಕ್ಕೆ ತೆಗಿಬೇಕಂದ್ರೆ ಕಷ್ಟ ಅದು. ಒಂಚೂರು ಸೈಡ್ ನಮ್ಮದು ಮೀಡಿಯಾ ನಮ್ಮ ಮೀಡಿಯಾ ನಮ್ಮ ಮೀಡಿಯಾನ ಅವು ಆಯನ ಅದು ಕೊಡ್ಲ ಅವು ಕುಡ್ಲಂದು ಅವಲಂದು ಒಂಜೆ ಹಾಗೆ ಬೇಕು ತುಳುವರ್ಪಿಗೆ ಕನ್ನಡ. ಹೌದಾ? ಅಲ್ಲ ಆಗಲ್ಲ, ನಾ ಕೇಳಿದ್ದೆ ಯಾಕೆ ಅಂತ. ಕ್ಯಾಮರಾ 3 ಕಾಣ್ತಾ ಉಂಟು, 4 ಮೇಲೆ 4-5 ಕ್ಯಾಮ್ರಾ ಹಾಗೆ. ಸರಿ, ಗೊತ್ತಾಯ್ತು. ನಮ್ಗೆ ಎಲ್ಲ ಭಾಷೆ ಉಂಟು. ಗೊತ್ತುಂಟು.